ನಮ್ಮ ಕಾರ್ಯಕ್ರಮ ಆಯ್ನಾತ್ ಪೊರ್ತುಗು ಸರಿಯಾದ ಆವಡು ಪನ್ಪುನ ನಿಲಿಟ್ಟು ಅವತ್ತದೆ ಅನಿವಾರ್ಯ ಕಾರ್ಯಕ್ರಮದ ಒತ್ತಡ ಇತ್ತು ನಂಚನ ಮಲ್ಲ ಬಿನ್ನರ್ನ ಕುಲ ಚಾವಡ್ಡು ಒಪ್ಪುನಿರ್ದ ಹತ್ರ ಬೇಗ ಬೇಗ ಸುಧಾರಿಪು ನಂಚನ ಉಮೇದಡು ನಮ್ಮ ಉಲ್ಲ ಪೂವೆಂಪು ನೋತ್ತ ಒಂಜಿ ನೆಂಪು ಪನ್ಪುನಂಚನ ತೋಳು ಭಾವಪದ ಮಸ್ತಿರಿ ಬಿಡುಗಡೆ ಬೊಕ್ಕ ಗಾನ ನಮನ ಪನ್ಪುನಂಚನ ಇಂಥ ಕಾರ್ಯಕ್ರಮ 2 ಗಂಟೆ ಮುಟ್ಟ ನಡಪನ ಈ ಕಾರ್ಯಕ್ರಮದ ಉದಿಪನದ ಪೊರ್ತುಡು ನಮ್ಮ ಉಲ್ಲ ಬಂದುಲೆ ಮಲ್ಲ ಬಿನ್ನರ್ನಕ್ಲು ಇತ್ತೊಂದು ಅಂಚನೆ ಮಾತಾ ಬಿನ್ನರ್ನಕ್ಲೇನು ಶ್ರೀಯುತ ವಿಜಯರಾಜ್ ಪುಣಿಂಚಿತಾಯ ಅರ್ಲ ವೇದಿಕೆಡು ಉಪ್ಪಡು ಪಂದು ಬಿನ್ನಯ ಮಲ್ತೊಂದುಲ್ಲೆ ಬಂದುಲೆ ಕಾರ್ಯಕ್ರಮದ ಸುರುಕಾದ ದೇವರನ್ನ ಸೊಗಿಪುನಂಚಿತನ ಕಾರ್ಯಕ್ರಮ ಮಲ್ಪಡು ವಿಘ್ನದ ಅಂತೆ ನಮ್ಮ ಕಾರ್ಯಕ್ರಮ ನಡಪಡು ಪುನಂಚಿತನ ಅಂಗಲಪುದಿ ಒಂದು ಪ್ರಾರ್ಥನೆಗೆ ಪ್ರಮೋದ್ ಸಪ್ರೆ ಮೇಡ ಬಿನ್ನಯ ಮಲ್ತಂದುಲ್ಲೆ ಪ್ರಮೋದ್ ಸಪ್ರೆ ಓ ದೇವಿ ಮಣ್ಣ ಬಾಲೆಲೆ ನುಡಲಿಡೋ ಬೇಲೆ ಡೆನ್ನ ನಾನ್ ಪಿದನಿಯಾದುದಿತಿನಪ್ಪೆ ಓ ದೇವಿ ಮಣ್ಣ ಬಾಲೆಲೆ ನುಡಲಿಡೋ ಬೇಲೆ ಡೆನ್ನ ನಾನ್ ಪಿದನಿಯಾದುದಿತಿನಪ್ಪೆ ಗಾದೆ ಕತೆ ಎದುರು ಕತೆ ಸಂಧಿಪಾರ್ದನ ಬೀರ ಗಾದೆ ಕತೆ ಎದುರು ಕತೆ ಸಂಧಿಪಾರ್ದನ ಬೀರದ ಬತಾರೊಡಿಲ್ಲಿಲ್ ಬೆಳಗಾದಿನಪ್ಪೆ ಓ ದೇವಿ ಓ ದೇವಿ ಕಡಲ ಸರ ಪಕ್ಕಿಲೇನ ಕೇಲೇಪು ಮುರ್ಗೋಳೆ ಕೊರೇಪು ಕಡಲ ಸರ ಪಕ್ಕಿಲೇನ ಕೇಲೇಪು ಮುರ್ಗೋಳೆ ಕೊರೇಪು ದನಿನ ನುಡಿ ಪಿನ ತಂತಿ ಬೀಣೆದಪ್ಪೆ ದನಿನ ನುಡಿ ಪಿನ ತಂತಿ ಬೀಣೆದಪ್ಪೆ ದೇವಿ ತುಳು ಸರಸ್ವತಿ ದೇವಿ ತುಳು ಸರಸ್ವತಿ ನಾಡಮೂಕುತಿ ಕಾಪು ದೇವಿ ತುಳು ಸರಸ್ವತಿ ನಾಡಮೂಕುತಿ ಕಾಪು ನುಡಿಯಪ್ಪೆ ಕೈ ಮುಗಿತೆ ಮೂಕೆಡೆಂಕಲೇನು ನುಡಿಯಪ್ಪೆ ಕೈ ಮುಗಿತೆ ಮೂಕೆಡೆಂಕಲೇನು ಓ ದೇವಿ ಮಣ್ಣ ಬಾಲೆಲೆ ನುಡಲಿಡೋ ಬೇಲೆ ಡೆನ್ನ ನಾನ್ ಪಿದನಿಯಾದುದಿತಿನಪ್ಪೆ ಓ ದೇವಿ ಓ ದೇವಿ ಬಂದುಲೆ ನಮ್ಮ ಆರ್ಬೈದೇರ ದಯ ಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಪಂದ ಬಿನ್ನಯ ಮಲ್ತಂದುಲ್ಲೆ ಸಂಘಟನೆಡು ಮಲ್ಲಪುದರ್ ನಮ್ಮ ಪಮ್ಮಿ ಕೊಡಿಯಾಲ್ ಬೈಲ್ ಅಂಚನೆ ಎಸ್.ಎ. ಬಂಡಿಮಾರ್ ಆರ್ಲ ವೇದಿಕೆ ಬರಡು ಚಾವಡಿಗೆ ಬರಡು ಪಂದು ಎಸ್.ಆರ್. ಬಂಡಿಮಾರ್ ದಯ ಮಲ್ತದ ವೇದಿಕೆಗೆ ಬರಡು ಪಂದು ಬಿನ್ನಯ ಮಲ್ತಂದುಲ್ಲೆ ತುಳುಕಾದ ಪುನಃ ಪುನಕ್ಲೇನ ಗುರುತಿಸವನ ಚತನ ಪೊರ್ತು ತುಳು ಅಕಾಡೆಮಿದ ಈ ಪೊರ್ಲ ಚಾವಡಿಗೆ ಅಕ್ಲೇನ ಮಾತಾ ಮಾನದಿಗೆ ಮಲ್ಪನ ಚತನ ಪೊರ್ತು ಇತ್ತೆ ಬತ್ತಿಮಿನೇರೇನು ಪೊರ್ಲುಡು ಎತ್ಕೊಂಡು ನಂಚತನ ಕಜ್ಜ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯ ನಂಚತನ ಶ್ರೀಯುತ ಆಕಾಶ್ ರಾಜ್ ಮೇರೆಡ್ದು ಇನ್ನಿತ ಕಾರ್ಯಕ್ರಮದ ಸದಸ್ಯ ಸಂಚಾಲಕಲ ಅಂದು ಶ್ರೀಯುತ ಆಕಾಶ್ ರಾಜ್
ಬಂದುಲೆ ವೇದಿಕದ ಮಿತ್ತರ್ ಮಡಿಪುನ ಮಾತ ಗಣ್ಯರ್ ನಕ್ಲೆಗ್ಲ ಸಬೆಟ್ಟು ಕುಲ್ಲುದು ನಂಚಿನ ತವಳವ ಬಂದುಲೆಗು ಮಾತೆರೆಗ್ಲ ಸೊಲ್ಬೆಲೆನ್ ಸಂದ ಒಂದು ಇನ್ನಿತ್ತ ನಮ್ಮ ಒಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮ ನಮ್ಮ ಅಕಾಡೆಮಿಡ್ದು ಸುರುತ ಬಾರಿಗು ತುಳು ಲಿಪಿ ದಿನಾಚರಣೆ ಪಂಡದು ಆಚರಣೆ ಮನ್ಪೊಡು ಪನ್ಪುನ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾರ್ಯಗ ಕಜ್ಜಗು ಕೈಪಾಡ್ದ ಇನಿ ನಮಕ್ ಒಂಜಿ ನೆನಪು ಬರ್ಪುನಂಚಿನ ವಿಷಯ ಏಪಲ ನಮ ಏರ್ಲ ಬರೆದು ದೀಲೇಕ ಜೀವನ ಮಲ್ಪರಾಪುಜ್ ಆಂಡ ನಮ್ಮ ಜೀವನನು ಬೇತಕಲು ಬರೆದು ದೀಪಿಲೇಕ ಮನ್ಪರಾಪುಂಡು ಅಂಚಿನ ಒಂಜಿ ಜೀವನ ಮಂತಿನಾರು ನಮ್ಮ ಪುಂಡೂರು ವೆಂಕಟರಾಜ ಪುಣ್ಯಚಿತ್ತಾಯರು ಇನಿ ಯಾರು ನಮ್ಮೊಟ್ಟಿಗೆ ಇಜ್ಜೇರು ಆಂಡ ಆರಿನ ಇತ್ತುದುವೆಂಡ ಅರೆಗೆ 84 ವರ್ಷ ಆಯ್ತು. ಸಾಧಾರಣ 20 ವರ್ಷದ ಪಿರವುಡು ಆರು ತುಳು ಲಿಪಿ ಮಣ್ಣು ಸೇರಿದು ಪೋದಿತ್ತುಂಡು ಆಯ್ತ ಬಳಕೆ ಉಂಡು ಪಂಡದ್ಲ ಸಾಮಾನ್ಯರೆಗ್ಲ ಗೊತ್ತಿತ್ತಿಜಿ ವಿದ್ವಾಂಸರೆಗ್ಲ ಐತ ಬಗ್ಗೆ ತಿಳುವಳಿಕೆ ಇತ್ತಿಜಿ ಅಂಚಿನ ಸಂದರ್ಭಡ್ ಆರು ತುಳು ಲಿಪಿ ಉಂಡು ಪಂಪುನೈನು ಮಾತ ದಾಖಲೆಯನ್ನು ದೆತ್ತದ ಅವೇನು ಅಧ್ಯಯನ ಮಲ್ತದ್ದು ನಮ್ಮ ಎದುರುದಿಯರು ಅಂಚಿನ ಒಂಜಿ ವಿಶೇಷ ಸಾಧನೆ ಮಲ್ತನಂಚಿತ್ತಿನ ಆಧುನಿಕ ತುಳು ಲಿಪಿ ಬ್ರಹ್ಮ ಶ್ರೀ ಪುಂಡೂರು ವೆಂಕಟರಾಜ ಪುಣ್ಯಚಿತ್ತಾಯರ್ನ ನೆಂಪುಗು ಸಲಾದ ಇನ್ನು ಯಾರನ್ನ ಜನ್ಮದಿನ ತಾನೇ ನಮ್ಮ ತುಳು ಲಿಪಿ ದಿನಾಚರಣೆಯನ್ನು ಆಚರಣೆ ಮನ್ಪೊಡು ಪಂಡದು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಿರ್ಧಾರ ಮಂತದ್ದು ಇನಿ ಈ ಕಜ್ಜಗು ನಮ್ಮ ಮಾತ ಸೇರಿದ ಇನ್ನಿತ ಕಾರ್ಯಕ್ರಮಗೂ ಉದ್ದೀಪನ ಮಲ್ಪರ ನಮಕ್ ಡಾಕ್ಟರ್ PS ಎಡಪಡಿತ್ತಾಯ ವೈಸ್ ಚಾನ್ಸಲರ್ ಕುಡ್ಲ ವಿಶ್ವವಿದ್ಯಾನಿಲಯದ ವೈದ್ಯರು ಅರೆಗು ಇನ್ನಿತ ಈ ಒಂದು ವಿಶೇಷ ಕಾರ್ಯಕ್ರಮಕ್ಕೆ ನಮಸ್ಕಾರಲೇನು ಪಂಡೊಂದು ಸ್ವಾಗತನ ಬಯಕಬೆ ಎಡಪಡಿತ್ತಾಯರು ಇನಿ ತುಳು ಲಿಪಿ ಕೂಡ ಸಂಶೋಧನೆ ಆದ 20 ವರ್ಷ ಆಯ್ಬಕ್ಕ ನಮ್ಮ ಸುಮಾರು ವರ್ಷದ ಅಕಾಡೆಮಿದ ಅಧ್ಯಯನ ಮಲ್ತದೆ ಈ ತುಳು ಲಿಪಿನು ಯುನಿಕೋಡ್ ಕನ್ಸೋರ್ಟಿಯಂ ಅಂತಾರಾಷ್ಟ್ರೀಯ ಮಟ್ಟದ ಕೊಂಚ ಮಾನ್ಯತೆ ಕೊಣೋಡು ಪಂಡದು ನಮ್ಮ ಈ ಲಿಪಿನ ಕ್ಯಾಲಿಫೋರ್ನಿಯಾ ಡಿಪ್ಪುನ ಯುನಿಕೋಡ್ ಕನ್ಸೋರ್ಟಿಯಮ್ಗೆ ಪಂಡ ನನ್ನ ಮೊಬೈಲ್ಡ್ ತುಳು ಲಿಪಿನ ಟೈಪ್ ಮಲ್ತದ ಕಡಪುಡ್ ನಂಚಿತ್ನ ಒಂಜಿ ವ್ಯವಸ್ಥೆ ಆವೋಡು ಪನ್ಪುನ ಒಂಜಿ ದೃಷ್ಟಿಡ್ ಆರನ ಸಹಕಾರಕ್ಕೆ ಎನ್ನಾಗ ಎಡಪಡಿತ್ತಾಯರು ಕೂಡಲೇ ಆರ್ನ ಯೂನಿವರ್ಸಿಟಿದ ಒಂಜಿ ಲೆಟರ್ ಹೆಡ್ಡೆಡ್ ನಮ್ಮ ಲಿಪಿಗೆ ಒಂಜಿ ಗೌರವ ಮಾನ್ಯತೆ ಕೊರ್ದು ಆರು ನಮಕ್ ಕೂಡಲೇ ಲೆಟ್ರ್ ಕೊರ್ದಿತ್ತೇರು ಅವೇನು ನಮ್ಮ ಕ್ಯಾಲಿಫೋರ್ನಿಯಾಗ ಕಡಪಾದ ಈ ಸಂದರ್ಭದ ಅರೆಗೆ ಯಾನು ಈ ವಿಷಯಗಾದ ಸೊಲ್ಮೇಲೆಲ್ಲ ಸಂದಾಬೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಗುರ್ಖಾರ್ಮೆಯನ್ನು ವಹಿಸೊಂದು ನಂಚಿತ್ತನ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಮೆರೆಗಲ ಸೊಲ್ಮೇಲನ್ ಸಂದಾಬೆ ಸ್ವಾಗತ ಬಯಕುಬೆ ನಮ್ಮ ಒಟ್ಟಿಗಿನಿ ಪುಂಡೂರು ವೆಂಕಟರಾಜ್ ಪುಣ್ಯಚಿತ್ತಾಯರ್ನ ನೆಂಪುನು ಪನರ ಡಾಕ್ಟರ್ ಪಾದೇಕಲ್ಲು ವಿಷ್ಣು ಭಟ್ ವಿದ್ವಾಂಸರು ಉಲ್ಲೇರು ಅರೆಗಲ ಯಾನು ಸೊಲ್ಮೇಲನ್ ಸಂದಾಬೆ ಈ ಕಾರ್ಯಗೂ ಕಜ್ಜಗೂ ಅರೆಗೂ ಸ್ವಾಗತ ಬಯಕುಬೆ ನಮ್ಮ ಕುಡ್ಲದ ಮೇಯರ್ ದಿವಾಕರ್ ಪಾಂಡೇಶ್ವರ ಇನಿ ನಮ್ಮೊಟ್ಟುಗುಲ್ಲೇರು ಈ ಕಜ್ಜೋಡು ಅರೆಗಲ ಯಾನು ಸ್ವಾಗತ ಬಯಕುಬೆ ಸೊಲ್ಮೇಲೆನ್ ಸಂದಾಬೆ ಬಂದಿಲ್ಲ ಪಾದೇಕಲ್ಲು ವಿಷ್ಣು ಭಟ್ರೇನು ನೆನಪು ಮನ್ಪುನಾಗ ಒಂಜಿ ವಿಷಯ ಪನೋಡು ಆರು ಪುಣುಚಿತ್ತಾಯರ್ನ ಬಗ್ಗೆ ಆರ್ನ ಒಂಜಿ ಸಾಧನೆ ಅನ್ಬೇಕ ಆರನ ಅಧ್ಯಯನದ ಬಗ್ಗೆ ಒಂಜಿ ಬರೆತಿನ ಮಹಾಜನಪದ ಪನ್ಪುನ ಪುಸ್ತಕ ಎಂಕ್ಲೆಗೆ ನಿಮ್ಮಲ್ಲ ಆಧಾರ ಆ ಪುಸ್ತಕನ ಆಧಾರವಾದದ್ದು ನಮ್ಮ ಯುನಿಕೋಡ್ಗೂ ಕಡಪುಡ್ದ ಉಂದೆನ್ಲ ಯಾನ್ ಈ ಸಂದರ್ಭದ ನೆಂಪು ಮಂತೊಂದು ಅರೆಗ್ಲ ಸೊಲ್ಮೇಲೆನ್ ಸಂದಬೆ ನಮ್ಮ ಒಟ್ಟಿಗಿನಿ ಪಾದೇಕಲ್ಲು ವಿಷ್ಣು ಭಟ್ ಅತ್ತಂದೆ ಬೂಕು ಬಿಡುಗಡೆ ಮಲ್ಪರ ಡಾಕ್ಟರ್ ಸಾಯಿಗೀತ ಸಂಯೋಜಕರು ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ತುಳು ಅಧ್ಯಯನ ಕೇಂದ್ರದ ಸಂಯೋಜಕರುಲ್ಲೇರು ಅರೆಗೆ ನಮ್ಮ ಕಾರ್ಯಕ್ರಮಕ್ಕೆ ಹಾರ್ದಿಕವಾದ ಸ್ವಾಗತ ಬಯಕಬೆ
ಬಂದಿಲ್ಲ. ಪುಣಂಚಿತ್ತಾಯ ವೆಂಕಟರಾಯ ಪುಣಂಚಿತ್ತಾಯ ಸಮ್ಮಾನ ಪಡೆಯುವನಂಚಿತ್ತನ ಕೃಷ್ಣ ಕಾರಂತ್ ಗಾಯಕರು ನಮ್ಮ ಒಟ್ಟು ಗುಲ್ಲೇರಿನಿ ಅರೆಗಲ ಸ್ವಾಗತನ ಬಯಕ ಬೆ ನಮಸ್ಕಾರ ಸಂದಾಯ ಬೆ ನನವರಿ ಕನ್ನಡ ವರ್ಲ್ಡ್ ಬೊಕ್ಕ ತುಳು ವರ್ಲ್ಡ್ ಇತ್ತ ಯಾರು ತುಳು ವರ್ಲ್ಡ್ದ ಮಾನಾದಿಗೆದ ಗುರಿಕಾರ್ಯರು ಶ್ರೀಯುತ ಹರಿಕೃಷ್ಣ ಪುನರೂರು ಮೇರನ್ನು ಕನ್ನಡ ವರ್ಲ್ಡ್ದಲ್ಲ ಒಂಜಿ ಮಲ್ಲ ಗುರಿಕಾರ್ಯರು ಪಂಡಿತ ನಮ್ಮ ಪನ್ನಲ್ಲಿ ಆರ್ಲೈನಿ ನಮ್ಮ ಒಟ್ಟಿಗಿಪ್ಪುನ ಒಂಜಿ ಮಲ್ಲ ಭಾಗ್ಯದ ವಿಷಯ ಅರೆಗು ನಮಸ್ಕಾರಗಳನ್ನು ಪಂಡೊಂದು ಈ ನಮ್ಮ ಕಜ್ಜಗು ಸ್ವಾಗತ ಬಯಕುಬೆ. ಒಂದು ಮಾತು ಅತ್ತಂದೆ ನಮ್ಮೊಟ್ಟಿಗೂ ನನ್ನಲ ಬಾರಿ ಮಲ್ಲ ಮಲ್ಲ ಬಿನ್ನೇರ್ ನಕಲು ಉಲ್ಲೇರು ಡಾಕ್ಟರ್ ಮಾಧವ್ MK ಸಂಯೋಜಕರು ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಅಧ್ಯಯನ ಪೀಠ ಆರು ನಮ್ಮ ಒಟ್ಟಿಗೇನೆ ಉಲ್ಲೇರು ಅರೆಗಲ ಯಾನು ಸ್ವಾಗತ ಬಯಕಬೆ. ಬಿ ಸುಬ್ಬಯ್ಯ ರೈ ಮಾಜಿ ಗುರ್ಕಾರ್ಯರು ಕೇರಳ ತುಳು ಅಕಾಡೆಮಿ ಆರು ಬರೋಡಿತ್ತಂಡು ಕಾರಣಾಂತರದ ಆರು ಬೈದಿಜೇರು ಅರೆಲ್ಲ ಈ ಸಂದರ್ಭದ ನೆಂಪು ಮಲ್ತೊಂದು ನಮ್ಮ ಒಟ್ಟಿಗೂ ಪ್ರವೀಣ್ ಕುಮಾರ್ ಕೊಡಿಯಾಲ್ ಬೈಲು ಪಮ್ಮಿ ಕೊಡಿಯಾಲ್ ಬೈಲು ಬಂಡ ಮಾತೆರೆಗ್ಲ ಪಕ್ಕ ತೆರೆಯುಂಡು ಆರು ಜನಪದ ಪರಿಷತ್ತು ದಕ್ಷಿಣ ಕನ್ನಡದ ಗುರುಕಾರ್ಯರು ಅರೆಗೆಲ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಬಯಕಬೆ. ಬಂದುಲೆ ಶ್ರೀಯುತ SR ಬಂಡಿಮಾರ್ ಮೇರು ಟೈಮ್ಸ್ ಆಫ್ ಕುಡ್ಲ ತುಳುನಾಡದ ಮಾಮಲ್ಲ ತುಳು ಪತ್ರಿಕೆ ಟೈಮ್ಸ್ ಆಫ್ ಕುಡ್ಲದ ಮುಖ್ಯ ಸಂಪಲ್ಕಿದ್ದದಾರಲ್ಲ ಬೊಕ್ಕ ಆಯ್ತಾ ಒಂಜಿ ದನಿ ಆರ್ಲೈನಿ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಡುಲ್ಲೇರು ಅರೆಗಲ ಯಾನು ವೇದಿಕೆದ ಎದುರು ಬತ್ತದ ಅಧ್ಯಕ್ಷರ ಹಿಡಿದು ಸ್ವಾಗತನ ಸ್ವೀಕಾರ ಮನ್ಪುಡು ಪಂಡದು ಕೇಂಡೊಂಬೆ. ಶ್ರೀಮತಿ ವೀಣಾ ಟಿ ಶೆಟ್ಟಿ ಡೆಪ್ಯೂಟಿ ಸೂಪರಿಂಟೆಂಡೆಂಟ್ MRPL ಮಂಗಳೂರು ಮೇರು ಇನ್ನಿತ ಕಾರ್ಯಕ್ರಮಡು ನಮ್ಮ ಒಟ್ಟುಗುಲ್ಲೇರು ಅರೆಗು ನಮಸ್ಕಾರ ಸಂದಾಬೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಬಯಕಬೆ. ಅತ್ತಂದೆ ವೆಂಕಟರಾಜ ಪುಣಂಚಿತ್ತಾಯರ್ನ ಮಗೆ ಶ್ರೀಯುತ ವಿಜಯರಾಜ್ ಪುಣಂಚಿತ್ತಾಯರ್ ಇನಿ ನಮ್ಮ ಒಟ್ಟುಗುಲ್ಲೇರು ಬಾರಿ ಒಂಜಿ ಸಂತೋಷದ ವಿಚಾರ ಆರು ನಮ್ಮ ಒಟ್ಟುಗಿಪ್ಪುನು ಅಂಚಿನ ಶ್ರೇಷ್ಠ ವ್ಯಕ್ತಿನ ಮಗೆಲ್ಲ ಸಾಹಿತಿಲ ಅಂದಾರು ಅರೆಗಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಬಯಕಾಬೆ ಆರು ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಒಟ್ಟಿಗೂ ಬತ್ತಿನ ಅಂಚಿತ್ತನ ನಮ್ಮ ಒಂಜಿ ಸೌಭಾಗ್ಯ ಪಂಡದೆ ಎನ್ನಬೆ. ನನೋರಿ ಬಿನ್ನೇರು ಶ್ರೀಯುತ ಪ್ರಭಾಕರ ಕಲ್ಲೂರಾಯ ಬನದಗದ್ದೆ ಮೇರು ಇನಿ ನಮ್ಮ ಕಾರ್ಯಕ್ರಮ ಕಜ್ಜಗು ನಮ್ಮ ಒಟ್ಟುಗುಲ್ಲೇರು ಅರೆಗಲ ಅಕಾಡೆಮಿದ ಪರವಾದ ಸ್ವಾಗತನ ಬಯಕುಬೆ. ಅಂಚನೆ ಚಿತ್ರ ಕಲಾವಿದರಾಯನಂಚಿನ ಶ್ರೀಯುತ PS ಪುಣಂಚಿತ್ತಾಯರು ನಮ್ಮ ಒಟ್ಟುಗುಲ್ಲೇರಿನಿ ಅರೆಗು ಇನ್ನಿತ ಕಜ್ಜಗು
ಆರು ಕೇರಳ ತುಳು ಅಕಾಡೆಮಿದ ಮಾಜಿ ಗುರ್ಕಾರ್ಯರು ಅರೆಗಲ ಈ ಕಜ್ಜಗು ವಿಶೇಷವಾದ ಸ್ವಾಗತನ ಬಯಕಬೆ. ಬಂದುಲೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬತ್ತಿನ ಅಂಚಿತ್ತಿನ ನಮ್ಮ ಅಕಾಡೆಮಿದ ಮಾತಾ ಸದಸ್ಯರಿಗೂ ಬಕ್ಕ ಸಭೆಟ್ ಸೇರಿದ ಅಂಚಿತ್ತಿನ ಮಾತಾ ಗಣ್ಯರಿಗೂ ಬಂಧುಲೆಗೂ ಅತಿಥಿಲೆಗೂ ಈ ಸಂದರ್ಭಡ್ ವಿಶೇಷವಾದ ಯಾನು ಸ್ವಾಗತನ ಬಯಕಬೆ. ನಮ್ಮ ಒಟ್ಟಿಗಿನಿ ನನೋರಿ ವಿಶೇಷ ಅತಿಥಿಯಾದ ಚಲನಚಿತ್ರ ಹಿನ್ನೆಲೆ ಗಾಯಕರು ಬಕಾರು ಐಲೇಸ ಪನ್ಪುನ ಒಂಜಿ ಸಂಸ್ಥೆದ ಸ್ಥಾಪಕರು ಶ್ರೀಯುತ ರಮೇಶ್ ಚಂದ್ರ ಮೇರು ನಮ್ಮ ಒಟ್ಟಿಗಿಪ್ಪುನು ಒಂಜಿ ಮಲ್ಲ ಭಾಗ್ಯ. ಆರು ಇನ್ನಿತ ನಮ್ಮ ಕಾರ್ಯಕ್ರಮದ ಒಂಜಿ ಸಂಯೋಜಕರೆಡು ವರಿ ಅರೆಗಲ ವಿಶೇಷವಾದ ಯಾನು ಈ ಸಂದರ್ಭಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಸ್ವಾಗತ ಬಯಕುಬೆ. ರಾಜೇಶ್ ಕೃಷ್ಣ ಆಳ್ವ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಒಂಜಿ ಇಡೀ ಪ್ರಧಾನ ಒಂಜಿ ಸಂಯೋಜಕರು ಆರು ಗುರ್ಕಾರ್ಯರು ತುಳು ವರ್ಲ್ಡ್ ಗುರ್ಕಾರ್ಯರು ವಿಶೇಷವಾದ ತುಳುಕಾದ ಬೆಂದದ ಭಾರಿ ಕಾರ್ಯಕ್ರಮಗಳನ್ನು ಮಂತದ್ನಾರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮನ್ಪುವೆ. ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರ್ ಶ್ರೀಯುತ ರಾಜೇಶ್ ನಮ್ಮ ಒಟ್ಟಿಗೇನೆ ಸ್ಟೇಜ್ ಇಡುಲ್ಲಿರು ಅರೆಗಲ ಯಾನು ಸ್ವಾಗತ ಬಯಕುಬೆ. ಬಂದಿಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಐಲೇಸ ಬೊಕ್ಕ ತುಳು ವರ್ಲ್ಡ್ ಕುಡ್ಲ ಈ ಮೂಜಿ ಸಂಸ್ಥೆಯಲ್ಲಿ ಸೇರಿದು ಇನ್ನು ವಿಶೇಷವಾದ ಒಂಜಿ ತುಳು ಲಿಪಿ ದಿನಾಚರಣೆ ಪನ್ಪುನ ಒಂಜಿ ವಿಶೇಷ ಕಜ್ಜಗು ನಮ್ಮ ಕೈಪಾಡ್ದ ಒಂದು ನಮ್ಮ ಆಧುನಿಕ ತುಳುಲಿಪಿ ಬ್ರಹ್ಮ ವೆಂಕಟರಾಜ್ ಪುಣೆಂಚಿತ್ತಾಯರ್ನ 84ನೇ ಪುಟ್ಟು ಪರ್ವದ ದಿನ ನಡತೊಂದುಂಡು. ಒಂದು ಬಾರಿ ಒಂಜಿ ಸೂಕ್ತವಾಯಿನ ದಿನ ಪನ್ಪುನು ಸಾರ್ವಜನಿಕವಾದ ಅಕಾಡೆಮಿಡ್ ಮಾತಾರೀತಿಡ್ಲ ಒಂಜಿ ಒಟ್ಟುಗಿಪ್ಪು ನಂಚಿತ್ತಿನ ಅಭಿಪ್ರಾಯ ಅಂಚಾದ ಇಂಚಿನ ಒಂಜಿ ದಿನಾಚರಣೆನ ನಮ್ಮ ಆಚರಣೆ ಮನ್ಪುನಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಆದ ತುಳು ಲಿಪಿನ ಯುನಿಕೋಡ್ ಕನ್ಸೋರ್ಟಿಯಮ್ಗೆ ಮುಟ್ಟಾದ ಅಲ್ಪ ಆಯ್ನಾತ್ ಶೀಘ್ರಡ್ ನಮ್ಮ ತುಳು ಲಿಪಿಗೆ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾನ್ಯತೆ ತಿಕ್ಕೋಡು ಪನ್ಪುನ ಉದ್ದೇಶಡ್ ನಮ್ಮ ಅಧ್ಯಕ್ಷರನ್ನ ಒಟ್ಟಿಗೂ ನಮ್ಮ ಮಾತಾ ಸದಸ್ಯರನ್ನ ಒಟ್ಟಿಗೂ ಅವೆತ್ತ ಜವಾಬ್ದಾರಿನ ದೆತ್ತೊಂದು ಯಾನು ದುಂಬು ಪೋಂದಿಪ್ಪುನಗ ಈ ಸಂದರ್ಭಡ್ ಒಂಜಿ ರೆಡ್ ವಿಷಯ ಯಾನು ಮುಲ್ಪ ಪ್ರಾಸ್ತಾವಿಕವಾದ ಪಂಡ್ರ ಇಚ್ಛೆ ಮನ್ಪುವೆ. ಮುಲು ನಮಕ್ ಮೂಜಿ ವಿಷಯಲು ಇತ್ತ ಮಲ್ಲ ಒಂಜಿ ತ್ರಿಭುಜಾಕೃತಿಡ್ ಕಾಡೊಂದುಂಡು. ಶುರುಕು ಅಂತಾರಾಷ್ಟ್ರೀಯ ಮಟ್ಟದ ನಮ್ಮ ತುಳು ಲಿಪಿಗೆ ಮಾನ್ಯತೆ ತಿಕ್ಕುವಂಚಿನ ಯುನಿಕೋಡ್ ಕನ್ಸೋರ್ಟಿಯಮ್ಗೆ ಪೋಪುನ ವಿಷಯ. ರಡ್ಡನೇದಾದ ತುಳು ಭಾಷೆಗೆ ರಾಜ್ಯ ಮಟ್ಟದ ಒಂಜಿ ಮಾನ್ಯತೆ ತಿಕ್ಕುನಂಚಿನ ಅಧಿಕೃತ ಭಾಷೆ ಪಂಡದು. ಮೂಜನೇದಾದ ನಮಕ್ ರಾಷ್ಟ್ರ ಮಟ್ಟದ ಒಂಜಿ ಮಾನ್ಯತೆ ತಿಕ್ಕೋಡು. 8ನೇ ಪರಿಚಯದ 2ನೇ ಪರಿಚಯದ ಐಕೊಂಜಿ ಮಾನ್ಯತೆ ಒಂದು ದಾದಾ ಒಂದುಂಡು ಪಂಡ ಒಂತ ಮಟ್ಟಿಗೆ ಅಂಚಿ ಒರಿ ಏನು ಪಂಡತ್ತೆ ಸಮಾನಾಂತರವಾದಿಜ್ಜಿ ಒಂಜಿ ತ್ರಿಭುಜಾಕೃತಿಡುಂಡವು ಅಂಚಿ ದಕ್ಕಲ್ಡಕೆಂಡ ಇಂಚಿ ದಕ್ಲೆನ ತೊಜಪ್ಪ ಬೇರು ಮೊಗ್ಲೆನ್ ತೊಂಡ ಅಕ್ಲೆನ್ ತೊಜಪ್ಪ ಬೇರು ಅವು ಫಸ್ಟ್ ಗಾವೋಡು ಒಂದು ಫಸ್ಟ್ ಗಾವೋಡು ಪಂಡದು ಅಂಚಾದ ಒಂದಿತ್ತ ಎಂಚಾತನ್ ಪಂಡ ನಮ್ಮ ಒಂಜಿ ಗಾದೆ ಉಂಡು ಮದಿಮೆ ಒಂದೆ ಮರಳು ಬಿಡ್ ಪೂಜಿ ಮರಳು ಬಿಡಂದೆ ಮದಿಮೆ ಪೂಜಿ ಪಂಡದ ಹತ್ತಂಡು ದಯಪಂಡ ಲಿಪಿತ ವಿಷಯ ನಮ್ಮ ಬಂದಾಗ ರಾಜ್ಯ ಸರ್ಕಾರದಕ್ಲೆ ಪನ್ಪೇರು ನಿಖಲ್ ಸೀದಾ ಕೇಂದ್ರ ಸರ್ಕಾರನ ಮನ್ಪುಲಿಂದ ಅಕಲ್ ಪನ್ಪೇರು ನಿಖಲ್ನ ರಾಜ್ಯದ ಅಧಿಕೃತವಾದ ಭಾಷೆನ ಫಸ್ಟ್ ಘೋಷಣೆ ಆಗೋಡು ಪಂಡದು ಅಲ್ಪ ಅಂತಾರಾಷ್ಟ್ರೀಯ ಮಟ್ಟದ ನಮಕಲ್ಪ ನಮ್ಮ ಲಿಪಿಗೆ ಮಾನ್ಯತೆದ ವಿಷಯ ಬಂದಾಗ ಕೂಡ ರಾಜ್ಯಕ್ಕೆ ಬರ್ಪುಂಡು ರಾಜ್ಯದಕ್ಕಲ್ ಕೂಡ ರಾಷ್ಟ್ರ ಮಟ್ಟದ ಅಕಲ್ನ ಕಡೆಗೆ ಕೈ ತೋಜಪ್ಪ ಒಂದಿಲ್ಲರು ದಾದನೆ ಅವಡು ಒಂದೇನು ಛಲ ಬತ್ತದ ನಮ್ಮ ಸಾಧಿಸಾವಡು ಪಂಡದು ಖಂಡಿತವಾದ ನಿರ್ಧಾರ ಮಲ್ತದ ನಮ್ಮ ಅಕಾಡೆಮಿ ನಮ್ಮ ಈ ಸಾರಿ ಒಂದೇನು ಗುರಿ ಮುಟ್ಟಾದೆ ತೀರ್ಬ ಪನ್ಪುನ ಒಂಜಿ ಛಲಲ ಎಂಕಲ್ಡ ಉಂಡು ನೆಕ್
ಸಾರ್ವಜನಿಕರನ್ನ ಮಾಧ್ಯಮ ಬಂಧುಲೇನ ಸಹಕಾರ ಅತಿ ಮುಖ್ಯವಾದ ಬೋಡು ದಯಪಂಡ ಇನ್ನು ಮಾಧ್ಯಮದಕ್ಕಲು ಈ ವಿಷಯನ ಪದೇ ಪದೇ ಪ್ರಸ್ತುತ ಮಂತೊಂದಿತ್ತಾರಂದಾಂಡ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿನ ಒರಿಪಾವಡು ಆ ದೃಷ್ಟಿಡು ನಮ್ಮ ಲಿಪಿಕ್ ಅತ್ತಿಂದ ಮಾತಾಡಿತಿಡು ಮಾನ್ಯತೆ ತಿಕ್ಕೋಡು ಪನ್ಪುನಂದಾಂಡ ಮಾಧ್ಯಮದಕ್ಕಲ್ನ ಪಾತ್ರ ಭಾರಿ ಇಂಪಾರ್ಟೆಂಟ್. ಅಂಚ ಎಡಮನೆ ಶೆಡ್ಯೂಲ್ಗೆ ಬಂದಾಗ 14 ಲಕ್ಷ ಉಪಯೋಗಿ ಇಪ್ಪುನಂಚಿನ ಒಂಜಿ ಮಣಿಪುರ ಭಾಷೆಗೂ 25 ಲಕ್ಷ ಪಾತೆರು ನಕಲು ಇಪ್ಪುನಂಚಿನ ಕೊಂಕಣಿ ಭಾಷೆಗೆ 25 ಲಕ್ಷ ಪಾತೆರು ನಂಚಿನ ಒಂಜಿ ಸಿಂಧಿ ಭಾಷೆಗೂ ಅತ್ತಂಡ 22 ಲಕ್ಷ ಭಾಷೆ ಪಾತೆರು ನಕಲು ಇಪ್ಪುನಂಚಿನ ಬೋಡೋ ಭಾಷೆಗೂ ನೇಪಾಳ ಭಾಷೆಗೂ ನಮ್ಮ ರಾಷ್ಟ್ರ ಮಟ್ಟದ ಮಾನ್ಯತೆ ತಿಕ್ಕದುಂಡು. ಅವೇನು ಎಡಮನೆ ಪರಿಚಯದಾಗ ಸೇರ್ಪದಿರು ದಾಯ್ ಪಂಡಕಲ್ ಹೋರಾಟ ಮಲ್ತಿದ್ದೇರು ಅವೇನು ರಾಜಕೀಯವಾದ ಒಂಜಿ ಸರಿಯಾತನ ರೀತಿಡು ಅವೇನು ಬಳಕೆ ಮಂತದ ಮಾನ್ಯತೆ ದೆತ್ತೊಂದಿರು ಅಂಡ ಸಾಧಾರಣ ವಿಶ್ವಡಿಡೀ 1.5 ಕೋಟಿ ಜನಕ್ಲಿತ್ತನ ತುಳು ಭಾಷೆಗೆ ನನ್ನಲ್ಲ ಮಾನ್ಯತೆ ತಿಕ್ಕದಿಜಿ ಅಂಚದ ಈ ರೀತಿಡು ಈ ನಿಟ್ಟಿಡು ಮಾತೆಲ್ಲ ಸಹಕಾರ ಕೊರಡು ಪನ್ಪುನ ಉದ್ದೇಶ ಅವೇ ರೀತಿ ನನ್ನ ಒಂಜಿ ವಿಷಯನೇ ನಾನು ಮೊಲು ಕ್ಲಾರಿಫೈ ಮನ್ಪರ ಆಚೆ ಮಲ್ಪುವೆ ತುಳು ಬೊಕ್ಕ ಇನಿ ನಮ್ಮ ತುಳು ಲಿಪಿ ದಿನಾಚರಣೆ ಮನ್ಪುನಾಗ ಕೆಲವೇರು ಅಕಲ್ನ ಜ್ಞಾನದ ಕೊರತೆ ಹಿಡ್ದು ತಿಳುವಳಿಕೆದ ಕೊರತೆ ಹಿಡ್ದು ಅತ್ತಂಡ ಬೇತೆ ಒವ್ವಾಂಡ ಒಂಜಿ ದುರುದ್ದೇಶಲ ಇಪ್ಪು ತುಳು ಲಿಪಿನ ತಿಗಳಾರಿ ಲಿಪಿ ತುಳುಕು ಲಿಪಿ ಇಜ್ಜಿ ತುಳುಕು ತಿಗಳಾರಿ ಪನ್ಪುನ ಒಂಜಿ ಲಿಪಿನ ಬಳಕೆ ಮನ್ಪೇರು ಪನ್ಪುನ ಒಂಜಿ ಅಪಪ್ರಚಾರ ಆತಂಡು ಅಂಚದ ಏತೋ ಸರಿ ನಮ್ಮ ಅಕ್ಲು ಗೊಂದಲಗೊಳಗತ್ತಿರು ದಾದ ಪಂಡ ತುಳುಕು ಲಿಪಿ ಉಂಡ ಅವು ತಿಗಳಾರಿ ಲಿಪಿ ಪಂಡದು ಕೆಲವೇರು ಪನ್ಪೇರತ್ತೆ ಪಂಡದು ಈ ಬಗ್ಗೆ ಸ್ಪಷ್ಟವಾದ ಯಾನ ಪನ್ಪೆ ಎಂಕಲ್ನ ಇತ್ತ ಯಾನ ಇತ್ತನೆ ಪಂಡೆ ಪಾದೇಕಲ್ಲು ವಿಷ್ಣು ಭಟ್ರು ವೆಂಕಟರಾಜ್ ಪುಣಿಂಚಿತ್ತಾಯರ್ನ ಅವ್ರನ್ನ ದಾದಾರ ಅಧ್ಯಯನ ಮಲ್ತದವೇನು ಕೊಣತೆ ರೈತ ಬಗ್ಗೆ ಮಹಾಜನಪದ ಪನ್ಪುನೊಂಜಿ ಪುಸ್ತಕಡ್ಲ ಬರೀತೀರ ಒತ್ತಂದೆ ರಾಬರ್ಟ್ ಕಾರ್ಡ್ವೆಲ್ ಪಂಡದೆ 16ನೇ ಶತಮಾನಡು 1854 ತುಳು ಲಿಪಿತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಇಟ್ ಈಸ್ ಹೈಲಿ ಡೆವಲಪ್ಡ್ ಆ್ಯಂಡ್ ಮೋಸ್ಟ್ ಸೈಂಟಿಫಿಕಲಿ ಬೇಸ್ಡ್ ಲ್ಯಾಂಗ್ವೇಜ್ ಪಂಡದು ಉಲ್ಲೇಖ ಮನ್ಪೇರು 1874 AC ಬರ್ನೆಲ್ರ್ ತುಳು ಲಿಪಿತ ಬಗ್ಗೆ ಪ್ರಸ್ತಾವನೆ ಕೊರಂದು ಪನ್ಪೇರು ಆರ್ಲ ಒಂದೇನು ಸ್ಪಷ್ಟವಾದ ತುಳು ಲಿಪಿ ಎಂದು ಪನ್ಪೇರು ಹೀರಾಚಂದ್ ಓಜಾ ಪನ್ಪುನಾರು ಉತ್ತರ ಭಾರತೀಯ ಲಿಪಿ ಮಾಲಾ ಪನ್ಪುನ ಒಂಜಿ ಪುಸ್ತಕಡ್ಲ ಉಲ್ಲೇಖ ಮಲ್ತಂದು ಪನ್ಪೇರು ಒಂದು ತುಳು ಲಿಪಿ ಪನ್ಪುನು ಆಂಡ ಈ ಗೊಂದಲಗ ಕಾರಣದಾದ ಅಂಡ್ ಪಂಡ ತುಳು ಲಿಪಿಕ್ ಬೊಕ್ಕ ತಿಗಳಾರಿ ಪನ್ಪುನ ಒಂಜಿ ಲಿಪಿಕ್ಲ ಮಲಯಾಳಂ ಲಿಪಿಕ್ಲ ಮೂಲವಾದ ಒಂಜೇ ಭಾಷೆ ಒಂಜೇ ಲಿಪಿ ಅವು ಗ್ರಂಥ ಲಿಪಿ ಬ್ರಾಹ್ಮಿ ಲಿಪಿ ಹಿಡ್ದು ಬತ್ತನ ಬ್ರಾಹ್ಮಿ ಹಿಡ್ದು ಗ್ರಂಥ ಹಿಡ್ದು ತುಳು ತಿಗಳಾರಿ ಮಲಯಾಳಂ ಒಂದು ಬಂದಾಗ ಈ ತಿಗಳಾರಿ ದಕ್ಕಲು ನಮ್ಮ ತುಳುವೆರ್ನ ಒಂಜಿ ಅವಗಣನೆಗೆ ಒಳಗಾಯನ ಹಿಡ್ದಾತ್ರ ತುಳು ಲಿಪಿನ ಬರಿಕಬಾರ್ದು ತುಳುಕು ತಿಗಳಾರಿಯ ಲಿಪಿ ಪನ್ಪುನ ಒಂಜಿ ಪ್ರಚಾರಕ್ಕೆ ಪೋಯಿರು ಅಂಚಿನ ಒಂಜಿ ತಪ್ಪು ಕಲ್ಪನೆ ಇಡು ಬೊಕ್ಕ ಕೆಲವೇರು ಅವೆಡ್ದು ಬೊಕ್ಕ ವಿಷಯ ಗೊತ್ತಿತ್ತದಿಲ್ಲ ತುಳುನ ಒಂಚೂರು ತಿರ್ತು ಮನ್ಪುನ ಒಂಜಿ ಉದ್ದೇಶ ಇಡ್ಲ ಅಂಚಿನ ಒಂಜಿ ಕೆಲಸಕ್ಕೆ ಕೈ ಪಾಡ್ದೇರು ಅಂಚದಿನಿ ನಮ್ಮ ಅಕಾಡೆಮಿ ಸ್ಪಷ್ಟವಾದ ನಮ್ಮ ಅಧ್ಯಕ್ಷರನ್ನ ಮೂಲಕವಾದ ನಮ್ಮ ಸ್ಪಷ್ಟವಾದ ಇನಿ ನಮ್ಮ ಪಣಂದುಲ್ಲ ಒಂದು ತುಳು ಲಿಪಿ ನೆತ್ತ ಬಗ್ಗೆ ಒವೇ ರೀತಿದ ಓಲ್ಲ ಗೊಂದಲ ಬೊಡ್ಚಿ ಪಂಡದೊಂಜಿ ಪನ್ಪುನಂಚಿನ ವಿಷಯ ಬೊಕ್ಕ ತಿಗಳಾರಿ ಲಿಪಿತ ವಿಷಯ ಬಂದಾಗ ಎಲ್ಲವಾದ ಒಂಜಿ ಯಾನ್ ಕನ್ಕ್ಲೂಷನ್ ಕೊರ್ಪೆ ಆ ಲಿಪಿತ ವಿಷಯ ಬಂದಾಗ ಗುಂಡಾ ಜೋಯಿಸರು ತಿಗಳಾರಿ ಲಿಪಿನ ಪ್ರತಿಪಾದನೆ ಮಲ್ಪನ ಗುಂಡಾ ಜೋಯಿಸರು ಬಕ್ಕ ವೆಂಕಟೇಶ ಜೋಯಿಸ ಪನ್ಪನಕ್ಲು ಒಂಜಿ ಅಳಿವಿನಂಚಿನಲ್ಲಿರುವ ತಿಗಳಾರಿ ಲಿಪಿ ಹಸ್ತಪ್ರತಿಗಳು ಪಂಡದೊಂಜಿ ಪುಸ್ತಕನ ರಿಲೀಸ್ ಮಲ್ತೇರು ಆ ಪುಸ್ತಕಡಾರು ಪನ್ಪೇರು 16ನೇ ಶತಮಾನಡು ಇಕ್ಕೇರಿದ ಅರಸರ್ನಕ್ಲು ತುಳುನಾಡದ ಆಳ್ವಿಕೆಗೆ ಬಂದಾಗ ಅಕ್ಲಿನ ಮೂಲಕ ತುಳು ಲಿಪಿ ತಿಗಳಾರಿ ಲಿಪಿನು ತುಳುವೇರು ಉಪಯೋಗ ಮಲ್ಪರ ಶುರು ಮಲ್ತೇರು ಅವೆಡ್ದು ದುಂಬು ತುಳುಕು ಲಿಪಿ ಇಜ್ಜಿ ಪನ್ಪುನೊಂಜಿ ವಿಷಯನ ಪಂಡೇರು ಆಂಡ ಇತ್ತೆ ನಮ್ಮ ಶಾಸನ ಅಧ್ಯಯನ ಅಂದ್ ಮನ್ಪುನಾಗ ನಮಕ್ ಸ್ಪಷ್ಟವಾದ ಎಡಮನೆ ಶತಮಾನದ ಶಾಸನಲು ತಿಕ್ಕೊಂದಿಲ್ಲ ಎಡಮನೆ ಶತಮಾನದ್ದು ತುಳು ಲಿಪಿ ಟಿಪ್ಪುನ ಶಾಸನಲು ಕೆಳದಿ ಇಕ್ಕೇರಿನಕ್ಲ ಆಳ್ಲಿಕ್ಕೆ ಮಲ್ತದ್ನ 16ನೇ ಶತಮಾನದ್ದು ನಡೆದು ಮಲ್ಲ ನಮಕ್ ಸಾಕ್ಷಿ ದಾಲ ಬುಡ್ಚಿ ಅಂಚಿತ್ತಿನ ನಮ್ಮ ಪೆರ್ಮೆದ ತುಳು ಲಿಪಿ ಶೀಘ್ರವಾದ ಯುನಿಕೋಡ್ಗು ಪೋಪುಂಡು ಅಂಚನೆ ರಾಜ್ಯ ರಾಷ್ಟ್ರ ಭಾಷೆ ಅಂಕ್ಲೆಗ ಆಪುಂಡು ಪಂಡದು ಆಶೆ ಮಂತೊಂದು ಮುಲ್ಪ ಸೇರಿದಿನ ಗಣ್ಯರಿಗೆ ಮಾತರೆಗಲ ಎನ್ನ ನಮಸ್ಕಾರಲೆಂತರಿಪಾಬೆ.
ಅರ್ತಿಡು ಎತ್ಕೊಂಡು ಅಂಚಿತನ ಆಕಾಶ್ ರಾಜ್ ಮೇರೆಗೆ ಸೋಲ್ಮೇಲು ಅಂಚನೆ ನಮ್ಮ ಅಕಾಡೆಮಿದ ಸದಸ್ಯರಾಯಿನ ಲೀಲಾಕ್ಷ ಕರ್ಕೇರ್ ದಯಮಲ್ತದ ವೇದಿಕೆ ಕುಲ್ಲೋಡ್ ಬಂದು ಉಪಸ್ಥಿತರು ಬಂದು ಭಿನ್ನಯ ಮಲ್ತಂದುಲ್ಲೆ ಲೀಲಾಕ್ಷ ಕರ್ಕೇರ್ ವೇದಿಕೆ ಬರೋಡು ದಯಮಲ್ತದ ಶಾಂತಾರಾಮ್ ವಿ ಶೆಟ್ಟಿ ಅರೇನು ಗುರುತಿಸ ಒಂದಿಲ್ಲ ಅರೆ ಕೊಂಚ ಸಾಲು ಪೊದೆತ್ತದ ಎಂಕ್ಲು ಎತ್ಕೊಂಡೊಂದಿಲ್ಲ ಲೇಸಿಗೆ ನಮ್ಮ ಐಲೇಸದ ಪ್ರಧಾನ ಕಾರ್ಯಂತೀರು ಶಾಂತಾರಾಮ ವಿ ಶೆಟ್ಟಿ ಬಂಧುಲೆ ಇತ್ತೆ ನಮ್ಮ ಇಂಥ ಲೇಸದ ಉದೀಪನ ರಮೇಶ್ ಶೆಟ್ಟಿ ಗಾರು ನಮ್ಮ ಕುವೆಂಪು ಆ ಪುಸ್ತಕ ನೂತ ಉಂಜಿ ನೆಂಪು ಪನ್ಪನ ಪುಸ್ತಕ ಸಂಪುಲ್ತನಾರು ರಮೇಶ್ ಶೆಟ್ಟಿ ಗಾರು ಅರೆನ್ನ ದಯಮಲ್ತ ಸಾಲು ಪೊದಿತ್ತದ ಮಾನದಿಗೆ ಮಲ್ಪಡು ಪಂದಕ್ಕೇನೋದುಲ್ಲೆ ನಮ್ಮ ತುಡರ ಅರ್ಲವನ ಕಾರ್ಯಕ್ರಮ ದಯಮಲ್ತದ ಗುರ್ಕಾರರಾದಿ ಅದು ಮಾತೆಲ್ಲ ನಮ್ಮ ವೇದಿಕೆದ ಬಿನ್ನರ್ ನಕ್ಲು ಸೇರ್ದು ಕೈ ಜೋಡನ್ನು ಮಲ್ತೊಂದು ತುಡರ್ ಅರ್ಲಾದಿ ಕಾರ್ಯಕ್ರಮಕ್ಕೂ ಎಡ್ಡೆಪ್ಪುನು ಬೈಕೊಡು ಪಂದಕ್ಕೇನೋದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಐಲೇಸ ಬೊಕ್ಕ ತುಳು ವರ್ಲ್ಡ್ ನೆತ್ತ ಒಟ್ಟು ಸೇರಿಗೆಡೆ ನಡಪನಂಚಿತನ ಕಾರ್ಯಕ್ರಮ ತುಳು ಲಿಪಿ ದಿನತ್ತ ಒಂಜಿ ಘೋಷಣೆ ಆಪುನಂಚಿತನ ಪೊರ್ತು ಒಂದು ಇದು ಮಾತ ತುಳುಕು ಮಾನಾದಿಗೆತ್ತನ್ಲ ಒಂಜರೆ ಕೋಟಿದಾತು ನನ್ನ ಮಿಕ್ಕದಲ ನಮ್ಮ ತುಳು ಭಾಷೆ ಪಾತ್ರನಕುಲು ಇತ್ತುಂಡಲ ತುಳು ಲಿಪಿಕ್ ತುಳು ಭಾಷೆಗೆ ತಿಕ್ಕೊಡಾಯಿನ ಮಾನಾದಿಗೆ ಮರ್ಯಾದೆ ತಿಕ್ಕದಿಜಿ ಪನ್ಪುನ ನಂಗೆ ತೆರೆದಿನ ಸತ್ಯ ಆ ನಿಟ್ಟಿಡು ಪೊರ್ಮುನಂಚಿತನ ಒಂಜಿ ಪೊರ್ತು ಇಂದುಲ ಅಂದದ ಪನ್ಪುನ ಪಾತೆರನ್ನು ಪಂಡೊಂದು ತುಡರ್ ಅರ್ಲಾದ ಕಾರ್ಯಕ್ರಮನು ಉದೀಪನ ಮಲ್ಪನು ಅಂಚನೆ ಪುಣಿಂಚಿತ್ತಯ್ಯರ್ನ ಪಟಕ್ಕೂ ಭಾವಚಿತ್ರಗೂ ದೀಪ ಪೊತ್ತದ ಪೂಪುರ್ಪ ಸಂದಾಯ ಮಲ್ಪಡು ಪಂದು ಅರ್ಪಣೆ ಮಲ್ಪಡು ಪಂದಕ್ಕೇನದುಲ್ಲೆ ನಮ್ಮ ತುಳುಕಾದ ತುಳು ಲಿಪಿಕಾದ ತುಳು ಭಾಷೆಗಾದ ಪೊರ್ಮಿನ ಚಿತ್ತನ ಪುಣಿಂಚಿತ್ತಾಯರ್ನ 84ನೇ ವರ್ಷದ ಪುಟ್ಟು ಪರ್ಬನು ಆಚರಿಪನ ಈ ಪೊರ್ತು ಈ ದಿನನು ತುಳು ಲಿಪಿ ದಿನ ಪಂಪನ ಘೋಷಣೆ ಮಲ್ಪನ ಬಹುಶಃ ಈ ಮಾಮಲ್ಲ ವ್ಯಕ್ತಿತ್ವದ ಈ ವ್ಯಕ್ತಿಗೆ ಸಂದಾಯ ಮಲ್ಪನಂಚಿತನ ಗೌರವವ ಪನ್ಪುನೇನ ನಮ್ಮ ತೆರಿದ ಬಂದುಲೆ ತುಳುತ ಬುಲೆಚ್ಲಿಗೆ ನಮ್ಮ ಮಾತ ಈ ನಿಟ್ಟಿಡು ಪೊರ್ಮುನ ಒಂಜಿ ಕಜ್ಜೆ ಎಂಚಿನುಂಡ ಐನ ಬೊಕ್ಕಲತ್ತು ಮಲ್ಪನಂಚಿತನ ಉಮೇದನು ನಮ್ಮ ತೋಜ್ಪಾಗ ಪಂದನ ಕಡೆ ಮಾತ ಭಿನ್ನಾಯ ಮಲ್ತೊಂದುಲ್ಲೆ ಬಂದುಲೆ ತುಳುಕಾದ ಮಸ್ತ್ ಬೆನೊಂದುಪ್ಪುನ ಬಹುಶಃ ಕಾರ್ಗ್ ಚಕ್ರ ಕಟ್ಟೊಂದು ಪನ್ಪುನ ಗುರ್ಕಾರಾಯನ ಚಿತ್ರ ಈ ಪೊರ್ತುಡು ಕಾರ್ಗ್ ಚಕ್ರ ಕಟ್ಟೊಂದು ತುಳುಕು ಬೆನೊಂದುಲ್ಲೆರು ಪನ್ಪುನಂಚ ತುಳು ಲಿಪಿ ದಿನ ಘೋಷಣೆ ಒಂಜಿ ನಮ್ಮ ಗುರ್ಕಾರ್ ಮಲ್ಪರೆಲ್ಲಿರು ದಯ ಮಲ್ತದ ಶ್ರೀಯುತ ದಯಾನಂದ ಕತ್ತಲ್ ಸಾರ್ ಪೊರ್ತು ನಮನ ಕಾಪುಜಿ ನಮ್ಮ ಪೊರ್ತುನು ಕಾಪೋಡು ಇನ್ನತ ದಿನ ಮಾತೆರ್ಲ ನಮ್ಮ ತೇವುದ ಕಾರಡ ಕಂಜಿ ಕಟ್ನಲ್ ಕಾತಂಡು ಅವು ಎಂಚಿನ ಇಪ್ಪಡೆ ಇನ್ನಿತ ದಿನ ನಮ್ಮ ಮಾತೆರ್ಲ ಒಟ್ಟಾತ ತುಳುವಪ್ಪೆಗೆ ತರತಗ್ಗಾದು ತುಳುವನಾಡದ ಇನ್ನಿತ ದಿನ ಮದಪರ ಆವಂದಿನಂಚಿತ್ತಿನ ಬಂಗಾರದ ಅಚ್ಚರಡು ಬರಿದೀಪುನಂಚಿತ್ತಿನ ದಿನ ಒಡಿನೆ ತುಳು ಲಿಪಿ ತುಳು ಭಾಷೆಗೆ ಉಂಡು ಪಂಡದು ಒಕ್ಕುದು ದೆರ್ತದ ಅಜತ್ತು ಕೊರ್ತನಂಚಿತ್ತನ ಪುಣ್ಯಾತ್ಮೆ ಗೌರವಾನ್ವಿತ ಡಾಕ್ಟರ್ ಪುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರು ಕೇರಳ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಯಾನ ಮೇರಿನ ಬಗ್ಗೆ ಉದ್ದ ಪಾತೆರುಜಿ ಪುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರು ತುಳು ಲಿಪಿ ಬ್ರಹ್ಮೆ ನಂಗೆ ತುಳುಕು ಬೋಡಾದು ಇನ್ನಿತ ದಿನ ತನ್ನ ಬದುಕನೇ ತರೆತಿನಾರು ಕಡೆವರೆ ಮುಟ್ಟೋ ಪ್ರಶಸ್ತಿಗಾಬಡೆ ಪುರಸ್ಕಾರಗಾಬಡೆ ವೈಕ್ಕಲ ಬಯಕಂದಿನ ಚಿತ್ತಿನ ಸರಳ ಸಾಧು
ಸಾಧು ಸಜ್ಜನ ಸ್ವಭಾವದ ಆ ಪುಣ್ಯಾತ್ಮಗೆ ನಮ್ಮ ತುಳುವೇರ ದಾದ ಕೊರಲಿ ಎಂದು ಕೇರ್ನಾಗ ಆರ್ನ ಪುಟ್ಟು ಪರ್ಬದ ದಿನನು ನಮ್ಮ ತುಳು ಲಿಪಿ ದಿನ ಅಂದು ಘೋಷಣೆ ಮಲ್ಪಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗು ತೊಡು ನಮಕ್ ಕೆಲವು ಇಲ್ಲೇ ಜೋಕಲ್ನ ಬಾಯಿರದ ಬತ್ತಿನ ಪಾತ್ರೆಲ್ಲ ದೆತ್ತು ನಡಾಪುಂಡು ದಯಕೆಂಡ ನಮಕ್ ಜೈ ತುಳುನಾಡು ಸಂಘಟನೆದ ಜವಣೆರು ಯುವ ತುಳುನಾಡದ ಸಂಘಟನೆ ಜವಣೆರು ಪಂಡೇರು ತುಳು ಲಿಪಿ ದಿನ ಬೋಡು ಒಂದು ಅವು ಏಪ ವೆಂಕಟರಾಜ ಪುಣಿಚಿತ್ತಾಯರ್ನ ಪುಟ್ಟು ಪರ್ಬದ ದಿನನು ನಮ್ಮ ತುಳು ಲಿಪಿ ದಿನ ಮಲ್ಪೊಡು ಪಣದ ನಮ್ಮ ಪಂಡಿ ಪೆಟ್ಟಿಗೆ ಅಕಾಡೆಮಿದ ಮಾತ ಸದಸ್ಯರ ಚರ್ಚೆ ಮಲ್ತೊಂಡ ರಿಜಿಸ್ಟ್ರಾರ್ಡ್ ಚರ್ಚೆ ಮಲ್ತೊಂಡ ದುಂಬುದ ಗುರುಕಾರ್ಯದ ಚರ್ಚೆ ಮಲ್ತೊಂಡ ಮಾತೆಲ್ಲ ಒತ್ತೊಂಡರೆ ಎಡ್ಡೆ ಸೂಕ್ತವಾಯಿನ ದಿನೊನ್ನಿಕಲು ಘೋಷಣೆ ಮಲ್ತೊಂದುಳ್ಳರೆ ನಮ್ಮ ಪುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರಿಗೆ ನೇರ್ದು ಮಲ್ಲ ಕಾಣಿಕೆ ನಮಕ್ ಕೊರಿಯರ ಸಾಧ್ಯತೆ ಜಿ ಐಕಬೋಡಾದ ಮತ್ತರ್ ಮೆಡಿತಿನ ಮಾತ ಬಿನ್ನೆರ್ಲವರ ಲಕದುಂತೋಡು ಸೇರ್ದಿನಂಚೆತ್ತನ ಮಾತ ಜನಮಾನಿ ಬಂದುಳ್ಳ ಲಕದುಂತೊಡು ಈ ಪೊರ್ತುಡು ನಮ್ಮ ಉಡಲದುಳೈತಿನಂಚೆತ್ತನ ಮಾತ ಕಲ್ಮಶಲನ ದೆತ್ತದಕ್ಕೊಡು ತುಳು ಲಿಪಿಕ ಬೋಡಾದ ಬೆಂದಿನಂಚೆತ್ತಿನ ತುಳು ಸಾಹಿತ್ಯಕ ಬೋಡಾದ ಬೆಂದಿನಂಚೆತ್ತಿನ ಪುಣ್ಯಾತ್ಮೇರನ ಗುರುತಿಸವ ನಮ್ಮ ಕರ್ತವ್ಯ ಐಕ ಬೋಡಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸರಕಾರ ಕೊರ್ನಂಚೆತ್ತನ ಒಂಜಿ ಪೀಠದ ಯಾನ ಅಧ್ಯಕ್ಷ ಪೀಠಡು ಉಂತೊಂದು ಇನಿತ ದಿನನು ಸೇರ್ದಿನಂಚೆತ್ತನ ಮಾತ ಗಣ್ಯಾತಿ ಗಣ್ಯರನ ಸಮಕ್ಷಮಡು ಈ ದಿನನು ತುಳು ಲಿಪಿ ದಿನ ಅಂದು ಯಾನ ಘೋಷಣೆ ಮಲ್ತೊಂದುಳ್ಳೆ ತುಳು ಲಿಪಿ ದಿನ ಅಂದು ಘೋಷಣೆ ಮಲ್ತೊಂದುಳ್ಳೆ ತುಳು ಲಿಪಿ ದಿನ ಅಂದು ನಮ್ಮ ಘೋಷಣೆ ಮಲ್ತೊಂದುಳ್ಳ ಐಕ ಬೋಡಾದ ಮತ್ತರ ಮಿಡಿತಿನ ಸೇರ್ದಿನಂಚೆತ್ತನ ಮಾತ ಜನಮಾನಿ ಬಂದುಳು ನಿಕುಲು ಬಲತ ಕೈನ ಪುಂಡಿ ಬತ್ತೊಂದು ತುಳುವಪ್ಪೆಗೆ ಯಾನ ಘೋಷಣೆ ಪಾಡುವೆ ಅಂಜನೆ ಗುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರಿಗೆ ಗೆಲ್ಪಾವಡು ಪಣದ ಘೋಷಣೆ ಪಾಡುವೆ ನಿಕುಲು ಜೈಕಾರ ಪಾಡೋಡು ಪಣದ ಕೆಂಡನ್ಬ ತುಳುವಪ್ಪೆಗೆ ಗೆಲ್ಪಾವಡೆ ಪುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರಿಗೆ ಇನಿತ ದಿನ ತುಳು ದಿನ ಪಣಪನಕ್ಕೆ ನಮ್ಮ ಮಾತಿರ್ಲ ರಡ್ಡು ಕೈದೆರ್ತದೆ ಅಂದೆ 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 ಪಣಪನಲ್ಕ ನೆಕ್ಕ ಅಸ್ತು ಮುದ್ರೆನ ಕೊರ್ಕ ಇನಿತ ದಿನ ತುಳು ಲಿಪಿ ದಿನ ತುಳು ಲಿಪಿ ದಿನ ತುಳು ಲಿಪಿ ದಿನ ಈ ಪುಣ್ಯ ದಿನಕ್ಕೂ ಸಾಕ್ಷಿಯಾಯಿನ ನಮ್ಮ ಮಾತ ಕೃತಾರ್ಥರು ಭಾಗ್ಯಶಾಲಿಲು ಪನ್ಪನ ಪಾತಿರುನು ಈ ಪೊರ್ತು ಪಂಡೊಂದಿತ್ತದು ಬಂದುಲೆ ಒರಿ ಏತುಮಲ್ಲ ಬರವುಗಾರೆ ಉಪ್ಪು ಆಯೆ ಬೊಲ್ಪುಗು ಬರಡುನಾಂಡ ಆಯ್ಕೆ ಪಿರವುಡು ಬೆನ್ಪುನಕುಲು ಪಂಡ ಒರಿ ಸಾಹಿತಿ ಒರಿ ಕವಿ ಎಂಚಿನಾಂದ ಬರಿನಾಂಡ ಅವೇನು ಪನ್ಪುನ ಇತ್ತನಾಂಡ ಮಾತ್ರ ಗಾಯಕ್ಕೆ ಅತ್ತನಾಂಡ ಆ ಕ್ಷೇತ್ರಡು ಬೆನ್ಪುನ ಚಿತ್ರಕುಲು ಇತ್ತನಾಂಡ ಮಾತ್ರ ಸಾಧ್ಯ ಪನ್ಪುನ ಪಾತ್ರ ಪಂಡೊಂದು ದಯಮಲ್ತದು ತುಳುನಾಡ ರಕ್ಷಣಾ ವೇದಿಕೆದ ಯೋಗೀಶ್ ಶೆಟ್ಟಿ ಜಪ್ಪು ವೇದಿಕೆ ಬರಡು ಪಂದಕೇನೊಂದುಲ್ಲೆ ದಯಮಲ್ತದು ಅರೆಗೆ ತುಳು ಭಾಷೆ ಅಂಚನೆ ತುಳು ಕಾರ್ಯಕ್ರಮಲು ಮಲ್ತೊಂದಿತ್ತದು ತುಳುನಾಡದ ರಕ್ಷಣಾ ವೇದಿಕೆ ತುಳುನಾಡು ಎಂಚಿನಾಂಡಲ ತೊಂದರೆ ಆಪುನಂಚದ ಸಂದರ್ಭಡು ಎಂಕುಲುಲ್ಲ ಎಂಕಲ್ನ ಕೂಟ ಎಂಕಲ್ನ ತಂಡ ಉಂಡು ಪನ್ಪುನಂಚ ಬೆನ್ಪುನ ನಮ್ಮ ಯೋಗೀಶ್ ಶೆಟ್ಟರ್ ಜಪ್ಪು ಅರೆಗೆ ಕಾರ್ಯಕ್ರಮಕ್ಕೂ ಪ್ರೀತಿದ ಸ್ವಾಗತ. ಎಂಕುಲು ಐನಾತ್ ಬೇಗ ಬೇಗ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ಅಂಚ ನಮ್ಮೈತೆ ಬಂದುಲೆ ಮಮಲ್ಲ ಗಾಯಕಿರ ಐನ ಚಿತ್ರ ಶ್ರೀಯುತ ಕೃಷ್ಣ ಕಾರಂತೆರು ಅಂಚನೆ ಎಸ್ ಎ ಕೃಷ್ಣಯ್ಯ ಮುಕ್ಲೆಗೆ ಹಾ ಒಂಜಿ ಮಿನಿಟ್ ಸಮ್ಮಾನದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಕೃಷ್ಣ ಕಾರಂತೆರ ದಯ ಮಲ್ತದ ಬರಡು ಪುಣಿಚಿತ್ತಾಯರ್ನ ಪದುಕ್ಲಿನ ಪಂಡದ ಬಾರಿ ಐಕ್ ಪೆರ್ಮೆ ಕೊರ್ನೆಂಚಿತ್ನ ಕೃಷ್ಣ ಕಾರಂತೆರ ಅಂಚನೆ ಎಸ್ ಎ ಕೃಷ್ಣಯ್ಯ ಆನಿರ್ದು ಇನ್ಯಾರ ಮುಟ್ಟಲ ತುಳು ಪದಕು ಮಲ್ಲ ಮಾನದಿಗೆ ತಿಕ್ಕೋಡ್ನಾಂಡ ತುಳು ಸಾಹಿತ್ಯ ಕ್ಷೇತ್ರಡು ಬೆಂದು ನಂಚಿತ್ನ ಕವಿಕಲ್ನ ಕವಿತ್ವದ ಕ್ಷೇತ್ರಡು ಬೆಂದು ನಂಚಿತ್ನಕ್ಲ ಆ ಕವನುಲೇನು ಪಂಡದ ಐಕೊಂಜಿ ದುನ್ನ ದೇಕಿನ ಕೊರ್ನಿ ಅಂಚಿತ್ನ ಮಮಲ್ಲ ಗಾಯಕ್ಕೆ ಪುಗಾರ್ತದ ಗಾಯಕ್ಕೆ ನಮ್ಮ ಕೃಷ್ಣ ಕಾರಂತೆರು ಅರೇನು ಈ ಪೊರ್ತುಡು ಮಲ್ಲ ಬಿನ್ನರ್ನಕ್ಲ ನಡುಟು ಸನ್ಮಾನ ಮಲ್ತೊಂದುಲ್ಲ ಬಂದುಲೆ ಅಂಚನೆ ಶ್ರೀಯುತ ಎಸ್ ಎ ಕೃಷ್ಣಯ್ಯ ತುಳು ಲಿಪಿತ್ತ ಮಲ್ಲ ಸೇವೆ ಮಲ್ತನಾರು
ಅಂಚನೆ 54 ತುಳು ಲಿಪಿ ಶಾಸನನು ಅಧ್ಯಯನ ಮಲ್ತನಂಚಿತ್ನ ಪುಗಾರ್ತೆ ಪಡೆಯಿನಂಚಿತ್ನ ಎಸ್.ಎ. ಕೃಷ್ಣಯ್ಯ ಏನಿ ತುಳುತ ವಿಚಾರಗೂ ಒಯ್ಟೆಡ್ ದಾಂಡಲ ರಾಜ್ಯ ಸರ್ಕಾರದ್ದು ಕೇಂದ್ರ ಸರ್ಕಾರದ ಇಂಚಿನ ಮಾತ ಮಾಮಲ್ಲ ಒಂಜಿ ಗುರ್ತು ಮಲ್ಪನಂಚಿತ್ನ ಕಾರ್ಯ ಆವುಡ್ ದಾಂಡ ಐಕ್ ಎಸ್.ಎ. ಕೃಷ್ಣಯ್ಯ ಮೇರ್ನ ಬೆನ್ಪಾಟಿಗೆ ಮಲ್ಲ ಪನ್ಪುನ ಪಾತೆನ ಈ ಪೊರ್ತು ಪನ್ನೊಂದುಲ್ಲೆ ಅರೆಲ್ಲ ನಮ್ಮ ಈ ಪೊರ್ತುಗೂ ಸನ್ಮಾನ ಮಲ್ತೊಂದುಲ್ಲ ಬಂದುಲ್ಲೆ ಪುವೆಂಪು ನೂತೊಂಜಿ ನೆಂಪು ಪನ್ಪುನಂಚಿತ್ನ ತುಳು ಭಾವಪದಲ ಮಸ್ತಿರೆ ಬಿಡುಗಡೆಲ ಆವರೆಂಡು ಐತ ಒಟ್ಟುಟುಗಿ ಇಂತ ಮಲ್ಲ ಲೇಸ ಅದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ಬುಕ್ ತುಳು ವರ್ಲ್ಡ್ ಕುಡ್ಲ ಮೊಗ್ಲ ಒಟ್ಟು ಸೇರ್ಗಿಡ್ ನಳಪುನ ಚಿತ್ರ ಈ ಎಂಜಿ ಕಾರ್ಯಕ್ರಮ ತುಳು ಲಿಪಿ ದಿನ ಘೋಷಣೆದ ಈ ಪೊರ್ತುಡು ಮಲ್ಲ ಮಲ್ಲ ಕಲಾವಿದರಿನ ಅಂಚನೆ ತುಳುಕಾದ ಬೆಂದನಕ್ಲೆಯನ್ನು ಗುರುತಿಸವನ ಚಿತ್ರ ಕಾರ್ಯ ಕಜ್ಜ ಮಲ್ತಜಿಂದಾಂಡ ನಮ್ಮ ಕಾರ್ಯಕ್ರಮಕ್ಕೂ ಸಾರ್ಥಕತೆ ಇಜ್ಜಿ ಪನ್ಪುನ ಪಾತ್ರ ಪಣೊಂದು ಇತ್ತೆ ಅಕ್ಲೆಗೆ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮ ಎಂಕ್ಲು ಎಸ್.ಎ. ವಿಘ್ನರಾಜರಿಗೆ ಅಂಚಿನ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಮೊಕ್ಲಿಗಳ ಸನ್ಮಾನ ಮಲ್ಪನೊಂಜಿ ಯೋಜನೆ ಪಾಡ್ದಿತ್ತ ಅನಿವಾರ್ಯ ಕಾರಣದಾತ್ರ ಅಕ್ಲಿಗೆ ಕಾರ್ಯಕ್ರಮಕ್ಕೂ ಬರ್ರೆ ಆ ಒಂದನೇದಾತ್ರ ನಮ್ಮ ಇನಿ ಉಪಸ್ಥಿತರಿಪ್ಪನಂಚಿತ್ರ ಶ್ರೀಯುತ ಕೃಷ್ಣ ಕಾರ್ಯಂತರು ಅಂಚಿನ ಎಸ್.ಎ. ಕೃಷ್ಣಯ್ಯ ಮೊಕ್ಲಿಗೆ ಸನ್ಮಾನ ಮಲ್ತೊಂದುಲ್ಲ 84ನೇ ವರ್ಷದ ವೆಂಕಟರಾಜ ಪುಣಿಂಚಿತ್ತಾಯರ್ನ ಪುಟ್ಟು ಪರ್ಬದ ಈ ಪೊರ್ತುಡು ಪೊರ್ಲ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತ ಸಾಕ್ಷ್ಯ ಒಂದಲ್ಲ ಬಂದುಲೆ ನನ್ನಾತು ತುಳುತ ಬುಲೆಚ್ಚಿಲಿಗೆ ಪೊರ್ಮುನಂಚಿತ್ರ ಉಮೇದು ನಮ್ಮೂಲ ಈ ಪುಟ್ಟಾಡು ಆ ಮುಖಾಂತರ ನಮ್ಮ ಭಾಷೆ ಪನ್ಪುನ ಪ್ರೀತಿ ಏಪಲ ಇತ್ತಂದಾಂಡ ಐಕ್ ನಮ್ಮ ಬೆನೋಡು ಪನ್ಪುನಂಚಿತ್ರ ಮನಸ್ಸು ಇತ್ತಂದಾಂಡ ಬಹುಶಃ ತುಳು ನನ್ನಲಾತು ಬುಲೆವರ ಸಾಧ್ಯ ಅವು ವಾವೊಂಜಿ ಯೋಚನೆ ಮಲ್ತೊಂದುಲ್ಲ ನಮ್ಮ ಆನಿಡ್ ದಿನ್ಯಾರ ಮುಟ್ಟ ನನ್ನಲ ಬಹುಶಃ ನಡತಂದೇ ಒಂದು ಸಂವಿಧಾನದ ಎನ್ಮನೆ ಪರಿಚ್ಛೇದಗೂ ಸೇರುಡು ಪನ್ಪುನಂಚಿತ್ರ ನಮ್ಮ ಮಾತಿನ ಅಂಗಿಲ ಅವು ಈಡೇರುಡು ಪನ್ಪುನಂಚಿತನ ಒಂಜ ಅಂಗನ ದೀವೊಂದು ನಮ್ಮ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಕೋಡಿ ಎತ್ತುನಂಚಿತನ ಭರವಸೆನ ದೀವೊಂದು ಕಾರ್ಯಕ್ರಮ ಮಲ್ತೊಂದು ಓಲಿತಿಂಡಲ ಯಾನ ತುಳುವೆ ತುಳುಕಾದ ಬೆನ್ಪುನ ಉಮೇದು ಆ ಒಂಜಿ ಮನಸ್ಸು ಎಂಕೆ ಮಾತ್ರತ್ ಮನಸ್ಸು ಪನ್ಪುನ ಮಲ್ಲ ಮಟ್ಟದ ಮನಸ್ಸು ಅಂಚಿನ ಬೆನ್ಪಾಟಿಕೆದ ಎಸ್.ಎ. ಕೃಷ್ಣಯ್ಯ ಅಂಚನೆ ಮಕ್ಕಳಿಗೆ ಸನ್ಮಾನ ಸ್ವೀಕರ್ತನಿಗೆ ಸುಲ್ಮ ಸಂದಾಯ ಮಲ್ತೊಂದು ಬಂದುಲೆ ವೈಸ್ ಚಾನ್ಸಲರ್ ಡಾಕ್ಟರ್ P.S. ಎಡಪಡಿತಾಯರೆ ರಡ್ಡು ಪಾತೆರ ಬಾಮೇಡು ಪಂದೆ ಪಿನ್ನಾಯ ಮಲ್ತೊಂದುಲ್ಲೆ ಪೊರ್ತು ಕಮ್ಮಿಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಐಲೇಸ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ಮುಕ್ಲೆನ ಒಟ್ಟು ಸೇರಿಗೆಡ್ ತುಳು ಲಿಪಿ ಬ್ರಹ್ಮ ತುಳು ರತ್ನ ಪುಂಡೂರು ಡಾಕ್ಟರ್ ವೆಂಕಟರಾಜ ಪುಂಚಿತಾಯ ಪುವೆಂಪು ಇಂಬೇರ್ನ 84ನ ಪುಟ್ಟುಪರ್ಬದ ಪೊರ್ತುಡು ತುಳು ಲಿಪಿ ದಿನಕ್ಕೂ ಲೆಪ್ಪುದೊಟ್ಟು ತುಳುವನೆತ ಮಾನಾದಿಗೆದ ಪುವೆಂಪು 101 ನೆಂಪು ಒಂದುವೆ ಈ ಒಂಜಿ ತುಳು ಭವನದ ಸಿರಿ ಚಾವಡಿಡ್ ಇತ್ತ ತಾನೇ ಉದ್ಘಾಟನೆ ಆತಂಡು ಉಕ್ಕಂಬೇರೆಗೆ 84 ವರ್ಷ ಆತಂಡು ಕುವೆಂಪುಗು ಇಂಚಿನ ಒಂಜಿ ದಿನೊಟ್ಟು ಆರ್ನ ಜನ್ಮದಿನ ತಾನಿ ತುಳು ಲಿಪಿ ದಿನ ಪಂಡದು ನಮ್ಮ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ ರಾಯ್ನ ಶ್ರೀ ದಯಾನಂದ ಕತ್ತಲ್ ಸಾರ್ ಘೋಷಣೆ ಮಲ್ತೇರು ಭಾರಿ ಕ್ರಮ ಕೊಟ್ಟಡು ನುಡಿಗಟ್ಟು ಪಂಡದೆ ಭಾರಿ ಪೊರ್ಲುಡು ಐನ್ ಒಂಜಿ ಘೋಷಣೆ ಮಲ್ತೇರು ಇಂದು ನಿಜವಾದ ಒಂಜಿ ಅರ್ಥಪೂರ್ಣ ಮಾಂತೆರೆಲ್ಲ ಒಂಜಿ ಪೆರ್ಮೆ ಕೊರ್ಪುಣ ಒಂಜಿ ಸಂದರ್ಭ ಪಂಡದು ಯಾನ್ ತೆರಿಯೋಣಪೆ ಈ ತುಳು ಲಿಪಿ ದಿನ ಘೋಷಣೆ ಮಲ್ತೇರು 101 ಕಬಿಕ್ಕುಲು ಬರೆಯಿನ ಭಾವಗೀತದ ಬೂಕು ಬಿಡುಗಡೆ ಅಂಡ್ ಡಾಕ್ಟರ್ ವೆಂಕಟರಾಜ ಪುಂಚೇತಾಯರ್ನ ಪದಕುಳೆ ಪದರಂಗೀತ ಬುಕ್ಕ ಕುವೆಂಪು ಸಮ್ಮಾನ ಲೇಸ್
ಕೃಷ್ಣಕಾರನ್ ತೆರನ ಗಾಯಕರಿಗೆ ಸನ್ಮಾನ ಮಲ್ತೆರು ಬಾರಿ ಪೊರ್ಲದ ಬುಕ್ ಬಿಡುಗಡೆ ಮಾಂತಾಂಡ್ ಸೊ ಇಂಚಿನ ಒಂಜಿ ಸಂದರ್ಭಡು ವೇದಿಕೆ ಇಪ್ಪುನ ಮಹಾಗಣ್ಯರಿಗೆ ಪೂರ ಯಾನ್ ಕೈ ಮುಗಿದು ಈ ಒಂಜಿ ಲೇಸಡ್ ಒಂಜಿ ಪಾಲು ಪಡ್ಯಾರ ಅವಕಾಶ ಮಲ್ತುಕೊರ ನಿಕ್ಲೆ ಪೂರ ಒಡಲ್ದಿಂಜಿನ ಸೊಲ್ಮೇನ್ ಪಂಡದು ಎನ್ನ ಪಾತ್ರ ಮುಗಿಪೆ. ಜೈ ತುಳುನಾಡು. ನಮಸ್ಕಾರ. ಧನ್ಯವಾದಗಳು ಡಾಕ್ಟರ್ PS ಎಡಪಡಿತಾಯ ಮೇರೆಗೆ ನಮ್ಮ ಬಂದಲೆ ಮೇಯರ್ ದಿವಾಕರ್ ಪಾಂಡೇಶ್ವರ ಅವರಿಗೆ ತುರ್ತು ಕಾರ್ಯಕ್ರಮ ಇತ್ತಿನ ಕಾರ್ಯಕ್ರಮದ್ದು ಪಿದಾಡಿಯರಿ ಅಂಚಾದ ಶ್ರೀಯುತ ಡಾಕ್ಟರ್ PS ಎಡಪಡಿತಾಯ ಯಾರ್ಲ ತುರ್ತು ಕಾರ್ಯಕ್ರಮ ಇತ್ತಿನ ದಾತ್ರ ಹಾಕ್ಲೇನು 22 ಏರೇನು ಪಾತೇರ್ ಪೌಡಂದ ಇಜ್ಜಿ ವೇದಿಕೆ ಗಣ್ಯರೇ ಆತ್ಮೀಯ ಬಂಧುಲೆ, ತುಳುದ ಬಗ್ಗೆ ವಿಶೇಷ ಆಸಕ್ತಿ ಹೋಯ್ತು ಮಾತಾಡ ನಮ್ಮ ಕೆಲಸ ಮಲ್ತಂದಿಲ್ಲ ಎನ್ನೊಂಜಿ ಮಲ್ಲ ಆಸೆ ಉಂಡು ತುಳು ರಾಜ್ಯ ಆವಡು ಬಣದು ದಯಮಂಡ ತುಳುತ ಮಾತ ಕಡೆಟ್ಲ ಅಲ್ಪ ಅಲ್ಪ ತುಳುವೇರು ಉಳ್ಳೇರು ಈತ ತುಳುವೇರು ಇತ್ತಿದ್ದು ಒಂಜಿ ರಾಜ್ಯ ಆಪುಜಿ ಬಂಡ ಗೋವೆ ನಡೆದು ಕಮ್ಮಿ ಪಾತ್ರ ಗೋವೆ ಒಂದು ರಾಜ್ಯ ಆತಂಡು ತುಳು ರಾಜ್ಯ ಯಾರಲ್ಲಿ 4-5 ಜಿಲ್ಲೆಡು ತುಳುವೇರು ನಗಲ ಮಸ್ತು ಸಂಖ್ಯೆ ಉಂಡು ಆಯ್ನ ನೋಡಿದಾರ ತುಳು ರಾಜ್ಯ ಆಪನಕ ಮಾತೆಲ್ಲ ನಮ್ಮ ಸಹಕಾರ ಕೊರೋಣ ಏನೊಂದು ಇಂಚೆ ಒಂಜಿ ತುಳು ಲಿಪಿದ ಘೋಷಣೆ ಆತಂಡು ಮಣಿತ ಒಂದು ಸಂಸ್ಮರಣೆ ಆತಂಡು ಮಾತೆಲ್ಲ ಸಂತೋಷ ಬರ್ಕ ತುಳು ಲಿಪಿ ಎಡ್ಮನೆ ಪರಿಚಯ ಆಯ್ನಾದ್ ಬೇಕು ಸೇರ್ನಲ್ಕ ಆವರಣ ಮಾಡದೆ ನಾನು ದೇವರ ಪ್ರಾರ್ಥನೆ ಮಾಡ್ತೇವೆ. ನಮಸ್ಕಾರ. ಹರಿಕೃಷ್ಣ ಪುನರೂರ್ ಮೇರ್ನ ಆಸೆ ತುಳು ರಾಜ್ಯ ಒಡಂಪನ ಆಸೆ ಈಡೇರಡು ಬಂದು ಪನ್ನೊಂದು ಬಂದುಳೆ ಕುವೆಂಪು ನೂತೊಂಜಿ ನೆಂಪು ಪನ್ಪಿನ ಬುಡುಗಡೆ ಲೆಸ್ದ ಕಜ್ಜ ನೇನು ಡಾಕ್ಟರ್ ಸಾಯಿ ಗೀತಾ ನಮ್ಮ ತುಳು ನೆಟ್ PhD ಮಲ್ತನಂಚಿನ ಡಾಕ್ಟರ್ ಸಾಯಿ ಗೀತಾ ತುಳು ಅಧ್ಯಯನ ಕೇಂದ್ರ ನೆಟ್ಟೆ ನೆತ್ತ ಸಂಯೋಜಕರು 6 ಬೊಕ್ಕ ಲೇಸ್ದ ಗಣ್ಯರ್ ನಕಲು ಸೇರ್ದು ನೇನು ಬುಡುಗಡೆ ಮಲ್ಪೊಡು ಪಂದಕೇನೊಂದುಲ್ಲೆ ನೂತೊಂಜಿ ಕವಿಕಲ್ನ ಕವನರು ಪದ್ಯೋಲು ದಾದೊಂಡ ಐನು ಒಂಜಿ ಗೊಂಚಿಲಾದ ಮಲ್ತದು ಐನು ಈ ಪೊರ್ತುಡು ಬಿಡುಗಡೆ ಮಲ್ತಂದುಲ್ಲ ಬಹುಶಃ ಸಾಹಿತ್ಯ ಸಂಗೀತ ಈ ನೆಲೆಟ್ಟು ಮಮಲ್ಲ ಪುಗಾರ್ತಿದ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಐಲೇಸ ಆಯ್ತ ಒಟ್ಟೊಟ್ಟುಗು ಸೇರೊಂದುಂಡು ಐಲೇಸ ಪನ್ಪುನವೇ ದಿ ವಾಯ್ಸ್ ಆಫ್ ಓಷನ್ ಪನ್ಪುನ ಪುದರ್ ರಮೇಶ್ ಚಂದ್ರ ಖ್ಯಾತ ಗಾಯಕರು ಆರ್ನ ಮುಂದಾಲ್ ಮಿಡುಪುನು ಆಯ್ತ ಒಟ್ಟೊಟ್ಟಿಗೆ ತುಳು ವರ್ಲ್ಡ್ ಸೇರೊಂದು ಮಲ್ಪುನಂಚುತನ ಈ ಕಾರ್ಯಕ್ರಮಟು ಎಡ್ಡೆ ಬೇಲೆನೆ ಆ ಒಂದುಂಡು ನೂತ ಒಂಜಿ ಕವಿಕಲ್ನ ಕವನಲೇನು ಆಯ್ತ ಒಂಜಿ ಗುಂಚಿಲ್ಲ ಏನೇ ನಮ್ಮ ಬುಡುಗಡೆ ಮಲ್ತಂದುಲ್ಲ ಡಾಕ್ಟರ್ ಸಾಯಿ ಗೀತಾ ಅಂಚೆನೆ ಲೇಸ್ದ ಬಿನ್ನೆರ್ ನಕಲು ನೇನು ಬುಡುಗಡೆ ಮಲ್ತಂದುಲ್ಲೇರು. ತುಳು ಗಾಯನ ಕ್ಷೇತ್ರ ತುಳು ರಂಗಭೂಮಿ ಇಂಚ ತುಳು ಯಕ್ಷಗಾನ ಈ ನಿಲಿಟ್ಟು ನನ್ನಲಾತ ಸೇವೆ ಆವಡು ಆ ನಿಲಿಟ್ಟು ತುಳುತ ಬುಲೆಚ್ಚಿಲ್ಗನ್ನು ಮಾತ ಒಂಜೊಂಜಿ ಎಗ್ಗೆಲಾದ ಬರಡು ಪನ್ಪುನಂಚತನ ಅಂಗನ ದಿ ಒಂದು ನಮ್ಮ ಈ ಪುರ್ಲುದ ಕಜ್ಜನ್ನು ನೆಟೆ ಮಲ್ತಂದುಲ್ಲ ಬಿನ್ನೆರೆ ಕುವೆಂಪು ನೂತ ಒಂಜಿ ನೆಂಪು ಪನ್ಪುನ ಈ ಒಂಜಿ ಪೂಕುದ ಬಿಡುಗಡೆದ ಕಜ್ಜ ಮಲ್ಲ ಬಿನ್ನೆರ್ ನಕ್ಲು ಪೂರ ನಮ್ಮ ಸಾಕ್ಷಾದಲ್ಲ ಬಹುಶಃ ಕೊರೋನಾ ಅದ ಈ ನಡುಟು ಮಲ್ಲ ಲೇಸ್ ದಿಂಜ ಜನ ಸೇರ್ದು ಪನ್ಪುನ ಅಂಚಿತನ ನಿಲೆಟ್ಟು ಇನ್ನಿತ ಮಲ್ಲ ಕಾರ್ಯಕ್ರಮ ಪನ್ಪುನ ಕುಶಿಲ ಎಂಕಲ್ನ ಒಂದೊಂದು ಐಕ್ ಸರಿಯಾದ ಮೂಜಿ ಸಂಸ್ಥೆಲು ಒಟ್ಟು ಸೇರೊಂದನ ಚಿತನ ಪೊರ್ತುಡು ಎಡ್ಡೆ ಕಾರ್ಯಕ್ರಮ ಆ ಒಂದೊಂದು ತುಳುತ ಬುಲೆಚ್ಚಿಲಿಗೆ ಗುರುಕಾರನ ಈ ಪೊರ್ತುಡು ನಾನು ಆತ ಬೇಲೆ ಆಪುನ ಅಂಚಿತನ ಒಂಜಿ ನಿರೀಕ್ಷಲ ಎಂಕಲ್ನ ಉಂಡು ಪಂದ ಪನ್ನೊಂದು ಬೂಕುದ ಬಗೆಟ್ಟು ಶ್ರೀಯುತ ರಮೇಶ್ ಶೆಟ್ಟಿಗಾರ್ ರಡ್ಡು ಪಾತೆರ ಬಾಮಿಯೋಡು ಪಂದಕೇನೊಂದುಲ್ಲೆ ಸಂಪುಲ್ತನಂಚಿನ ರಮೇಶ್ ಶೆಟ್ಟಿಗಾರ್. ಈ ಸಿರಿಸ ಚಾವಡಿ ಇತ್ತನಂಚಿನ ಮಾತ ಬೆನ್ನೆರೆಗ್ಲ ಮಾತ ಗಣ್ಯರೆಗ್ಲ ಐಲೇಸದ ಪರವಾದ ರಮೇಶ್ ಶೆಟ್ಟಿಗಾರ್ ಮಲ್ಪನ ಸೊಲುಮೆಲು ಕುವೆಂಪು ನೂತೊಂಜಿ ನೆಂಪು ಈ ಪುಸ್ತಕದ ಬಗ್ಗೆ ಒಂದು ಚುಟುಕಾದ ಒಂದು ಎಂಚ ಬತ್ತನ ದೆತ್ತ ಕಾರಣದಾದ ದೆತ್ತ ಉದ್ದೇಶದಾದ ಪನ್ಮೇನು ಆಯ್ನಾದ ಚುಟುಕಾದ ಪಣಿಯರೆ ನಾನು ಪ್ರಯತ್ನ ಅಲ್ಪೆ 21 ದೇಶಡಿತ್ತನಂಚಿನ ಒಂಜೇ ಮನಸ್ಸುದ ತುಳುವೇರು ಒಂಜಿ ವರ್ಚುವಲ್ ಪ್ಲಾಟ್ಫಾರ್ಮ್ ಮೂಲಕ
ಐಲೇಸ ಪಂಡ ಒಂಜಿ ತಂಡನು ಸ್ಥಾಪನೆ ಮಲ್ತದು ಆಗಸ್ಟ್ 15ನೇ ತಾರೀಕು ಇದಾನಿ ತುಳು ಗಾನ ವೈಭವದ ಮೂಲಕ ಒಂದು ಜನ್ಮ ಪಡೆಂಡು. ಆ ಸಂದರ್ಭಡು ಎಂಕ್ಲ ಉದ್ದೇಶನ ಇತ್ತನೆ ಸಾಹಿತ್ಯ ಸಂಗೀತ ಸಂಸ್ಕೃತಿದ ಬಗ್ಗೆ ಅಂಚ ಎಂಕ್ಲ ಮಾತ ಒಟ್ಟಿಗೆ ಸೇರಿದು ಒಂಜಿ ಜನಾಭಿಪ್ರಾಯನು ಸಂಗ್ರಹ ಮಲ್ತ ಐಟ್ ತಿಕ್ಕನಂಜಿ ಅಭಿಪ್ರಾಯದಾದ ಪಂಡ ತುಳುಟ್ಟು ಭಾವಗೀತೆದ ಅಭಾವ ಉಂಡು, ಪದ್ಯ ಪನಿಯರೆ ಅನುಕೂಲ ಇತ್ತುಂಡಲ ಐಕ್ ಸರಿಯಾಯಿನ ಮೈನಸ್ ಟ್ರ್ಯಾಕ್ ದ ಒಂಜಿ ಅನುಕೂಲ ಇಜ್ಜಿ ಅಂಚನೆ ಪದ್ಯ ಬರೆಯನಕ್ಲ ಸಂಖ್ಯೆಲ ಕಡಿಮೆ ಉಂಡು, ಸಂಗೀತ ಸಂಯೋಜನದ ವ್ಯವಸ್ಥೆ ಎಲ್ಲ ಕಡಿಮೆ ಉಂಡು ಪಂಡದು ಅಂಚಾದುಪ್ನಾಗ ಐಲೇಸ ಪುಟ್ಟುದಿನೇ ಸಾಹಿತ್ಯ ಸಂಗೀತ ಸಂಸ್ಕೃತಿ ಈ ಒಂಜಿ ಕ್ಷೇತ್ರಡು ನಮ್ಮ ದಾದಾಡ ಒಂಜಿ ಕೊಡುಗೆ ಕೊರಡು ಪನ್ಪುನ ಒಂಜಿ ಯೋಚನೆ ಬತ್ತನಂಜಿನ ಪುಸ್ತಕನೇ ಪೂವೆಂಪು ನೂತ ಒಂಜಿ ನೆಂಪು ಭಾವಗೀತೆದ ಪದಗುಚ್ಛ. ಅಂಚಾದ ಎಂಕ್ಲ ಲೋಕೋರ್ಮ ಇತ್ತಿನಂಚಿನ ಮಾತಾ ತುಳು ಬರೆಪನ ತುಳು ಭಾವಗೀತೆ ಬರೆಯರೆ ಬಡದು 21 ದೇಶಡಿತ್ತನ ಐಲೇಸದ ನೆಟ್ವರ್ಕ್ 21 ದೇಶಡುಂಡು ಬೆಕ್ಲದ ಪೂರ ಎಂಕ್ಲ ಒಂಜಿ ಭಿನ್ನ ಮಲ್ತದ ಆಗಸ್ಟ್ ಕಡೇತ ವಾರದಾನಿ ಒಂಜಿ ಎಂಕ್ಲ ರಿಕ್ವೆಸ್ಟ್ ಮಾತಾಡ ಕಡ್ಪ್ರಿಯ ಸೆಪ್ಟೆಂಬರ್ 20ನೇ ತಾರೀಕದೊಳೈ ನಿಕ್ಲು ಭಾವಗೀತೆ ಬರೆದು ಐನ ಎಂಕ್ಲೆ ಕಡ್ಪ್ರೋಡು ಪಂಡದು ಅಂಚಾದ ಸೆಪ್ಟೆಂಬರ್ 20ನೇ ತಾರೀಕಿಗೆ ನೂತ ಸ್ವಲ್ಪ ಭಾವಗೀತೆ ಎಂಕ್ಲೆಗೆ ಐಲೇಸಗು ಬತ್ತಂಡು ನೂತ ಸ್ವಲ್ಪ ಭಾವಗೀತೆ ಬೇತೆ ಬೇತೆ ದೇಶದ ಭಾರತದ ಮಾತೆಲ್ಲ ಸೇರಿದು ನೂತ ಸ್ವಲ್ಪ ಭಾವಗೀತೆ ಬರೆದು ಕಡ್ಪ್ರಿಯರು ಐಟೆಂಗ್ಲ ಅಜಿತ್ ಬೆಜಿದ್ ಸುಮಾರು ನೂತ ಒಂಜಿ ಭಾವಗೀತೆನು ನೂತ ಒಂಜಿ ಬರಹಗಾರರನ್ನ ಒಂಜಿ ಭಾವಗೀತೆನು ನೂತ ಒಂಜಿ ಭಾವಗೀತೆ ಐತೊಟ್ಟಿಗೆ ಡಾಕ್ಟರ್ ಸಂಗೀತ ಶೆಟ್ಟಿ ಬಾರಿ ಮಲ್ಲ ಸಾಹಿತಿ ಆರ್ನ ಪುದರ್ಡ್ ಕವಿ ನಮನ ಅಂಚನೆ ಪೂವೆಂಪು ಪರಿವಾರ ನೆಂಪು ಪಂಡದು ಪೂವೆಂಪು ಪರಿವಾರದಕ್ಲನ 15 ಜನತ 17 ಭಾವಗೀತೆಲ್ಲ ಸಂಗ್ರಹ ಮಲ್ತದು ಒಟ್ಟಿಗೆ ನೂತ ಇರುವ ಭಾವಗೀತೆದ ಪುಸ್ತಕ ಇನಿ ಲೋಕಾರ್ಪಣೆ ಆತಂಡೆ. ಈ ಪುಸ್ತಕಕ್ಕೆ ಒಂಜಿ ಎಡ್ಡೆ ಪುದರ್ದಿ ಓಡು ಒಂದು ಆಲೋಚನೆ ಮಲ್ಪನಾಗ ಈ ಪುಸ್ತಕನ ಏರೆಗೆ ನಮ್ಮ ಸಮರ್ಪಣೆ ಮಲ್ಪಡಿ ಪನ್ನಾಗ ಬತ್ತನಂಜಿನ ಒಂಜೇ ಭಾವ ಮಾತೆರ್ಲ ತುಳುಲಿಪಿದ ಬ್ರಹ್ಮೆ ಆಯ್ನಂಚಿನ ಪುಂಡೂರು ವೆಂಕಟರಾಜ್ ಪುಣಿಚಿತ್ತಾಯ ಬೇರ್ನ ಪುದರ್ಡೆ ಈ ಒಂಜಿ ಭಾವಗೀತೆನ ನಮ್ಮ ಲೋಕಾರ್ಪಣೆ ಮಲ್ಪಡುವ ಪಂಡದು ಮಾತೆರ್ಲ ಎಂಕ್ಲ ಒಗ್ಗಟ್ಟಾದ ಆಲೋಚನೆ ಮಲ್ತದು ನೆಕ್ಕೊಂಜಿ ಸರಿಯಾಯಿನ ಪುದರ್ ಕೊರಡು ಪಂಡದು ಸುಮಾರು 50 ಪುದರ್ ಬತ್ತಂಡು ಆಂಡ 51ನೇ ಪುದಾರ್ ಎಂಕ್ಲೆಗೆ ಬತ್ತನವೇ ಪೂವೆಂಪು ಪಂಡ ಪುಂಡೂರು ವೆಂಕಟರಾಜ್ ಪುಣಿಚಿತ್ತಾಯ ದೇನೆಕ್ಲ ಬಾರಿ ಸಂತೋಷಡು ದೆತೊಂದು ಈ ಒಂಜಿ ಪುಸ್ತಕನು ಎಂಕ್ಲ ಬಿಡುಗಡೆ ಮಲ್ತದ. ಈ ಪುಸ್ತಕಗೂ ಮುನ್ನುಡಿ ಬರೆಯರೆ ಅಮೃತ್ ಸೋಮೇಶ್ವರಕ್ಕೆ ಎನ್ನಗ 6 ಬಾರಿ ಸಂತೋಷಡು ರಡ್ಡೇ ದಿನೆಟ್ಟು ಇತ್ತ ಮುನ್ನುಡಿ ಬರೆದು ಎಂಕ್ಲೆ ಕಡ್ಬುದೇರು ಅಂಚನೆ ಪೂವೆಂಪು ಮೇರ್ನ ಸಾಹಿತ್ಯ ಸಾಧನೆ ವ್ಯಕ್ತಿ ಪರಿಚಯವನ್ನು ಮಲ್ಪೆರ ಬಡದು ಎಂಕ್ಲೆಗೆ ಪೂವೆಂಪುನೊಟ್ಟಿಗೆ ಇತ್ತಿನ ಪರಿವಾರದ ಆರೆನ ಬಗ್ಗೆ ಮಸ್ತ್ ತೆರಿನಂಚಿನ ಪೂವೆಂಪು ಪರಿವಾರದಾಗ್ಲು ಎಂಕ್ಲೆಗೆ ಮಸ್ತ್ ಸಹಾಯ ಮಲ್ತದೇರು. ಶ್ರೀ ಪುಂಡೂರು ರಾಜಗೋಪಾಲ್ ಪುಣಿಚಿತ್ತಾಯರು, ಶ್ರೀಮತಿ ಪದ್ಮಾ ಆಚಾರ್ಯ ಪುತ್ತೂರು, ಸತ್ಯಮೂರ್ತಿ ಕೆ ಮಂಗಲ್ಪಾಡಿ ಅಂಜನೆ ಪ್ರೊಫೆಸರ್ ಪುಂಡೂರು ಪುರುಷೋತ್ತಮ ಪುಣಿಚಿತ್ತಾಯ ಬೇಕಲು ಮಾತ ನಮ್ಮ ಪೂವೆಂಪನ ಬಗ್ಗೆ ಭಾರಿ ಶೋಕದ ಲೇಖನ ಬರೆದು ಕೊಡ್ತೇವೆ. ಈ ಪುಸ್ತಕದ ಭಾವಗೀತೆದ ಕಾಪಿ ರೈಟ್ ಐಲೇಸಡ್ ಉಂಡು. ಈ ನೆತ್ತ ಭಾವಗೀತೆನ ಏರು ಬೋರ್ಡ್ನಲ್ಲ ಒಲ್ಪ ಪನೊಳಿ ಆಕ್ಲ ಒಂದು ಕಾಪಿ ರೈಟ್ ಬಗ್ಗೆ ಆಲೋಚನೆ ನಂಬೋಡ್ಚಿ ನನ್ನ ದುಂಬಗು ಐಲೇಸ ತಂಡದಕ್ಲಿಂದಕ್ಕೆ ಸಂಗೀತ ಸಂಯೋಜನೆ ಮಲ್ತದ ಟ್ರ್ಯಾಕ್ ಪಾಡದು ಪದ್ಯ ಪನ್ಪುಣಂಚಿನ ಒಂಜಿ ಅವಕಾಶ ಮಲ್ತು ಕೊರ್ಪೇರು. ಒಂಜಿ ವೇಳೆ ಆ ಸಂದರ್ಭಡು ದಾನೆ ಅಂಡ ಒಂದು ಇನ್ಕಮ್ ಏನು ಬತ್ತನೆ ಅಂದ್ರೆ ಆಯ್ತು ಒಂಜಿ ಪಾಲು ಲೇಖಕರಿಗೆ ಬರ್ಪುಂಡು ಈ ಪುಸ್ತಕನು ಮಾತೆರ್ಲ ದೇತನೋಡು ಈ ಪುಸ್ತಕ ಲೋಕೋರ್ಮೆ ಎಂದು ಅವಡು ಇಂಚಿತ್ತಿನ ಒಂಜಿ ಸಂಗ್ರಹ ಯೋಗ್ಯವಾಯಿನ ಮಾಮಲ್ಲ ಕವಿನ ಪುದರ್ಡ್ ಬತ್ತನಂಜಿನ ಪುಸ್ತಕ ಗೆಡ್ಡೆ ಪ್ರಚಾರದಗಳು ಪಂಡದು ಎಂಕ್ಲ ಕೇನೊಂದಿಲ್ಲ ಮಾತೆರ್ಲ ಎಂಕ್ಲ ಸುಲುಮೆಲು. ಸಾರಿ ಸಂಗೀತ ಶೆಟ್ಟಿ ಅಲ್ಲ ಡಾಕ್ಟರ್ ಸುನೀತಾ ಶೆಟ್ಟಿ ಸಾರಿ ಸೊಲ್ಮೆಲು ರಮೇಶ್ ಶೆಟ್ಟಿ ಗಾರ ಮೇರೆಗೆ ಬಂದುಲೆ ಇತ್ತೆ ನಮ್ಮ ಬಹುಮುಖ್ಯವಾದ ಪೂವೆಂಪು ಮೇರೆ ಸರ್ ಪಂಡ್ಲೆಕ್ಕನೆ ಎಂಕ್ ಎಕಡು ಸಡನ್ ಬರೆದು ಪೋಯಿನಿ ಕುವೆಂಪು ಒಂದು ಆ ಕನ್ನಡಗೂ ಕುವೆಂಪು ಆರಂದಾಂಡ ನಮ್ಮ ತುಳು ಭಾಷೆದ ಪೂವೆಂಪು ನಮ್ಮ ಪುಂಡೂರು ವೆಂಕಟರಾಜ ಪುಣಿಸಿದ ಆನ್ ಬರೆತನೇನು ಬೊಕ್ಕ ತಿದ್ದಿನಿ ಕೇನರೆ ನಾಕುಸಿ ಬುಡ್ಜಿ ನಾಯೇ ಆನ್ ಎಲ್ಲಿ ಆಪುನು ಪಂದು ಬೊಕ್ಕ ಗೊತ್ತಾಂಡೆಂಕ್ ಶಾಂತರಾಮ್ ಶೆಟ್ರು ಬಂದಾಗ ಅವು ಕುವೆಂಪು ಅತ್ತು ಪೂವೆಂಪು ಅವು ಸರಿ ನಮ್ಮ ತುಳುನಾಡ್ದ ಕುವೆಂಪು ಪಂದು ಪೂವೆಂಪು ಪನ್ಪುರ ಅರ್ಥೋಡು ನಮ್ಮ ದೆತ್ತೊನ್ಗ ಪನ್ಪಿ ಪಾತೆರ ಪಂಡಂದು ಬಂದುಲೆ ಇತ್ತೆ ನಮ್ಮ ಪುಂಡೂರು ವೆಂಕಟರಾಜ ಪುಣಿಂಚಿತಾಯ ಮೇರ್ನ ನೆಂಪು ಮಲ್ಪುನ ಬಗೆಟ್ ಆರ್ನ ವಿಚಾರ ಧಾರೆಲಿನ ಕೇನ್ನಂಚಿತ್ನ ಪೊರ್ತು ಡಾಕ್ಟರ್ ಪಾದಕಲ್ಲು ವಿಷ್ಣು ಭಟ್ಟ ಪುಗಾರ್ತೆದ ಸಾಹಿತಿ ಯಕ್ಷಗಾನ ಕ್ಷೇತ್ರಗಳ ಮಾಮಲ್ಲ ಕೊಡುಗೆ ಕುರ್ನ್ಯಂಚಿತನ ಪುದರ್ದಾರು ವಿದ್ವತ್ತದ ಒಂಜಿ ಕೊಪ್ಪರಿಗೆ ಪಂದಾರೇನು ಪನುಲಿ ಡಾಕ್ಟರ್ ಪಾದಕಲ್ಲು ವಿಷ್ಣು ಭಟ್ರ ದಯಮಲ್ತದ ಬರಡು ಸರ್.
ಶ್ರೀ ಗುರುಭ್ಯೋ ನಮಃ. ಕಾರ್ಯಕ್ರಮದ ಗುರಿಕಾರ್ಯ ವೇದಿಕೆ ಪುನಃ ಮಾತ ಬಂಧುಲೆ ಸೇರ್ನ ಮಾತ ಬಂಧುಲೆ ಇನಿ ವೆಂಕಟರಾಜ ಪುಣ್ಚಿತಾಯರನ ನಮ್ಮ ಸ್ಮರಣೆ ಮಲ್ತೊಂದುಲ್ಲ ನೆಂಪು ಮಲ್ತೊಂದುಲ್ಲ ಒಂಜಿ ಪಾತ್ರೆ ಉಂಡು ಪ್ರಾತಸ್ಮರಣೀಯರು ಅಂತ ಕನ್ನಡ ಪೇರು ಸಂಸ್ಕೃತ ಶಬ್ದ ಅವು ಪ್ರಾತಸ್ಮರಣೀಯರು ಕೊಂಡ ಕಾಂಡದ ಎಡ್ಡೆ ಪೊರ್ತುಡು ನೆಂಪು ಮಲ್ತೊಂಡು ಆಯ್ನ ಜನ ಒಂದು ಪ್ರಾತಸ್ಮರಣೀಯರು ನಮ್ಮ ಕೆಲವು ಜನನ ಮಾತ್ರ ಪ್ರಾತಸ್ಮರಣೆ ಮಲ್ಪೋಡು ಏರು ನಕ್ ಜೀವನಕ್ಕೆ ಮಾರ್ಗದರ್ಶನ ಮಲ್ತೇರ ಏರು ನಮ್ಮನಿ ಭೂಮಿಗೆ ಕೊಣತ್ನಾಕ್ಲೆ ಏರುಂಡ ಹಾಕ್ಲು ಏಪಲ ಪ್ರಾತಸ್ಮರಣೆ ಮಲ್ಪೋಡು ಆಯ್ನ ಹಾಕ್ಲಿ ಅವು ಅಪ್ಪೆಮ್ಮೆ ಅವು ಅತ್ತ ಅಂದೆ ನಂಗೆ ಏರು ಎಡ್ಡೆ ಸಾಧಿ ತೋಜಾದೇರೋ ಹಾಕ್ಲು ಮಾತ ಪ್ರಾತಸ್ಮರಣೀಯರು ನಮ್ಮ ತುಳುನಾಡದ ತುಳು ಭಾಷೆದ ದೃಷ್ಟಿಡು ಪಂಡ್ಪುಂಡ ಒಂಜಿ 2-3 ಜನ ಅತ್ಯಂತ ಪ್ರಾತಸ್ಮರಣೀಯರಾಯನ ಜನ ಉಳ್ಳಿರು ಐಟ್ ವೆಂಕಟರಾಜ ಪುಣ್ಚಿತಾಯರು ಓರಿ ಅಂತ ಪಂಡ್ಪುನ ಭಾರಿ ಒಂಜಿ ಮಲ್ಲ ವಿಷಯ ನೆಂಪು ಮಲ್ಪೊಡಾಯನ ವಿಷಯ. ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಕಾವ್ಯ, ತುಳು ಸಾಹಿತ್ಯ ಇಂದೆಟ್ಟು ಭಾರಿ ಬೇಲೆ ಬೆಂದನಾರು ವೆಂಕಟರಾಜ್ ಪುಣ್ಚಿತಾಯರು ಆರೇನು ಒಟ್ಟಿಗೆ ಪಾತಿರ್ದು ಒಟ್ಟಿಗೆ ಕೆಲಸ ಮಲ್ತದ ಮಾತು ಅನುಭವ ಇತ್ತು ನಾಕ್ಲು ಆರು ಎಂಚಿನ ನರಮಾನಿ ಎಂಚಿನ ಒಂಜಿ ಸಾಧು ನರಮಾನಿ ಆತ ಮಲ್ಲ ವಿದ್ವಾಂಸ ಅಂಡ್ಲ ಎಂಚಿನ ಒಂಜಿ ಸಾಧು ನರಮಾನಿ ಎರಡಲ ಪಾತಿರ್ವೇರು ಆರ ಒಂಜಿ ಮಲ್ಲ ಸಂಶೋಧಕ್ಕೆ ಒಂಜಿ ಮಲ್ಲ ಪೆರ್ಮೆದ ಒಂಜಿ ಭಾವನೆ ಆರನ ಮನಸ್ಸು ಇಜ್ಜಾಂಡ್ ಎಂಚಿನಾರಂದೆ ಮಾತೆರೆಗಳ ಗೊತ್ತುಂಡು ಅಂಚಿನ ಒಂಜಿ ವಿನೀತ ಸ್ವಭಾವದ ಆ ವ್ಯಕ್ತಿತ್ವ ಇನಿ ನಮ್ಮ ಎದುರು ಇಜ್ಜಾಂಡ್ಲ ಆರನ ನೆಂಪು ನಮ್ಮ ಮನಸ್ಸು ಉಂಡು ಅವು ಇನಿ ಮಾತ್ರ ಎತ್ತು ಏಪಲ ಉಪ್ಪೋಡು ಅಂತ ಪುನಃ ಭಾರಿ ಮುಖ್ಯ ಐಕ್ಬೋಡಾದೆ ಆರು ಕೆಲಸ ಮಲ್ತನವ ಆ ಕ್ಷೇತ್ರ ಉಂಡ ಆ ಕ್ಷೇತ್ರದಾಕ್ಲು ಸೇರಿದು ಇನಿ ಆರನ ಜನ್ಮದಿನತ್ತಾನೆ ಪುಟ್ಟಪರ್ಬದಾನಿ ತುಳು ಲಿಪಿ ದಿನ ಅಂದೊಂಜಿ ದಿನಾಚರಣೆನೇ ಮಲ್ಪನ ಒಂಜಿ ನಿರ್ಣಯ ಮಲ್ತೇರು ಐಕ್ ನಮ್ಮ ಕರ್ನಾಟಕ ಸರ್ಕಾರದ ಅಡಿಟ್ಟು ಬರ್ಪುನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಐನ ಅಧ್ಯಕ್ಷರು ಘೋಷಣೆ ಮಲ್ದೇರು ಇಂದೊಂಜಿ ಭಾರಿ ಸಂತೋಷದ ದಿನ ಅಂದ ಅನ್ಲ ಐಕ್ ಎನ್ನ ಅಭಿಪ್ರಾಯ ಸಹಮತವನ್ನು ಪಂಡೊಂದುಳ್ಳೆ ಮಾತೆರ್ಲ ಪಂಡ್ ನಾವು ಅಂಡ್ಲ ಯಾನ್ಲ ಉಳ್ಳೆ ಅಂತ ಅಂಚ ಆತಿ ವೆಂಕಟರಾಜ ಪುಣ್ಚಿತಾಯರು ಪ್ರಾತಸ್ಮರಣೀಯರು ಅಂದ ಏನು ಪಂಡೆ ಇಂಚನೆ ಪ್ರಾತಸ್ಮರಣ ಆಯ್ನಾರು ನಮ್ಮ ಡಾಕ್ಟರ್ UP ಉಪಾಧ್ಯಾಯರು ಮುರಾಣಿ ನಮ್ಮ ಲೋಕನ್ ಬಿಡ್ದು ಪೋಯರು ನನವರಿ ಪ್ರಾತಸ್ಮರಣೀಯರಾಯನೇನು ಯಾನ ನೆಂಪು ಮಲ್ಪೋಡು ಆರು SU ಪಣಿಯಾಡಿ ಅಂತ ಪಣಿಯಾಡಿ ಶ್ರೀನಿವಾಸ ಉಪಾಧ್ಯಾಯರು ಅಂತ ಆರು ತುಳುಕು ಬಡಾದ ಭಾರಿ ಬೇಲೆ ಬೆಂದನಾರು ತುಳು ಸಾಹಿತ್ಯ ಮಾಲೆ ತುಳು ಕೆಲಸ ಮಲ್ತನಾರು ಇತ್ತತ್ತು ಒಂಜಿ ಸುಮಾರು 100 ವರ್ಷ ಮುಟ್ಟ ಆಂಡ್ ಆರು ಕೆಲಸ ಮಾಡ್ತಾರೆ ಉಡುಪಿದಾರು SU ಪಣಿಯಾಡಿ ಶ್ರೀನಿವಾಸ ಉಪಾಧ್ಯಾಯರು ಅಂತ ತುಳುವ ಮಹಾಸಭೆ ಅಂದೊಂಜಿ ಮಲ್ಲ ಇತ್ತ ಈ ಅಕಾಡೆಮಿ ಮಾತಾಪನಕ್ಕೆ ಏತೋ ವರ್ಷ ದುಂಬು ತುಳುವ ಮಹಾಸಭೆ ಅಂತ ಆರೇ ಒಂಜಿ ಸಭೆ ಮಲ್ತದು ಐಕ್ ತುಳುಟ್ಟು ಏರೆಗೆ ಆಸಕ್ತಿ ಉಂಡ ಏರೆಗೆ ಪ್ರೀತಿ ಉಂಡಾಕ್ಲೇನು ಮಾತ ಒಟ್ಟು ಸೇರಾದು ತುಳುಟ್ಟೆ ಪುಸ್ತಕ ರಚನೆ ಮಲ್ತದು ಆ ತುಳು ಮಹಾಸಭೆದ ಮಾತ ನಡಬಳಿ ಎಂಚಿನ ಉಂಡು ಅವು ಮಾತ ತುಳುಟ್ಟೆ ಆಪಿಲೆಕ್ಕ ಅವು ತುಳುಟ್ಟೆ ಪುಸ್ತಕ ಆದ ಬರ್ಪಿಲೆಕ್ಕ ಐನ ವರದಿಲ ಪುಸ್ತಕಲ ಮಾತ ತುಳುಟ್ಟೆ ಬರ್ಪಿಲೆಕ್ಕ ಮಾತ ಮಲ್ತೀರಿ ಆರು ತುಳುಕು ವ್ಯಾಕರಣ ಎಲ್ಲ ಬರೆಯಿರು ಅವು ತುಳು ಭಾಷೆಡೆ ಬರೆಯಿರು ತುಳು ಭಾಷೆಗೆ ತುಳುಟ್ಟೆ ಬರೆಯಿನ ವ್ಯಾಕರಣ ಅವೇ ಸುರುತ್ತಾವು ಐಕ್ ದುಂಬು ತುಳು ಭಾಷೆಗೆ ವ್ಯಾಕರಣ ಬರ್ತದುಂಡು ಅವು ತುಳುತ್ತಾಕಲು ಬರೆಯನವತ್ತು ಅವು J. ಬ್ರಿಗೆಲ್ ಪಂಪಿನ ಒಂದು ಪಾಶ್ಚಾತ್ಯ ಮಿಷನರಿದಾರ ಬರೆಯ ನಾವು 1872 ಬತ್ತುಂಡು ಅವು ಇಂಗ್ಲೀಷ್ ಉಂಡು ಎ ಗ್ರಾಮರ್ ಆಫ್ ತುಳು ಲ್ಯಾಂಗ್ವೇಜ್ ಪಂಡದು ಇಂಗ್ಲೀಷ್ ಉಂಡು ಆಂಡ ತುಳುಕು ತುಳುಟ್ಟೆ ವ್ಯಾಕರಣ ಬರೆಯೋಡು ತುಳು ಭಾಷೆಡೆ ವ್ಯಾಕರಣ ಆವೋಡು ಪಂಡದೊಂಜಿ ವ್ಯಾಕರಣ ಪುಸ್ತಕ ಬರೆಯಿನಾರು SU ಪಣಿಯಾಡಿದಾರು ಐದು ಬುಕ್ಕ ಡಾಕ್ಟರ್ UP ಉಪಾಧ್ಯಾಯರನ್ನ ಪುದಾರ್ ಪಂಡೆ ಉಪಾಧ್ಯಾಯರು ತುಳುನಾಡದ ಅನೇಕ ಮಲ್ಲ ವಿದ್ವಾಂಸರೇರು ಉಳ್ಳೇರು ತುಳುಟ್ಟು ಬೆಂದನಾಕ್ಲೇರು ಉಳ್ಳೇರು ತುಳು ಭಾಷೆಗೆ ಬೋಡಾತ ಕೆಲಸ ಮಲ್ತನಾಕ್ಲೇರು ಉಂಡು ಅಕ್ಲನ ಮಾತ ಒಟ್ಟು ಸೇರಾದು ಅಕ್ಲನ ಅಭಿಪ್ರಾಯ ಎಲ್ಲ ದೆತ್ತೊಂದು
ವಿಶೇಷ ಅಧ್ಯಯನ ಮಲ್ತದು ತುಳು ನಿಘಂಟು ಪಂಪಿನ ಒಂಜಿ ಮಾಮಲ್ಲ ಕೋಶ ತಯಾರು ಮಾಡ್ತೀರು. ಅವು ಆಜಿ ಸಂಪುಟ ಬತ್ತಂಡು ರಾಷ್ಟ್ರಕವಿ ಗೋವಿಂದ ಪೈ ಸಂಶೋಧನಾ ಕೇಂದ್ರ ಹೊಡೆದು ಅವು ಪ್ರಕಟ ಆತನ ನನಗೆ ಗೊತ್ತಿತ್ತಿನ ವಿಷಯ. ಆರ್ಲ ಪ್ರಾತಸ್ಮರಣೀಯರು ಐದು ಬುಕ್ಕ ಪುಂಚಿತ್ತಾಯರು ಆ ನಿಘಂಟು ಕೆಲಸೊಡ್ಲ ಬೋಡಾಯ್ನಾಥ್ ಒಟ್ಟಿಗೆ ಇತ್ತನಾರು ಕೆಲಸ ಮಾಡ್ತಿನಾರು ಆಯ್ತು. ಸಲಹಾ ಸಮಿತಿ ಇತ್ತನಾರು ಎಲ್ಲ ಚೂರು ಸ್ವಲ್ಪ ಸಮಯ ಆಯ್ತು ಕೆಲಸ ಮಾಡ್ತದೆ. ಒಂದು ಸಹಾಯಕ ಸಂಪಾದಕ ಅದು ಆ ಸಮಯಡು ಆ ಸಲಹಾ ಸಮಿತಿ ಸಭೆ ಒಂದುಂಡು ಆ ಸಭೆಟ್ಟು ಮತ್ತು ಮಲ್ಲ ಮಲ್ಲ ತುಳು ವಿದ್ವಾಂಸರನ್ನ ಹಾಕ್ಲು ಮಾತಾ ಇತ್ತೇರು ಒಟ್ಟು ಸೇರಿದ ಹಾಕ್ಲು ಮಾಡ್ತೊಂದು ಚರ್ಚೆ ಒಂಜೊಂಜಿ ಶಬ್ದಕ್ಕೆ ಬೋಡಾತ ಅವನ ಆ ಒಂಜಿ ವಿಚಾರ ವಿನಿಮಯ ಅವು ಮಾತ ಇತ್ತೆಲ್ಲ ಎಂಕ್ ನೆಂಪುಂಡು ಐಟ್ ಪುಂಚಿತ್ತಾಯರ್ನ ಕೊಡುಗೆ ವಿಶೇಷವಾದ ಉಂಡು ಅಂತ ಪಂಪಿನ ಭಾರಿ ಮುಖ್ಯ ವಿಷಯ. ಇನಿ ತುಳು ಲಿಪಿತ್ತ ಬಗ್ಗೆ ಕೆಲವು ಪಾತ್ರ ಪಂಡಿರು. ತಿಗಳಾರಿ ಲಿಪಿ ಮತ್ತು ಆಯ್ನ ವಿಷಯ ಪಂಡಿರು. ತುಳು ಲಿಪಿ ಬುಕ್ಕ ತಿಗಳಾರಿ ಲಿಪಿ ಅವು ಪ್ರತ್ಯೇಕವಾಯಿನ ಲಿಪಿ ಹತ್ತು. ಒಂಜೇ ಲಿಪಿ అయిన ಆ ಊರುಡು ಕೆಳದಿ ಗುಂಡಾಜ ಸೇರಿನ ಊರುಡು ತಿಗಳಾರಿ ಲಿಪಿ ಅಂತ ಪಂಪೇರು. ನಮ್ಮ ಊರುಡು ನಮ್ಮ ತುಳು ಲಿಪಿ ಅಂತ ಪಂಪುಂಡು. అయిన ನಮ್ಮದಾಲ ತುಳು ಅಕಾಡೆಮಿದ ಹಾಕ್ಲ ಅವಡು ಅಥವಾ ಪುಣ್ಚಿತ್ತಾರ ಅವಡು అయిన ತುಳು ಲಿಪಿ ಅಂತ ಪಂಡ್ರ ಶುರು ಮಾಡ್ತಾನೆ ಹಾಕ್ಲ ಹತ್ತು. ಅವು ದುಂಬುಡು ದಿಂಚಿ ತುಳು ಲಿಪಿ ಅಂದೇ ಉಂಡೈಕ್ ಪುದಾರ. ದುಂಬುಡು ದಿಂಚಿ ತುಳು ಲಿಪಿ ಅಂದೇ ಪುದಾರ ಹೊಸತ್ತಾದದಾಲ ದೀನ ಪುದಾರತ್ತು ಐದು ಬುಕ್ಕ ಅಕ್ಲೆಗೆ ಅಲ್ಪ ಇತ್ತನ ಅಕ್ಲೆಗೆ ಅವು ತಿಗಳಾರಿ ಲಿಪಿಯಿಂದೇ ಪರಿಚಯ ಆದತ್ತಂಡು ಅಕ್ಲ ತಿಗಳಾರಿ ಲಿಪಿಯಿಂದೇ ಪಣಪೇರು ಅಕ್ಲ ಅಂಚನೆ ಪನಡು ನಮ್ಮ ತುಳು ಲಿಪಿಯಿಂದೇ ಪಣಕದಾಲ ತೊಂದರೆಜ್ಜಿ. ಒಂಜಿ ಲಿಪಿಕ್ ರಡ್ಡು ಪುದಾರಿಪ್ಪೆರ ಯಾವುದಾಲ ತೊಂದರೆಜ್ಜಿ ಇಟ್ಟು ಇಪ್ಪಾಡು ಆಂಡ ತುಳು ಲಿಪಿ ಹತ್ತು ಅವು ತಿಗಳಾರಿ ಲಿಪಿಯೇ ಅಂದ ಅಕ್ಲ ಹಠ ತೆರಬಲ್ಲಿ ಬುಕ್ಕ ತುಳು ಲಿಪಿಕ್ ತಿಗಳಾರಿಯಿಂದ ಒಂಜಿ ಪುದಾರ ಉಂಡು ನಮಲ ನಿರಾಕರಣೆ ಮಲ್ಪೆರ ಒಂದು ದಾನ ಅವು ಇತ್ತನ ಸಂಗತಿ ಅಲ್ಪ ಆ ಊರುಡ ಇಕ್ಕ ತಿಗಳಾರಿ ಲಿಪಿ ಅಂತ ಪಂಡು ತಿರಾತಿ ಆಂಡ ಒಂಜಿ ಆಕ್ಷೇಪ ಇತ್ತುಂಡು ದುಂಬು ಕಾಲ್ಡ್ವೆಲ್ 1854 ಗ್ರಾಮರ್ ಆಫ್ ಡ್ರವಿಡಿಯನ್ ಐನು ಬರೆನಾಗ ಕಂಪ್ಯಾರಿಟಿವ್ ಗ್ರಾಮರ್ ಆಫ್ ಸೌತ್ ಇಂಡಿಯನ್ ಫ್ಯಾಮಿಲಿ ಆಫ್ ಲ್ಯಾಂಗ್ವೇಜಸ್ ಡ್ರವಿಡಿಯನ್ ಐನು ಬರೆನಾಗ ತುಳುಟು ದಾಲ ಬರೇನ ಸಂಗತಿ ಇಜ್ಜಾಂಡು ಐಟ್ ಜನಪದ ಪಾಡ್ದನ ಪಾತೆರ್ನ ಇದು ಮಾತ್ರ ಬರೇನ ಆ ಕಾವ್ಯೆಲ್ಲ ಇಜ್ಜಾಂಡು ಗೊತ್ತಿಜ್ಜಾಂಡು ಇಜ್ಜಾಂಡು ಅಂತ ಗೊತ್ತಿಜ್ಜಾಂಡು ಅಂಚಾಯ ಕಾರಣ ತುಳು ಡೆವಲಪ್ಡ್ ಲ್ಯಾಂಗ್ವೇಜ್ ಒಂದು ಆರಲ್ಲ ಪಣ್ತೀರು ಕಾಲ್ವೆಲ್ಲ ಪಣ್ತೀರು ಐದು ಪಕ್ಕ ಆ ಕಾಲಡು ಕೆಲಸ ಮತ್ತು ನಾಲ್ಕಲ್ಲ ಪಣ್ತೀರು ಆಂಡ ತುಳು ಲಿಪಿಯಿಂದ ಪಣ್ಪುಣಿ ಮಾತ್ರ ಗೊತ್ತಿತ್ತುಂಡು ದಾನಿ ಪಂಡ ಏತೋ ಈ ಓಲೆ ಪುಸ್ತಕಗಳು ಮಾತ್ರ ತುಳು ಲಿಪಿ ಇಟ್ಟಿತ್ತುಂಡು ಐಟ್ ಮಂತ್ರ ಇತ್ಯಾದಿ ಬರೆ ನಾವಿತ್ತುಂಡು ಬೇತೆ ನಾನಾ ಕನ್ನಡಲ್ಲ ಇಟ್ಟು ಬರೆಯುತ್ತೀರಿ ಭಗವದ್ಗೀತೆ ಮತ್ತು ತುಳು ಲಿಪಿಟ್ಟು ಬರೆಯ ಉಂಡು ಕನ್ನಡಲ್ಲ ತುಳು ಲಿಪಿಟ್ಟು ಬರೆಯುತ್ತೀರಿ ಎನ್ನ ಅಜ್ಜರು ಕನ್ನಡಡು ಆರೆ ಗುರ್ತೈತನಾಗ್ಲಾಗ ಪತ್ರ ಬರೆನಾಗ ಓಲೆ ಬರೆನಾಗ ತುಳು ಲಿಪಿಟ್ಟು ಬರೆಪನು ಭಾಷೆ ಕನ್ನಡ ತುಳು ಲಿಪಿಟ್ಟು ಬರೆಪನು ಯಾವ್ದಾನ ಉಂಡ ತುಳು ಲಿಪಿ ಹಾಕಲು ಓದ್ವಿರಿ ಆರು ಏರಿಯಾಗೆ ಬರೀ ಆರು ತುಳು ಲಿಪಿ ಓದ್ವಿರಿ ನಿಮ್ಮೆಲ್ಲ ತುಳು ಲಿಪಿ ಬರೆಪೇರು ಅಂಚಾಯ ಕಾರಣ ತುಳು ಲಿಪಿ ಅವು ದುಂಬೆ ಇತ್ತು ನಾವು ಆ ಲಿಪಿ ಇತ್ತುಂಡು ಆಂಡ ಆ ಲಿಪಿಟ್ಟು ಬರೆಯಿನ ಗ್ರಂಥರಾಶಿ ಇಜ್ಜಾಂಡು ಗ್ರಂಥರಾಶಿ ಇತ್ತಿನ ವಿಷಯ ಗೊತ್ತಿಜ್ಜಾಂಡು ಆ ವಿಷಯನು ತೂದು ಪತ್ತದು ಲೋಕದ ಎದುರು ದೀನಾರು ವೆಂಕಟರಾಜ ಪುಣ್ಚಿತಾಯರು ಆ ಭಾಗ್ಯ ಆರೆಗೆ ಬತ್ತುಂಡು ಆರೇನು ನಾಮ ನೆನಪು ಮಲ್ತೋ ನೋಡಿ ತುಳುಕು ಪಳಂತುಳು ಕಾವ್ಯ ಒಂಜಿ ಪರದ ಕಾಲದ ದುಂಬುದ ಕಾಲದ ಕಾವ್ಯ ಪರಂಪರೆ ಇತ್ತುಂಡು ಕನ್ನಡದ ಲೆಕ್ಕನೆ ಅಥವಾ ತಮಿಳು ಮಲಯಾಳ ತೆಲುಗು ಇತ್ಯಾದಿ ಎಂಚಿನ ದ್ರಾವಿಡ ಭಾಷೆಗಳುಳ್ಳ ಆ ದ್ರಾವಿಡ ಭಾಷೆಗಳ ಲೆಕ್ಕನೆ ತುಳುಕು ಕೂಡ ಒಂಜಿ ಪರತ್ ಕಾಲ ದುಂಬುದ ಕಾಲ ಆದು ಪೋತುಂಡು ಸಾಹಿತ್ಯ ಉಂಡು ಪಂಪುಣೆಯನ್ನು ಸ್ಥಾಪನೆ ಮಲ್ತನಾರು ವೆಂಕಟರಾಜ ಪುಣ್ಚಿತಾಯರು ಅಂಚಾಯ ಕಾರಣ ಆ ಪ್ರಾಚೀನ ಕಾಲದ ದೆತ್ತದ ಹೊಸ ಕಾಲಗೂ ತೋಜಿಪಾಯಿನಾರು ವೆಂಕಟರಾಜ ಪುಣ್ಚಿತಾಯರು ಆರೆಗೆ ಶುರುಕು ತಿಕ್ಕನ ಒಂಜಿ ಪುಸ್ತಕ ಭಾಗವತ ಶ್ರೀ ಭಾಗವತ ಅಂದ ಇನ್ನು ಪಂಡೇರ ಇಕ್ ಶ್ರೀ ಭಾಗವತಾರ್ಥ ಅಂದ ಆ ಕವಿ ಕೊರ್ನ ಪದಾರಂಚ ಶ್ರೀ ಭಾಗವತಾರ್ಥ
ಅವು ಮಂಗಳೂರು ವಿಶ್ವವಿದ್ಯಾಲಯ ಹಿಡಿದು ಬರ್ತಂಡು ಐದು ಬುಕ್ಕ ಕಾವೇರಿ ಪಂಪುನ ಒಂಜಿ ತುಂಡು ತುಂಡಾಯನ ಪುಸ್ತಕ ಅವು ಪೂರ್ತಿಜ್ಜಿ ಅವು ರಾಷ್ಟ್ರಕವಿ ಗೋವಿಂದ ಪೈ ಸಂಶೋಧನಾ ಕೇಂದ್ರ ಹಿಡಿದು ಬರ್ತಂಡು ದೇವಿ ಮಹಾತ್ಮೆ ಪಂಡ ಒಂಜಿ ಗದ್ಯ ಕೃತಿ ರಾಷ್ಟ್ರಕವಿ ಗೋವಿಂದ ಪೈ ಸಂಶೋಧನಾ ಕೇಂದ್ರ ಹಿಡಿದು ಬರ್ತಂಡು ಐದು ಬುಕ್ಕ ತುಳು ಮಹಾಭಾರತ ತುಳು ಅಕಾಡೆಮಿ ಹಿಡಿದು ಬರ್ತಂಡು ಈ ಮಾತಾ ಪುಸ್ತಕಗಳ ಸಂಪಾದನೆ ಮಾಡ್ತನಾರು ಐಕೆ ಟಿಪ್ಪಣಿ ಬರೆಯನಾರು ಆ ಪ್ರಾಚೀನ ತುಳುತ ಅರ್ಥ ಇಂಚ ಐನ ಅರ್ಥ ಮರ್ತೊಂಡಾಯನ ಇಂಚ ಅಂತ ತೋಜ್ಪಾಯಿನಾರು ಸಾಧಿ ತೋಜ್ಪಾಯಿನಾರು ಮಾರ್ಗದರ್ಶನ ಮಾಡ್ತನಾರು ವೆಂಕಟರಾಜ್ ಪುಣ್ಚಿತ್ತಾಯರು ಆರೆಗಳ ಭಾರಿ ಕಷ್ಟ ಆತವು ಆ ಪ್ರಾಚೀನ ತುಳು ಇತ್ತದ ತುಳುತ್ತ ಲೆಕ್ಕ ಇಜ್ಜಿ ಲೆಕ್ಕ ಮಾಂಪೊಳಿ ನಂಬರಂಟ ಪಚೋಜಕೀ ನುಡು ಸಂಕುಲಂ ಲೆಕ್ಕ ಮಾಂಪೊಳಿ ಭೂಮಿಟ್ ನಿದೆ ಸೆತ್ತಿ ಧೂಳಿತ ರಾಶಿನಿ ಲೆಕ್ಕ ಮಾಂಪೊಳಿ ವರ್ಷಧಾರಿಣಿ ಸಾಗರಾತಿರ ಮಾಲಿನಿ ಲೆಕ್ಕ ಮಾಂಪಿಯರೇರು ಶ್ರೇಷ್ಠರನಂತ ಮೂರ್ತಿ ಗುಣಂಕುಳೆ ಪ್ರಾಚೀನ ತುಳುತ್ತ ಭಾಗವತದ ಒಂಜಿ ಪದ್ಯ ಈ ಇಂದಿನ ನಮ್ಮ ಅರ್ಥ ಮಾಡ್ತೊಂಡೊಂದಾಂಡ ಇದರೊಳ್ ಶ್ವೇತಾತಪತ್ರ ಸ್ಥಗಿತ ದಶ ದಿಶಾ ಮಂಡಲಂ ಪುದಿದಳ್ಕಾಡಿ ತಡಂಗಿತ್ತಿದರೊಳೆ ಗುರುರಾಜಾನ್ವಯಂ ಪರತ್ತ ಕನ್ನಡ ಪರಕನ್ನಡ ಹಳಗನ್ನಡ ಉಂಡತ್ತ ಐನ ಅರ್ಥ ಮಾಡ್ತೊಂಡಿ ಲೆಕ್ಕನೆ ಹೊಸ ಕಾಲಡು ಪಳಗನ್ನಡನು ಎಂಚ ಅರ್ಥ ಮಾಡ್ತೊಂಡು ಅಂಚನೆ ಹೊಸ ಕಾಲಡು ಪರ ತುಳುನು ಅರ್ಥ ಮಾಡ್ತೊಂಡು ಐಕೊಂಜಿ ಪ್ರತ್ಯೇಕ ಮಾನಸಿಕ ಸಿದ್ಧತೆ ಬೋಡು ಐಕ ತಯಾರವಳು ಹಿಂದೆ ಎಂಕ್ಲೆಗೆ ಅರ್ಥ ಆಗ್ಬೋದು ಬುಡ್ಡ ಅವು ಬುಡಿ ಲೆಕ್ಕನೆ ಅವು ಎಂಕ್ಲೆಗೆ ಬೋಡ್ಚಿಂದ ನಂಗೆ ಬೋಡ್ಚಿಂದ ಬಂದ ಏತೋ ಸಂಗತಿ ಉಂಡು ಅವು ಬೋಡ್ಚಿ ಆಂಡ ಬೋರ್ಡ್ ಮಾಡ್ಕೊಳಕ್ಲೆಗ್ ಅಧ್ಯಯನ ಮಾಡ್ಪಾರ ಅವಕಾಶ ಬೋಡತ್ತ ಐನು ಒದಗಾದ ಕೊರ್ನಾರು ವೆಂಕಟರಾಜ್ ಪುಣ್ಚಿತ್ತಾಯ್ ಅವು ಸರ್ವಪ್ರಥಮವಾದ ಅದಮುಟ್ಟ ಆಡಮುಟ್ಟ ಗೊತ್ತಿಜ್ಜಾಂಡವು ಒಂಜಿ ಪರತ ತುಳು ಭಾಷೆ ಉಂಡು ಒಂದು ಗೊತ್ತಿಜ್ಜಾಂಡು ಐನು ಎದುರುದೀದು ತೋಜಾಯಿನಾರು ವೆಂಕಟರಾಜ್ ಪುಣ್ಚಿತ್ತಾಯರು ಅದಕ್ಕೆ ಭಾರಿ ಕಷ್ಟ ಆತುಂಡು ಕೆಲವು ಶಬ್ದ ನನ್ನಲ ಅರ್ಥವಂದನ ಉಂಡು ಭಾರಿ ಕಷ್ಟ ಆತುಂಡು ಆರೇ ಏತೋ ಉದಾಹರಣೆ ಕೊಡ್ತೀರಿ ವಿಷ ಅಂದ ಒಂಜಿ ಶಬ್ದ ಉಂಟು ಒಂಜಿ ಉದಾಹರಣೆ ಕೊಡ್ಪೇನೆ ದೀರ್ಘ ಪೋಪುಜಿ ವಿಷ ಅಂದ್ ವಿಷ ಅಂದ ಒಂಜಿ ಶಬ್ದ ಉಂಡು ಭಾಗವತಡು ಆರಿಗೆ ಓಳ್ಳ ಐಕ ಅರ್ಥನೇ ಗೊತ್ತಾಗ್ಬುಜಿ ಎಂಚಿನ ಇಂದು ವಿಷ ಅಂದ್ಕೊಂಡ ಎಂಚಿನ ಗೊತ್ತಾಯಿ ಆಲೋಚನೆ ಅವೇ ಒಂಜಿ ತರೆಕ್ಕೆ ಬೋಯ್ವಿಕ ಅವೇ ತರೆಟ್ಟು ತಿರುಗುನತ್ತ ಅಂಚ ಬೇರೆಗೆ ಆ ತುಳು ಸಂಶೋಧನೆ ತುಳು ಅರ್ಥ ವಿವೇಚನೆ ಇಂದುವೇ ತರೆಟ್ಟು ತಿರುಗುನ ಆರು ಒಂಜಿ ದಿನ ಎಡನೀರುಡು ಆ ಎಡನೀರದ ಸಂಕೊಡು ಅಂಚಿ ಕಡಪನಾಗ ಒಂಜಿ ಅಜ್ಜಿಲ ಒಂಜಿ ಪುಳ್ಳಿಲ 2 ಜನ ಬತ್ತರಿಗೆ ಆತನಾಗ ಎದ್ದಾನೆ ಬಂಡ ಎದುರುಡು ಒಂಜಿ ಲಾರಿ ಬತ್ತುಂಡು ಲಾರಿ ಬಂದಾಗ ಈ ಬೇಗ ಆ ಸೇತುವೆ ಕಡತು ಹೋಯರ ಈ ಅಜ್ಜಿ ಪುಳ್ಳಿಡ ಬಣ್ಣಗೆ ಮಗ ಬೀಸವಲ್ಲ ಬೀಸ ನಡಪು ಬೀಸ ಪೋಲ್ಲ ಅಂದ್ ಬೀಸ ಅಂದ್ ಬಂಡಿ ಬೆಟ್ಟಿಗೆ ನಂಗೆ ಗೊತ್ತಾಡು ಪುಣ್ಚಿತಾಯರಿಗೆ ಒಂಜಿ ಬುಡ್ಪು ಊರಿ ಲೆಕ್ಕಾಂಡು ಆರು ಪೋದು ಆ ಸಂದರ್ಭ ತೂಯರು ಪೋದು ತೂನಾಗ ಆ ಗ್ರಂಥಡು ಬಣ್ಣ ವಿಷ ಅಂದ್ಕೊಂಡು ಒಂಜಿ ಶಬ್ದ ಉಂಡತ್ತ ಅವು ಬೀಸ ಹೊಸ ತುಳುಟು ಬೀಸ ಅಂದುಂಡು ಇತ್ತ ನಮ್ಮ ಬಣ್ಣ ಏತು ಸುಲಭದ ಪುಣ್ಚಿತಾಯರೆ ಗೊತ್ತಾಯ್ಜಿ ಆತ ಮಾತ ತರೆ ವೆಚ್ಚ ಮಲ್ಪೋಡ ತರ ವೆಚ್ಚ ಮಲ್ಪೋಡು ಇತ್ತಿಂಡ ಪುಣ್ಚಿತಾಯರೆ ಅಂತ ಕೇಳುವೇರಿ ಯಾರಲ್ಲ ಅಂಚತ್ತು ಆ ಪರ ಭಾಷೆಡ್ ಅಂಚನ ಒಂಜಿ ಶಬ್ದ ಉಂಡೊಂದು ಗೊತ್ತಿಜ್ಜಾಂದನ ಕಾಲಡು ಐನು ಈ ಒಂಜಿ ಅಜ್ಜಿ ನೆಂಪು ಕೋರಿ ಲೆಕ್ಕಾಂಡಾರಿಗೆ ಪೋದು ಆ ಸಂದರ್ಭ ತೂನಾಗ ವಿಷ ಅಂದ್ಕೊಂಡ ಬೀಸ ಅಂದು ನಮ್ಮ ಪೊಸಕ್ ತುಳುಟ್ಟು ಪಂಪುನ ಅವೇ ಅರ್ಥಡುಂಡು ಸಂದರ್ಭ ಸರಿಯಾಪುಂಡು ಅರೆ ಗೊತ್ತಾಂಡು ಇಂಚನೆ ಏತೋ ಶಬ್ದಡು ಯಾನಿತ್ತೆ ಪಂಡಿನ ಒಂಜಿ ಪದ್ಯ ಉಂಡತ್ತ ಲೆಕ್ಕ ಮಾಂಪೊಳಿ ನಂಬರಂಟುಪ ಲೆಕ್ಕ ಮಾಂಪೊಳಿ ನಂಬರಂಟುಪ ನಂಬರ್ ಪಾಡದ ಲೆಕ್ಕ ಮಲ್ಪೊಳಿ ನಂಬರ್ ನನಗೆ ಗೊತ್ತುಂಡು ಎಲ್ಲ ಕಥೆನೆ ಈ ಪ್ರಾಚೀನ ಗ್ರಂಥೋಡು ಇಂಗ್ಲೀಷ್ ಶಬ್ದ ಬತ್ತನೆಂಚ ನಂಬರ್ ಒಂದು ಆರೆಗೆ ತರೆ ವೆಚ್ಚಾಂಡು ನಂಬರ್ ಬತ್ತನೆಂಚ ಬುಕ್ಕತುನಾಗ ಅವು ಅಂಚತ್ತು ಆ ನಾ ಅಂದ್ಬಿಡ್ಪುನ ಬೇತೆ ಒಂಜಿ ಅರ್ಥ ಪ್ರಾಚೀನ ತುಳುಟಿತ್ತುಂಡು ಪಳ ತುಳುಟಿತ್ತುಂಡು ಪೋವಳಿನ ಮಾಂಪೊಳಿನ ಮಾಂಪೊಳಿ ಎತ್ತ ಮಲ್ಪೊಳಿ ಎತ್ತ ಪೋವಳಿ ಎತ್ತ ಅಂದ ಆ ಒಂಜಿ ಅರ್ಥೋಡು ನ ಅಂತ ಮಾಡ್ಪುನ ಒಂಜಿ ಪ್ರಯೋಗ ಉಂಟು ಇತ್ತಜ್ಜವು ದುಂಬಿತ್ತನ ಪ್ರಯೋಗ ಲೆಕ್ಕ ಮಾಂಪೊಳಿನ ಅಂಬರಂಟ ಪಚೋಜಕೀನ ಉಡುಸಂಕುಲಂ ಲೆಕ್ಕ ಮಾಂಪೊಳಿನ ಅಂಬರ ಅಂದ್ಕೊಂಡ ಆಕಾಶ ಇಂದಟ್ಟು ನಮ್ಮ ಎಂಚ ಪಳಗನ್ನಡು ಸಂಸ್ಕೃತ ಶಬ್ದ ಇತ್ಯಾದಿ ಉಂಡಾಯಿ ನಮ್ಮ ಇಂದಟ್ಲ ತೂವನಡು ಆ ಭಾಷೆದ ಸ್ವರೂಪ ಅಂಚ ಉಂಡು ಅಂಬರಂಟಪ ಚೋಜಕೀನ ಅಂಬರಂಟಪ ಅಂದ್ಕೊಂಡ ಆಕಾಶಡು ಬಾನುಡು ತೋಜಕೀನ ತೋಜುನ ಅಂದರ್ಥ ತೋಜಕೀನ ಚೋಜಕೀನ ಅಂದ್ಕೊಂಡ ತೋಜುನ ಆಕಾಶಡು ತೋಜುನ ಬಾನುಡು ತೋಜುನ ಉಡು ಸಂಕುಲಂ
ಸಂಕುಲ ನಮ್ಮ ಸಮೂಹ ಉಡು ನಮ್ಮ ನಕ್ಷತ್ರ ಉಡು ಸಂಕುಲಂ ಅವು ಮಾತಾಡ್ತಾ ಬಂಡು ಆಂಡ ನಂಬರೆಂಟು ಪಾಯಿಂಚಿನ ಅಂದು ಯಾರಿಗೆ ಸಮಸ್ಯೆ ಅಂಬರೆಂಟು ಚೋಜಕೀನ ಉಡು ಸಂಕುಲಂ ಲೆಕ್ಕ ಮಾಂಪೊಳಿನ ಲೆಕ್ಕ ಮಾಡ್ಪೊಳಿ ಎತ್ತ ಅಂದ್ಬಂಡ ಆಕಾಶಡುಪ್ಪ ನಕ್ಷತ್ರನು ಆಂಡಲ ಲೆಕ್ಕ ಮಲ್ಪೊಳಿ ಸಮುದ್ರದ ಬರ್ಪಿನ ಕಡಲದ ತೆರೆ ಐನ ಲೆಕ್ಕ ಮಲ್ಪೊಳಿ ವರ್ಷಧಾರಿಣಿ ಬರ್ಸ ಬರ್ಬಿಡು ಆ ಬರ್ಸದ ನೀರದ ಏತು ಬೊಟ್ಟು ನೀರು ಜತ್ತಿನ ಲೆಕ್ಕ ಮಲ್ಪೊಳಿ ಆಂಡ ದೇವರನ ಗುಣ ಎಂಚಿನ ಉಂಡು ಐನ ಲೆಕ್ಕ ಮಲ್ಪೆರಬಲ್ಲಿ ಅಂದ ಆ ಪದ್ಯದ ಅರ್ಥ ಆಂಡ ಆ ಪ್ರಯೋಗ ಇಂಚ ಲೆಕ್ಕ ಮಾಂಪೊಳಿನ ಇಂದೆಲ್ಲ ಲೆಕ್ಕ ಮಾಡ್ಬೊಳೆತ್ತ ಇಂದೆ ಸಾಗರ ಭೂಮಿಡಿತ್ತಿನ ಧೂಳು ಏತುಂಡು ಲೆಕ್ಕ ಮಾಡ್ಬೊಳೆತ್ತ ಆಂಡ ದೇವರನ ಗುಣ ಏತು ಲೆಕ್ಕ ಮಲ್ಪೆರಬಲ್ಲಿ ಇಂದು ಆ ಪದ್ಯದ ಅರ್ಥ ಈ ಮಾಂಪೊಳಿನ ಅಂತ ಅನ್ಕೊಂಡು ನೋಡತ್ತ ಈ ಪ್ರಯೋಗ ಇಂಚಿನ ಅನೇಕ ವಿಷಯ ಉಂಡು ತುಳು ಮಹಾಭಾರತಡು ಇಂದೇನು ಮಾತು ಈ ಸಮಸ್ಯೆ ಮಾತ ಆರು ಆಲೋಚನೆ ಮಾಡ್ತದೆ ತರವೆಚ್ಚ ಮಾಡ್ತದೆ ಆರು ಪರಿಹಾರ ಮಾಡ್ತೀರ ಈ ಕೊಂಜೊಂಜಕ್ಲ ಆಧಾರ ತೂದು ಪತ್ತದೊಂದು ಟಿಪ್ಪಣಿ ಬರೆಯಿರಿ ಆ ಪುಣ್ಚಿತಾಯರು ಬರೆಯಿನ ಟಿಪ್ಪಣಿ ಇಜ್ಜಾಂಡ ಇನಿ ಪ್ರಾಚೀನ ತುಳು ನಂಗೆ ಅರ್ಥ ಮಾಡ್ಕೊಂಡ್ರೆ ಸಾಧ್ಯ ಇಜ್ಜಾಂಡ ತುಳು ಮಹಾಭಾರತ ತುಳು ಭಾಗವತ ಇಂಚಿನ ಉಂಡು ಆ ಭಾಗವತಗೂ ಪ್ರತಿ ಪುಟಟ್ಲ ಒಂದು ಅರ್ಧ ಪುಟದ ಟಿಪ್ಪಣಿ ಉಂಡು ಆ ಟಿಪ್ಪಣಿನ ತೂಂಡನೆ ನಂಗೆ ತುಳು ಪ್ರಾಚೀನ ತುಳು ಅರ್ಥಾವತಿ ಅಂಚ ಒಂಜಿ ಪ್ರಾಚೀನ ತುಳು ಭಾಷೆಗೆ ಒಂಜಿ ಬಾಕಿಲು ಎತ್ತು ಕೊರ್ನಾರು ವೆಂಕಟರಾಜ್ ಪುಣ್ಚಿತಾಯರು ಆರೆನ ಲೇಖನ ಮಾತ ಒಟ್ಟು ಸೇರ್ಸಾದು ಐನ ಸಂಕಲನ ಮಾಡ್ತದು ಮಹಾಜನಪದ ಅಂಚಿನ ಒಂಜಿ ಪುದಾರ್ಡು ಐನ ಪಿದಾಯಿ ಪ್ರಕಟಣೆ ಮಲ್ಪರ ಒಂಜಿ ಸಹಾಯ ಮಲ್ಪನ ಸಂಪಳಿಗೆ ಮಲ್ಪನ ಒಂಜಿ ಕೆಲಸ ಎಂಕದ ಒದಗದು ಬತ್ತುಂಡು ಅವು ಹೆಂಗೆ ಕೊಂಚ ಭಾರಿ ಮಲ್ಲ ಸಂತೋಷದ ವಿಷಯ ರಾಷ್ಟ್ರಕವಿ ಗೋವಿಂದ ಪೈ ಸಂಶೋಧನಾ ಕೇಂದ್ರದಾಗ ಐನ ಪ್ರಕಟ ಮಾಡ್ತೀರಿ ಐಕ್ ಐನ್ ಮಾಂತ ಏತ್ ಆರನ ಬರವಣಿಗೆ ಉಂಡ ಐನ್ ಮಾತ ಒಟ್ಟು ಸೇರ್ಸಾದ ಕೊರ್ನಾರು ನಮ್ಮ ವಿಜಯರಾಜ ಪುಣ್ಚಿತ್ತಾಯರು ಉಳ್ಳಿರು ಬುಕ್ ಹಾಕ್ಲನ ಬೇತೆ ಮೂಲೊಡ್ದಲ ಆಯ್ನಾತ ಸಂಪಾದನೆ ಮಾಡ್ತುಂಡು ಕೆಲವು ಬಾಕಿಲಾದುಪ್ಪು ಎಂಕೆ ಈ ಪುಸ್ತಕ ಪ್ರಕಟ ಆಯ್ಬುಕ್ಕ ಒಂಜಾರಡ್ಡ ಲೇಖನ ಬೇತೆ ತಿಕ್ಕನ ಅವಲ ಉಂಡು ಇಂಚ ಎಂಚನ ಇಪ್ಪಾಡು ಆರು ಯಾನ ಮುಗಿಪಾವೆ ಜಲತಂದರಿಜಿ ನಮ್ಮ ಪೊರ್ತು ನಮ್ಮನ ಕಾಪುಜಿಂದೊಂಜಿ ಪಂಡಿರು ಅಂಚ ಕಾರಣ ಪುಣ್ಚಿತ್ತಾಯರ ಬಗ್ಗೆ ಪಾತ್ರ ರಸೂರು ಮಾಡ್ತಂಡ ಅವು ಉಮೇದ್ ಬತ್ತಂಡ ಏತಲ ಉಂಡಿಟ್ಟು ಏತಲ ಪಾತ್ರೊಡಿ ಅಂಚಿನ ಒಂಜಿ ಮಾಮಲ್ಲ ವ್ಯಕ್ತಿ ನಮ್ಮ ಎದುರುಡು ಇನಿ ಇಜ್ಜರು ದೇವರು ಬೇಗ ಆರೇನು ಲೆತ್ತರು ಇತ್ತೆ ಇನಿ 84ನೇ ವರ್ಷ 84ನೇ ವರ್ಷ ಅಂದ್ಮಂಡ ನಮ್ಮ ಪ್ರಾಚೀನೇರ್ನ ಲೆಕ್ಕ ಪ್ರಕಾರ ಶತಮಾನ ಆತಜಿ ನಳ ಒಂಜಿ 14 ವರ್ಷ ಉಂಟು ಶತಮಾನ ಆತಜಿ ಆಂಡ ಆರೆಡ್ದು ಪ್ರೇರಣೆ ಪಡೆಯಿನ ಏತೇತೋ ಜನ ಉಳ್ಳೆರು ನಂಕಲ ಪ್ರೇರಣೆ ಆರು ತುಳು ಪ್ರಾಚೀನ ತುಳು ಸಾಹಿತ್ಯಕ್ಕೆ ಮಾಡ್ತಿನ ಕೆಲಸ ಬೆಂದಿನ ಬೆನ್ನಿ ಅವು ಭಾರಿ ಮಲ್ಲವು ಆರೇನು ನಮ್ಮ ಪ್ರಾತಸ್ಮರಣೀಯರು ಅಂತ ಕಾಂಡದ ಎಡ್ಡೆ ಪೊರ್ತುಡು ನೆಂಪು ಮಾಡ್ತೊಂಡು ಆಯ್ನ ವ್ಯಕ್ತಿ ಅಂದ್ರೆ ನಮ್ಮ ಏಪಲ ನೆಂಪು ದೀವಣಗ ಆರೇನ ನೆಂಪುಡು ನಮ್ಮ ತುಳುತ್ತ ಕೆಲಸ ಆಯ್ನಾತು ನಂಕ ತೀರ್ನಾಥ್ ಆರೆಗೆ ತೀರ್ನಾಥ್ ಮಾಡ್ತೀರಿ ನಾಮ ನಂಕ ತೀರ್ನಾಥ್ ಮಲ್ಪುಗ ಆ ಒಂಜಿ ಪ್ರೇರಣೆ ನಂಕ ತಿಕ್ಕಾಡು ಈ ತುಳು ಈ ದಿನನು ತುಳು ಲಿಪಿ ದಿನ ಅಂದೊಂಜಿ ಘೋಷಣೆ ಮಾಡ್ತಾನವಲ್ಲ ಒಂಜಿ ಎಡ್ಡೆ ಸಂಗತಿ ನನ ದುಂಬುಗು ಕೆಲಸ ಮಲ್ಪನಾಕ್ಲೆಗ್ ಒಂಜಿ ಹೆಚ್ಚಿನ ಬಲ ಬರಾಡು ಅಂತ ಪಂಡದು ಒಂಜಿ ಹಾರೈಕೆ ಮಾಡ್ತದೆ ಎನ್ನ ಪಾತ್ರನ್ನು ಮುಗಿಪುವೆ. ನಮಸ್ಕಾರ. ಪುಂಡೂರು ವೆಂಕಟರಾಜ ಪುಣಿಂಚಿತಾಯ ಬರ್ನ ನೆಂಪು ಕಾರ್ಯಕ್ರಮ ಸಾರ್ಥಕ ಆಂಡು ಪನ್ಪುಲೆಕ ಬಾರಿ ಒಂಜಾತ್ ಎಂಕ್ಲೆಗ್ ಗೇನಗು ತಿನ್ಪಾಯರು ಎಡ್ಡೆಡ್ಡೆ ವಿಚಾರಲು ಗೊತ್ತಾಂಡ ಎಂಕ್ಲೆಗ್ ಬೊಕ್ಕ ತಿಗಳಾರ ಲಿಪಿನ್ ಅಂಚಂದು ಓತೋನ್ಗ ನಮ್ಮ ತುಳು ಲಿಪಿ ಇಂಚಂದು ಓತೋನ್ಗ ಪನ್ಪುನೆಟ್ ಓರಿ ಕೂಂಜಿಡ್ದು ಬಿಟ್ಟು ಪೂಜೆ ಓರಿ ರಚ್ಚಿಡ್ದು ಬಿಟ್ಟು ಪೂಜೆ ಪನ್ಪುಲೆಕ ಆವರೆ ಬಲ್ಲಿ ನಮ್ಮ ಒಂಜಿ ಸಮದಾರಿಕೆಡು ಕೊನೊಕ್ಕ ಪನ್ಪುನ ಅಂಚತ್ನ ಎಡ್ಡೆ ರಾಜ್ಯ ಪಂಚಾಯತ್ಗೆದ ಕಾರ್ಯಕ್ರಮ ಪಾತೆರ ಪಂದು ಪಂಡೊಂದು ಸುಧಾರ್ತಂದು ಪೋಯಿ ಓತೋನ್ಗ ಪಂದು ಪಾತೆರೊಂದು ಅರಿಗೆ ಸ್ವಲ್ಪ ಸಂದಾಯ ಮತ್ತೊಂದುಲೆ ನಮ್ಮ ಯಕ್ಷಗಾನದ ಸರಪಾಡಿ ಅಶೋಕ್ ಶೆಟ್ರು ಉಪಸ್ಥಿತರೇನು ಎಂಕ್ಲು ಗುರುತಿಸ ಒಂದಿಲ್ಲ ಅರಿಗೆ ನಮ್ಮ ಮಾಜಿ ಸದಸ್ಯರ್ಲಂದು ಸ್ವಲ್ಪ ಸಂದಾಯ ಮಲ್ತಂದು ಬಂದುಲೆ ನಮ್ಮ ಡಾಕ್ಟರ್ ಸಾಯಿ ಗೀತಾ ಈ ಕುವೆಂಪು ನೂತ ಒಂಜಿ ನೆಂಪು ಪನ್ಪುನ ಬೋಕುನು ಬುಡುಗಡೆ ಮಲ್ತನ ತುಳು ವಿಚಾರ ಒಂದು ಐಟ್ ಡಾಕ್ಟರೇಟ್ PhD ಮಲ್ತನ ಅಂಚತನ ವಿಶ್ವ ತುಳು ಸಮ್ಮೇಳನದ ಪಗ ಐವ ಬೂಕುಲೇನು ಮಲ್ಪೊಡಿತನಪ್ಪ ಮಾತ ಎಂಕ್ಲು ಒಟ್ಟೊಟ್ಟಿಗೆ ಮಲ್ತನ ಮೇರೆ ಬಾರಿ ನಡೀರ್ಗಿಲಾಕದ್ಲ ಬೂಕದ ಬೆನ್ನಿ ಬೆಂದಿನ ಅಂಚತನ ಡಾಕ್ಟರ್ ಸಾಯಿ ಗೀತಾ ಕೈತ ನಮ್ಮದುಂಬು ರಡ್ಡು ಪಾತ್ರದೊಟ್ಟಿಗೂ
ತುಳುವ ಮಣ್ಣದ ಮಲ್ಲ ಪೆರ್ಮೆದ ಪಣಿಯಾಡಿದಾರು ಕಿಲ್ಲೆರು ಕೈಯಾರೆರು ಪುಣಿಂಚಿತ್ತಾಯರ್ ನಂಚಿನ ಮಾಮಲ್ಲ ವಿದ್ವಾಂಸರು ಮೆಕ್ಲೆ ಮಾತಿರೆಗ್ಲ ಸುರುಕು ತರೆತಗ್ಗವನು ಮೂಲು ಪುಣಿಂಚಿತ್ತಾಯರ್ನ ಕುಟುಂಬದ ಬೈದಿನಂಚಿನ ಅರೆ ನಮಗೆ ಬೊಕ PS ಪುಣಿಂಚಿತ್ತಾಯರುಲ್ಲೇರು ಅರೇನು ಮಾತಿರಿ ನಮಸ್ಕಾರ ಮಲ್ತೊಂದಿರ್ಲೆ ಎನ್ನ ಗುರು ಸಮಾನರಾಯಂಚಿನ ಪಾದಕಲ್ಲು ವಿಷ್ಣು ಭಟ್ರು SA ಕೃಷ್ಣ ಏರೇಗ್ಲ ನಮಸ್ಕಾರ ಎಂಕ್ಲ ಇಲ್ಲದ ಬಾಲದ ಲೆಕ್ಕ ಬುಲೆದು ಇನಿ ಮಲ್ಲ ಸ್ಥಾನಡು ಉಪ್ಪು ನಂಚಿನ ಇತ್ತೆಲ ಅಕ್ಕೇಂದ್ರಲೆತ್ತು ಪಾತಿರ್ ನಂಚಿನ ಅಕಾಡೆಮಿದ ಅಧ್ಯಕ್ಷರಿಗ್ಲ ನಮಸ್ತೆ ಮೂಲು ಇಂಕ್ ಪನೋಡಾಯನ ವಿಚಾರ ಪಂಡ ಎನ್ನ ಗುರು ಕುಲು ಪಂತಿನ ಎನ್ನ ಗುರು ಹೊಸಬೆಟ್ಟು ಸೀತಾರಾಮಾಚಾರ್ಯರು ಪಂತಿನ ಶಬ್ದ ಪಂಡ ಭಾವಗೀತೆ ಏಪ ಪುಟ್ಟುಂಡು ಅತ್ತನ ಪದ ಏಪ ಪುಟ್ಟುಂಡು ಪನ್ನುಂಡ ಅಪ್ಪೆಗ್ ಬಾಲೆ ಏಪ ಪುಟ್ಟುಂಡ ಅಪಗನೆ ಭಾವಗೀತೆ ಅಥವಾ ಭಾವನೆಲು ದಿಂಜಿ ದಿನ ಪದಕುಲು ಪುಟ್ಯ ಅಂತ ಪನ್ಪೇರು ಇನಿ ಪುಣಿಂಚಿತ್ತಾಯರ್ನ ನೆನಪುಗು ನಂಗೆ ಪೂವೆಂಪು ನೂತ್ತೊಂಜಿ ನೆಂಪು ಪನ್ಪಿನ ಬುಕ್ಕು ಬಿಡುಗಡೆ ಆತಂಡು ಆ ಭಾಗ್ಯನು ಇಂಕ್ ಒದಗಿಸಾಯಿನಂಚಿನ ಮಾತ ಅಣ್ಣೇರ್ನಕ್ಲೆಗ್ಲ ಸೋಲೈತು ಸೊಲ್ಮೆ ಸಂದ ಒಂದುಲ್ಲೆ ಒಂಜಿ ಮಲ್ಲ ಗೌರವದ ವಿಷಯ ಇಂಕ ಉತಿಕಿನೆಕ್ ಇಂಕ್ ಮಸ್ತ್ ಪೆರ್ಮೆ ಒಂದುಂಡು ಪದ ಎಂಚ ಪುಟ್ಟುಂಡು ಪದ ಎಂಚ ಪುಟ್ಟುಂಡು ಒಂದು ಪನೋಡೊಂದಂಡ ಪೋಯಿಟ್ರಿ ಈಸ್ ಅ ಸ್ಪಾಂಟೇನಿಯಸ್ ಓವರ್ಫ್ಲೋ ಆಫ್ ಇಮೋಷನ್ಸ್ ಪಂದು ವರ್ಡ್ಸ್ ಪಂತೆ ಆ ಕಾಲೋಡು ದೂರದ ಇಂಗ್ಲೀಷ್ನತ್ತು ನಮ್ಮ ಕನ್ನಡೋಡು ತುಲೆ ಆಕಾಶೋಡು ರಾಪಿನ ಪಕ್ಕಿಲೇನು ತೂದು ಕುವೆಂಪು ದೇವರು ರುಜು ಮಾಡಿದನು ಒಂದು ಬರೆಯರು ಧಾರವಾಡದ ದೊಂಬುಗು ಕಂಪೌಂಡ್ದ ಮಿತ್ತಿತ್ತಿನ ಕುಲ್ದಿನ ಕಕ್ಕೆ ಒಂಜಿ ಕಾರದೆತ್ತದು ಕುಡೊಂಜಿ ಕಾರಕು ನನ್ನೊರ ಕುಡೊಂಜಿ ಕಾರದೆತ್ತದು ಉಂತೊನ್ನೇನು ತೂದು ಉಂತೊನ್ನ ನಮ್ಮನೇನು ತೂದು ಕುಣಿಯೋಣು ಬಾ ಆಕಾಗಿ ಯಾಕಾಗಿ ಈ ಕುಣಿಯೋದು ಬೇಕಾಗಿ ಇಲ್ದೆ ಬಣ್ಣದ ಸೋಗಿ ಕುಣಿಯೋಣು ಬಾ ಅಂತ ಬೇಂದ್ರೆ ಬಂಡೇರು ಇಂದು ಅಕ್ಲಕ್ಲ ಭಾವನೆಲು ಐಟೈಟ್ ಆಯಾಯ ಭಾಷೆಡು ಬೈದಿನ ಇತ್ತು ಯಾನೊಂಜಿ ಓದುದು ಪನ್ಪೆ ಪಂಡ ನಮ್ಮ ಕಿಲ್ಲೇರು ತುಳುವ ಮಹಾಸಭೆ ತುಳುವ ಸಾಹಿತ್ಯ ಮಾಲೆಡು ಸುರುಕು ಬೈದಿನ ಕವನ ಸಂಕಲನ ಅವೇ ಕಾನಿಗೆ ಐಟ್ ಆರು ಕಬಿಕ್ಲು ಏರು ಅಂದು ಒಂಜಿ ಪನ್ಪೇರ್ತುಲೆ ಒರಿಯನ ಕವಿಂದ ಪನೋಡಂಡ ಆಯಡ ನಾನಾ ಗುಣಗಳು ದಿಂಜುಪೊಡು ಏರು ಮನಸ್ಸು ಹದೊಕ್ಕು ಬತ್ತದು ಹೃದಯ ಗದ್ದೊಂದು ಮನಸ್ಸು ಒಂಜಾದು ಬಿತ್ತಿನ ಭಾವ ಸಾರ ರಂಗಡು ತೋಜನೊಂದು ಅತ್ತಂಡ ಏರು ನಿಜ ಗುಟ್ಟುನೇ ನುಡಿಪಾದು ನಲಿತೊಂದು ನಾಲು ಮೂಲೆಲಿಡು ದಿಂಜೊನ್ನ ಕವಿತ ತನ್ನ ಯೋಗ್ಯತೆನ ತಾನೇ ಭೋಗಿತನುಂಡ ಆಯನ ಮಾತ್ರ ಕವಿಂದು ಪನೊಲಿಗೆ ಪಂಡ ಉಲ ಹಿಡ್ದು ಮಸ್ತ್ ಸರ್ತಿ ಅವು ತಿರ್ಗೋಡು ಐಡ್ದು ಬೊಕ್ಕ ಅವು ಮಥನ ಆದ ಪಿದೈ ಬರೋಡು ಪನ್ಪಿನಂಚಿನ ಒಂಜಿ ವಿಚಾರ ಇತ್ತೆ ಮೂಲು ಯಾನು ಪನೋಡಾಯನ ಒಂಜಿ ಸಂಗತಿ ದಾದ ಪಂಡ ಇತ್ತೆ ಕುವೆಂಪುನು ಮಸ್ತ್ ಸರ್ತಿ ನೆನಪು ಮಲ್ತೊಂಡ ಕುವೆಂಪು ಸುರುಟು ಬರೆಯಿನಿ ಇಂಗ್ಲೀಷ್ ಆರು ಇಂಗ್ಲೀಷ್ ಬರೆಯಿನೇನು JH ಕಝನ್ಸ್ ಬೋದು ತುಷ್ಪಾವೇರ್ಗೆ ಆ JH ಯಾನು ಹೈಸ್ಕೂಲ್ ಉಪ್ಪನ ಓದು ದಿನ ಪಾಠಂದು JH ಕಝನ್ಸ್ಗೆ ಓದ್ಕೊಳೋದು ತುಷ್ಪಾನಾಗ JH ಕಝನ್ಸ್ ಪನ್ಪೇರ್ಗೆ ದಾಯ ನಿನ್ನ ಭಾಷೆಡು ಬರೆಯರಾಯ ಜಾನಿಕ್ ನಿನ್ನ ಮಾತೃಭಾಷೆ ಅತ್ತಂದು ಇಂದಿಟ್ಟು ದಾಯ ಬರೆಯ ಅತಿ ಹೆಂಗೆ ಐಟು ಬೋಡ್ತಿನಂಚಿನ ಶಬ್ದಲು ತಿಕ್ಕು ಜಿಂದು ಎಡ್ಡೆ ಉಂಡು ಭಾಷೆ ಐಕಂದಿಟ್ಟು ಬರೆಯ ಅಂದ್ ಪಂಡೇರ್ಗೆ JH ಕಝನ್ಸ್ ಪನ್ಪಿನ ಒಂಜಿ ಎಂಚಿನ ಪಂಡೆ ಇರ್ತುಲೆ ಅವು ನಂಕಲ ನಮಲ ಅನ್ವಯ ಮಲ್ತೋನೋಡ ಹಾಕೊಂಡು
ಯಾವ ಭಾಷೆಯು ತನಗೆ ತಾನೇ ಇದು ಕನ್ನಡೋಡು ಪಂತಜೇರು ಅಂಡ ಯಾನ್ ಕನ್ನಡೋಡು ಓದುದೆ ಆರು ಪಂತಿನಿ ಇಂಗ್ಲಿಷ್. ಯಾವ ಭಾಷೆಯು ತನಗೆ ತಾನೇ ಅಸಮರ್ಥವಲ್ಲ. ಸಮರ್ಥನೊಬ್ಬನು ಬರುವ ತನಕ ಅದು ಅಸಮರ್ಥವೆಂಬಂತೆ ತೋರಬಹುದು. ಸಮರ್ಥನ ಕೈಯಲ್ಲಿ ಅದು ಎಂತಹ ಪವಾಡವನ್ನು ಬೇಕಾದರೂ ಮಾಡಿಬಿಡಬಹುದು ಪಂದು JH ಕಝನ್ಸ್ ಪಂಡೇರ್ಗೆ ಐಕೆ ಉದಾಹರಣೆಯಾದ ಬಂಗಾಳಿ ಭಾಷೆಡ್ ರವೀಂದ್ರರು ಮಲ್ದಿನ ಬೇಲೇನು ಪಂಡೇರ್ಗೆ ಐದು ಬೊಕ್ಕ ಬಂಗಾಳಿ ಭಾಷೆ ಏತ್ ಮಿತ್ತು ಪೋಂಡು ಪಂಡಿನೇನು ತೆರಿಪಾವಂಡೇರು. ಕಿಲ್ಲೇರು ತಿಂಗಳ ಎರ್ನಕಲು ನರ್ಕಳ ಮಾರಪ್ಪ ಶೆಟ್ರು ಧೂಮಪ್ಪ ಮಾಸ್ಟರ್ ಕೆದಂಬಾಡಿ ಜತ್ತಪ್ರಾಲು ಪಾಲ್ತಾಡಿದಾರು ಮಂದಾರದಾರು ಕೆಲಿಂಜ ಸೀತಾರಾಮ ಇಂಚ ಮಸ್ತ್ ಜನ ಇತ್ತೆ ಬೊಕ್ಕಲಾತು ಜನ ಬೈದೇರು ಏತೋ ಜನ ಬೆಂತೇರು. ಪುಣಿಚಿತ್ತಾಯರ್ನ ಬಾನೋದ ಶಿಲ್ಪಿಲು ಒಂದು ಒಂಜಿ ಕವಿತೆ ಉಂಡು. ಐಟ್ ಪಂಡ 2009 ಪೊರ್ತುದ ಇತ್ತೆ ಉಲ್ಲೇಖ ಆಯ್ನಂಚ ನಮ್ಮ ವಿಶ್ವ ತುಳು ಸಮ್ಮೇಳನದ ಪೊರ್ತುಡು 2 ಬುಕ್ಲಿನಿಂಕ್ಲು ಸಂಪಾದನೆ ಮಲ್ತ ವಾಮನಾನಂದ ಅವರನ್ನ ಮುತಾಲಿಕೆಡು ಒಂಜಿ ಮದಪ್ಪ ರಾವಂದಿ ಕವಿತೆಲು ಪಂಡದ ಪಂಡ ದುಂಬು ಕರಿದು ಪೋತಿನ ಕಬಿಕಲ್ನ ಕವಿತಲೆನು ಪೂರ ಸೇರ್ಸಾದ ಒಂಜಿ ಕವಿತೆ ಬೊಕ್ಕೊಂಜಿ ಅಪಗ ಇತ್ತಿನಕಲ್ನ ಕವಿತೆಲೇನು ಮಾತೆಲ್ಲ ಸೇರ್ಸಾದ ಪದ ಪಾಡ್ದನ ಗೊಂಚಿಲಿಂದ 2 ಬುಕ್ಲೇನು ಮಲ್ತದ. ಅವೆಟ್ ಪುಣಿಂಚಿತ್ತಾಯರ್ನ ಒಂಜಿ ಪದ ಉಂಡು. ಎಲ್ಯ ರೂಪದ ಎಲ್ಯ ಪಕ್ಕಿಲೆ ಪೊರ್ಲು ಗೂಡುದ ಶಿಲ್ಪಿಲೆ ನಿಕ್ಲೆ ಕಲೆನು ಅರ್ಥ ಮಲ್ಪೆರೆ ನರಮನೆಯಾಗ ತೀರ್ವೋಯೇ ಪಂಡ. ಇನಿ ಪುಣಿಂಚಿತ್ತಾಯರ್ನ ಎಂಚ ಪುಟ್ಟಿನ ಸಟ್ಟಿಯ ಅಂಚನೆ ಕಾರಂತೇರ್ನ ಜನ್ಮದಿನಲ ಅಂದ್ ಅಮೃತೆರೆಗ್ ಇನಿ ಕಾರಂತ ಸಮ್ಮಾನ ತಿಕ್ಕೊಂದುಂಡು. ಯಾನು ಎಲ್ಲಿ ಪುನಗ ಪುದೇಲು ಬೇಲಿ ಪೋದು ಪೂ ಕೊಯ್ಪಿನ ಮರಲಿತ್ತನು ಆರ್ನ ಒಂಜಿ ಪದೊಡ್ಡು ಅವು ಆಕಾಶವಾಣಿ ಬರೋದಿತ್ತನು ಐಟಿಯನ್ನ ಪೂ ಕೊಯ್ಪಿನ ಮರಲಿನ ಅಡೆಗೆ ಉಂತಾದು ಬಿಡ್ತೆ ಉಂತುದೇ ಪೊಣ್ಣೆ ಆ ಪುರ್ಪ ಕೊಯ್ಯೋರ್ಚಿ ಆ ದೈತ ಬಂಗಾರ ಕನನು ಕಳೆ ಒರ್ಚಿ ಪಂತೇರಾರು. ವಾಮನಾನಂದ ಅವರ್ ಬೆಂದುಂಡ ಉನುವಾಂದು ಪಣ್ಣದು ಬೆರಿಕ್ ಪಾಡ್ದು ಡೋಲು ಪನ್ಪಿನ ಕವಿತೆ ಪಂತೇರು. ಆಬಾ ಶೆಟ್ರು ಪೇರೂರು ಜಾರು KP ಶೆಟ್ಟಿ ಬೇಡಮಾರ್ ಚಿನ್ನಪ್ಪ ಗೋಡೇರು ಮುಲ್ಕೆದ NP ಶೆಟ್ರು ಗಣೇಶ ಮೆನ್ ಸಂಕಮಾರ್ ಇಂಚಿನ ಅನೇಕ ಜನ ಬರೆಯರು. ಪುಣಿಚಿತ್ತಾಯರ್ನ ಒಂಜಿ ನೆಂಪು ಯಾನ್ 2008 ಪೊರ್ತುಡು ಎನ್ನ ಅಧ್ಯಯನ ಗಾತ್ರ ಅರ್ನಡೆ ಪೋದಿತ್ತೆ ಪೋಯಿನ ಪೊರ್ತುಡು 1957 ಬಾಸೆಲ್ ಮಿಷನ್ ಪ್ರಕಟ ಆಯಿನಂಚಿನ ಒಂಜಿ ಬುಕ್ಕುನು ಎನ್ನ ಕೈಕ್ ಕೊರ್ದು ಒಂದು ನಿಕ್ಕ ಅಧ್ಯಯನಗು ಬೋಡ ಒಂದು ಅವು ಒರಿಜಿನಲ್ ಬುಕ್ ಆ ಬುಕ್ ಎನ್ನ ಕೈದು ಅಧ್ಯಯನಗು ಬೋಡ ಒಂದು ಕೊರಿಯರ್ 5 ಬುಕ್ ಆಯ್ತ ಕಾಪಿ ದೆತ್ತದು 2 ಹೆಚ್ಚ ಕಾಪಿ ದೆತ್ತದ ಅರ್ನ ಕೈಡು ಕೊರಿಯ ಒರಿಜಿನಲ್ ಬುಕ್ 2ನೇ ಉಪ್ಪಡು ಪಂಡ 2ನೇ ಉಪ್ಪೋಡ ನಿಮಿಷ ಆಯ್ತಾ ಒಟ್ಟಿಗೆ 2 ಕಾಪಿಲ ಕೊರಿಯ ನನ್ನ ಬತ್ತಿನ ಕ್ಲೆಗಂದೇನು ಕೊರ್ಲೆ ದಯಪಂಡ ಪುಸ್ತಕ ಬೊಕ್ಕ ತಿಕ್ಕುಜಿ ಆ ಪುಸ್ತಕ ಬಾಸೆಲ್ ಮಿಷನ್ಲ ಇಜ್ಜಾಂಡ ಅಡೆಗ್ಲ ಆಯ್ತಾ ಕಾಪಿನ ಕೊರ್ತೆ ಯಾನು 5 ಬೊಕ್ಕ 2 ತಿಂಗಳದ್ದು ಬೊಕ್ಕ ಒಂಜಿ ದಿನ ಅರ್ನ ಫೋನು ತೂಲೆ ಏತು ನೆನೆಪುದಿವೇರು ಪಂಡ 2 ತಿಂಗಳದ್ದು ಬೊಕ್ಕ ಫೋನ್ ಮಲ್ತದ ಈ ಅಪ್ಪೆ ಕಟ್ಟದ ಬಗ್ಗೆ ಅಧ್ಯಯನ ಮಲ್ತೊಂದುಲ್ಲತ ಎಂಕಲ್ ನೆಟ್ಟೊಂಜಿ ಅಜ್ಜಿ ಮರ್ಯಾದೆ ಪಂಡದೊಂಜಿ ಉಂಡು ಒಂದು ಪನ್ಯರ ಪೋಯಿರಿ ಇಂಕೇನೊಂದು ಇಜ್ಜಾಣ ಸರಿ ಅನಿತ್ತೆ ಕೂಡ ಫೋನ್ ಮಲ್ಪ ಪನ್ನಾಗ ಕೂಡ ಅರೇ ಮಲ್ತದ ದ ಎಂಕಲ್ ನೆಟ್ಟೊಂಜಿ ಅಜ್ಜಿ ಮರ್ಯಾದೆಯಿಂದ ಉಂಡು ಈ ಕಟ್ಟದ ಎಲ್ಲ ತೂಲ ಪಂಡದ ಇನ್ನು ವಿವರ್ಸಾದ ಪಂತಿನಾರು ಅಂಚಿತೀನಿ ಸಂಶೋಧಕ ಯಾರು ಮೂಲು ಯಾನು ಬರೆಪಿನಕ್ಲೆಗೆ ನಾನು ಇತ್ತೆ ಬರೆಪಿನಕ್ಲೆಗೆ ನಾನು ಒಂಜಿ 2 ಪನ್ನೋಡು ಒಂದೇನೊಂದುಲ್ಲೆ ಶಬ್ದ ಎಂಚ ಗಲಸುನು ಪಂಡದು ಒಂಜಿ ಕನ್ನಡ ಶಬ್ದಲೇನು ಗಲಸೊಂದುಲ್ಲ ನಾ ಪನ್ಪಿನ ಕನ್ನಡ ಶಬ್ದಲೇನು ಗಲಸೊಂದುಲ್ಲ ನಾ ಅಂದಾಕಲು ಪನ್ಪಿನ ಶಬ್ದಲ್ಲ ಅವು ಸಂಸ್ಕೃತದ ಒಂದು ನಮ್ಮ ಏನು ನೋಡಾಪುಂಡು ದಯಪಡ ಕನ್ನಡ ಬೊಕ್ಕ ತುಳು ರಡ್ಲ ದ್ರಾವಿಡ ಶಬ್ದಲು ದ್ರಾವಿಡ ಭಾಷೆಲು ಮೂಲು ಕನ್ನಡ ನಮ್ಮ ಪನ್ಪನ ಐಕುಲ್ ಪೂರ ಉದಾಹರಣೆಗೆ ವಿದ್ಯಾರ್ಥಿ ಪನ್ಪಿನೇನು ಕಲ್ಪಾರ್ಥಿಯಿಂದ ದೆತೊನೊಂದುಲ್ಲ ಆ ಕಲ್ಪಾರ್ಥಿದ ಅರ್ಧ ಸಂಸ್ಕೃತನೇ ಕಲ್ಪ ಪನ್ಪಿನೆಕ್ ಅಧ್ಯಯನ ಅತಂದ ಜಾಣತನ ಅತನ ಕುಯುಕ್ತಿ ಈ ಅರ್ಥೋಲ್ ಮಸ್ತುಲ್ಲ ಇಂಚಿನ ಅರ್ಥೋಲು
ಅಂಚ ನಂಗೆ ಸಂಸ್ಕೃತದಲ್ಲ ದೆತ್ತೋನೋಲಿ ದಾಲದ ತೊಂದರೆ ಹೆಚ್ಚು ಮಾಡಿವಂತಿಕೆ ಬೊಡ್ಚಿಂದ ಎನ್ನೂನು ಏನು ಒಂಜಿ ತುಲೆ ನಮ್ಮ ಅಮೃತೆರನ ಕರೆಗಾಳಿ ಪನ್ಪಿನ ಬುಕ್ ಒಂಜಿ ಮೇಟ್ ತುಳು ಒಂಜಿ ಮೇಟ್ ಕನ್ನಡ ಬರವುಲೇನು ಕೊಡ್ತೇರು ಅವು ಎಂಚ ಉಂಡು ಒಂದೊಂದು ತುಲೆ ಆರು ಕನ್ನಡೋಡು ಇಂಚ ಪನ್ಪೇರು ಎದ್ದು ಬಾ ದುಸ್ವಪ್ನ ರಾಜ್ಯವನ್ನೊದ್ದು ಬಾ ಮೈ ತಿಳಿದು ಬಾ ಜಗಕ್ಕೆ ಹೊಸಬರು ನಾವು ಹೊಸತಿಗೆ ನಿನ್ನ ನೀನೇ ತಿದ್ದು ಬಾ ಅಂದ್ ಬಂಡೇರು ಇಂದು ಕನ್ನಡೋಡು ಆಯ್ತ ಮೂಲ ತುಳುಟುಂಡು ಏತು ಪೊರ್ಲುಂಡು ತುಳೆ ಕೇಡು ಕನಕುಳೆ ಕಾಡ ಸೀಮೆನು ದಂಕು ದೊಂಕುದು ಬಲ್ಲಗೆ ಇನಕ್ ಪೊಸಬೇರು ನಮಲ ಪೊಸತದ ಪೊರ್ಲು ಪೊಲಿಕೆನು ತೂಲಗೆ ಏತು ಪೊರ್ಲುಂಡು ತುಳೆ ಬೊಕ್ಕ ತುಳುಟು ಪೊಸ ಶಬ್ದಲೇನು ಉಂಡು ಮಲ್ಪುನಗಲ ಅಮೃತೇರು ಪನ್ಲೆಕ್ಕ ಒಂತೆ ತುಳುತ ಜಾಯಮಾನಗು ಒಗ್ಗುಂಡ ಅಂದೊಂಚೂರು ತೂವೋನ್ಗ ಐದು ಬೊಕ್ಕ ಅವೇನು ಗಲಸಗ ಪರತ್ ಇತ್ತಿನ ಶಬ್ದಲೇನು ಆಯ್ನಾತ್ ನಮಡ ಇತ್ತಿನೇನು ಗಲಸೋನ್ಗ ಮರತ್ತು ಪೋಪಿನ ಬೊಡ್ಚಿ ಅವು ಅಡಿಕು ಬೂರನ ಬೊಡ್ಚಿ ಯಾನ್ ಕಡೆಕ್ ಅವೇ ಪದತ ಕಡೆತ ಚರಣಲೇನು ಪಣ್ಣೊಂದು ಎನ್ನ ಪಾತೆರ ನುಮ್ಗಿ ತೊಂದುಲ್ಲೆ ಆರು ಕನ್ನಡೋಡು ಇಂಚ ಕೊರ್ತೇರು ಚೋದಿಸುತ್ತ ಧೀ ಶಕ್ತಿಯೇನು ಸವಿತಾರ ದೇಹವನ್ನು ಬರಲಿಹ ನಿನ್ನ ಮಾನಸ ತಾಮಸವ ಪರಿಹರಿಪ ಚೇತನ ತರಲಿಹ ಅಂದ್ ಪಂಡೇರು ತುಲೆ ಅವು ನಿನ್ನ ಪಂತಿನಂಚಿನ ನಂಕಲಾಪುಂಡು ಅತ್ರ ತುಳು ಅಪ್ಪೆಗ್ಲಾಪುಂಡು ಅವಳು ಪೊರ್ತು ದೇವೇರೆಂದು ಒಂಜಿ ಕೊರ್ಪೇರು ಆ ಪೊರ್ತು ಪನ್ಪಿನ ಸಮಯಲಾಪುಂಡು ಸೂರ್ಯಲಾಪುಂಡು ರಡ್ಡಲಾಪುಂಡು ಇನ್ನೇನು ಪನ್ನೊಂದು ಎನ್ನ ಪಾತೆರನು ಮುಗಿಪುವೆ ಮತಿಗೆ ಬೊಲ್ಪುದ ಬಿತ್ತು ಬಿತ್ತುನ ಪೊರ್ತು ದೇವೆರು ಬರ್ಪೆರು ನಿನ್ನ ಒಡಲದ ಜಡನು ಗಿಡರದು ಪೊಸತು ಚೇತನ ಕೊರ್ಪೇರು ನಮಸ್ಕಾರ ಮಾತ್ರೆಗ್ಲ ಸೊಲ್ಮೇಲೆ ಸತ್ಯ ಪನ್ಪುಂದಾಂಡ ಸಾಯಿಗೀತಕ್ಕ ಬೂಕು ಉಡುಪನ ಪೋಡಿಗೆ ಅಂಡ ನನ್ನ ಏತು ಪಾತೆರುವೆರದ ನ ವಿಚಾರ ಉಂಡು ಅಂಡ ಬಹುಶಃ ಕಾರ್ಯಕ್ರಮ ಎಂಕುಲು ಐನಾತ್ ತುರ್ತುಡು ನನಾತ್ ಗಾನವೈಭ ಪಂಡ ಪುಣಿಂಚಿತ ಪದ್ಯೋಲೇನು ಪನ್ಪುನಂಚಿತನ ರಮೇಶ್ ಚಂದ್ರ ಬೊಕ್ಕ ತಂಡ ಬೈದೆರೆ ಅಕ್ಲ ಪದೊಕ್ಲೇನು ಕೇಂದ್ರ ಕಾತೊಂದಿತ್ತಪ್ಪ ಪೋಡಿಗೆ ಅಂಡು ದೇವರ ದಯವಿಟ್ಟು ಪೊರ್ತುಡು ಮುಗಿತಾರ ಸಾಯಿಗೀತಕ್ಕ ನಮಸ್ತೆ ಧನ್ಯವಾದ ಅಂಚನೆ ನನ್ನದ ಬಿನ್ನಿರ್ನಕ್ಲೆನ್ಲ ಎಂಕುಲು ಒಂಜಿ ಪದ್ಯದ ನಡು ನಟ್ಟು ಪಾತೆರ್ಬವ ಒಂದಂತೆ ಆಯ್ತ ಸಮಯ ತೂದು ನಮ್ಮ ಪಾತೆರ್ಬವ ಐಕ್ ದುಂಬತ್ತ ಒಂಜಿ 2 ಮಿನಿಟ್ ಡಾಕ್ಟರ್ ಮಾಧವ ಎಂ.ಕೆ ಸಂಯೋಜಕರು ಧರ್ಮಸ್ಥಳ ಮಂಜುನಾಥೇಶ್ವರ ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾಲಯ ಮೇರೊಂಜಿ 2 ಮಿನಿಟ್ ಪಾತೆರೋಡು ಬಂದು ಕೇನೋದಿಲ್ಲ ಭಿನ್ನ ಮತ್ತೊಂದಿಲ್ಲ ಈ ಒಂಜಿ ಪೊರ್ಲ ಘಂಟದ ಲೇಸದ ಗುರ್ಕಾರ್ಮೆನ್ ವಯಸ್ಸನ್ನು ಅಂಚಿತ್ನ ತುಳು ಸಾಹಿತ್ಯ ಅಕಾಡೆಮಿದ ಬಾರಿ ಕ್ರಿಯಾಶೀಲ ಅಧ್ಯಕ್ಷರು ನಾನಾ ರೀತಿದ ಅರ್ಥಪೂರ್ಣವಾಯಿನಂಚಿತ್ನ ಕಾರ್ಯಕ್ರಮವನ್ನು ಮಲ್ತೊಂದಿಪ್ಪುನಂಚಿತ್ನ ಸನ್ಮಾನ್ಯ ದಯಾನಂದ್ ಕತ್ತಲ್ ಸರ ಮೇರೆ ಚಾವಡಿದ ಮಿತ್ ಕುಳ್ದನಂಚಿನ ಮಾತ ಮಾನಾದಿಗೆದ ಬಿನ್ನೆರೆ ಅಕಾಡೆಮಿದ ಸದಸ್ಯರ ನಕಲೆ ಬೊಕ್ಕ ಈ ಮೂಜಿ ಸಂಸ್ಥೆದ ಬೇತೆ ಬೇತೆ ಗಣ್ಯ ವ್ಯಕ್ತಿಲ ಸೇರ್ದಿಂಚಿ ಮಾತ ತುಳು ಬಂದುಲೆ ಎಂಕ್ ಸುರುಕೆ ಪಂತೆ 2 ನಿಮಿಷೋಡು ಉಂತ ಅವಳೊಂದು ದಯವಂಡ 5 ಯಾನೆ ಯೋಚನೆ ಮಲ್ತೊಂದಿತ್ತೆ ಯಾಕೆ ಎಂಕ್ಲು ಮಾಂತ ರಮೇಶ್ ಚಂದ್ರರ್ನ ಪದ್ಯ ಕೇಂದ್ರ ಕಾತೊಂದುಲ್ಲ ಆಂಡ ಯಾನ್ ವೆಂಕಟರಾಜ ಪುಣಿಚಾಯರ್ನ ಬಗ್ಗೆ ದಾಲ ಪನೋಡು ನಿಜ್ಜಿ ತಾಯಿಗೆ ಬಂದ ಐತ ಬಗ್ಗೆ ಭಾರಿ ಪೊರ್ಲುಡು ಪಾದೆ ಕಲ್ಲು ವಿಷ್ಣು ಭಟ್ರು ಗುರುಕುಲು ಮೇರು ಪಂತೇರು ಒಂಜಿ ಎಲ್ಲಿಯ ಹೋಲಿಕೆ ಉಂಡು ಪುಣಿಚಿತಾಯರ್ಲ ಬಹುಭಾಷೆ ವಿದ್ವಾಂಸರು ಆರು ಅಧ್ಯಾಪಕರಾದ ಸೇರ್ದು ಕನ್ನಡ ತುಳು ಸಂಸ್ಕೃತ ಮಲಯಾಳಂ ಇಂಚ ಅನೇಕ ಭಾಷೆಡ್ ಬಹುಭಾಷೆದ ಮಿತ್ ಒಂಜಿ ಪ್ರಭುತ್ವವನ್ನು ಸಾಧಿಸೈನಾರು ಆರ್ನ ಮಿತ್ ಪಾತೇರ್ನಿಂಚಿತ್ನ ಡಾಕ್ಟರ್ ಪಾದೆಕಲ್ಲು ಕೂಡ ಅರೊಂಜಿ ಪಾದೆಕಲ್ಲೆ ಒವೇ ವಿಷಯದ ಬಗ್ಗೆ ಯಾರು ಇದ ಮಿತ್ತಂ ಪನ್ಪಿಲೆಕ್ಕ ಪಾತೇರ್ನ ಕರಾವಳಿದ ಒಂಜಿ ನಿಜವಾಯಿನ ವಿದ್ವಾಂಸರಾರು ಅಂಚಿನ ಪಾದೆಕಲ್ಲು ಕನ್ನಡ ಇಪ್ಪಡು ತುಳು ಟಿಪ್ಪಡು ಸಂಸ್ಕೃತ ಇಪ್ಪಡು ಒವೇ ವಿಷಯದ ಬಗ್ಗೆ ಪಾತೇರ್ನಂಚಿತ್ನ ಪಾದೆಕಲ್ಲುದಾರ ಪಾತೇರಿ ಬೊಕ್ಕ ಎಂಗ್ಲ ದಾಲ ಪಾತೇರಡು ನಿಜ್ಜಿ ಪೊರ್ಲುದ ಒನಸ್ ಆತನು 5 ದೊಕ್ಕ ನಮ್ಮ ದಾಲ ಬಲಸಂಡ ಅವು ಅರೆಬೈದಿನೇ ಆಪುನಂಚಿನ ಸಾಧ್ಯತೆ ಉಂಡು ಬಂದ ಮುರಣಿ ಎಂಗ್ಲ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅವ್ರದ್ದು ಪ್ರತಿ ವಾರಲ ಒಂಜಿ ಸರಣಿ ಉಪನ್ಯಾಸ ಮಲ್ಪ
ಐಟೊಂಜಿ ಯು ಪಿ ಉಪಾಧ್ಯಾಯರನ ಬಗ್ಗೆ 1 ಗಂಟೆ 20 ನಿಮಿಷ ಪಾತೆರಿಯರು ಧರ್ಮಸ್ಥಳದ ಯಶೋವರ ಮೇರೆ ಬರಕ್ ಆತ್ ದಿಗ್ಭ್ರಮೆ ಅಂಡ ಆತ್ ಪೊರ್ಲುದ ಪಾತೆರ್ನಂಚಿತ್ನ ಪಾದೆ ಕಲ್ಲದಾರು ಪಾತೆರ್ದೇರು ಯಾನು ಖಾಲಿ ಈ ವಿಷಯನು ಒಂಜಿ ಅರ್ಥಪೂರ್ಣವಾಯಿನಂಚಿತ್ನ ಕಾರ್ಯಕ್ರಮವನ್ನು ಸಂಘಟಿಸಾಯಿನಂಚಿತ್ನ ಈ ಮೂಜಿ ಸಂಸ್ಥೆಯಲ್ಲ ಅಭಿನಂದಿಸ್ಯಾರೆ ಆತೆ ಯಾನು ಈ ಅವಕಾಶವನ್ನು ಬಳಸೋದಿಲ್ಲ. ರಾಜೇಶ್ ಅನ್ನೆ ಫೋನ್ ಮಾಡಿ ತಿಂಚಿನೊಂಜಿ ಕಾರ್ಯಕ್ರಮ ಉಂಡು ಪನ್ನಾಗ ಹಿಂಗೆ ಭಾರಿ ಖುಷಿ ಅಂಡ್ ಪಂಡ ಅರೇನ ಎಂಕಲ್ ಇನಿ ಕೋಡೆ ತೂಪನತ್ತು ರಡ್ಡು ಸಾರ ತೋರ್ಮನೆ ಇಸುವಿಡು ಎಂಕಲ್ ಉಜಿರೆಡು ವಿಶ್ವ ತುಳು ಸಮ್ಮೇಳನ ಮಲ್ಪನಾಗ ಯಾನ್ಲ ಒಂಜಿ 3 ತಿಂಗಳು ಅಲ್ಪನೆ ಇತ್ತೆ ಅಪ್ಪಗ ಕಾಸರಗೋಡದ ಒಂಜಿ ಜವಾಬ್ದಾರಿನ ರಾಜೇಶ್ ಅಣ್ಣಗ ಕೊರ್ದಿತ್ತಾರೆ ಅಪ್ಪಗ ಭಾರಿ ಪೊರ್ಲಾದ ಆರು ಮಲ್ತನ ಕಾರ್ಯಕ್ರಮಗಳು ಎಪ್ಪಲ ಎಂಕಲ್ನ ಮನಸ್ಸುಂಡು ತುಳು ವರ್ಲ್ಡ್ ಇಪ್ಪಡು ಐಲೇಸ್ ಇಪ್ಪಡು ಅಕಾಡೆಮಿ ಇಪ್ಪಡು ತುಳುತ ಬೇತೆ ಬೇತೆ ಚಟುವಟಿಕೆಯನ್ನು ಮಲ್ತೊಂದಿಪ್ಪನಂಚಿತ್ನ ಒಂಜಿ ಸಂಸ್ಥೆಲು ನೆಟ್ಟೊಟ್ಟಿಗೂ ಎಂಕಲ್ನ ಒಂಜಿ ವಿಶ್ವವಿದ್ಯಾಲಯಡ್ಲ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಉಂಡು. ತುಳುತ ಚಟುವಟಿಕೆ ನಿರಂತರವಾದ ಮಲ್ಪನಂಚಿತ್ನ ಒಂಜಿ ಪೀಠ ಎಂಗೆಲ್ಲ ನಿಖಲ್ನೊಟ್ಟಿಗೂ ಏಪಲವುಲ್ಲ ನಮ್ಮ ಪೂರ ಸೇರ್ದು ತುಳುತ ಚಟುವಟಿಕೆಯನ್ನು ಮಲ್ಪುಗ ಆತ ಮಾತ್ರತ್ತು ತುಳುತ ಬಗ್ಗೆ ಕಲ್ಪರ ಮನಸ್ಸಿತ್ನಕ್ಲೆಗ್ ಎಂಕಲ್ ಈ ಸತಿ ತುಳು ವಿಭಾಗನು ಆರಂಭ ಮಲ್ತದ್ದು ತುಳುಟು ಎಮ್ಮೆ ಮಲ್ಪನಂಚಿತ್ನ ಒಂಜಿ ಕೆಲಸಲ ಆವೊಂದುಂಡು ಎಂಕಲ್ನ ಸುರೂತ ಬ್ಯಾಚಿದ ವಿದ್ಯಾರ್ಥಿಗಳು ಈ ಸತಿ ಪೋಯರು ಮುರನಿ ಪರೀಕ್ಷೆ ಆಂಡ್ ಭಾರಿ ವಿಶೇಷ ಪಂಡ ಎಂಕಲ್ನ ಒಟ್ಟಿಗೂ 72 ವರ್ಷದ ಒರಿ ಹಿರಿಯ ರಂಗಕರ್ಮಿ ಶ್ರೀಯುತ ಶಿವಾನಂದ ಕರ್ಕೇರ್ ನಮ್ಮ ಮಾಂತ ಅಭಿಮಾನ ಪಡ್ಪನಂಚಿತ್ನವರಿ ಸಾಹಿತಿ ಕೂಡ 2 ವರ್ಷ ಓದಿಯರು ಮುರನಿ ಆತ್ಯಾರು ನಮ್ಮನ್ನು ಬುಡ್ದು ಪೋಯರು ಪನ್ಪನಂಚಿತ್ನ ದುಃಖ ನಂಗೆ ಮಾತ ಉಂಡು ಅಂಚ ತುಳು ಅಧ್ಯಯನಗಳ ನಮ್ಮ ವಿಶ್ವವಿದ್ಯಾಲಯದ ಬೋತ್ನಾಥ ಅವಕಾಶ ಉಂಡು ನೆತ್ತ ಪೂರ ಪ್ರಯೋಜನ ನಿಖಲು ಪಡೆಯೋನೊಡೊಂದು ಪಂಡದು ಮಾತ ಸಂಘಟಕರೆಲ್ಲ ಹೊಂದಿಸದು ಅವಕಾಶಕ್ಕಾದ ತರೆ ತಗ್ಗಾದ ಕೈ ಮುಗಿದು ಎನ್ನ ಪಾತೆರು ನುಂತವೆ ಮಾತೆರೆಗಳ ನಮಸ್ಕಾರ. ಧನ್ಯವಾದಗಳು ಡಾಕ್ಟರ್ ಮಾಧವರಿಗೆ. ನಮ್ಮ ಕಾರ್ಯಕ್ರಮಕ್ಕೂ ಶ್ರೀಯುತ ರಾಮಚಂದ್ರ ಬೈಕಂಪಾಡಿ ಬೈದೇರಾರ್ನ ಉಪಸ್ಥಿತಿಯನ್ನು ಗುರುತಿಸೋದಿಲ್ಲ ಸರ್ ಇವರಿಗೆ ಸ್ವಾಗತ ಕಾರ್ಯಕ್ರಮಕ್ಕೂ ಬಂದುಲೆ ಎಸ್ ಎ ಕೃಷ್ಣಯ್ಯರು ಬಹುಶಃ రెండు ಪಾತೆರ ಮುಂಡ ಏಲಿರ್ಲಿ ಏಲ್ ಪಗೇಲ್ ಪನ್ಪ್ಲೆಕ್ ಒಂಜಾತ್ ಪಾತೆರ రెండు ಆಂಡ ನಮ್ಮಡ ಪೊರ್ತುದ ಅಭಾವ ಎತ್ತಿನದ ಹತ್ರ ಒಂಜಿ 2-3 ಮಿನಿಟ್ ಎಸ್ ಎ ಕೃಷ್ಣಯ್ಯ ಸರ್ ಪಾತೆರ ಪಂದು ಬಿನ್ನಾಯ ಮಲ್ತಂದುಲ್ಲೆ. ಗುರುಭ್ಯೋ ನಮಃ. ಚಾವಡಿದ ಮಿತ್ತು ಕುಲ್ದಿನ ಮಾತೆರೆಗ್ಲ ತರೆತಗ್ಗಾದು ಅಂಚನೆ ತಿರ್ತಿಪ್ಪನ ಮಾತ ತುಳು ಅಪ್ಪೆ ಬಂದುಲೆಗು ಇನಿ ಒಂಜಿ ವಿಶೇಷ ಕಾರ್ಯಕ್ರಮ ತುಳು ಲಿಪಿ ಬ್ರಹ್ಮ ಡಾಕ್ಟರ್ ವೆಂಕಟರಾಜ ಪುಣಿತಾಯ ಮೆನ್ನ ಜನ್ಮದಿನಾಚರಣೆ ಈ ಸಂಬಂಧವಾದ ಎಂಕ್ ಭಾರಿ ತಡವಾದ ಎಂಕ್ ಒಂಜಿ ಆಹ್ವಾನ ಬತ್ತಂಡಲ್ಲ ನಾನು ಬರ್ಪಿನ ಒಂಜಿ ಉಡಲ್ಡು ಬರೋಡು ಪಂಡದು ಇತ್ತುಂಡು ಐಕ್ ಒಂಜಿ ಅವಕಾಶ ಮಲ್ತುಕೊನ್ನ ಕತ್ತಲ ಸಾರರಿಗೂ ಬುಕ್ಕ ಆಕಾಶ್ ಜೈದ್ರಿಗೂ ಪ್ರಥಮ ಒಂಜಿ ವಂದನೆ. ಎಂಕ್ 2007 7 ಹಸ್ತ ಪ್ರತಿಕ್ಲೆಯನ್ನು ದೊಂಬು ತುಳು ಲಿಪಿ ತುಳು ಭಾಷೆಡೆ ಬರೀತೀನೇನು ಒಂದೇ ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಕಲು ಆನೆ ಪ್ರಕಟಣೆ ಮಲ್ಪರೆ ಸುವರ್ಣ ಕರ್ನಾಟಕ ಯೋಜನೆಡು ಅವು ಒಂಜಿ ಯೋಜನೆಯಾದ ದೆತ್ತೊಂದು ಅವು ಪ್ರಕಟ ಅಂಡು ಇನಿಮುಟ್ಟ ಪ್ರಕಟ ಆಯ್ಜಿ ಬಿಡುಗಡೆಲ್ಲ ಆಯ್ಜಿ ಓಲೋ ಬಿಡುಗಡೆ ಮಲ್ತೇರಿಗೆ ಓಲು ಬೆಂಗಳೂರು ಬಿಡುಗಡೆ ಮಲ್ತೇರಿಗೆ ಎಂಗ್ಲೆಗ್ಲ ಗೊತ್ತಿಜ್ಜಿ ನಮ್ಮ ಪುಂಚಿತಾಯರೆಗ್ಲ ಗೊತ್ತಿಜ್ಜಿ ಅವು ದಾಯ ಅಂಚ ಅಂಡೊಂದು ಗೊತ್ತಿಜ್ಜಿ ಐಕೊಂಜಿ ಬೇತೆ ರಾಜಕೀಯ ಇಪ್ಪೋಲಿ ಆನಿದ ದಿನ ಒಂಜಿ ವೇಳೆ ಈ ಕೃತಿ ತುಳು ಲಿಪಿ ತುಳು ಹಸ್ತಪ್ರತಿ ಇಟ್ಟು ಇಪ್ಪನೈನು ಅವೇನು DVD ಕಾವಂದೆರಡೆ ಜೊತೆ ಒಂಜಿ ಸಂಪರ್ಕ ಮಲ್ತದು ಇಂಚ ಒಂಜಿ ಪ್ರಕಟಣೆ ಕೊನಬರ್ಡು ತುಳು ಲಿಪಿ ಓಲುಂಡು ತುಳು ಭಾಷೆದ ಕಾವ್ಯ ಏತುಂಡು ಪಂಡದು ನಾಡು ಪತ್ತದು ಅವೇನು ವೈಜ್ಞಾನಿಕ ರೀತಿಡ್ ಅವೇನು ಮಲ್ತದು ಕೊನೆಕ್ಲ ಕಾವೇರಿ ತಿಕ್ಕಿಜಿ ಬುಕ್ಕ ದೇವಿ ಮಹಾತ್ಮೆ ತಿಕ್ಕಿಜಿ ಅಂಕ್ಲಿಗೆ ಕಣ್ಣೂರಿಗೆ ಪೋಯ ಅವು ಓಲುಂಡೊಂದು ಗೊತ್ತಿಜ್ಜಿ ನಲ್ಲ ಆನಿದ ದಿನ ಒಂಜಿ ವೇಳೆ ನಮ್ಮ ಭಾರಿ ಎಚ್ಚರಿಕೆಡು ಈ ಕೃತಿಕ್ತ ಬಗ್ಗೆ ಬುಕ್ಕ
ಹಸ್ತಪ್ರತಿದ ಬಗ್ಗೆ ಆಲೋಚನೆ ಮಲ್ತಿತ್ತಂಡ ಇನಿ ಎಂಕ್ಲು ಎಡ್ಮನೆ ಪರಿಚಯದಾಗೂ ಪೋಡು ದಾವಂತದ ಇಪ್ಪನಾಗಲ ಆನೆದ ದಿನ ಆನೆನೇ ಐತಿ ಇಪ್ಪನ ಅಕ್ಷರಗಳನ್ನು ಪೂರ ನಾಡು ಪತ್ತದು ಐಕೊಂಜಿ ಕೊಡ್ದಿತ್ತ ಅವು ಒವುಲ ಸಸೂತ್ರ ಅದು ಏರೆಗೆ ತಲುಪೋಡು ಅಕ್ಲಿಗೆ ತಲುಪಿಜಿ ಮುರಾನಿ ಒಂದು ನಿಮಿಷ ಏನು ಮುಗಿಪವೆ ಮಾತಾ ಲಿಪಿಗಿಲ್ಲ ಬ್ರಾಹ್ಮಿ ಲಿಪಿ ಮೂಲ ಅಂಚಾಡ ಆ ಬ್ರಾಹ್ಮಿ ಲಿಪಿ ಅಂಕ್ಲಿನ ತುಳುನಾಡು ಉಂಡ ಒಂಜಿ ಶಾಸನ ಕಾಸರಗೋಡದ ಕಾರಡ್ಕದ ಉಳ್ಳಿಯಡ್ಕದ ಒಂಜಿ ಕಾನನಡು ಸಾರಬಾರೆ ಅಥವಾ ಚಂದ್ರಬಾರೆ ಮಲ್ಲ ಒಂಜಿ ಹುಲ್ಲುಗಾವಲು ಪಜಿರ್ ಮಸ್ತುಂಡು ಲ್ಯಾಟ್ರೈಟ್ಸ್ ಪನ್ಪ ಅಥವಾ ಮುರಕಲ್ಲು ಪನ್ಪತ ಆ ಒಂಜಿ ಹಾಸುಡು ಕೆಲವು ಅಕ್ಷರಗಳು ತಿಕ್ಕೊಂಡು 2014 ಇಟ್ಟು ಇಂಥ ಬಗ್ಗೆ ಒಂಜಿ ಕಿನ್ನೆ ಒಂಜಿ ರಿಪೋರ್ಟ್ ಬರ್ಕೊಂಡು ಐಟು ಪುಳ್ಳಿ ಅರೆ ಪುಳ್ಳಿ ಅಥವಾ ಚಂದ್ರ ಈ ರೀತಿ ಅಕ್ಷರಗ ಬೋಡಾಯಿನ ಇಪ್ಪನ ತಿಕ್ಕು ನಾವು ಮುಂದೆ ಈ ಬ್ರಾಹ್ಮಿ ಶಾಸನದ ಮಾತ್ರ ಬೇತೆ ಒಯ್ಟ್ಲ ಇಜ್ಜಿ ಅವೇನು ನಾಡೊಂದು ಪತ್ತೊಂದು ಕೊರೋನಾ ಬರ್ಪುನ ದುಂಬುದ ಒಂಜಿ ವಾರ ದುಂಬು ಎಂಕ್ಲ ಆ ಕಾಡು ಹಿಡಿತ ಆನೆಲು ಮಸ್ತುಲ್ಲ ಆ ಜಾಗಗೂ ಪುಂಚಿತ್ತ ಇರ್ಬೋದಿತ್ತೇರು 2 ದಶಕದ ಹಿಂದೆ ಅವಳೊಂಜಿ ಪ್ರಾಯಪೋತಿನ ಜನ ಪಂಡೇರು ಒಂಜಿ ಮಾಸ್ತರ್ ಬತ್ತಿತ್ತೇರು ಸರ್ ಆರು ನಮ್ಮ ಎಡನೀರ್ದಾರು ಪುಂಚಿತ್ತ ಅಂದಂದು ಅಕ್ಲಿಗೆ ತಿಕ್ಕಿಜ್ಜಿ ಅಪ್ಪಗ ಬತ್ತಿತ್ತೇರಿಕೆ ಏನೊಂದು ಪಂಡದು ಐಡ್ದವರ ಆ ಒಂಜಿ ಲಿಪಿನ ಎಂಕ್ಲ ನಾಡ್ದು ಪತ್ತದು ಕೆಲವು ಅಕ್ಷರಗಳೇನು ಗುರುತಿಸಿದ ಅವೇನು ಒಂಜಿ ಫ್ಲಯರ್ ಕಾರ್ಡ್ ಮಲ್ಪದು ಈ ಅರ್ಪಣೆ ಮಲ್ಪಡು ಪಂಡದು ಎಂಕ್ ಭಾರಿ ಮನಸ್ಸಿತ್ತುಂಡು ನನ್ನೊಂಜಿ ದಿನ ಅವಕಾಶ ತಿಕ್ಕಿನಪ್ಪಾಗ ಅವೇನು ಮಲ್ಪುಡು ಪಂಡದು ಬೊಕ್ಕ ಈ ಬ್ರಾಹ್ಮಿ ಲಿಪಿ ಹಿಡ್ದೆ ಎಂಚ ಒಂಜಿ ಉದಿಪಿನ ಆತಿನ ಬೇತೆ ಬೇತೆ ಸುಮಾರು ಒಂಜಿ 55 ಶಾಸನ ನಾಡು ಪತ್ತದಾಯ್ತು ಅವು ಸದ್ಯಡೆ ನಮ್ಮ ಕುಪ್ಪಂ ವಿಶ್ವವಿದ್ಯಾಲಯ ಹಿಡ್ದೆ ಪ್ರಕಟ ಅವರೇ ಸಿದ್ಧತೆ ಆವೊಂದುಂಡು ಅವೇನು ಪೂರ ನೆಕ್ ಪೂರ ಕಾರಣಕರ್ತರಾಯ್ದು ಎಂಕ್ಲೆಗ್ ಪುಂಚಿತ್ತಾಯರು ಒಂಜಿ 2-3 ದಿನ ಅಕ್ಲೆ ಇಲ್ಲಡ್ಪೋದು ಅನು ಕುಲ್ಲದೆ ಅನು ಭಾರಿ ಪಿರಾಕದ ಒಂಜಿ ವಿಚಾರ ಎಂಕ ಬೋಡಿ ತಿನ್ಪಾಗಲಿ ಪಾಡುನು ಇಂಚಿಂಚ ಉಂದುಂಡು ಇದು ಗ್ರಂಥ ಇದು ತುಳು ಇಂಚ ಪೂರ ಪನಂದಿತ್ತೇರು ಇನಿ ಭಾರಿ ಮಸ್ತ್ ಖುಷಿ ಆತುಂಡು ಈ ಒಂಜಿ ಕಾರ್ಯ ಕಜ್ಜಗು ತುಳುತ ಒಂಜಿ ಬುಲೆಚ್ಚಲು ಬರ್ರೆಗಾದು ಆಯ್ತ ಅಕ್ಷರ ಸಂಪತ್ತನ ಜೋಡಣೆಗಾದು ತುಳು ಅಕಾಡೆಮಿ ಮಸ್ತ್ ಬೆರಿ ಸಹಾಯ ಕೊಡ್ತು ನೆಂಕ್ ಐಡ್ದವರ ಅವು ಸೀತಾರಾಮ್ ಕುಲಾಲ್ ಇಪ್ಪಲಿ ಉಮಾನಾಥ್ ಕೋಟ್ಯಾನ್ ಇಪ್ಪಲಿ ವಿವೇಕ್ ರೈ ಇಪ್ಪಲಿ ವಾಮನಂದ ಅವರು ಇಪ್ಪಲಿ ಬುಕ್ಕ ಇತ್ತೆ ನಮ್ಮ ಕತ್ತಲೆ ಸಾರು ಮಕ್ಕಳಿಗೆ ಮಾತ್ರ ತರತಗ್ಗಾದು ಒಂಜಿ ಈ ಒಂಜಿ ಸಂದರ್ಭದ ಅವಕಾಶ ದೊರಕಾದು ಅವೇನು ಜನಗಳಿಗೆ ಒಂದು ಕಿಂಚಿತ್ ರೂಪದ ಪರಿಚಯ ಮಲ್ಪರೆ ಕಾರಣಕರ್ತರಾಯನ ಮಾತ ತುಳು ಅಕಾಡೆಮಿ ಸದಸ್ಯರಿಗಿಲ್ಲ ಆಕಾಶ ಜನರಿಗಿಲ್ಲ ತರತಗ್ಗವೆ ಸೋಲೋಯ್ತು ಸೊಲ್ಮೆ ಸಲ್ಲಾವೆ ಈ ಪದಕ್ಕೆ ನಾನೊಂದು ಅರ್ಥ ಉಂಡು ತೋಳು ಒಯ್ತುದು ಸೊಲ್ಮೆ ಸಂದಾವೆ ಪನೋಡಿಗೆ ಆಂಡ ಪನ್ಪನಾಗ ಸೋಲೈತದು ಅವು ಸೋಲತ್ತು ತೋಳು ಒಯ್ತುದು ತೋಳು ಒಯ್ತುದು ಅವು ಆ್ಯಕ್ಚುಲಿ ಪದ ಅಂಚ ನಮ್ಮ ಒಂದೇಟು ಸೋಲೈತದು ಅಂದ್ರೆ ಆಂಡ ತೋಳು ಒಯ್ತದು 10 ಬೆರಳು ಜೋಡಿಸಾದು ಶರಣು ಒಂಜಿ ಸತ್ಯ ತೇರಿಂಡು ತೋಲೋಯ್ತದು ಬಹುಶಃ ನಮ್ಮ ಕೇನ್ನ ಕಿಬಿ ಕೆಲವು ಟೈಮ್ ಸರಿದಾ ಅಂತ ಬಹುಶಃ ವಾಂಚಾದು ಸೋಲೋ ಇತ್ತದ ಆತನ ದೀಪು ಧನ್ಯವಾದಗಳು ಸರ್ ನನ್ನ ದುಂಬುಗು ನಮ್ಮ ಗೂರ್ಕಾರ್ ಲೈನ ದಯಾನಂದ್ ಕತ್ತಲ್ ಸರ್ ರೆಡ್ಡು ಪಾತೆರ ಬಾಮಿಡು ಏನಿ ಕಾಲದ ಮಾನಿಕಟ್ಟದ ಓನೆದಾಂತೆನಂಚತನ ಜನಮಂದೆ ನಮ ತುಳು ಅಕಾಡೆಮಿ ಪುನು
ಮಾತ ಕಲಾವಿದರೇನು ಸಾಹಿತಿ ನಕ್ಲೇನು ಅಂಚನೆ ಈ ತುಳು ಭಾಷಾ ಸಂಸ್ಕೃತಿಗೆ ಏರ್ಪುರ ಪೊನೆತೆರ ಏರ್ಪುರ ಸೊಂದುದೆರ ಅಕ್ಲಿನ ಪುರ ಗುರುತು ಮಲ್ಪನೆರೆ ನೆಂಪು ಮಲ್ತೊಂಡ್ರೆ ಐತೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಾಹಿತ್ಯಕ ಬೆನ್ನಿಗೆ ಮಾತ್ರ ಪಂಪನಂಚಿತ್ತಿನ ಒಂಜಿ ಚೌಕಟ್ಟದ ಉಳ ಇತ್ತಂಡು ಅಂಚೆ ಇಪ್ಪೆರೆ ಬಲ್ಲಿ ತುಳು ನೆಲಟ ಮಾತಲ ಸಾಹಿತ್ಯನೇ ಅಂಚಾದ ಮಾತೆಲ್ಲ ನಮ್ಮ ಕೂಡುಪಾಡು ಬಂದು ಪೋಂಡ ಮಾತ್ರ ತುಳು ಭಾಷೆ ಎಲ್ಲದಿನ ಅಧಿಕೃತ ರಾಜ್ಯ ಭಾಷೆಯರೇ ಎನ್ಮನೆ ಪರಿಚಯದಗೂ ಸೇರ್ರೆ ಒಂದು ಪರ ಸಾಧ್ಯತೆ ಉಂಡು ಪಂಪನಂಚಿತ್ತನ ಮಲ್ಲ ಅಂಗಡಿ ಅಕಾಡೆಮಿದ ಭಂಡಾರ ಬರಿದತ್ತು ಸರಕಾರದ ಭಂಡಾರನ ಬರಿದಾತನು ಈ ಸಂದರ್ಭಡು ನಿರಂತರ ಅಕಾಡೆಮಿದ ಕಾರ್ಯಕ್ರಮ ನಡಪುಣೊಂದು ಇತ್ತಂಡ ಇಂಚಿತ್ತಿನ ಕಲಾವಿದರ್ನ ಇಂಚಿತ್ತಿನ ಕಲಾಭಿಮಾನಿಲ್ನ ಇಂಚಿತ್ತಿನ ಕಲಾ ಪೋಷಕಿರ್ನ ಅತ್ತಂಡ ನಿಖಲ ಮಾತೆಲ್ಲ ಹಿರಿಯಕಲ್ನ ಆಶೀರ್ವಾದದ ಅವರ ಅಕಾಡೆಮಿ ನಿರಂತರ ಕಾರ್ಯಕ್ರಮ ಒಂದುಂಡು ಯಾನ ನಮ್ಮ ಐಲೇಸ ತಂಡದ ಕಲೆಗೆ ತುಳುವಲ್ಡದ ಕಲೆಗೆ ಯಾನ ಮಲ್ಲ ಕೃತಜ್ಞತೆನ ಸಂದೈತೆ ಮಾಡ್ತೊಂಡು ಬೈ ದಾಯ್ಕೆಂಡ ಅಕುಲು ಕಾಸರಗೋಡು ಮಲ್ಪಡ ಐನಂಚಿತ್ತನ ಕಾರ್ಯಕ್ರಮ ಇನ್ನು ತುಳು ಅಕಾಡೆಮಿದ ಚಾಬಡಿ ಮಲ್ತೊಂದುಳೇರು ರಾಜೇಶ್ ಅಣ್ಣೆ ಅಂಜನೆ ನಮ್ಮ ಮೇರೆ ನಮ್ಮ ಅಣ್ಣೇರು ಅರ್ನ ರಮೇಶ್ ಚಂದ್ರೇರು ಮುಗಲಿಡೀ ಕೂಟ ಅಕಲ್ನ ಏರ್ನಲ್ಲ ಪುದರ್ ಪಂಡಿಜಿಂದ ಏರ್ಲ ಮಾಪ್ ಮಲ್ಪೆರೆ ಬಲ್ಲಿ ನೆತ ಮಾತ ತಂಡದ ಕುಲ್ಲ ಇನ್ನು ಬಂಗ ಬತ್ತದು ತುಳುವಪ್ಪೆನ ಚಾವಡ್ಡೆ ಎಡ್ಡೆ ಕಾರ್ಯಕ್ರಮ ಕೊಡ್ತಾರೆ ನಿಕ್ಲಿಗೆ ಅಕಾಡೆಮಿದ ಮಲ್ಲ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದುಳ್ಳೆ ಬೊಕ್ಕ ಎನ್ನ ಸಂಗತಿದಾದ ಕೆಂಡ ಏನ ಪಾರ್ಧನ ಮೂಲದ ಬತ್ತನಾಯಿ ದ್ರಾವಿಡದ ಅತಿ ಮೂಲದ ಅಯ್ಯನ್ ಅಂಚಾಯ ನಡೆದ ಅವರ ಎಂಗುಲು ಪಾರ್ಧನೇ ಬತ್ತೊನ್ನು ಪಾರ್ಧನೊಡೊಂಜಿ ಪಾತೆರುಂಡು ಎಂಕುಲು ಎಂಚ ಕೆಂಡ ಎಂಕಲ್ನ ದೈವನ ಎಂಕುಲು ಲಕ್ಕೇಸಿರಿಂದಲೇ ಪುನ ಬೊಕ್ಕೊರಿಯೇತ ರಕ್ತೇಶ್ವರಿ ಬನಡು ನನೊಂಜಿ ಬನಡು ಬೊಕ್ಕೊಂಜಿ ಬನಡು ಎಂಕಲ್ನ ಪಂಜುರ್ಲಿಂದ ಬೆಣ್ಪನೆ ವಾರಾಹಿಯಿಂದ ಬನಡು ಬೊಕ್ಕೊಂಜಿ ಬನಡು ಅಂಚಾದ ಎಂಕಲ್ನ ತುಳುತ್ತ ಈ ಲಿಪಿ ತುಳು ಲಿಪಿ ಬೊಕ್ಕೊರಿ ವಾ ಭಾಷೆ ಲೆಪ್ಪಳ ಎಂಕ್ಲೆ ಬಿಡ್ದು ಒತ್ತುಜಿ ಎಂಕ್ಲೆಗ್ ತುಳು ಲಿಪಿ ಬಿಡ್ದು ಬೇತೆ ದಾಲಜ್ಜಿ ಎಂಕ್ಲೆ ತುಳು ಲಿಪಿಗೆ ಬೋಡಾದೆ ಇನ್ನು ಏರ್ಪುರ ಬೆಂತೆರ ತುಳು ಭಾಷೆಗೆ ಬರ ಬೆಂತೆರ ಅಕಲ್ ನೆಂಪಲ್ ತೊಡು ಎಂಕು ಎನ್ನ ಒಂಜಿ ಇನ್ನು ಲಿಪಿಟಿ ಯಾನ ಅಕ್ಷರ ಬರೆಪೆಂದಂಡ ಎನ್ನ ಪುದರ್ ಯಾನ ಬರೆಪೆಂದಂಡ ಆಯ್ಕೆ ಎಂಕ ಮೂಲ ಗುರುಕುಲ ಹೇಳ್ಕೆಂಡ ವೆಂಕಟರಾಜ ಪುಣಿಚಿತ್ತಾಯಿರು ಆರು ವೇದಿಕೆ ಎಂಕ ಲಿಪಿ ಬರೆದು ಕಲ್ಪದೆ ಎನ್ನ ಪುದರ್ನ ಆರು ಬರಿನ ಆನಿ ಕಲ್ಪ ನಡೆದೋಕೆ ಇನಿಕ್ಲ ಎನ್ನ ಪುದರಡಿ ಅನ ಸಹಿ ಬರೆಪನೆ ಆರ್ನ ಆರು ಕಲ್ಪೈನ ಬರವಡಿ ಅನ್ನ ಬರೆ ಒಂದುಳ್ಳೆ ಅಂಚಾದೆ ಇನ್ನಿತ ದಿನ ತುಳು ಭಾಷೆಗೆ ತುಳು ಲಿಪಿಕ್ ಬೋಡದೆ ಮಸ್ತು ಜನ ಬೆನ್ನಿ ಬೆಂತೇರು ಒಂಜಿರಡ್ಡು ಜನತ್ತು ಮಸ್ತ್ ಜನ ಬೆನ್ನಿ ಬೆಂತೆ ರೈಟ್ ಮೂಜಿ ಜನನ ಗುರ್ತಿಸವಡೊಂದಿತ್ತಂಡು ಎಂಗ್ಲ ಕೃಷ್ಣಯ್ಯರು ಪಾಪ ಆರ್ನ ಇನಿ ಆಶೆಲ್ಲ ಮಸ್ತ್ ಇತ್ತಂಡು ಅರೆಗೊಂಜಿ ಕಾಣಿಕೆ ಆದ ಬೆನಡು ಅವಿನ ಕೊರಡು ಪಂಡದಿತ್ತರನ್ನು ಬುಡುಗಡೆ ಮಲ್ಪೋಡು ಎಂಗ್ಲಿಗೆ ಈ ಸಂದರ್ಭ ಸಾಧ್ಯತೆ ಇಜ್ಜಿ ದಯಬಂಡ ತುರ್ತ ಕಾರ್ಯ ಮಲ್ಲ ಕೆಲಸ ನಡಪೆರುಂಡು ಐಕ್ಯ ಬಡದಾಡ ಮಾಪು ಕೇಣಬೆ ಐತೊಟ್ಟಿಗೆ ನಿಖಲ ತಂಡದ ನಿಖಲ್ ನಿರೀಕ್ಷಿತವಾದಿಂಚ ಮಲ್ಪೋಡೊಂದು ಇಪ್ಪರು ಸಮಯದ ಅಭಾವ ಅಂಚ ನಡೆದವರ ಏರುಪುರವ ಆ ನಿರೀಕ್ಷೆ ದಿದಿತ್ತಾರ ಆ ನಿರೀಕ್ಷೆ ಗೊಂಜೊಳೆ ಹುಸಿ ಅಂಡ ಎಂಗ್ಲಿನ ಮಾಪು ಮಲ್ಪಲೆ ಅಲ್ಲ ತೊಂದರೆ ಐತೊಟ್ಟಿಗೆ ಇನ್ನಿತ ದಿನ ಬಾರಿ ಪಾದೆಕಲ್ಲು ವಿಷ್ಣು ಭಟ್ರೆ ನಿಜವಾದ ಬಾರಿ ಅದ್ಭುತವಾಗಿ ನಂಚಿತ್ತನ ನುಡಿ ಕೊರಿಯರು ತುಳು ಭಾಷಾ ಸಂಸ್ಕೃತಿದ ಬಗ್ಗೆ ಪುಂಡೂರು ವೆಂಕಟರಾಜ ಪುಣಿಚಿತ್ತಾಯರ್ನ ಬಗ್ಗೆ ಅಡ್ಡ ಮದಿಪು ಕೊರಿಯರು ಅವ್ರನ್ನ ಆಶೀರ್ವಾದನೆ ನಟ್ಟೊನ್ಬೆ ಅಂಚನೆ ಐತೊಟ್ಟಿಗೆ ಪುಣಿಚಿತ್ತಾಯರ್ನ ಸಹೋದರಿ ಅಂಚನೆ ಮಗೆ ಅತೆ ಮಗೆ ಉಳ್ಳರು ಅಂಚನೆ ಪುಣಿಚಿತ್ತಾಯರ್ನ ವಂಶಸ್ಥರು ನಮ್ಮೊಟ್ಟಿಗೆ ಒರಿ ಚಿತ್ರಕಲಾವಿದೆ ಒರಿ ಸಾಹಿತಿ ನಮ್ಮೊಟ್ಟಿಗೊಳ್ಳರು ನಿಜವಾದ ಆರು ಪಾತೆರೊಡಿತ್ತಂಡು ಆರು ನಮಕ್ ಆಶೀರ್ವಾದ ಕೊರಿಯರು ಪುಣಿಚಿತ್ತಾಯರಿಗೆ ಎಂಗುಲು ದಾದ ಕೊರಲಿ ನಮ್ಮ ದಾದ ಕೊರಲಿ ದಾಲಜ್ಜಿ ಅಕಾಡೆಮಂಜಿ ನನ್ನ ಶಾಶ್ವತವಾದ ಮದಪ್ಪೆರ ಒಂದಿನಂಚಿತ್ತನ ಕೊಡುಗೆ ದಾದ ಕೆಂಡ ಪುಣಿಚಿತ್ತಾಯರ್ನ ಪುಟ್ಟು ದಿನನು ತುಳು ಲಿಪಿ ದಿನ ಅಂದು ಘೋಷಣೆ ಮಲ್ಪರೆ ಮಲ್ತನಮ ಐಕ್ಯಬೋಡಾದಿ ಅನ್ನ ಅಕಾಡೆಮಿದ ರಿಜಿಸ್ಟ್ರಾರಿಗೆ ಎಂಗಲ ಅಕಾಡೆಮಿದ ಮಾತ ಸದಸ್ಯರಿಗೆ ಸೊಲ್ಮೆ ಸಂದೈತ ಮಲ್ತೊಂದುಳ್ಳ ವೇದಿಕೆ ಇಡುತ್ತೇನಂಚಿತ್ತನ ಮಾತ ಗಣ್ಯರಿಗೆ ಐಟ್ಲ ಎಂಗಲ್ನ ಅಕ್ಕೆ ಎಂಗಲ್ನ ಸಾಯಿಗೀತ ಅಕ್ಕೆ ಅನ್ನ ಅಕ್ಕೆಂದಲೇ ಪುನು ದಯಗೆಂಡ ಅಂಚಿತ್ತಿನ ಅಕ್ಕೆ ಎಂಗೊಂಜಿ ಬರವು ಕೊಡ್ತೇನೆ ಬಿರೋಡು ಆರ್ನಲ ಒಂಜಿ ಕೈಚಳಕೊಂಡು ಅಂಚಿತ್ತನ ಅಕ್ಕೆಲ್ಲ ನೆಂಪು ಮಲ್ತೊಂಡು ಎಂಗಲ್ನ MRP ಎಲ್ದಕ್ಕೆ ಎಂಗ್ಲೆಗ್ ಒಂಜಿ ನೆಡ್ದುಂಬು ಭರವಸೆ ಕೊಡ್ತೀರೊಂಜಿ ನಮ್ಮ ಮೇರುಪ್ಪುನಾಗ ಅಂಜ ಅವೊಂಜಿ ಬಾಕಿ ಒರಿದುಂಡು ಅವು ಯಪ್ಪ ಬರ್ಪುಣ ಎಂಗ್ಲು ಕಾತೊಂದುಳ್ಳ MRP ಎಲ್ದಕ್ಕೆಗಳ ಮಲ್ಲ ಸೊಲ್ಮೇಲೆ ಸಂದೈತ ಮಂಟೊಂದುಳ್ಳ ಅಂಜನ ಎಂಗಲ ಮಾದವಣ್ಣೆ ಎಂಕಲ ಬೆರಿಟಿ ಎಂಕ ಅಪ್ಪಗ ಎಂಕ ಏನನ್ನ ಬೊಟ್ಟುದು ಲಕ್ಕವೇರು ಮಾದವಣ್ಣೆ ದಯಾನಂದಣ್ಣ ಒಂದು ಕಾರ್ಯಕ್ರಮ ಮಲ್ಪೋಡು ದಯಾನಂದಣ್ಣ ಅವು ಮಲ್ಪೋಡು ಪಂಡದು ಮಸ್ತ್ ಜಾಗೃತಿ ಮಂಟೊಂದುಳ್ಳೇರು ಮಾದವಣ್ಣಗಲ ಮಲ್ಲ ನಮಸ್ಕಾರ ಏನಾನು ಮುರನಿ ಅಕಲ್ನ ಕಾರ್ಯಕ್ರಮ ನೇರ ಪ್ರಸಾರಡ್ ಏನ ಲೆತ್ತದಿತ್ತೇರು ಏನಾಯ್ತು ಪಾಲು ಬಡತೆ ಒಂಜಿ ವಿಚಾರಣೆ ಅನ್ನ ಮೂಲ ಒಂಜಿ ಪಂಡದನ್ನ ಪಾತ್ರದ ವಿರಮಿಸಬೇದ ಅದಕ್ಕೆಂಡ ಇನಿ ವಿಶ್ವವಿದ್ಯಾನಿಲಯಲು ಅತ್ತಂಡ ಬೇತೆ ಸಂಘ ಸಂಸ್ಥೆಲು ತುಳು ಭಾಷೆಗೆ ಮಸ್ತ್ ಬೆಂತಂಡು ಅಂಡ ಮಾತ ಬೆನೊಡ್ಡ ಪಿರವುಡು ಅಕಾಡೆಮಿ ಐಕೋ ಹೋರಾಟ ಮಲ್ತದಂಡು
ತೃತೀಯ ಐಚ್ಛಿಕ ಭಾಷೆ ಅವಡ್ಡ ಅಕಾಡೆಮಿ ಹೋರಾಟ ಮಲ್ತಿನಿಟ್ಟು ಮಾತ್ರ ತೃತೀಯ ಐಚ್ಛಿಕ ಭಾಷೆ ಆತಿನಿ ಅದೇ ಅಣ್ಣರೇ ಇದು ಎಮ್ಮೆಡ್ ಬೈದಂಡ ಅಕಾಡೆಮಿ ಹೋರಾಟ ಮಲ್ತಿನಿಟ್ಟು ಅವು ಬೈದಂಡ ಆಂಡ ತುಳು ಲಿಪಿಕ್ ಬೋರ್ಡದ ಅಧ್ಯಯನ ಮಲ್ತಿನಕಲು ನೇರು ದುಂಬುದ ಹಿರಿಯರ್ ನಕಲು ಅಕಲಿನ ಎಪ್ಪಲ ಅಕಾಡೆಮಿ ಮದ ಪೆರೆ ಬಲ್ಲಿ ಐಕ ಬೋರ್ಡದ ಮಸ್ತ್ ಬೆಂತೇರು ತುಳು ಭಾಷಾ ಸಂಸ್ಕೃತಿಗೆ ಅಕಲ ನೆಂಪು ಮಲ್ಪೋಡು ದುಂಬುದ ದಿನೊಕ್ಕಲಿಡು ನಾನಿನಗಿದ್ದರೆ ನೀ ನನಗೆ ಬನ್ಲೆಕ್ಕ ನಿಕಲ್ನ ವಿಶ್ವವಿದ್ಯಾನಿಲಯ ಆದಿಪ್ಪು ಅತ್ತಂಡ ಎಂಜಿನ ಅಧ್ಯಯನ ಪೀಠೋಲು ಆದಿಪ್ಪು ಅಕಾಡೆಮಿಲಿ ಎತ್ತೋನ್ಲೆ ಅಕಾಡೆಮಿ ನಿಕಲ್ನೊಟ್ಟಿಗೆ ಏಪಲೋಲ್ಲ ತುಳುಕು ಬಂಪಿನಂಚಿತ್ತನವ ಸಂಘಟನೆ ಉಲ್ಲ ಎಂಗ್ಲೆಂದು ಎತ್ತೋನ್ಲೆ ಎಂಗುಲು ನಿಕಲ್ನೊಟ್ಟಿಗೆ ಏಪಲೋಲ್ಲ ಒವೇ ಕಾರಣಗೂ ಒಂಜಿ ತುಳು ಅಕಾಡೆಮಿದ ಅಧ್ಯಕ್ಷ ಪಾಪದಾಯ ಆದಿಪ್ಪು ಆಂಡ ಅಕಾಡೆಮಿದ ಪೀಠಮಲ್ಲ ಸರಕಾರದ ಸ್ಥಾನಮಲ್ಲ ಆ ಸ್ಥಾನಮಾನ ಏಪಲೊಂಜಿ ಕೊರ್ಲೆ ಎಂಕು ಕೊರೊಡ್ಚಿ ಅಕಾಡೆಮಿದ ಪೀಠಗೂ ಕೊರ್ಲೆ ತನ್ಮುಖೇನ ಆ ಗೌರವ ಪ್ರತಿಯೊಂದು ಹೆಚ್ಚಿಗೆ ಮಾಡ್ತೊನ್ಲೆ ಎಂಕುಲು ಮಾತೆರೆಗಲ ಎಂಕುಲ ಗೌರವ ಕೊರ್ಪರ ಪ್ರತಿ ಒರಿಯಗಲ ಈ ನೆಲಟ ಗೌರವ ಕೊರೊಂದುಳ್ಳ ಈ ಗೌರವ ಅಕಾಡೆಮಿದ ಅಧ್ಯಕ್ಷರಿಗತ್ತೆ ಅವು ಅಕಾಡೆಮಿದ ಪೀಠಗೂ ಸರಕಾರಗೂ ಸಂದುನಂಚೆತ್ತನ ಗೌರವ ಇನ್ನತಿ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲು ಮೂಡ್ದು ಬತ್ತಂಡು ಈ ಕಾರ್ಯಕ್ರಮಗೂ ವೇದಿಕೆ ಇಡ್ತೇನಂಚೆತ್ತನ ಮಾತ ಗಣ್ಯರಿಗಲ ಸೇರಿದಿನಂಚೆತ್ತನ ಮಾತ ಜನಮಾನಿ ಬಂದಳೆಗಲ ವೆಂಕಟರಾಜ ಪುಣಿಚಿತ್ತಾಯರಿಡ್ದ ಆದಿಯಾದ ಏರು ಪೂರ ತುಳುಲಿಪಿಗೆ ಬೆಂತೆರ ಅಕಲಿಗೆ ಮಾತೆರಡಲ ಯಾನ ಮಾತೆರೆಗಲ ಈ ಪೊರ್ತುಡು ಕೃತಜ್ಞತೆ ಸೊಲ್ಮೆ ಸಂದೇಶ ಮಂಟೊಂದುಳ್ಳೆ ಈ ತುಳುಲಿಪಿ ದಿನಂದು ಘೋಷಣೆ ಏರೆಗೆ ಕೆಂಡ ತನ್ನ ವಾವಾ ಊರುಡ್ದು ಬತ್ತದು ಕುಡ್ಲಾಗೆ ಬತ್ತದು ಯಾನ ಪುದಾರಿ ಬಂಡ್ ಪೂಜಿ ತನ್ನ ಜೋಕಲೇನು ಅವಳು ಬಾಲೇನ ಬಿಡ್ದು ಆ ತುಳುಲಿಪಿನ ಪಾಠ ಮಲ್ತಿನಕುಲ ಆದಿಪ್ಪು ಅತ್ತಂಡ ಬೆತೆ ಬೇತ ಸಂಘಟನೆ ಸೇರ್ದು ತುಳುಕು ಬೆಂತಿನಕುಲ ಆದಿಪ್ಪು ಕಲ್ಬರವನ ಅಧ್ಯಯನ ಮಲ್ದಿನಕುಲ ಆದಿಪ್ಪು ಈ ತುಳುಲಿಪಿತ ಘೋಷಣದ ಮಲ್ಲ ಎಂಚಿನ ಪೆರ್ಮೆಂಡ ಅವು ತುಳುಲಿಪಿಗೆ ಬೆಂದಿನ ನಿಖಿಲೆಗೆ ಸಂದಿನವು ಪಂಡ್ಪನ ಪಾತೆರ ಪಂಡೊಂದು ಇನ್ನಿತ ದಿನ ತುಳುವ ನಾಡಿಡು ಐಸಿರದ ನಿಲಟ್ಟು ನಮ ಸಂಪುಲ್ಲ ಜಾಗೆಡು ಒಯ್ಪುಲ್ಲ ಸೀಮೆಡು ನಮ ಮಾತಿರ್ಲ ದುಂಬುದ ದಿನೊಕ್ಕಲಿಡು ಆ ತುಳು ಅಧಿಕೃತ ರಾಜ್ಯ ಭಾಷೆಯರೆ ಎನ್ಮನೆ ಪರಿಚಯದಗೂ ಸೇರ್ರೆ ತುಳು ಲಿಪಿ ಇನಿಕೋಡಿಗೂ ಸೇರಿಯರೆ ನಿಗಲ ಮಾತಿರ್ಲ ಸಕಾಯಿನ ಕೇಳೊಂದು ಇನ್ನಿತ ಈ ಲೇಸಡ್ ಎಂಕಲ್ನ ಗೌರವಾನ್ವಿತ ಮೀನುಗಾರಿಕೆದ ಎಂಕಲ್ನ ಅಣ್ಣೇರು ನಾಟಕದ ರಾಮಚಂದ್ರ ಬೈಕಂಬಾಡಿದಾರ ಬೈದರೆಂಗ್ಲ ಗುರುಕುಲು ಅರೆಲ್ಲ ನಾನು ನೆಂಪು ಮಲ್ತೊಂಡ್ಬೆ ಮಾತೇನಿಲ್ಲ ವೇದಿಕೆ ಎದುರು ಸೇರಿದಿನಂಚಿತ್ತನ ಗಣ್ಯಮಾನ್ಯರಿಲ್ಲ ನೆಂಪು ಮಲ್ತೊಂದು ಯಾನ ಎನ್ನ ಪಾತ್ರೆಗೂ ಮುಗಿತಲ್ಲ ಚುಕ್ಕಿದೀಪೆ ಮಾತೆರೆಗ್ಲ ಸೊಲ್ಮೆ ಎಂಕ್ಲ ಗುರ್ಕರ್ರೆನ ಪಾತೆರ ಪಂಡ ಅವು ಸುಣ್ಣದ ಬೊಟ್ಟೆ ಪಂಡಿ ಲೆಕ್ಕ ಆರ್ನ ಇಚ್ಚದ ಲೆಕ್ಕನೆ ನಮ್ಮ ಇನಿ ಪುನಿಂಚಿತಾಯರ್ನ 84 ವರ್ಷದ ಪುಟ್ಟು ಪರ್ಪನು ತುಳು ಲಿಪಿ ದಿನ ಪನ್ಪುನ ಘೋಷಣೆ ಮಲ್ತ ಪದ ಏಪ ಶುರು ಆಪುಣ ಪನ್ಪುನ ನಿಕ್ಲು ಕಾತೊಂದಿಪ್ಪರು ಪದ ಶುರು ಆಪುಂಡು ಈತೆ ಕೆಲವೇ ಪೊರ್ತುಡು ಸೊಲ್ಮೆ ಸಂದಾಯ ಮಲ್ಪೊಡು ಪಂಡು ರಾಜೇಶ್ ಆಳುವ ಬದಿಯಡ್ಕ ತುಳು ಒಳ್ಳೆದ ದಯಮಲ್ತ ಪನ್ನೋಡು ಪಂದು ಐದು ಬುಕ್ ನಮ್ಮ ಗಾನ ವೈಭವ ಕಾರ್ಯಕ್ರಮ ಮುಲ್ಲು ಸೊಲ್ಮೆ ಸಂದಪೆ ಮಂತೆಲ್ಲ ಅತಿಥಿಗಳು ಮುಲ್ ಬೆಡ್ತಲಕ್ಕದು ಅಲ್ಪ ತಿರ್ತುಪೋಡಿಂದ ಕೇನವ್ನೆ ಯಾನು ಸೊಲ್ಮೆ ಸಂದಾವೆ ಮಾಪು ಮಲ್ಪಡು ಮಾತ ಅತಿಥಿಗಳಡ ಇಡೀ ಮಾತೆಲ್ಲ ಮಸ್ತ್ ಪಾತೆರು ನಕ್ಲೆ ಉಪ್ಪುನು ಅಕ್ಲಿಗೆ ಪೂರ ಅವಕಾಶ ಕೊರ್ರಾಯ್ಜಿ ನನ್ನಲಾತ ಮಸ್ತ್ ಬಿನ್ನಿರ್ ನಕ್ಲಿ ಪುಂಡೂರು ವೆಂಕಟರಾಜ ಪುಂಜತೆಯರ್ನ ಅಭಿಮಾನಿಗಳು ಮುಲ್ಲು ಬತ್ತು ಸೇರಿದಾರೆ ಮಲ್ಲ ಮಲ್ಲ ವ್ಯಕ್ತಿತ್ವಗಳು ಮುಲ್ಲು ಬತ್ತದು ಸೇರಿದಾರೆ ಅವು ಸಾಧ್ಯಜಿ ದಾಯಿಗೆ ಪಂಡ ಯಾನು ಒರಿ ಚರಿತ್ರೆ ಅಧ್ಯಾಪಕೆ ಯಾನು ಚರಿತ್ರೆ ಮಸ್ತ್ ಓದಿದೆ ಅಂಡ ಓಲ್ಲ ಒಂಜಿ ಅಹಿಂಸೆದ ಮೂಲಕ ಸ್ವಾತಂತ್ರ್ಯ ಕೊರ್ಪ ದಿನ ಚರಿತ್ರೆ ಇಜ್ಜಿಂದು ಐಕ್ ಮಹಾತ್ಮ ಗಾಂಧೀಜಿ ಪಂಡರಿಗೆ ಈ ಬಜಿ ಚರಿತ್ರೆ ಕಲ್ಪವುನಾಯ ಮಾತ್ರೆ ಅಂಡ ಯಾನು ಚರಿತ್ರೆ ನಿರ್ಮಾಣ ಮಲ್ಪುನೈ ಅಂಚಿತನ ಚರಿತ್ರೆ ನಿರ್ಮಾಣ ಮಲ್ತದ ತೋಜಾಯಿನ ಮಹಾತ್ಮ ಗಾಂಧಿ ಪುಟ್ಟ ದಿನ ವಾರ ಒಂದು ಆ ಚರಿತ್ರೆ ಸೃಷ್ಟಿ ಮನ್ಪುನಕ್ಲೇಡ್ ನಮ್ಮ ಪುಂಡೂರು ವೆಂಕಟರಾಜ್ ಪುಂಚಿತರ್ಲ ಒರಿ ಅಂಜಿತ್ನ ಮಹಾನ್ ವ್ಯಕ್ತಿತ್ವನು ಮುಲ್ಪ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನೆನಪು ಮನ್ಪೆರ ಸಾಕರ ಕೊರ್ನ ಮಾಂತೆರೆಗಿಲ್ಲ ಒಂಜೇ ಪಾತೆರಡು ಯಾನು ಸೊಲ್ಮೆ ಸೊಂದಾಯ್ತ ಮಲ್ತೋನ್ವೆ ನನ್ನ ದುಮ್ಮಗು ಈ ಲೇಸಿನ ಐ ಲೇಸದ ರುವರಿಲೆಡ್ ಬುಕ್ಕೊರಿಯಾಯಿನ ಶಾಂತರಾಮ್ ವಿ ಶೆಟ್ಟಿ ಈ ಲೇಸಿನ ಸುಧಾರಿಕೆ ಮಲ್ಪದ ಕೊರಡು ಬಂಡದು ಯಾನು ಮೋಕೆಡು ಶಾಂತರಾಮ್ ವಿ ಶೆಟ್ಟಿ ಬೇರೆನು ಎದುಕೊನ್ವೆ
ನಮ್ಮ ಸಾಮಂತರ ರಾಜ್ಯರ ಆಡಿಟಿತ್ತಿನಗಲು ಬೂಡುದ ಆಡಿಟಿತ್ತಿನಗಲ ಏನೆಟಸ್ರ ನಂಗೊಂಜಿ ಬೂಡು ಗೀತೆ ಬೋಡು ಅನ್ಪಿನ ಒಂಜಿ ಪ್ರಸ್ತಾಪ ಬರ್ಪುಂಡು ಆ ಪರ್ತುಡು ನಾರಾಯಣ್ ಕಿಲ್ಲಿರ್ ಅವಡು ನರ್ಕಲ್ ಮಾರಪ್ಪ ಶೆಟ್ರ್ ಅವಡು ಎಸ್ ಯು ಪಣಿಯಾಡಿ ಮೋನಪ್ಪ ತಿಂಗಳಾಯರು ಇಂಚಿನ ಘಟಾನು ಘಟಿಲಿ ಇತ್ತಿನ ಪರ್ತುಡು ಮೋನಪ್ಪ ತಿಂಗಳಾಯರಿಗೆ ಒಂಜಿ ಎನ್ನೋಡು ತುಳು ಕೊಂಜಿ ಬೂಡು ಗೀತೆ ಬರೆಂಡ ಇಂಚ ಆ ಪೊರ್ತುಡು ಉದಯ ಆಪುಡು ಮೋನಪ್ಪ ತಿಂಗಳಾಯರನ ಕೈಟ್ ತುಳು ಜಯ ಜಯ ತುಳುವ ನಾಡು ಪಣಪಿನ ಒಂಜಿ ಬೂಡು ಗೀತೆ ಆ ತುಳುತ ಅಪ್ಪೆಗು ಜಯ ಅವಡು ಅಂಚನೆ ಭಾರತ ಮಾತೆಗು ಜಯ ಅವಡು ಪಣಪಿನ ಒಂಜಿ ಸಾರ್ಥಕ ಭಾವನು ಭಾವ ಪೂರ್ಣವಾದ ದಿಂಜೆ ಒಂದು ಮೋನಪ್ಪ ತಿಂಗಳಾಯರು ಈ ಪದವನ್ನು ಬರೆಪೇರು ಒಂದೈತೆ ವಿಶೇಷದಾದ ಬಣ್ಣಗ ನಮ್ಮ ತುಳು ತಗುಲು ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪನಾಗ ನಮ್ಮ ದೇವರ ಭಕ್ತಿಗೀತೆದ ಮುಖಾಂತರ ಶುರು ಮಲ್ಪುವ ಆಂಡ ಕನ್ನಡದಗುಲು ಮಲ್ಪನಾಗ ನಾಡ ಗೀತೆ ಹಿಡಿದು ಶುರು ಮಲ್ಪೇರು ಎಂಗುಲು ಎತ್ತೋ ಕಡೆ ಪಣೊಂದು ಬತ್ತ ನಾವಲ್ಲ ತುಳುತ ಕಾರ್ಯಕ್ರಮಲೇನು ನಮ್ಮ ಬೂಡು ಗೀತೆ ಜಯ ಜಯ ತುಳು ನಾಡಿಡ್ದೇ ಶುರು ಮಲ್ತಂಡೆ ಇಂಚ ದಯಪಂಡ ಅಕಾಡೆಮಿದಾಗಲು ಈ ಗೀತೆನ ಅಂಗೀಕಾರ ಮಲ್ದೇರು ಅನ್ಪಿನ ಏನು ಯಾನು ಒಂದೆರಡು ದುಂಬು ಪಾತ್ರದುಪ್ಪನ ನಮ್ಮ ಕವಿ ಯತ್ರಿ ನಿತ್ತಿನ ರೂಪಕಲಾ ಆಡುವ ಅರ್ಪಣದಿತ್ತೇರು ಅಕಾಡೆಮಿ ಬೂಡು ಗೀತೆ ಅನ್ನೋದು ಅಂಗೀಕಾರ ಮಲ್ದಿಡು ಅಂಚಾದು ನಮ್ಮ ಮಾತಾ ಕಾರ್ಯಕ್ರಮಲೇಡು ಜಯ ಜಯ ತುಳುವ ನಾಡು ಪದ್ಯನು ಪಂಡದು ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪನ ಭಾರಿ ಅರ್ಥಪೂರ್ಣ ಅನ್ನೊಂದು ಪಣದಿತ್ತೇರು ನಿಗಲೆಡ ಮಾತ ಯಾನು ಕೇಳಮಿನ ಪಣ್ಣಗ ಇಂಚಿನ ಒಂಜಿ ಬೂಡು ಗೀತೆಯನ್ನು ಪಣ್ಣಗ ನಮ್ಮ ಐಕ್ ಲಕ್ಕದು ಉಂತುದು ಮರ್ಯಾದಿಡು ಅವೇನು ನಮ್ಮ ಕೆಬಿದಿಂಜವನುಡು ಅನ್ಪಿನ ಒಂಜಿ ಸಂಪ್ರದಾಯ ನಮ್ಮ ಬುಲಿಪೊಂಬರುಡು ಇನಿ ನಮ್ಮ ಎದುರು ಸಂಗೀತ ಬಾಲಚಂದ್ರ ಬತ್ತದು ಮೋನಪ್ಪ ತಿಂಗಳಾಯರ್ನ ಜಯ ಜಯ ತುಳುವ ನಾಡು ಪದನು ನಂಗೋಸ್ಕರ ಪಣದುಲ್ಲೇರು ಎನ್ನ ವಿನಂತಿದಾದ ಬಣ್ಣ ನಮ್ಮ ಮಾತಿರಲ ಲಕ್ಕದುಂತುದು ಆ ಪದಕ್ಕೂ ಆ ಪದ ಬರೆತಿನ ಮೋನಪ್ಪ ತಿಂಗಳಾಯರಿಗೆ ಇನಿ ಗೌರವ ಕೊರಡು ಅನ್ಪಿನ ನಿಗಲ್ದ ಮಾತೆರಡ ಉಡಲ್ ದಿಂಜಿದು ಕೇಳಮಿ ನೆಂಚಿನ ವಿನಂತಿ. ಸಂಗೀತ ಬಾಲಚಂದ್ರ ಏಕಲಿಗೋಸ್ಕರ ಮೋನಪ್ಪ ತಿಂಗಳಾಯರ್ನ ಬೂಡು ಗೀತೆ ಜಯ ಜಯ ತುಳುವ ನಾಡು ಮಾತೇರ್ಲ ಗೌರವಪೂರ್ವಕವಾದ ಲಕ್ಕದಂತದ್ದು ಈ ಪದ್ಯ ಮುಗ್ಗಿನ ಮುಟ ಮೋನಪ್ಪ ತಿಂಗಳಾಯರ್ಲ ಈ ತುಳುವ ಬೂಡುಲ್ಲ ನೆನೆತೊಂದು ಅದಕ್ಕೆ ಮನಪೂರ್ವಕವಾದ ನಮ್ಮ ಗೌರವ ಸಲ್ಲಿಸಿದಾಗ ಆನಂದ ಮಾತಾಡಲ್ಲ ಕೇಳೋದಿಲ್ಲ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ ತುಳುಗು ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು नेत्रवती कुमारधारी पुलनि फल्गुनी सीतस्वर्ण सुदिनु चंद्रगिरि पयस्विनी नेत्रवती कुमारधारी पुलनि फल्गुनी सीतस्वर्ण सुदिनु चंद्रगिरि पुदर पोई ई सुदेडु घटद मुदिलडे पुदर पोई ई सुदेडु घटद मुदिलडे जतद भक्ति पुल्लुदानी बैलसीमेडे जय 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 तुಳುವ ಸೀಮೆ ಅಪ್ಪೆ ನಾಡುಗು ಜಯ ತುಳಂಕ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು
ಮೂಡೈ ಘಟ್ಟ ಸೀಮೆ ಗಡಿಟ್ ಪುಲ್ಯಾಪಿನ ಪಟೈ ಕಡಲ ಗಡಿತ ಶೋಭೆ ಕೊತ್ತು ಕಂದುನ ಮೂಡೈ ಘಟ್ಟ ಸೀಮೆ ಗಡಿಟ್ ಪುಲ್ಯಾಪಿನ ಪಟೈ ಕಡಲ ಗಡಿತ ಶೋಭೆ ಕೊತ್ತು ಕಂದುನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲಲೇಖನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲಲೇಖನ ಉನುಪು ಪೊದೆಪು ಕೊರ್ತು ಸೋಂಕು ಪುಣ್ಯ ಸಾಧಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗ ಈ ಪೊರ್ತುಡು ನಮ್ಮ 10-40 ಮುಟ 1940 ಮುಟ ನಮ್ಮ ತುಳುಟು ಒಂಜಿ ಕವಿಕಿಲ್ನ ನಡುಟೆ ಒಂಜಿ ಸ್ಪರ್ಧೆ ಎತ್ತನು ನಾರಾಯಣ ಕಿಲ್ಲೇರು ಒಂಜಿ ಕಡೆಟ್ ಯಕ್ಷಗಾನದ ಕಲಾವಿದೆ ಯಕ್ಷಗಾನದ ವಿದ್ವಾಂಸೆ ಒಂಜಿ ಕಡೆಟ್ ನರ್ಕಳ ಮಾರಪ್ಪ ಶೆಟ್ರು ಒಂಜಿ ಕಡೆಟ್ ಕೆಂಪತೂರು ದೊಡ್ಡಣ್ಣ ಶೆಟ್ರು ಒಂಜಿ ಕಡೆಟ್ ಎಸ್ ಯು ಪನೆಯಾಡಿ ಇಂಚ ಒರಿಯನ್ ಮೀರುನವರಿ ಬಿರ್ಸೆ ಈ ಪೊರ್ತುಡು ತುಳುಕು ಬೋಡನಾಥ್ ಸಾಹಿತ್ಯದ ಭಾಷೆಲೇನು ಕೊರಿಯರು ಸಾಹಿತ್ಯದ ಪದಕುಲೇನು ಕೊರಿಯರು ನಾರಾಯಣ ಕಿಲ್ಲೇರು ಕಾನಿಗೆ ಮುಡಿಪು ಅನ್ಪಿನ ಕವನ ಸಂಕಲನ ಕೊರಿಯರ್ಡ ನರ್ಕಳ ಮಾರಪ್ಪ ಶೆಟ್ರು ಪೊರ್ಲ ಗಂಟು ಅಮಲು ದೆಪ್ಪಡೆ ಇಂಚಿನ ಪದಕುಲೇನು ಕೊರಿಯರು ನಿಖಿಲ್ ಕೇಂದುಪ್ಪರು ಪರಡೆಕಲಿ ಗಂಗಸರ ಮೂಕು ಮುಸುನು ದೆಪ್ಪು ಅನ್ಪಿನ ಒಂಜಿ ಪದ ಆದಾಗ ಬಾರಿ ಪುದರಾಯನ ಅಂಚನೆ ಕೆಂಪತೂರು ದೊಡ್ಡಣ್ಣ ಶೆಟ್ರನ ಮಾಮಿ ಇಲ್ಲದ ಸಮ್ಮನ ಬಾರಿ ಬಾರಿ ಕಮ್ಮೆನ ಅನ್ಪಿನ ಪದಲ ಬಾರಿ ಪುದಾರ ಪೋಯ್ನ ಆ ಪರ್ತುಡು 1910 ಜ್ಞಾನೋದಯ ಸಮಾಜ ಅನ್ಪಿನ ಒಂಜಿ ಹೊಯ್ಗೆ ಬಜಾರ್ಡ್ ಮೋನಪ್ಪ ತಿಂಗಳೇರು ಒಂಜಿ ಸಂಸ್ಥೆನ ಸ್ಥಾಪನೆ ಮಲ್ಪೇರು ಆ ಸಂಸ್ಥೆನ ಸ್ಥಾಪನೆ ಮಲ್ತದು ಐಟ್ ಒಂಜಿ ವಸತಿ ಶಾಲೆಲ್ಲ ಆರು ನಡಪ ಒಂದು ಉಪ್ಪೇರು ಆ ಪೊರ್ತುಡು ಸಮಾಜಗೂ ವಿರುದ್ಧವಾದ ಉಪ್ಪನ ದುಶ್ಚಟಕುಲಾವಡು ದೇಶಗೂ ವಿರುದ್ಧವಾದ ನಡಪನ ಶಕ್ತಿಲೇನ ವಿರುದ್ಧ ದೇಶಭಕ್ತಿ ಮೂಡುನಂಚಿನ ಪದಕುಲೇನು ಬರೆದು ಮೋನಪ್ಪ ತಿಂಗಳಾಯರು ಈ ದೇಶಗೂ ಈ ತುಳುನಾಡಿಗೂ ಒಂಜಿ ಬಾರಿ ಮಲ್ಲ ಕಾಣಿಕೆನ್ ಕೊರಿಯರು ಇನಿ ಸಂಗೀತ ಬಾಲಚಂದ್ರ ತನ್ನ ಪೊರ್ಲಗಂಟದ ಸೊರಟು ಅರ್ಣ ಪದನು ಬೂಡು ಗೀತೆ ಅದು ಪಂಡದು ನಿಗಲ ಮುಖಾಂತರ ಅವರಿಗೆ ಗೌರವ ಸಮರ್ಪಣೆ ಮಲ್ತೇರು ಸೊಲ್ಮಿಲ್ ಸಂಗೀತ ಬಾಲಚಂದ್ರ ನನ್ನ ದುಂಬುಗು ಅಂಕಲು ಪೋವಂದಿಲ್ಲ ಕುವೆಂಪು ನೂತೊಂಜಿ ನೆಂಪುಡು ಒಂಜಿ ಪದ ಬರೆದು ಕುವೆಂಪು ಪುಂಡೂರು ವೆಂಕಟರಾಜ ಪಂಡಿತಾಯರಿಗೆ ಒಂಜಿ ತನ್ನ ಅಕ್ಷರ ಕಾಣಿಕೆ ಕೊರ್ನಂಚಿನ ರಾಜಶ್ರೀ
ಟಿ ರೈ ಪೆರ್ಲ ಮೇರೆಗ್ ಎಂಕಲ ರಮೇಶ್ ಚಂದ್ರರು ಒಂಜಿ ಗೌರವ ಪ್ರತಿನಿ ಕೊರ್ದು ರಾಜಶ್ರೀ ಟಿ ರೈ ಪೆರ್ಲ ಅಂಚನೆ ಮಂದಾರ ರಾಜೇಶ್ ಭಟ್ ಇನ್ನಿತ ಕಾರ್ಯಕ್ರಮದ ಬಿನ್ನೇರು ಆರ್ಲ ಬತ್ತದು ಎಂಕಲ ಕುವೆಂಪು ನೊತ್ತೊಂಜಿ ನೆಂಪು ಪುಸ್ತಕನು ಎಂಕಲ ಐಲೇಸದ ರೂವಾರಿ ಆದಿತ್ತಿನ ರಮೇಶ್ ಚಂದ್ರನ ಮುಖಾಂತರಕ್ಕೆ ತಂದು ಈ ಎಂಕಲ್ ಕೊರ್ಪಿನ ಗೌರವನಿಗಳು ಸ್ವೀಕಾರ ಮಾಡ್ಕೊಂಡು ಕೇಳೋದಿಲ್ಲ. ಮುಂದೇನು ರಾಜಶ್ರೀ ಟಿ ರೈ ಪೆರ್ಲ ಮೇರ್ಲ ನೆಟ್ಟು ಒಂಜಿ ಪೊರ್ಲಗಡ್ಡದ ಪದ ಬರೀತೇರು ರಮೇಶ್ ಚಂದ್ರನ ಕೈಟ್ ಗೌರವ ಪ್ರತಿಗೆ ತೊಂದುಲ್ಲೇರಿತ್ತೆ ಕಾರ್ಯಕ್ರಮ ಬತ್ತದು ಕೊಲ್ಲುದು ಈ ಎಂಕಲ ಒಂಜಿ 2 ಗಂಟೆದ ಕಾರ್ಯಕ್ರಮ ಮಾತೇರ್ಲ ಕೆಬಿ ದಿಂಜಾತ್ ನಿಗಲ್ ಪೋಡನ್ನು ಕೇಳೋದಿಲ್ಲ ದುಂಬುಗು ಪೋಂದುಲ್ಲ ಎಂಕಲು ಈ ಕಾರ್ಯಕ್ರಮದ 2ನೇ ಪದ ಅದು ಎಂಕಲು ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯನ ಒಂಜಿ ರಚನೆಯನ್ನು ಗೆತ್ತೊಂದಿಲ್ಲ 1988 ತುಳುವ ಸಿರಿ ಇಂಪಿನ ಒಂಜಿ ಕ್ರಾಂತಿ ಮಲ್ತಿನ ತುಳು ಸಾಹಿತ್ಯ ಕ್ಯಾಸೆಟ್ ಕ್ಷೇತ್ರ ಕ್ರಾಂತಿ ಮಲ್ತಿನಂಚಿನ ಒಂಜಿ ಪದಗೊಂಚಿಲ್ ಕೃಷ್ಣ ಕಾರಂತೇರ್ಲ ರಾಘವೇಂದ್ರ ಭಟ್ಲ ಸೇರ್ದು ಈ ಪದಗೊಂಚಲಿನ ಕನಪೇರು ಆ ಗೊಂಚಿಲಿಡು ಪಾಲ್ತಾಡಿ ರಾಮಕೃಷ್ಣರು ಒಂಜಿ ಪದ ಬರಪೇರು ನಮ್ಮ ತೂಪ ನಮ್ಮ ಬೆನ್ನಿದಗಲು ನಂಗೆ ಮಣ್ಣು ಪಂಡ ಒಂಜಿನ ಮನಿದ ಗೌರವ ಬೆನ್ನಿದಗಲಿಗೆ ಆ ಮಣ್ಣನ ಪುಗಾರ್ನ ರೀತಿಯೇ ಬೇತೆ ಆಗಲು ಪೂ ಮಣ್ಣನ ಲೆಪ್ಪುವೇರು ಬಾವೆ ಮಣ್ಣನ ಲೆಪ್ಪುವೇರು ಕೆಮ್ಮಣ್ಣನ ಲೆಪ್ಪುವೇರು ಅವೇಡ್ದು ಬೊಕ್ಕ ರಿಯಲ್ ಎಸ್ಟೇಟ್ ತಗಲು ಬತ್ತೇರು ರಿಯಲ್ ಎಸ್ಟೇಟ್ ತಗಲು ಬತ್ತ ಮಣ್ಣದ ವ್ಯಾಖ್ಯಾನನೇ ಬದಲು ಮಲ್ತೇರು ಅಡ ಪಾಲ್ತಾಡಿ ರಾಮಕೃಷ್ಣರು ತುಳುನಾಡದ ಮಣ್ಣು ಎಂಚ ಉಂಡು ಅನ್ಪಿನೇನು ಒಂಜಿ ಪದಟು ಏತು ಪೊರ್ಲುಡು ಪಣ್ತೇರು ಬಣ್ಣ ಒಂದು ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ಅನ್ಪಿನ ಅರ್ನ ಒಂಜಿ ಅದ್ಭುತ ರಚನೆ ಎಂಕಲ ಐಲೇಸ ಪುಟ್ಟರೆ ಕಾರಣ ಏನಂಚಿನ ನಮ್ಮ ಕಾಸರಗೋಡುದ ತುಳುವೆ ಹೆಚ್ಚಿನ ಕಲೆಗೆ ರಮೇಶ್ ಚಂದ್ರರು ತುಳುವೆ ಪಂಡ ಅಂದ ನನ್ನ ಕೇಳಿ ನಡೆ ಮುಟ್ಟಾತನು ಆರು ಯಾನು ತುಳುತಾಯಿ ಯಾನು ತುಳು ಪಾತೆರ ಪಣಿ ಗುಡ್ಲೆ ಮಾತೆರೆಲ್ಲ ಆಶ್ಚರ್ಯ ಪಣ ಕಾಸರಗೋಡು ಪುಟ್ಟದು ಕುಡ್ಲಾಡು ಶಾಲೆ ಮಲ್ತಿನಂಚಿನ ರಮೇಶ್ ಚಂದ್ರರು ನಮ್ಮ ಐಲೇಸದ ಒಂಜಿ ಪೆರ್ಮೆ ಆರು ಇನಿಕ್ ಒಂಜಿ ಪ್ರತಿಜ್ಞೆಗೆ ತೊಂದರೆ ಎನ್ನ ಒಂಜಿ 2 ವರ್ಷ ಹತ್ತಿರ 3 ವರ್ಷದ ಸಂಗೀತ ಜೀವನೋಡು ಯಾನು ತುಳುಕು ನೂತ್ತ ಒಂಜಿ ಪದಕುಲೇನು ಪಂಡದು ಅವಿನ ನಿಗಲ ಕೈಕು ಕೊರ್ಪೆ ನಿಗಲವೇನು ಮುಂದುವರಿಸೋಡು ಪಂಡದು ಎಲ್ಲ ನಿಗಲ ಕೇಳಿನಂಚೆನೆ ಖಾಲಿ ಪದ ಕೊರ್ಪುಜ ಪದ ತೊಟ್ಟದು ಪದತ ಮೈನಸ್ ಟ್ರ್ಯಾಕ್ಲ ಕೊರ್ಪ ನಿಗಲೆ ಕರೋಕೆ ಕೊರ್ಪ ನಿಗಲು ನನ್ನ ತುಳು ಪದ ಓಲುಂಡು ನಂಗೆ ಕೇಳಿನಾಗ ಖಾಲಿ ದುಮ್ಮುಡು ಇಂಚಿ ನಿಗಲಿಗೆ ಇನ್ನೊಂದು ತಿನಿ ಕೋಟಿ ಚೆನ್ನಯ್ಯ ಎಕ್ಕಸಕ ಕೆಮ್ಮಲತ ಬ್ರಹ್ಮ ಇಂಚಿನ ಪದಕುಲು ಮಾತ್ರ ನಂಗೆ ಕೈಗೆ ತಿಕ್ಕೊಂದಿತ್ತು ನನ ಆಜಿ ತಿಂಗಳು ನಿಗಲೆ ನುತ್ತ ಒಂಜಿ ಪದಕುಲು ತಿಕ್ಕುವ ನಿಗಲು ಓಲು ಅವಕಾಶ ತೆಗೆಡು ಅಲ್ಪ ಮಾತ ಈ ರಮೇಶ್ ಚಂದ್ರನ ಪ್ರಯತ್ನವಾದತ್ತಿನ ಈ ಪದಕುಲೇನು ಪಂಡದು ಆಯ್ನಾತು ಪ್ರಚಾರ ಮಲ್ಪಡು ನಿಗಲೆ ಕೇಳೋದಿಲ್ಲ ಈತನಿಗಲೆ ಎದುರು ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ರಮೇಶ್ ಚಂದ್ರನ ಮಾಂತ್ರಿಕ ಧ್ವನಿ ನಮಸ್ಕಾರ. ರಮೇಶ್ ಚಂದ್ರ ಪನ್ಪಿನ ಪಾತೆರ ಪೂರ ರಮೇಶ್ ಚಂದ್ರ ಇಂಚಿನ ಎನ್ನುಂಡು ಅವು ಆರ್ನ ಬೈಟ್ 10 ನಿಮಿಷದ ಬರ್ಪುಂಡು ಒಂಜಿ ಕೈ ಮೂಲುಂಡು ಒಂಜಿ ಕೈ ಅವಲುಂಡು ಅಂಚಾದ ರಮೇಶ್ ಚಂದ್ರಗೆ ದಾಲ ಮಸ್ತ್ ಕೆಲಸ ಇಜ್ಜ ಐಲೆಸ್ಸಾಗ ಒಂಜಿ ಕೈ ಅವಲು ಕೆಲಸ ಮಲ್ಪುಂಡು ಒಂಜಿ ಕೈ ಮೂಲ ಕೆಲಸ ಮಲ್ಪುಂಡು ಐತೊಟ್ಟಿಗೆ ಒಂಜಿ 22 ಜನ ಒಟ್ಟಿಗೆ 22 ಜನ ಎಂಕ್ಲು ಕೆಲಸ ಮಲ್ತದಿಲ್ಲ ಕೆಲವರು ಮಾತ್ರ ಬರ್ರಾಂಡು ಬಿಕಾಸ್ ಆಫ್ ಇತ್ತದ ಸಿಟುವೇಶನ್ಗೆ ಅದು ಮಾತ್ರ ಬರರಾಯ್ಜಿ ದುಂಬುದ ದಿನೊಟ್ಟು ಐಕೆ ಒಂಜಿ ಅವಕಾಶ ಮಲ್ಪುಗ ಪಂಡದು ಇನ್ ಸಾಂಗ್ ಪೋಪೆ.
ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕೊಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ. ಭಾರತದ ಪೇನ ಮಾಮಲ್ಲ ಮಗಳು ಕನ್ನಡ ದೇವಿನ ಸೋದರಿ ಉಮ್ಮಳೆ.
ಕೊಂಕಣಿ ಮಲಯಾಳಿ ತಂಗಡಿ ಜೋಗುಲು ಕೊಂಕಣಿ ಮಲಯಾಳಿ ತಂಗಡಿ ಜೋಗುಲು ಮಾತೆರಿನೊಟ್ಟಿಗೆ ಮೋಕೆಡೆ ತಾಂಬಲು ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕೊಲು ಕಾಪುಲೆ ಸ್ವಾಮಿ. ಮೂಡೈ ಘಟ್ಟದ ಮೋಮಲೆ ಸಾಲು ಪಡ್ಡೈ ಕಡಲದ ತೆರೆಕುಲೆ ಮುಗಿಲೆ ಮೂಡೈ ಘಟ್ಟದ ಮೋಮಲೆ ಸಾಲು ಪಡ್ಡೈ ಕಡಲದ ತೆರೆಕುಲೆ ಮುಗಿಲೆ ಪರಿಪಿನ ಸುಧೆ ಪರಿಪಿನ ಸುದೆ ಕುಲು ಏ ತೊಂಜಿ ಪೊರುಲು ಕಂಡುಡು ತೂಗುನ ಬಂಗಾರ ಕೊರಲು ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೊ ಎಂಕೊಲು ಕಾಪುಲೆ ಸ್ವಾಮಿ. ಮಲ್ಲಿಗೆ ಗಂಧದ ಪರಿಮಳ ನೀಲಿಕೆ ಮಲ್ಲಾದಿಗೆ ಮದಪಿ ಸೋಕುದ ತೆಲಿಕೆ ಮಲ್ಲಿಗೆ ಗಂಧದ ಪರಿಮಳ ನೀಲಿಕೆ ಮಲ್ಲಾದಿಗೆ ಮದಪಿ ಸೋಕುದ ತೆಲಿಕೆ ಬೆಲ್ಲದ ಪಾತೆರೋ ಐನನ ಬೇರಿಕೆ ಬೆಲ್ಲದ ಪಾತೆರೋ ಐನನ ಬೇರಿಕೆ ಉಲ್ಲಾಸಗೆ ಪೊಲ ಮುಲ್ಪದ ಜನಕ್ಕೆ ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೊ ಎಂಕೊಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೊ ಎಂಕೊಲು ಕಾಪುಲೆ ಸ್ವಾಮಿ. ಆ Thank you. ರಾಮಚಂದ್ರ ಬೈಕಂಪಾಡಿ ಮೇಯರ್ ಬತ್ತದು ಈಗಲ ರಮೇಶಚಂದ್ರಡ ಕುವೆಂಪು ನೂತೊಂಜಿ ನೆಂಪುದ ಗೌರವ ಪ್ರತಿನಿಗೆ ತೊಂಡು ನಂದು ಕೇಳೋದಿಲ್ಲ. ವೀಣಕ್ಕಡೆ ಅನ್ಪಣದಿತ್ತೆ ಒಂತೆ ಪೂರ್ತಿ ಇರ್ಕುಲ್ಲೋಡು ಬಹುಶಃ ರಮೇಶಚಂದ್ರನ ಪುಣ್ಯದ ಮಣ್ಣು ಪದ್ಯಕ್ಕೆ ಏನಿ ಕುಡ್ಲೆ ಇರಗೆ ಅನುಕೂಲರೆ ಪನ್ನೆ ಸಾರ್ಥಕ ಆಂಡನದು ಎನ್ನುದು ಪೆರೆಯು
ಖಂಡಿತವಲ್ಲ ನಾನೆಲ್ಲ ಒಂದು ಪೂರ್ತಿ ಇರ್ಕುಲ್ಲುಡು ಎಂಕಲಿಗೆ ಇರಡ ಒಂದು ವಿಶೇಷವಾದ ಒಂಜಿ ರಮೇಶ್ ಚಂದ್ರನ ಸರ್ಪ್ರೈಸ್ ಏರಿಯ ಕೊರ್ರೆ ಉಂಡು ಎಂಕುಲು ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ಎನ್ಪಿನ ಒಂಜಿ ಕಾರಣ ಕೊರ್ಪೆರು ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯರು ಮಲ್ಲಾದಿಗೆ ಮದ್ಯಪಿ ಸೋಕುದ ತೆಲಿಕೆ ಅನ್ನೋದು ಮಲ್ಲಾದಿಗೆ ದಾಂತಿನ ಸೋಕುದ ತೆಲಿಕೆನೆಗೆಲ್ಲಿ ತಿಕ್ಕೊಂಡ ತುಳುನಾಡುಗು ಬರಡು ಅನ್ಪೇರು ಅಂಚನೆ ಮಲ್ಲಿಗೆದ ಕಮ್ಮೆನ ತಿಕ್ಕೊಂಡ ನೆಗಲು ತುಳುನಾಡುಗು ಬರಡು ಅನ್ಪೇರು ಅಂಚನೆ ಬೆಲ್ಲದ ಪಾತೆರ ಬೋಡಾಂಡ ನೆಗಲು ತುಳುನಾಡುಗು ಬರಡು ಅನ್ಪಿನ ಅಂಚ ಅದೇ ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ನಂದು ಸೊಲ್ಮೇಲು ರಮೇಶ್ ಚಂದ್ರ ಸರ್ ಹಿರಿಗೆ ಎಂಕುಲು ಈ ಪುಸ್ತಕಗೂ ಒಂಜಿ ವಿಶೇಷ ಪದ ಬೋರ್ಡು ನಂದು ಡಾಕ್ಟರ್ ಸುನೀತಾ ಶೆಟ್ರೆಡ ಕೆಂಡ ದೇಗ ಕೆಂಡ ಪಂಡ ಆರೊಂಜಿ ಅಕ್ಕ ತುಳುತ ಮಲ್ಲಾದಿಗೆ ಅನ್ಪಿನ ಕಾರಣಗೋಸ್ಕರ ಅರಡ ಕೇಂಡದು ನಾಲೇ ದಿನೊಟ್ಟು ಆರು ರಡ್ಡು ಪದನು ಕುವೆಂಪು ನೊತ್ತೊಂಜಿ ನೆನಪು ಅನ್ಪಿನ ಪುಸ್ತಕಕ್ಕೆ ಬರೆದು ಕೊರಿಯರು ಆ ರಡ್ಡು ಪದಕ್ಲೆಲ್ಲ ಎಂಕುಲು ನೂತ್ತೊಂಜಿದ ಲೆಕ್ಕೊಡು ದೀಜ ಬ್ಯಾಗ ದೀಜ ಪಂಡ ವೆಂಕಟರಾಜ ಪುಣಚಿತ್ತಾಯರಿಗೆ ಒಂಜಿ ಗೌರವ ಕೊರಡಾಂಡ ಅರ್ಲ ಅರ್ನವೇ ಒಂಜಿ ಸಮಾನಾಂತರವಾದ ಉಪ್ಪನ ಒಂಜಿ ಕವಿ ಬೋರ್ಡು ನಂದು ಎಂಕಲಿಗೆ ಎನ್ನಿನದಗ ತಿಕ್ಕಿನಾರು ಸುನೀತಕ್ಕ ರಡ್ಡು ಪದ ನೆಟ್ ಪುಣಿಚಿತ್ತೇರಿಗೆ ಕಾಣಿಕೆ ಅದು ಕೊಡ್ತೇರು ಒಂಜಿ ಕವಿತೆ ಪೊಟ್ಟುಂಡು ಅನ್ಪಿನ ಬೊಕೊಂಜಿ ತುಡಿಪು ಅನ್ಪಿನ ಈ ರಡ್ಡು ಪದಕುಲ್ಲ ಬಹುಶಃ ಆಯ್ನಾತು ಬೇಗಡು ನಿಗೆಲ್ಲ ಎದುರು ಇಲೇಸದ ಸುರುತ ಪ್ರಯತ್ನವಾದ ಬರ್ರೆಗೊಂಡು ಸುನೀತಕ್ಕನ ಪುದರ್ಲೆ ಪೊಡಾಂಡ ಕುಡೊಂಜಿ ಕಾರಣಲುಂಡು ಎಂಕಲ ತುಳುನಾಡದ ಮಲ್ಲ ರಡ್ಡು ಗಾಯಕಿಯರನ್ನು ನೆನಪನಗ ಒಂಜಿ ಕಾರಂತೇರನ ನೆನಪಾಪುಂಡು ಬೊಕೊಂಜಿ ಕಲಾವತಿನ ನೆನಪಾಪುಂಡು ಮೊಗಲು ರಡ್ಡು ಜನಕ್ಕೆಲ್ಲ ಬತ್ತದ ಸ್ಟೇಜಿಡ್ ಉಂತಿ ಎರಡನೇ ಎಂಕಲ ರೋಮ ಮಾತ ಸರ್ತಾಪಿನ ತುಪ್ಪರ್ಲು ಧ್ವನಿ ಇನಿ ಕಲಾವತಿ ಅಕ್ಕ ಎಂಕಲೆ ಕಲಾವತಿ ಅಕ್ಕನ ಲೆಪ್ಪೋಡು ಅನ್ಪಿನ ಆಸೆ ಸುರುಟೆ ಎತ್ತನೆ ನಾನು ರಮೇಶ್ ಅಣ್ಣಡ ಕೇಂಡೇನು ಕಲಾವತಿ ಬರ್ಪಿರಾನು ಕಲಾವತಿ ಬ್ಯುಸಿ ಇಲ್ಲೇರಿಗೆ ಅವ್ರು ಬರ್ಪುಜೇರಿಗೆ ಅನ್ಪಿನ ಎಂಕಲಿಗೆ ಒಂಜಿ ಸುದ್ದಿ ತಿಕ್ಕಂಡು ಅಂಚಾದೆ ಎಂಕಲಿಯರೇನು ಈ ಒಂದೆಟ್ಟು ತಪ್ಪೊಂಬನ ಅನ್ಪಿನ ಪೋಡಿಗೆ ಎತ್ತೇನೆ ಕಾಂಡೆ ತೋವನಾಗ ಎದೂರು ಬರೋದಿಲ್ಲ ಸೊಲ್ಮೇಲೆ ಕೈರಿಗೆ ಇನಿ ಬತ್ತದು ಸುನೀತಕ್ಕ ಮುಂಡೇವುದ ಬಲ್ಲೆಡು ನಾಗಮಂಡಲಗೆ ಅನ್ಪಿನ ಒಂಜಿ ಸಾಲು ಬರಪೇರು ಏತು ಪೊರ್ಲು ಇನಿ ತಗಲಿಗೆ ಎಂಡ್ರಿಗೆ ಸಾಧ್ಯ ದಯಪಂಡ ನಮ್ಮ ಮುಂಡೇಗಿದ ಬಲ್ಲೆ ತೂಯರಿಗೆ ತಿಕ್ಕುಜಿ ಅಡೆ ಮುಟದ ರಿಯಲ್ ಎಸ್ಟೇಟ್ ಬಿರ್ದಿಡು ಐಕೆ ಏನು ಪಣ್ಣಿ ರಿಯಲ್ ಎಸ್ಟೇಟ್ ತಗಲ್ದ ಈ ಮಣ್ಣು ಎಂಚಾನಂದ ಕೇಂಡ ಐಕು ಸ್ಕ್ವೇರ್ ಫೀಟ್ ಲೆಕ್ಕ ಆಗಲ್ ರೇಟ್ ಪಣ್ಪೇರೇಕು ಮುಂಡೇವುದ ಬಲ್ಲೆಡು ನಾಗಮಂಡಲಗೆ ಅನ್ಪಿನ ಒಂಜಿ ಪದ ಕೆಡ್ಡೆಸ ಬತ್ತುಂಡಿ ಎನ್ಪಿನ ಏನು ಸುನೀತಕ್ಕ ಬರಪೇರು ಬರೆತ್ವೇರಡ ಅಡೆಗೆ ಒರಿಬೋತು ಅವೇನು ಕಲಾವತಿ ಅಕ್ಕ ಆತೇ ಪೊರ್ಲುಡು ಬಹುಶಃ ತುಳುನಾಡದ ಅಶ್ವತ್ ನಂದು ಮೇರೆ ಲೆತ್ತಂಡ ತಪ್ಪ ಒಂದು ಇನ್ನೊಂದಿಲ್ಲ ಇನಿ ಬತ್ತಿನದಾಗ ಅನ್ಕೊಂಡೆ ಒಂಜಿ ಪದ ಎಂಕಲಿಗೋಸ್ಕರ ಇರು ಪಂಡ್ರೆ ಸಾಧ್ಯ ಉಂಡ ನಂದು ಅರ್ ಪಂಡೇರು ಪದ ಪಂಡ್ರೆ ಅಪ್ಪಣ ಅಜ್ಜ ಗೊತ್ತು ಜಾಂಡನಿಗಳಿಗೆ ಒಂಜಿ ರಡ್ಡು ಸಾಲ ಅನ್ಲೆ ಅನ್ ಪಡೆದು ಪೋಪೆ ಇನ್ನೊಂದು ಎಂಕಲ ಮೋಕೆಗೆ ಒತ್ತಿದು ಕೆಡ್ಡೆಸ ಬತ್ತಂಡಿಯೇ ಎಂಪಿನ ಪದ ಪನೊಂದುಲ್ಲೇರು ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಮರತ ಗೆಲ್ಲಡು ತೆಗಲೆಡು ತೇರದ ಸಿಂಗಾರಯೇ ಮರತ ಗೆಲ್ಲಡು ತೆಗಲೆಡು ತೇರದ ಸಿಂಗಾರಯೇ ತೇರದ ಸಿಂಗಾರಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ತೇರದ ಸಿಂಗಾರಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ
ಮದನಾಡುಂಡು ಗಿಳಿ ಮದನಾಡುಂಡು ಕೆಟ್ಟ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ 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 ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಕೆಟ್ಟ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಕೆಟ್ಟ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಮರತ ಗೆಲ್ಲಡು ತೆಗಲ ತೆಗ್ಲಡು ತೇರುದ ಸಿಂಗಾರಯೇ ಮರತ ಗೆಲ್ಲಡು ತೆಗಲ ತೆಗ್ಲಡು ತೇರುದ ಸಿಂಗಾರಯೇ ತೇರುದ ಸಿಂಗಾರಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ತೇರುದ ಸಿಂಗಾರಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಕೆಟ್ಟ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಕೆಟ್ಟ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಪುಣ್ಯವು ನಮ್ಮ ಈ ಮಾಡು ಸ್ಲ್ಯಾಪ್ ದಾಂಡ್ ಅಕಸ್ಮಾತ್ ಓಡುದ ಆತಂಡ ರಡ್ರದೇ ಬೋತು ಇರ್ನ ಎನರ್ಜಿ ಅವೇನು ಎಂಚಪ್ಪು ಗರಡು ನೆಂಕಲಿ ಗೊತ್ತಾಪುಜಿ ಎಂಕು ಪೆರ್ಮೆ ಬಂಡ ಯಾನ್ಲ ಮೇರ್ಲ ಬದಿ ಬದಿ ತಗಲು ಒಂಜೆ ಉಡುಪಿಡು ನೆರೆಕರೆ ಅಂಚಾದಕ್ಕ ಎಂಕ್ ಈರು ಎನ್ನ ನೆರೆತಾರು ಅನ್ಪಿನ ಬಾರಿ ಮಲ್ಲ ಹೆಮ್ಮೆ ಈ ಕಾರ್ಯಕ್ರಮಕ್ಕೆ ಎಂಕಲೆ ಬತ್ತದು ಸುನೀತಕ್ಕೆ ಒಂಜಿ ಬಾರಿ ಪರ್ಲುದ ಪದ ಬರೆಯರು ಆ ಪದನು ಈರು ಜೀವ ಕೊರಿಯರೈಕ್ ಇರೆಗ್ ಐಲೇಸ ಬೊಕ್ಕ ಅಕಾಡೆಮಿ ಅಂಚನೆ ತುಳು ಒಳ್ಳೆದ ಪರವಾದ ಒಂಜಿ ಗೌರವ ಪ್ರತಿ ರಮೇಶ್ ಅಣ್ಣೆ ಕೊರ್ದು ಶಾಲ್ ರಾಜೇಶ್ ಆಳ್ಗರ್ ಶಾಲ್ ಪಾಡ್ದು
ಬತ್ತಿನೇಕ್ ಕುಡರ ಇರೆಗ್ ಸೊಲ್ಮೆ ಸೊಂದ ಒಂದಿಲ್ಲ. ಅವು ಬರುಡೆ ನನ್ನವರಲ್ಲಿ ಎತ್ತಿನದಾಗ ವರ್ಧಮಾನ ಜೈನ್ ಮೇರು ಬಾಂಬೆಡ್ದು ಬೈದೇರು ಎಂಕಲೊಂಜಿ ಪಣದಿತ್ತ ನಿಗಲು 5 ಪುಸ್ತಕ 10 ಪುಸ್ತಕ ಎಂಕಲ್ದದ್ದೆ ತೊಂಡಾರ್ಡ ಎಂಕುಲು ಅವಿನು ರಮೇಶ್ ಚಂದ್ರನ ಮುಖಾಂತರ ನಿಗಲಿ ಕೊರ್ಪವ ಅನ್ನೊಂದು ವರ್ಧಮಾನ ಬತ್ತಿದ್ದು ಮೋಕೇಡು ಇನಿ ಆ ಸುರುತ ಅವನಿಗೆ ಗೆತ್ತೊಂದಿಲ್ಲೇರು 5 ಪುಸ್ತಕನು ಕುವೆಂಪುಗು ಗೌರವಪೂರ್ವಕವಾದ ಗೆತ್ತೊಂದಿಲ್ಲೇರು. ಅರೆಗೆ 5 ಪುಸ್ತಕದೊಟ್ಟಿಗೂ ಎಂಕಲ ಪರವಾದ ನಾನೊಂಜಿ ಪುಸ್ತಕ ಕೊರಡು ಅನ್ನೋದು ಕೇಳೋದಿಲ್ಲ ರಮೇಶಣ್ಣ. ಅಂಚೆನೆ ಜಯಶ್ರೀ ಉಲ್ಲಾಳ್ ಬೊಕ್ಕ ಲಿಪಿ ಟೀಚರ್ ವಿದ್ಯಾಶ್ರೀ ಮೊಗುಲ್ನ ಬತ್ತಿದೆ ಒಂಜೊಂಜಿ ಗೌರವ ಪ್ರತಿನ್ ರಮೇಶ್ ಚಂದ್ರ ರೆಡ್ಡಿಗೆ ತನ್ನ ಕೇಳೋದಿಲ್ಲ. ವಿದ್ಯಾಶ್ರೀ ಬೊಕ್ಕ ಜಯಶ್ರೀ ಉಲ್ಲಾಳ್ ಬತ್ತಿದೆ ಗೌರವ ಪ್ರತಿನಿಧಿತ್ವ ನೋಡೋಣ ಕೇಳೋದಿಲ್ಲ. ಇದ್ದೀರಾ ವಿದ್ಯಾಶ್ರೀ ಟೀಚರ್ ಬಲ್ಲೆ ಮಾತೆರಿಗಿಲ್ಲ ತುಳು ಬರೆಯವರಿಗೆ ಎಂಚ ಅನ್ನೊಂದು ಕಲ್ಪನಂಚಿನ ವಿದ್ಯಾಶ್ರೀ ಮಾತೆರಿಗಿಲ್ಲ ಮಾದರಿ ಅದುಲ್ಲೇರು ತುಳುನಾಡು ಏಕಲ ಐಲೇಸದ ಪರವಾದ ಹಿರೇಗೊಂಜಿ ಗೌರವ ಅಂಚೆನೆ ರಮೇಶಣ್ಣನ ಮುಖಾಂತರ ಹಿರೇಗೊಂಜಿ ಗೌರವ ಪ್ರತಿ. ಪದ ಬರೋಡು ಅನ್ನೊಂದು ನಂಗೆ ಮನಸ್ಸಾಯಿ ಕೂಡಲೇ ಐಕೊಂಜಿ ಒಂಜಿ ಗುರು ಬೋಡು ಅನ್ನೊಂದು ಏನು ನೋಡು ಯಾನ್ಲ ಪದ ಬರೆಕಾನೊಂದು ಎನ್ನನಾಗ ಎಂಕ ಗುರು ಆದ ತೋಜಿನಾರು ಡಾಕ್ಟರ್ ದೊಡ್ಡರಂಗೇಗೌಡರು ತೇರ ಏರಿ ಅಂಬರದಾಗೆ ನೇಸರನಾಗುತ್ತಾನೆ ನೆನಪಿನ ಒಂಜಿ ಪದ್ಯನು ನಮ್ಮ ಕಿನ್ನಿಪ್ಪನಗೆ ತೋಸಲ ಕೇಂದ್ರ ಅಲ್ಪ ಎನ್ನ ಪದತ ವಿಶೇಷ ದಾದ ಅನ್ನೊಂದು ಡಾಕ್ಟರ್ ದೊಡ್ಡರಂಗೇಗೌಡರು ಪಂಪೇರು. ನನ್ನ ಹಾಡುಗಳು ಸಿನಿಮಾದಲ್ಲಿದ್ದರೆ ಮಾತ್ರ ಅದು ಸಿನಿಮಾ ಗೀತೆಗಳು, ಸಿನಿಮಾದಿಂದ ಹೊರಗಡೆ ಬಂದರೆ ಅದು ಭಾವಗೀತೆಗಳು. ಅಂಚಾದ ತೇರ ಏರಿ ಅಂಬರದಾಗೆ ಎನ್ಪಿನ ಒಂಜಿ ಪದ ಸಿನಿಮೋಡು ಪರಸಂಗದ ಗೆಂಡೆ ತೆಮ್ಮಡು ಸಿನಿಮೋಡು ಪುದರಾಂಡಲ ಅವು ಬೊಕ್ಕ ಶಾಲೆದ ಪಾಠ ಪುಸ್ತಕಡು ಅಚ್ಚಾಪುಂಡು ಅಂಚಿನ ಗೌರವ ಆ ಪದಕ್ಕೂ ತಿಕ್ಕೊಂಡು ಒಂದು 6 ಕವಿತೆಗೆ ಕೊರ್ಪಿನ ಮಹತ್ವ ಈನ ಅನ್ಪಿನ ಎಂತೆರ್ಪೌಂಡು ಸಿನಿಮೋಡು ಸಿನಿಮಾ ಗೀತೆ ಅಂಡಲ್ಲ ಸಿನಿಮೋಡು ಪಿದಾಯಿದೆ ಎತ್ತಂಡ ಅವು ಭಾವಗೀತೆ ಅನ್ನೋದು ಬಹುಶಃ ನಮ್ಮಲ್ಲ ಈ ಒಂದು ಅಂಶನ ಗಮನೋಡುದು ಈ ಒಂದು ಪದ್ಯಲೇನು ಬರೆಯೋಡು ನಮ್ಮ ಸಿನಿಮಾದಾಗೆಲ್ಲ ಇಂಚಿನ ಪದಕುಲೇನು ಬರೆಯೋರೆ ಪ್ರಯತ್ನ ಮಲ್ಪೋಡು ಅನ್ಪಿನ ಒಂದು ವಿನಂತಿ ಮಲ್ತಂದು ಏನು ಈ ವಿಷಯ ಪನ್ರೆಗೆ ಒಂಜಿ ಕಾರಣದಾದ ಪಂಡ ನಮ್ಮ ತುಳುನಾಡು ಇಡ್ಲ ಅಂಚಿನ ಒಂಜಿ ಕವಿ ಟಿಕ್ಕೆರೆ ಸಾಧ್ಯ ಉಂಡ ಅನ್ನೋದು ನಾಡಂ ಪೋನಾಗ ನಂಗೆ ಸುರೂಕು ತೋಜಿನ ಪುದರ್ ಡಾಕ್ಟರ್ ಅಮೃತ ಸೋಮೇಶ್ವರ್. ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಮೂಜಿ ಪದ ತುಳು ಸಿನಿಮಾಲೆ ಬರೆಯುವರು ಈಗಲೇ ಗೊತ್ತುಪ್ಪುಂಡು. ಒಂಜಿ ಕೋಟಿ ಚೆನ್ನೈಗು ಜೋಡು ನಂದ ದೀಪ ಅನ್ಪಿನ ಪದ ಬರೆಪೇರು. ಬೊಕ್ಕೊಂಜಿ ಸಂಗಮ ಸಾಕ್ಷಿ ಅನ್ಪಿನ ಸಿನಿಮಾಗು ಉಪ್ಪಿ ನೀರು ಅಂಚಿಗೆ ತುದೆತ ಚಪ್ಪೆ ನೀರು ಇಂಚಿಗೆ ಈ ಪದ ಸಿನಿಮಾಡ್ದು ದೆತ್ತು ತುಂಡ ಭಾವಗೀತೆ ಅವರ ಸಾಧ್ಯ ಉಂಡ ಅನ್ನೊಂದು ಅಂಕಲ್ ರಮೇಶ್ ಚಂದ್ರ ಕೇಣಿಗುಳ್ಳೆ ಅವರು ಖಂಡಿತವಾದ್ಲ ಸಾಧ್ಯ ಉಂಡು ನೀನು ನಮ್ಮ ಈ ಕಾರ್ಯಕ್ರಮ ಪಂಡು ತೋಜಗ ಅನ್ನೋ ಪಂಡೇರು ಕುಡೊಂಜಿ ಕಾರಣ ಕೊರ್ಪ ಈ ಪದನ ಅಂಕಲ್ ದಾಗೆ ತೊಂಡ ಅನ್ಪಿನಿಕ್ ಈಗಲ ಐಲೇಸ ಶುರುವಾದ ಏನಿಕ್ ಮುಟ್ಟ 2 ತಿಂಗಳು ಬರ್ಪುಂಡು. ಆಗಸ್ಟ್ 15ನೇ ತಾರೀಕು ಎಂಕಲ ಒಂಜಿ ಜನ್ಮ ಅಂಡು ಅವಡ್ದು ಒಂತೆ ದಿನೊಟ್ಟು ಬೊಕ್ಕ ನಮ್ಮ ತುಳುವೇನೊಂದು ಮನಸ್ಸುಡು ಒಪ್ಪೆಂದಿನಂಚಿನ SPB ಯಾನ ನಿಗಲಟ್ಟು ಉಪ್ಪೆರೆ ಸಾಧ್ಯಜ್ಜಿನೊಂದು ಪೋಯಿನ ಪೊರ್ತುಡು ಎಂಕಲರೆಗೊಂಜಿ ನೆನಪುಗು ಒಂಜಿ ಕಾರ್ಯಕ್ರಮ ಮಲ್ಪನಗ ರಮೇಶ್ ಅಣ್ಣೆ ಮಂಡೇರು ನಮ್ಮ ದಿನಾಲ ಅರೆನ್ ನೆನಪೋಡುನು ಯಾಪಲ ಸಂದರ್ಭ ತೆಗಿನಲ್ಪ ಅರೆನ್ ನೆನಪೋಡುನು. SPB ಇನಿ ಈ ವೇದಿಕೆಡು ನೆನಪಾದುಲ್ಲೆರು ಈ ಉಪ್ಪಿ ನೀರು ಅಂಚಿಗು ಅನ್ಪಿನ ಪದದ ಮುಖಾಂತರ ಸಂಗಮ ಸಾಕ್ಷಿ ಸಿನಿಮಾ 1978 ಬರ್ಪುಂಡು. ಬೆಳ್ತಂಗಡಿದ ಮಾಜಿ ಶಾಸಕರೈನ
ವಸಂತ ಬಂಗೇರ ಈ ಸಿನಿಮಾನು ನಿರ್ಮಾಣ ಅಲ್ಪೇರು ಐಟಾರು ಒಂಜಿ ಎಲ್ಲೇ ಪಾತ್ರ ಎಲ್ಲ ಮಲ್ಪೇರ್ಗೆ ಒಂದೆಟ್ಟು ಸುಂದರ್ ಕೃಷ್ಣ ಅರಸು ಕನ್ನಡದ ಸುಂದರ್ ಕೃಷ್ಣ ಅರಸು ಕೊರ್ನೆಂಚಿನ ಈ ಸಿನಿಮಾಡು ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಈ ಪದ ಪನ್ಪೇರು ದಯಾಗ ಪನ್ಪೇರು ಎಂಪಿನ ನಾನು ಪದ ಐಬಕ್ಕ ಪನ್ಪೆ ನಿಗುಲು ಪದವನ್ನು ಮಾತ್ರ ಶಬ್ದ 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 ಬೆರಿಬತ್ತದಕ್ಕೆ ನೋಡು ಉಪ್ಪಿ ನೀರು ಅಂಚಿಗೆ ತುದೆತ ಚಪ್ಪೆ ನೀರು ಇಂಚಿಗೆ ದಯಾಗ ಇಂಚಿನ ಭೇದ ಸಮುದ್ರಗುಲ್ಲ ತುದೆಕೆಲ್ಲ ಭೇದದ ಅಂತಿನದಾಗ ನಂಕ ದಯಾಗ ಭೇದ ಅನ್ಪಿನ ಒಂಜಿ ಅರ್ಥ ಕೊರ್ಪಿನ ಪದ ರವಿಶಣ್ಣ ಉಪ್ಪಿ ನೀರು ಹಂಚಿಗೆ ಉಪ್ಪಿ ನೀರು ಹಂಚಿಗೆ ಸುಧೆತ ಚಪ್ಪೆ ನೀರು ಇಂಚಿಗೆ ಅರುವೆದ ಕೋಡಿ ತೂನಗ ಬೇದೊನೆ ಮಾಜದ ಪೋಯಿಜ ಉಪ್ಪಿ ನೀರು ಹಂಚಿಗೆ ಸುದೆತ ಚಪ್ಪೆ ನೀರು ಹಂಚಿಗೆ மித்திடே தூகுன மேல் காப்பு முகலு பிர்த்திடே கவித்ததனை கொர்ப்பி கடலு மித்திடே தூகுன மேல் காப்பு முகலு ತಿರ್ತಿಡೆ ಕವಿತೆದನಿ ಕೊರ್ಪಿ ಕಡಲು ಗಾಲಿದ ತಾಳುಗು ಸುದೆ ನೀರ ನಲಿಕೆ ಗಾಲಿದ ತಾಳುಗು ಸುದೆ ನೀರ ನಲಿಕೆ ಉಕ್ಕಾರು ಸಂತೋಷ ಸೆರೆನುರೆ ತೆಲಿಕೆ ಉಪ್ಪಿ ನೀರು ಹಂಚಿಗೆ ಸುದೆತ ಚಪ್ಪೆ ನೀರು ಇಂಚಿಗೆ ಸೂರ್ಯಲ ಚಂದ್ರಲ ಬಾನದ ಮಿತ್ತು ಭೂಮಿಡ್ ಮುಕುಳಿಂಕ್ ಬೊಲ್ಪು ಸಂಪತ್ತು ಸೂರ್ಯಲ ಚಂದ್ರಲ ಬಾನದ ಮಿತ್ತು ಭೂಮಿಡ್ ಮುಕುಳಿಂಕ್ ಬೊಲ್ಪು ಸಂಪತ್ತು ಬಾಲೆಲೆ ಪೊರ್ಲುದ ನಲಿಪಾಟ ತೂಂಡ ಬಾಲೆಲೆ ಪೊರ್ಲುದ ನಲಿಪಾಟ ತೂಂಡ ಮೋಕೆದ ಕಡಲಿಡು ಮಾಮುಂಡು ಓಡ ಮಾದುಂಡು ಓಡ ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ ನೀರು ಅಂಚಿಗೆ ಸುದೆ ಕಿತ್ತೆ ಕನುಕುಲು ಏತೋ ಅರುವೆದ ಬಾಕಿಲೆ ಪುಣ್ಯದ ಸೀತೋ ಪರಪುನ ಸುದೆ ಕಿತ್ತೆ ಕನುಕುಲು ಏತೋ ಅರುವೆದ ಬಾಕಿಲೆ ಪುಣ್ಯದ ಸೀತೋ ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲೆ ನೀರು ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲೆ ನೀರು ಸಬಿ ಸಕ್ಕರದ ಪೊಯ್ಗೊಂದು ಪೇರು ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ ನೀರು ಅಂಚಿಗೆ Oh
ಸೊಲ್ಮೇಲು ರಮೇಶ್ ಚಂದ್ರಣ್ಣ. ಈ ಪದಕ್ಕೆ ಏನಾದ ಸಲ ಮನಸ್ಸು ಚಂಡಿ ಆಪುಣು. ಅದಕ್ಕೆ ಕಾರಣಲ ಉಂಡು. ಈ ಸಿನಿಮಾನು ಎತ್ತು ಜನ ನಿಗಲ್ ತೂತಾರ ಇಜ್ಜಾನ ಗೊತ್ತು ಜಿಂಕ್ ಒಂದೊಂಜಿ ಒಂಜಿ ಆಣು ಪೊಣ್ಣನ ಸಂಬಂಧ ಸಮಾಜಡು ಅವೇನು ಅರ್ಥ ಮಲ್ಪೊಂಡ್ರೆಗೆ ಅವಂದೆ ಅಗಲು ಕೋಗಿ ಕಟ್ಟುವೆರು. ಒರಿ ದೋಣಿದಾಯೇ ಆ ಆಣನಾಲ ಪೊಣ್ಣನಾಲ ಮನಸ್ಸನ್ನು ಅರ್ಥ ಮಲ್ತಂದು ಅಗಲ ಪ್ರೀತಿ ಎಂಚಿನ ಅಂತಿನೇನು ಐಕ್ ಬೋಡ್ತಿನ ಸಾಕಾರ ಕೊರ್ಪೆ. ಅಮೃತ ಸೋಮೇಶ್ವರ ಪನ್ಪೇರು ಅಂಚಿಡು ತುದೆತ ನೀರು ಇಂಚಿಡು ಕಡಲ್ದ ನೀರು ಬಾಲೆ ಮನಸ್ಸದ ಲೆಕ್ಕ ತೆಲಿ ನೀರು. ಆ ಬಾಲೆ ಮನಸ್ಸದ ಲೆಕ್ಕತ್ತಿನ ತೆಲಿ ನೀರು ಸಮುದ್ರದ ಉಪ್ಪು ನೀರು ದೊಟ್ಟುಗು ಆತು ಪೊರ್ಲುಡು ಸೇರ್ದು ಪೋಪುಂಡು ಅಂಡ ಜನಕುಲೆಗ್ ಒಂಜಿ ಮನಸ್ಸನ್ನು ತೆರೆಯೊಂಡ್ರೆ ಆಪು ಜತ ನಿಗಲ್ದ ಅನ್ನೊಂದು ಆ ಕಡೆಕ ರಡ್ಡು ಜನ ಅರುವೇದ ಬಾಕಿಲ್ ಪುಣ್ಯದ ತೀರ್ಥ ಪನ್ಪೇರು. ಅರುವೇದ ಬಾಕಿಲಿಡು ಈ ದೋಣಿಡು ಪೋದು ಆ ರಡ್ಡು ಜನಲ್ಲ ಅಲ್ಪ ಲೈತದು ಆತ್ಮಹತ್ಯೆ ಮಲ್ತಂಬೇರು. ಅಂಚಿನ ಒಂಜಿ ದಿನದ ಭಾವನೆ ತೋಜವನಂಚಿನ ಉಪ್ಪು ನೀರು ಅಂಚಿಗೆ ತುದೆತ್ತ ಚಪ್ಪೆ ನೀರು ಇಂಚಿಗೆ ನೀನು ಸಿನಿಮಾದ ಪದ ನಮ್ಮ ಒಪ್ಪೆರೆಗೆ ಭಾರಿ ಕಷ್ಟ ಆಪುಂಡು. ಇತ್ತೆದ ಸಿನಿಮಾದ ಪದಕ್ಲೇನು ನಮ್ಮ ತುಯ್ಯಡ ಒಂದು ಒಂಜಿ ಭಾವಗೀತೆಗೆ ವಾರೀತಿಡ್ಲ ಕಮ್ಮಿ ಇಜ್ಜಿ ಇನ್ಪಿನ ಒಂಜಿ ಗೌರವನು ಡಾಕ್ಟರ್ ಅಮೃತ ಸೋಮೇಶ್ವರ ಕೊರೊಂದು ಎಗ್ಲು ದುಂಬುದ ಪದಕ್ಕೂ ಸಂಗೀತ ಬಾಲಚಂದ್ರನ ಲೆಪ್ಪುವ ಅವೇಡ್ದು ದುಂಬು ಎಂಕಲ ಪುಸ್ತಕಡು ಪದ ಬರೆತಿನ ಒಂಜಿ 4-5 ಜನ ಮೂಲ್ ಬೈದೇರು ಅಕಲೆಗೆಲ್ಲ ಗೌರವ ಪ್ರತಿನಿಂಕಲು ಕೊರಡು ನಂದು ವಿಜಯಲಕ್ಷ್ಮಿ ಟೀಚರ್ ಬೈದೇರು ನಂತ ಹೋಜುಂಡು. ಕಟೀಲು ವಿಜಯಲಕ್ಷ್ಮಿ ಬಾರಿ ಪುರ್ಲದ ಪದ ಬರೆಪಿನಾರು ಬಾರಿ ಪುರ್ಲದ ಪದ ಪಣ್ಪಿನಾರಲ್ಲ ಇನಿ ಬರೋಡೇ ನೊಂದು ಕೇಂದಿನೇಕ್ ಬಾರಿ ಖುಷಿಟ್ಟು ಬೈದಾರು. ಥ್ಯಾಂಕ್ಸ್ ಅಕ್ಕ ಇವರಿಗೆ. ರಮೇಶ್ ಚಂದ್ರನ ಕೈಟ್ ಒಂಜಿ ಗೌರವ ಪ್ರತಿ ವಿಜಯಲಕ್ಷ್ಮಿ ಕಟೀಲು. ವಿಜಯಲಕ್ಷ್ಮಿ ಅಕ್ಕನ ಒಂಜಿ ಬಾರಿ ಮಲ್ಲ ಆಸೆ ಉಂಡು ಇರ್ನ ಎದುರು ಇರ್ನ ಒಟ್ಟುಡು ಎಲ್ಲ ಒಂಜಿ ಪದ ಪಾನಡು ಒಂಜಿ ದಿನ ನಂದು ಬಹುಶಃ ಐಲೇಸನ ಹಿರೇಗೈಕೆ ಅವಕಾಶ ಮಲ್ತು ಕೊರ್ಪುಂಡು ಖಂಡಿತವಲ್ಲ. ನಾನೊಂಜಿ ಎಂಕಲ ಪೆರ್ಮೆದ ಅಕ್ಕ ರೂಪಕಲ ಆಡುವ ಆರ್ಲ ರಮೇಶಣ್ಣ ಎಂಚಲ್ಲಿ ಇರ್ನೊಂದು ಕೇನಂದಿನ ದಿನ ಇಜ್ಜಿ ರೂಪಕಲ ಆಡುವ ಆರ್ಲ ಒಂಜಿ ಬಾರಿ ಪುರುಲ್ದ ಪದ ಬರೀತೀರು ಎಂಕಲ ಅಂದಕ್ಕೆ ಖಂಡಿತ ಅದು ದುಂಬುದ ದಿನಟ್ಟು ದುಂಬುದ ದಿನಟ್ಟು ರೂಪಕಲ ಆಳುವರ್ನಲ್ಲ ಪದ ರಮೇಶಣ್ಣನ ಸೊರಟು ನಿಗಲು ಕೀನ್ರೆ ಅವಕಾಶ ತಿಕ್ಕೂಡು ಅನ್ಪಿನ ಎಂಕಲ ಭರವಸೆ ರೂಪಕಲಕ್ಕ ದಲ ಪಾತಿರಂಡೇರೆ ಇಜ್ಜಿ ಅಂಚನೆ ಶ್ರೀನಾಥ್ ಬೈದೇರು ಪ್ರೊಫೆಸರ್ ಶ್ರೀನಿವಾಸ್ ನೆಂಪು ಸಮ್ಮಾನ ಸಮಿತಿದ ಅಧ್ಯಕ್ಷರಿಗೆ ಆರ್ಲ ಒಂಜಿ ಗೌರವ ಪ್ರತಿನಿಧಿಗೆ ನೋಡು. ನೆಕ್ಸ್ಟ್ ಎಂಕಲು ಏತು ಜನ್ಮ ಪಡೆದು ಬರಡು ಅಂತಿನ ಪದನು ಕೇಂದ್ರಲ್ಲ. ಅಂಚನೆ ಏರ್ಲ ಬರೆತಿನಗಲು ನನ್ನ ಬೈದಿನಗಲು ಇತ್ತೆರಡ ರಮೇಶ್ ಶೆಟ್ಟಿಗಾರರಿಗಾಗಲೇ ಮಾತಲೆಪ್ಪಲೆ ನಮ್ಮ ಈ ಪುಸ್ತಕಗಳು ಭಾವಗೀತೆ ಬರೆಯಣ ಮಾತ ಬರಹಗಾರರು ವೇದಿಕೆಗೆ ಬರಡು ಪಣದಕ್ಕೆ ಏನೊಂದಿಲ್ಲ. ತೃಪ್ತಿ ಕುಂಪಲ ವಿ ಸೀತಾಲಕ್ಷ್ಮಿ ವರ್ಮಾ, ಪ್ರಸಾದ್ ಶೆಟ್ಟಿ ತೋಟ, ಸುಶಾಂತ್ ಕೋಟ್ಯಾನ್, ಆರ್.ಕೆ. ನಿರಂಜನ್, ವಿಷು ಶ್ರೀಕರ, ಪ್ರಶಾಂತ್ ಕಡಂಬು, ಕುಶಾಲಾಕ್ಷಿ ಕಣ್ಣೋತೀರ್ಥ, ರಾಜಶ್ರೀ ಟಿ ರೈ ಪೆರ್ಲಾ, ಗೌರವ ಪ್ರತಿಕೊರಡು, ವಿಜಯಲಕ್ಷ್ಮಿ, ಮಹೇಶ್ ಕಲ್ಲಾಪು ಮಾತಿರ್ಲ ವೇದಿಕೆಗೆ ತೃಪ್ತಿಜಿ ಪೊರ್ಲದ ಪದ ಎಂಕಲೆಗೆ ಬರೆದು ಕೊಡ್ತೇವೆ. ಥ್ಯಾಂಕ್ಸ್ ತೃಪ್ತಿ. ಬಾರಿ ಆಕ್ಟಿವ್ ಕವಿ ಹೆಂಗ್ ನನ್ನ ದುಂಬುಗು ಬೊಡನಾತು ಬರೆ ಉಡುತ್ತಿನಾರು ಬೆಲೆ ಎಂಗ್ಲ ಪುದರ್ ಪಂಡದು ಪುಸ್ತಕದ ತಲ್ಲೆ ಕುಶಾಲಾಕ್ಷಿ ಕಣ್ಣೋತೀರ್ಥ ಬೈದೇರು ಬೆಲೆ ಪ್ರಸನ್ನ ಮೇರೆಗಂಜಿ ಪುಸ್ತಕ. ಪ್ರಸಾದ್ ಶೆಟ್ಟಿ ತೋಟ, ಪ್ರಶಾಂತ್ ಸಾರಿ ಪ್ರಶಾಂತ್ ಕಡಬ. ಕುಶಾಲಾಕ್ಷಿ
ವಿ ಕಣ್ವ ತೀರ್ಥ ಮೇರೆ ಜಾನಪದ ರೀತಿದ ಪದ ಬರೆಯನ್ನು ಇಟ್ಟು ಬಾರಿ ಹುಷಾರು ಅಂಚ ಅದು ನನ್ನ ದುಂಬುಗು ಎಂಕಲ್ಲ ಇಲೇಸಗ ಒಂಜಿ ರೀಸೋರ್ಸ್ ಅನ್ನೋದು ಏನೊಂದಿಲ್ಲ ಯಶೋಧ ಮೋಹನ್ ಪಂಪಿನಾರು ಎಂಕಲ್ಲ ಪೆರ್ಮೆದ ಎಂಕಲ್ಲ ಥೀಮ್ ಸಾಂಗ್ ಕೇಂಡ ಇಲೇಸಡ್ ಆ ಥೀಮ್ ಸಾಂಗ್ ಬರೆದು ಆ ಪ್ರಶಸ್ತಿನ ಗೆತ್ತೊಂದಿನಾರು ಯಶೋಧ ಮೋಹನ್ ಐಲೇಸದ ಬಾರಿ ಮನ ಅಭಿಮಾನಿ ರಮೇಶ್ ಚಂದ್ರನ ಅಭಿಮಾನಿ ಸೀತಾಲಕ್ಷ್ಮಿ ಸೀತಾಲಕ್ಷ್ಮಿ ವರ್ಮಾ ವಿಟ್ಲ ಅರಮನೆ ಅದು ಬರ್ತಾರೆ ಥ್ಯಾಂಕ್ಸ್ ಯಶೋದಕ್ಕ ಸೀತಾಲಕ್ಷ್ಮಿ ವಿಟ್ಲ ಆರ್ ಕೆ ನಿರಂಜನ್ ಆರ್ ಕೆ ನಿರಂಜನ್ ಮೇರ್ಲ ಒಂಜಿ ಪದ ಬರುತ್ತೇರು ವಿಶ್ವಶ್ರೀಕರ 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 ಮೇರ್ಲ ಒಂಜಿ ಮೆರ್ನಾಲ ಒಂಜಿ ಪದ ಈ ಕುವೆಂಪುಡು ಉಂಡು ಪ್ರಸಾದ್ ಶೆಟ್ಟಿ ತೋಟ ಬಲೆ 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 ಮಹೇಶ್ ಕಲ್ಲಾಪು ಬೈದೇರು ಬಲೆ ಸುಶಾಂತ್ ಕೋಟ್ಯಾನ್ ಬರಹಗಾರರು ಹಾಂ ದೇತನ್ಲೆ ಖಂಡಿತ ಅದು ತೇಲಿಯಾರು ಪುದರ್ ಎಂಕಲೆ ಬಾರಿ ಮುಟ್ಟದ ಅವನುಂಡು ಜ್ಯೋತಿ ಚೇಲಿಯಾರು ಬೈದೇರು ಎಂಕಲು ಇನಿ ಚೇಲಿಯಾರು ದಶಿಡು ಒಂಚೂರು ಪಾತೆರಡು ನೊಂದಿಲ್ಲ ನಿಗಳ್ಡ ದೇವಿಕಾ ನಾಗೇಶ್ ಎಂಕಲ ಪೆರ್ಮೆದ ಗುರುಕುಲು ಸದಾನಂದ ನಾರಾವಿ ವೈದ್ಯರು ಬಾರಿ ಖುಷಿತ ಸಂಗತಿ ಬಂಡ ಪದ್ಯ ಬರಲೇನ ಪಡಿಕುಳ್ಳ ಪದ್ಯ ಬರೋಳು ಕೇನಣ್ಣ ಮುಗಿಯೋಡು ದುಂಬು ಪದ್ಯ ಬರೆದು ಕಡಬಿಡ್ತೀನಿ ನಾನು ಸದಾನಂದ ನಾರಾವಿ ಇರ್ನ ಆಶೀರ್ವಾದ ಇಲೇಸಗೆ ಯಾಪಲ ಒಪ್ಪೋಡು ಸರ್ ದೇವಿಕಾ ನಾಗೇಶ್ ಮೇರೆಗಲ ಒಂಜಿ ಗೌರವ ಪ್ರತಿ ಎಂಕಲ ಪೆರ್ಮೆದ ಮಾನಾದಿಗೆ ರಘು ಹಿಡ್ಕಿದು ಬೈದೇರು ರಮೇಶ್ ಚಂದ್ರರ ಮೆರ್ರ ಮಾನಾದಿಗೆಲ್ಲ ನಿಗಲು ಆಯ್ನಾತ್ ಮೆರ್ರ ಮಾನಾದಿಗೆ ಅನ್ಪಿನ ಪುಸ್ತಕ ಕೋಡೆ ರಿಲೀಸ್ ಆಂಡು ಅವೆಲ್ಲ ನಿಗಲ್ ಗೆತ್ತೊಂದು ಅರೆಗು ಪ್ರೋತ್ಸಾಹ ಕೊರಡುನ ಕೇಳೋದಿಲ್ಲ ಕುವೆಂಪು ಬರೆಯನೇಕೆ ಇರೆಗೊಂಜಿ ತುಂಬ ಥ್ಯಾಂಕ್ಸ್ ಸರ್ ಎಂಗಳೊಟ್ಟಿಗೆ ಯಾಪಲ ಉಪ್ಪೋಡು ನಂದು ಕೇಳೋ ಇರಡ ನಮ್ಮ ಉಡುಪಿಗೆ ಪೋಪ ಕೃಷ್ಣ ನಡೆ ಪೋಡು ಅನ್ಪಿನ ಮನಸ್ಸಾಪುಂಡು ಸತ್ಯಮೂರ್ತಿ ಅರೆಗೊಂಜಿ ಗೌರವ ಪ್ರತಿ ಉಡುಪಿಗೆ ಪೊಯ್ ಕೂಡಲೇ ಕೃಷ್ಣನ್ ತೋಡು ಮನಸ್ಸಾಪುಂಡು ಕೃಷ್ಣನ್ ತೊಯ್ ಕೂಡಲೇ ನಂಗೆ ನಮ್ಮೊಂಜಿ ಡಿಮಾಂಡ್ ಲಿಸ್ಟ್ ಉಪ್ಪುಂಡು ಎಂಕ್ ಅಂಚಾವಡು ಎಂಕ್ ಇಂಚಾವಡು ಇಲ್ಲು ಬೋಡು ಆಸ್ತಿ ಬೋಡು ಅಂತಸ್ತು ಬೋಡು ಇಂಚಿನ ಮಾತ ಆ ಡಿಮಾಂಡ್ ಲಿಸ್ಟ್ಲೇನು ನಮ್ಮ ಕೊರ್ದು ಡಿಮಾಂಡ್ ಆ್ಯಂಡ್ ಸಪ್ಲೈ ಥಿಯರಿನ ಅಪ್ಲೈ ಮುಲ್ಪ ಅಲ್ಪ ಭಕ್ತಿ ಬೊಕ್ಕ ಅಂಡ ವೆಂಕಟರಾಜರು ಒಂಜಿ ಪದ ಬರೆಪೇರು ತುಳುವ ಮಲ್ಲಿಗೆ ಎನ್ಪಿನ ಒಂಜಿ ಪೊರ್ಲುದ ಕ್ಯಾಸೆಟ್ 1886 ಬುಡುಗಡೆ ಆ ಪುಣ್ಯಕ್ಕೆ ಉಪೇಂದ್ರ ಕುಮಾರ್ ಸಂಗೀತ ಕೊರ್ಪೇರು ನೆತ್ತ ರಾಗ ಸಂಯೋಜನೆಯನ್ನು ರಾಘವೇಂದ್ರ ಭಟ್ರು ಮಲ್ಪೇರು ಆರ್ನ ಒಟ್ಟುಡು ನಮ್ಮ ಮಂಚಿ ಬಂಟ್ವಾಳ ಕೃಷ್ಣ ಕಾರಂತಿರ್ಲ ಉಪ್ಪೇರು ವೆಂಕಟರಾಜರು ಶ್ರೀಕೃಷ್ಣ ಅಂತ ಹೋಯ್ ಕೂಡಲೇ ಅವು ಬೋಡು ಒಂದು ಬೋಡು ಒಂದೊಂದು ಮಾತ ಕೇಂದ್ರ ಬೋಪುಜೇರು ಕೃಷ್ಣ ನಿನ್ನ ಕೈಟಂಜಿ ಪುರಾಲುಂಡತ ಐಟ್ ಒಂಜಿ ಸ್ವರಪಿದಾಡುವ ಎಂಕೋಸ್ಕರ ಅನ್ನ ಕೇಳುವೇರು
ಅವೇ ಬೇಡಿಕೆನ ಎಂಕಲಿ ನೀ ಕೃಷ್ಣ ಕಾರಂತೆರಡ ದೀಪ ಕೃಷ್ಣ ಕಾರಂತೆರೆ ಎಂಕಲೆಗೆ ಒಂಜಿ ಕೃಷ್ಣನ ಪೊರಲ್ಡ್ ಸ್ವರಪಿದಾಡ್ಪವರೆಗೆ ಇರಡ ಒಂಜಿ ಕೋರಿಕೆ ಮಲ್ತಂದಿಲ್ಲ. ಕಾರಂತೆರ್ನ ವಿಷಯ ಬೊಕ್ಕ ಪನ್ಪೆ ಕಾರಂತೇರು ನಂದು ನಂಗೆ ಪಣಿಕುಳ್ಳೆ ಸುರುಕು ನೆನಪಾಪಿನಿ ಏರು ಕಾರಂತ ಅನ್ನೊಂದು ಪಣಿಕುಳ್ಳೆ ಸುರುಕು ನೆನಪಾಪಿನಿ ಶಿವರಾಮ ಕಾರಂತೇರು ಬೊಕ್ಕ ನೆನಪಾಪಿನಿ BV ಕಾರಂತೇರು ನಾಟಕದ ವಿಷಯ ಎಂಕಲೆ ಮಾತ್ರ ಸುರುಕು ನೆನಪಾಪಿನಿ ಕೃಷ್ಣ ಕಾರಂತೇರು. ಕೃಷ್ಣ ಕಾರಂತೆರೆ ಎಂಕಲ ನರ ನಾಡಿಡು ಆತು ಜತ್ತದು ಬೋತೇರು ಎಂಕಲು ಲೆತ್ತಿನದಾಗ ಬತ್ತದು ಆತು ಪೊರ್ಲುಡು ಪದ ಪಂಡದು ಎಂಕಲೇನು ಖುಷಿ ಮಲ್ದೇರು. ಕೃಷ್ಣ ಕಾರಂತೆರು BV ಕಾರಂತೆರೆ ನೆನತುಂಡಲ್ಲ ಆತು ಬೇನೆ ಬಂದಾರೆ ಗದೆಯಾಗ ಬಣ್ಣಗ BV ಕಾರಂತೆರ್ನ ಸ್ವಂತ ಮೆಗ್ಗೆ ಕೃಷ್ಣ ಕಾರಂತೇರು ನೆಗೆಲೆಗೆ ಬಹುಶಃ ಗೊತ್ತು ಜಿಡ ಇನ್ನೊಂಜಿ ನೆಗೆಲೆಗೆ ಒಂಜಿ ವಿಶೇಷ ಒಂಜಿ ನ್ಯೂಸ್. ಕೃಷ್ಣ ಕಾರಂತೇರು BV ಕಾರಂತೇರ್ನ ಪ್ರೇಮ ಕಾರಂತ ಮೇರ್ನ ಅತ್ತಿಗೆ BV ಕಾರಂತೇರು ಮೇರ್ನ ಸ್ವಂತ ಪಲೆಯೇ ಇನಿ ಎಂಕಲೆಗೋಸ್ಕರ ಶ್ರೀಕೃಷ್ಣ ನಿನ್ನ ಪುರಾಲಡೊಂಜಿ ಸ್ವರಪಿದಾಡಡು ಪದ ಕೇಂದಾಯಿ ಬೊಕ್ಕ ನೆಗಲ್ಡಾನ್ ಕೇಣುವೆ ಕೃಷ್ಣ ಕಾರಂತೇರು ಎಂಚಾನು ಕೃಷ್ಣನಿಲ್ನ ಪುರಲಟೊಂಜಿ ಸ್ವರೂಪಿದಾಡಡು ಕೃಷ್ಣನಿಲ್ನ ಪುರಲಟೊಂಜಿ ಸ್ವರೂಪಿದಾಡಡು ಬಾನುದಿಂಜ ಸುರುಳಿ ಸುರುಳಿ ಸೆರೆ ಮಾಲೆ ಲಕ್ಕಡು ಕೃಷ್ಣನಿಲ್ನ ಪುರಲಟೊಂಜಿ ಸ್ವರೂಪಿದಾಡಡು ಸುಡು ಮಣ್ಣದ ಹೊಗೆ ತರಾಶಿ ಜಿಂಜಿಂಚಿನ ಕತ್ತಲೆ ಮಾತೇರೆ ಕೈಟಲ ತನ್ನಿಚ್ಚೆದ ಕತ್ತಲೆ ಸುಡು ಮಣ್ಣದ ಹೊಗೆ ತರಾಶಿ ಜಿಂಜಿಂಚಿನ ಕತ್ತಲೆ ಮಾತೇರೆ ಕೈಟಲ ತನ್ನಿಚ್ಚೆದ ಕಟ್ಟಲೆ ಕಾಡು ಮನಸ್ಸು ಪಂಪಿಯಾಕ್ಷಿ ನಲಿಪುಗಳು ಬತ್ತಲೆ ಓಲೋಲೆ ಕೇಂಡಲ ಕೆಬಿ ಪುಡಾಪಿ ಸತ್ತೋಲೆ ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು ಜಿಂಜಿಂಡು ಕರಿಮುಗಲದ ಚಪ್ಪರೋ ಭೂಮಿಗೊಂಜಿ ನಿಲೆಯಿಚ್ಚಿ ಜಡಿ ಬರ್ಸದ ಅಬ್ಬರೋ ಬಾನೋದಿಂಜ ಜಿಂಜಿಂಡು ಕರಿಮುಗಲದ ಚಪ್ಪರೋ ಭೂಮಿ
ಭೂಮಿಗೊಂಜಿ ನಿಲೆಯಿಜ್ಜಿ ಜಡಿ ಬರ್ಸೋದ ಅಬ್ಬರೋ ಪನಿ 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 ಬೂರ್ದು ಊರೆ ಆಂಡ್ ಸಾಗರೋ ರಾಸೆ ಆಪುಂಡು ಸರಿಗಮ ಸಪ್ತಸ್ವರೋ ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು పోయా కుదురెలా ఈ దేర్య వేలటిచ్చి తిర్తు మిత్తు పంపినీటి తెరిపాయా పెత్తలా పోయా కుదురెలా ఈ దేర్య వేలటిచ్చి తిర్తు మిత్తు పంపినీటి తెరిపాయా ಬೆಲ್ಪಿನಗಲೆಗೆ ನೂದು ನೂದು ತಾಗಿಯೇ ತೋಜಾಯ ಸಂಗೀತದ ಆರೋಹಣ ಮಂತ್ರನು ಈ ಕಲ್ಪಾಯ ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು ಭಾನುಜಿಂಜ ಸುರುಳಿ ಸುರುಳಿ ತೆರೆ ಮಾಲೆ ಲಕ್ಕಡು ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು ಸೊಲ್ಮೇಲು ಕಾರಂತಿರೆ ನನ್ನಲ್ಲ ಇರೆಗ್ ದೇವರು ಆಯ್ನಾತ್ ಜಾಸ್ತಿ ಆಯುಷ್ಯ ಕೊಡ್ದು ಎಂಕಲಿಗೆ ಇರಡ ಜಾಸ್ತಿ ಪದಕ್ಕೆ ನಂಚಿನ ಭಾಗ್ಯನು ಕೊರಡು ನಂದು ಕೃಷ್ಣಡ ಕೇಳೊಂದಿಲ್ಲ. ವೆಂಕಟರಾಜ ಪುಣಿಚಿತ್ತೇರು ವಿಶೇಷ ಅನ್ನೊಂದು ಎಂಕಲಿಗೆ ದಯಗೆ ಎನ್ನುಂಡು ಪಣ್ಣಾಗ ಈ ಪದಕ್ಕೆ ಏನನೇ ಗೊತ್ತಾಪ ನಂಗೆ. ಕೃಷ್ಣಡಾರು ಭಾಗ್ಯ ಕೊರ್ಲ ಬಂಗಾರ ಕೊರ್ಲ ಮಲ್ಲಾದಿಗೆ ಕೊರ್ಲ ಅನ್ನೊಂದು ಕೇಳಿಜೇರು ಎಂಕ್ ನಿನ್ನ ಪುರಾಲಡ ಸಂಗೀತದ ಸ್ವರ ಕೊರ್ಲ ಅನ್ನೊಂದು ಕೇಳಿ ಅಂಚಾದೆ ಪುಣಿಚಿತ್ತೇರು ಬಡಪತ್ತುಡೇ ದಿನ ದೆತ್ತೆರ ಅನ್ನೊಂದು ಎನ್ನೋಡು ಕಡೆ ಮುಟ್ಲ ಇಲ್ಲಾಗ ಒಂಜಿ ಕರೆಂಟ್ ಪಡ್ಕೊಂಡ್ರೆ ಎರಡ ಆಜಿ ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೇರ್ ಬತ್ತದು ಸೋಲಾರ್ ಸಿಸ್ಟಮ್ ನಾ ಇಲ್ಲಾಗ ಕರೆಂಟ್ ಕೊರಿಯರ್ ಅನ್ಪಿನ ಕೇನ್ನಾಗ ನಮ್ಮ ಬಹುಶಃ ಪುಣಿಚಿತ್ತೇರಿಗೆ ಓಲಾ ಒಂಜಿ ರೀತಿಡು ಬೋಡೊತ್ತಿನ ಮಾನಾದಿಗೇನು ಕೊರ್ಜ ಅನ್ನೊಂದು ಎನ್ನೋಡು ಅಂಡೆಲ್ಲ ಕಡೆ ಕಾಣ್ಲ ಇನಿ ನಮ್ಮ ಮನಸ್ಸಿಡಾರು ಒಂಜಿ 84ನೇ ಪುಟ್ಟದಿನ ತಾನಿ ಈತು ಒಂಜಿ ಮಲ್ಲಾದಿಗೇಡು ಬತ್ತಿದ್ದು ಕುಲ್ಲು ಏರು ನಂದು ಎನ್ನನಗ ಭಾರಿ ಖುಷಿ ಆಪುಂಡು ಸೊಲ್ಮೇಲ್ ಕಾರಂತಾರೆ ಇನಿ ಅರ್ನ ಮಗೆ ವಿಜಯರಾಜ ಪುಣಿಚಿತ್ತ ಇರ್ಬೈತೇರಿ ಎಂಕುಲು ಈ ಪುಸ್ತಕ ಮಲ್ಪನಗ ಅಗಲ್ಡ ಕೇಂಡ ಇಂಚ ಒಂಜಿ ಪುಸ್ತಕ ಮಲ್ತೊಂದುಲ್ಲ ನಿಗಲ ಒಪ್ಪಿಗೆ ನನಕ್ಕೆ ನಾನು ಅದಕ್ಕೆ ಭಾರಿ ಖುಷಿ ಇಟ್ಟು ಆಗಲ್ಲ ಇಡೀ ಕುಟುಂಬನ ಸೇರಿಸೋ ಒಂದು ಸುಮಾರು ಪದ್ಮಲತಾ ಆಚಾರ್ಯ ರಾಘವೇಂದ್ರ ಪುಣಿಚಿತ್ತಾಯರು PC ಪುಣಿಚಿತ್ತಾಯರು ವಿಜಯರಾಜ್ ಅವ್ರನ್ನ ಪುಲ್ಯಾಡ್ಲು ಕೂಡ ಅದಕ್ಕೆ ಒಂಜೊಂಜಿ ಪದ ಬರೆದು 17 ಪದ ಬರೆ ಕೊಡ್ತೇವೆ ಎಂಕಲವೇನು ಒಂಜಿ ಗೌರವಗೊಂದು ಪುಣಿಚಿತ್ತಾಯ ಕುವೆಂಪು ಪರಿವಾರ ನೆಂಪು ಅನ್ನೊಂದು ಸಪರೇಟ್ ಆದದ್ದು ಇದು ಅಚ್ಚಿಮಲ್ದ ಒಂದು ಖಂಡಿತವಾದ ವಿಶೇಷ ಗೌರವಗೋಸ್ಕರ ಎಂಕಲ್ ಅಂಚಮಲ್ತ ನೂತ ಒಂಜಿದ ಲೆಕ್ಕುಡು ಎಂಕಲ್ ದಿಯೊಂದುಜ ವಿಜಯರಾಜ ಪುಣಿಚಿತ್ತಾಯರು ಬೈದೇರು ಬರುಡು ಐಲೇಸ ಬೊಕ ತುಳುವಳ್ಳ ಅಕಾಡೆಮಿದ ಪರವಾದ ಅರೆಗೆ ಎಂಕಲ ಕುಟುಂಬಗೂ ಮಾತೆರೆಗೆಲ್ಲ ಸೇರ್ದು ಇರ್ನ ಕೈಟ ಆ ಪುಸ್ತಕಲೇನು ಕೊರ್ಪ ಇರಗಲಿ ಮಾತ ಮುಟ್ಟವಡು ಅಂಚನೆ ರಮೇಶ್ ಅಣ್ಣನ ఒక ಅಶೋಕ್ ಅಳ್ವೇರ್ನ ಕೈಟ್ ಒಂಜಿ ಮಾನದಿಗೆ ಗೆತ್ತ ನೋಡು ನಾ ಕೇಳೋದಿಲ್ಲ. ಸೊಲ್ಮೇಲು ವಿಜಯರಾಜರೇ ವೆಂಕಟರಾಜರ್ನ ನೆತ್ತೆರು ಪಟ್ಟದು ಪುಟ್ಟೋಡು ಅಂಡ ಐಕ್ಲ ಒಂಜಿ ಪುಣ್ಯ ಬೋಡು
ಆ ಪುಣ್ಯನು ವಿಜಯರಾಜೇರು ಪಡೆಯೊಂಡೇರು ಎನ್ಪಿನ ಇರೆಗ್ ದೇವರು ಕುರ್ತಿನ ವರ ಅನ್ನೊಂದು ಎನ್ನೊಂದು ಎಂಕಲ ದುಂಬುದ ಒಂದೆ ಪಾಪ ಎಂಕಲು ಮಾಧವ ಬಂಡರ್ಲ ಭಾಸ್ಕರ್ ಕುಂಬಳ ಮೊಗಲ್ಲ ಬತ್ತದ ಎಂಕಲ ಗೌರವ ಪ್ರತಿನ ದೇತನೋಡು ನಂದು ಕೇಳೋದಿಲ್ಲ ಈಗಲೇ ಎಂಕಲ್ ಪುಸ್ತಕ ಕೊರ್ನಾಗ ಆಯ್ತಾ ಬೆತ್ತಡಿಡ ಒಂಜಿ ಉದ್ದೇಶ ಉಂಡು ಏರೇರು ಎಂಕಲ್ನ ಪುಸ್ತಕ ಅವತ್ತಂಬ ಆಗಲು 10 ಪುಸ್ತಕವನ್ನು ಎಂಕಲಿಗೆ ಪುಣಿಚಿತ್ತಾರನಲ್ಲಿ ಎಕ್ಕೋಡು ಮಾರ್ಪದು ಕೊರಡು ಒಂದು ಕಂಡೀಷನ್. ಸೊ ಪುಣಿಚಿತ್ತಾರನ ಪುಸ್ತಕ ಪ್ರತಿ ಇಲ್ಲಡ್ಲ ಉಪ್ಪೋಡು ಅಂಚನೆ ಈ ಪುಣಿಚಿತ್ತಾರನ ಪುಸ್ತಕ ಮಾರದ ಬತ್ತಿನ ದುಡ್ಡು ಎಂಕಲು ನನ್ನದುಂಬುಗು ನಾರಾಯಣ ಕಿಲ್ಲಾರನ ಅಂಚನೆ ಮೋನಪ್ಪ ತೆಂಗಳಾರನ ಪುದಾರಡ್ಲ ಒಂಜಿ ಪುಸ್ತಕ ಮಲ್ಪೋಡು ಮಾತೆರ್ಲ ಈ ತುಳುನಾಡದ ಆಸ್ತಿಲ್ ಎನ್ಪಿನೇನು ಐಲೇಸ ಪ್ರತಿ ಒಂಜಿ ಬಾಲೆಗಲ ತೆರ್ಪೋಡು ಅನ್ಪಿನ ಉದ್ದೇಶ ದಿಯೊಂದು ಮಲ್ತೊಂದಿಲ್ಲ ಎಂಕಲ ದುಂಬುದ ಪದ ನಿಗಲು ತುಳುನಾಡ ಪೊರ್ಲು ತೂಲೆ ಎನ್ಪಿನ ಒಂಜಿ ಬಾರಿ ಪೊರ್ಲುದ ಪದನು ಕೇಳಿದು ಪೆರೆಯವು ಎಂಕಲೆ ಖುಷಿ ಪಣ್ಣ ಐಲೇಸದ ರಡ್ನೆ ಪಿಲ್ಲರ್ ಬಂಡ ಸುಧಾಕರ್ ಶೆಟ್ರು ಈ ತುಳುನಾಡ ಪೊರ್ಲು ತೂಲೆ ಎನ್ಪಿನ ಪದ ಯೂಟ್ಯೂಬ್ಡು 2 ಲಕ್ಷ ಮಿತ್ ಲೈಕ್ಸ್ ಗೆತ್ತೊಂದಿನ ಪದ ವಿಶ್ವ ಸಮ್ಮೇಳನಡು ದುಬೈಡ್ ಸರ್ವೋತ್ತಮ ಶೆಟ್ರು ನಡಪಾಯನ ಒಂದು ಯಶಸ್ವಿ ಕಾರ್ಯಕ್ರಮಡ್ಲ ಈ ಪದನು ಪಂತಿನ ಎಂಕಲಿಕೆಯಿಂದ ಸುಧಾಕರ್ ಶೆಟ್ರು ಬೆಂಗಳೂರು ಪದ ಪನ್ಪಿನ ಅರೆಗೆ ಒಂಜಿ ಪ್ರವೃತ್ತಿ ವೃತ್ತಿ ಎತ್ತಾರ್ನ ವೃತ್ತಿಡ್ ಅರೆ ಇನ್ಶೂರೆನ್ಸ್ ಕಂಪನಿದ ಎಕ್ಸೈಡ್ ಲೈಫ್ ಅನ್ಪಿನ ಇನ್ಶೂರೆನ್ಸ್ ಕಂಪನಿ ಹಿಡಿದ AGM ಅದು ಕೆಲಸ ಮಲ್ತೊಂದುಲ್ಲೇರು ಇದ ಮುಟ ಕಡಲ್ದ ಉಡಲ್ ಅನ್ಪಿನ ಒಂಜಿ ಆಡಿಯೋ ಆಲ್ಬಮ್ನು ರಿಲೀಸ್ ಮಲ್ಪುವರತೆ ಸುಧಾಕರ್ ಶೆಟ್ಟರು ಅಂದನ್ ವಾ ವರ್ಷಡು 2010 2010 ಕಡಲ್ದ ಉಡಲ್ ಅನ್ಪಿನ ಒಂಜಿ ಆಡಿಯೋ ಆಲ್ಬಮ್ ಅಡವಕ್ಕ ತುಳುನಾಡ ಪೊರ್ಲು ತೂಲೆ ಎನ್ಪಿನ ನಾನು ವಿಡಿಯೋಲ ಮಲ್ಪೇರು ಆ ಪದ ಊರಿಡೀ ಪುದರಾಪುಡು ನೆತ್ತ ವಿಶೇಷ ಪಂಡ ನೆತ್ತ ಮ್ಯೂಸಿಕ್ ಬೊಕ್ಕ ಸಾಹಿತ್ಯ ರಾಗ ಸಂಯೋಜನೆ ಬೊಕ್ಕ ಸಾಹಿತ್ಯ ಏರ್ ಮಲ್ದೀನ್ ಸಾಹಿತ್ಯ ಏನ್ ಬೊಕ್ಕ ಶರಣ್ ಅಂತ ಬರೀತೀನಿ ಸಂಗೀತ ಏನೇ ಮಲ್ದೀನಿ ಮ್ಯೂಸಿಕ್ ಸಂಗೀತ ಎಲ್ಲ ಹೀರೆ ಮಲ್ದೀನಿ ಸಾಹಿತ್ಯ ಎಲ್ಲ ಹೀರೆ ಮಲ್ದೀನಿ ಇನ್ಪಿನೇನು ಇಂಡೈರೆಕ್ಟ್ ಅದು ಕುಡೋರಿಯ ಕ್ರೆಡಿಟ್ ಕೊರೊಂದಿಲ್ಲ ಶರಣ್ ಓಕೆ ಶರಣ್ ಎಲ್ಲ ನೆಟ್ ಬಾರಿ ಪೊರ್ಂಬುದೇರು ಇನಿ ಆ ಕಡಲ್ದ ಉಡಲ್ದ ತುಳುನಾಡ ಪೊರ್ಲು ತೂಲೆ ಎನ್ಪಿನ ಪದ ನಮ್ಮ ಸುಮಾರು ಸಲ ಕೇಂದ ಐಟೊಂಜಿ ಮನಸ್ಸು ದಿಂಜಿ ದಿನ ಒಂಜಿ ಪದ ಉಂಡು ನಾನೊಂಜಿ ಆ ಪದನು ಎಂಕಲೆಗೋಸ್ಕರ ಇನಿ ಖಂಡಿತ ಪನವಲ್ಯತೆ ಖಂಡಿತ ಮನಸ್ಸು ದಿಂಜಿ ಮನಸ್ಸು ಕೊರ್ಲ ಅನ್ಪಿನ ಪದ ಅರೆ ಬರೀತೀನಿ ಅರೆ ರಾಗ ಸಂಯೋಜನೆ ಮಲ್ದಿನಿ ಇದೆ ಅರೆ ನಾಕೋಸ್ಕರ ಪನ್ಪಿನಿ ಒಂದಿನ ಆಲ್ಬಮ್ಡು ರಾಜೇಶ್ ಕೃಷ್ಣನ್ ಬೊಕ್ಕ ರತ್ನಮಾಲ ಪುರಂದರ್ ಪಂತೇರು ನಿಗಲು ಯೂಟ್ಯೂಬ್ಡು ಮನಸ್ಸು ದಿಂಜಿ ಅಂದ್ ಟೈಪ್ ಮಲ್ತಂಡ ಆ ಸಾಂಗ್ ನಿಗಲು ಯೂಟ್ಯೂಬ್ಡು ತೂಯರೆ ತಿಕ್ಕೊಂಡು ಥ್ಯಾಂಕ್ ಯು. ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಸತ್ಯ ಪಂತೆ ಕೇನಲ ಈಯನನು ಸೇರಲಾ ಸತ್ಯ ಪಂತೆ ಕೇನಲ ಈಯನನು ಸೇರಲಾ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ
ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಮೂಕಿಡಿಯಾನುವರ ನಿನ್ನ ಮೋನೆ ತೂಯಡ ಮೂಕಿಡಿಯಾನುವರ ನಿನ್ನ ಮೋನೆ ತೂಯಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಕೋಪನ ತೆಲ್ಪನ ಹೊರ ತಿರುಗು ತೂಪನ ಕೋಪನ ತೆಲ್ಪನ ಹೊರ ತಿರುಗು ತೂಪನ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಕರಿ ಜನ್ಮಕ್ಕೇನು ಜೀ ಪುನರ್ಜನ್ಮ ನಂಬುಜಿ ಕರಿ ಜನ್ಮಕ್ಕೇನು ಜೀ ಪುನರ್ಜನ್ಮ ನಂಬುಜಿ ಬದುಕುಂಡ ಕಡೆ ಮುಟ್ಟ ಕೈ ಬುಡಂದೇ ನಿನ್ನ ಬದುಕುಂಡ ಕಡೆ ಮುಟ್ಟ ಕೈ ಬುಡಂದೇ ನಿನ್ನ ಕೇನ್ವನ ನಂಬುವನ ನಿರೆಲಾದುವರಿವನ ಕೇನ್ವನ ನಂಬುವನ ನಿರೆಲಾದುವರಿವನ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಸತ್ಯ ಪಂತೆ ಕೇನಲ ಈಯನನ ಸೇರಲ ಸತ್ಯ ಪಂತೆ ಕೇನಲ ಈಯನನ ಸೇರಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಉಂಚಯೇ ಫಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಉಂಚಯೇ ಫಲ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಸೊಲ್ಮೇಲು ಸುಧಾಕರ್ ಶೆಟ್ರೆ ಈ ಹಲೋ ಈ ಆಲ್ಬಮ್ ಅಲ್ಪನತ್ತಿನ ರಾಜೇಶ್ ಕೃಷ್ಣನ್ ಒಟ್ಟುಡು ಇರ್ನ ದಾದ ಅನುಭವತ್ತಿನ ಪರ್ನಲ್ಲಿ ತುಳುನಾಡ ಪೊರ್ಲು ತೊಲೆ ಸಾಂಗ್ ರಾಜೇಶ್ ಕೃಷ್ಣನ್ ಕೊರ್ದು ಮನಸ್ಸು ದಿಂಜಿ ರಮೇಶ್ ಚಂದ್ರಡ ಪಂಡ್ಪಾಂಡೊಂದಿತ್ತೀನಿ ಆಂಡ ಎಂಕಲ್ನ ಪ್ರೊಡ್ಯೂಸರ್ಸ್ ಫ್ರೆಂಡ್ಸ್ ನಗಲ್ ಮಾತಾ ಪಂಡೇರು ತುಳುನಾಡ ಪೊರ್ಲು ಈರೇ ಪಂಡೊಂದು ದೇವರ ದಯಟು ಅವೇನು ಹಿಟ್ ಮಲ್ದರ್ ನಿಗ್ಲೆ ಆಯ್ತಾ ನೆಕ್ಸ್ಟ್ ಸಾಂಗ್ ಮನಸ್ಸು ದಿಂಜಿ ಎರೆ ಕೊರಕ ಅಂತ ಬಂದಾಗ ರಾಜೇಶ್ ಕೃಷ್ಣನ್ ಕೊರಕ ಇದು ರಾಜೇಶ್ ಕೃಷ್ಣನ್ಗೆ ಫಸ್ಟ್ ಸಾಂಗ್ ಕೊರಡಂದಿತ್ತೀನಿ ಅವೇನು ಕೊರಡು ನಮ್ಮ ಕಾಲ್ ಮಲ್ತಾರಿಗೆ ಅವು ಬರ್ಪೆ ಸ್ಟುಡಿಯೋಗೆ ಪಂಡೇರು
ಎಂಕ್ ಅಪ್ಪಗ ರಡ್ ಮೂರು ಜನ ಪಂಡೇರು ರಾಜೇಶ್ ಕೃಷ್ಣನ್ ಒಂಚೂರು ಕೇರ್ಫುಲ್ ಅದು ಪ್ಲೇ ಯಾರು ಒಂಚೂರು ಸಿಲೆಕ್ಟಿವ್ ಆರು ಟ್ಯೂನ್ ಇಷ್ಟ ಆಯ್ತು ಸೀದಲಕ್ಕೊಂದು ಪೋಪೇರು ಅಂದು ಎಂಕ್ ಹೊರ ಪೋಡಿಗೆಂಡು ಫಸ್ಟ್ ಟೈಮ್ ಮಲ್ತೊಂದಿಲ್ಲ ಏನೇನು ಆವಾಡ ಅಂದು ಲೆತ್ತ ಬತ್ತೇರು ಬತ್ತು ಸಾಂಗ್ ಕೇಂಡಿರು ಆ ಸಾಂಗ್ ಟ್ರ್ಯಾಕ್ ಏನೇ ಪಂದಿತ್ತೆ ಭಾರಿ ಖುಷಿ ಅಂಡು ಕೇವಲ 20 ನಿಮಿಷ ಪಂಡದು ಆಯ್ತು ಐದು ವಿಡಿಯೋ ನಿಗಲು ಯೂಟ್ಯೂಬ್ ಡುಂಡು ಆರು ನಮ್ಮ ಒಂಜಿ ಕ್ಯಾಮರಾ ದೀದಿತ್ತಾರೆ ಗೊತ್ತಾಯಿಜ್ಜಾಂಡು ಆರು ಆಯ್ತು ಎಕ್ಸ್ಪೀರಿಯನ್ಸ್ ಪಂತೇರು ಅವು ನಮ್ಮ ಪಂಡದು ಮಲ್ದಿನತ್ತು ಆಯ್ತು ಎಕ್ಸ್ಪೀರಿಯನ್ಸ್ ಆರೆ ಆಯ್ತು ಪಂತೇರು ಆರು ಪಣ್ಯವೇ 20 ನಿಮಿಷ ಒಂಜಿ ತುಳು ಬೇತೆ ಲ್ಯಾಂಗ್ವೇಜ್ ಸಾಂಗ್ ಪಂಡೊಂದಂಡ ಅವು ಹೆಂಗ್ ಟ್ಯೂನ್ ಕುಲ್ಲುದುಂಡು ಮನಸ್ಸುಡು ಅಂದು ಪಂಡೇರಾರು ಅವೊಂಜಿ ಎಂಕ್ಲೆಗ್ ತಿಕ್ಕಿದಿನ ಒಂಜಿ ಮಲ್ಲ ಕಾಂಪ್ಲಿಮೆಂಟ್ ಆತೆ ಎಂಕಲ ಒಂಜಿ ಒತ್ತಾಯ ಉಂಡು ನನ್ನದು ಮುಗು ಈಗಲ ಆಲ್ಬಮ್ ಮಲ್ಪುವಾಡ ಎಂಕಲ ತುಳುನಾಡದ ಪದ್ಯ ಪಂಪಿನಗಲೇನೇ ಪಾಡೋಣ ಖಂಡಿತ ಐಟ್ ಆಲ್ರೆಡಿ ಶಶಿಧರಗಲೇನ್ ಪಾಡೋಣ ಶಶಿಧರ ಕೋಟೆ ಉಲ್ಲೇರು ಸುರೇಖ ಉಲ್ಲೇರು ರಮೇಶ್ ಚಂದ್ರ ಪಂತೇರು ರಾಜೇಶ್ ಪಿದೈದಾಗಲತ್ತಿಗೆ ಕರ್ನಾಟಕದಾರಿಗೆ ಅತ್ತ ಎಂಕಲಿಗೆ ತುಳುನಾಡದಾಗಲೇನ್ ಪಾಡೋಣ ಖಂಡಿತ ಖಂಡಿತ ಐಟ್ ಸುಮಾರು ಜನ ತುಳುನಾಡದಾಗಲು ಉಲ್ಲೇರು ನಮ್ಮ ಸಂಗೀತ ಬಾಲಚಂದ್ರ ಮಿಸ್ ಆಂಡಾತೆ ಎಂಕಲಿಗೆ ಬೋಡನೆ ಸಪೋರ್ಟ್ ಉಂಡು ಎಂಚಾದು ನನ್ನ ದುಂಬುಗು ನಿಗಲಿಗೆ ಒಂಜಿ ಭರವಸೆ ಕೊರೊಂದಿಲ್ಲ ಎಂಕಲು ಇಂಚಿನ ಪದಕುಲು ನನ್ನ ಐಲೆ ಸೈಡ್ ಬೋಡನಾಥ ಬರ್ರೆಂಡು ಐಟ್ ನಿಗಲಿಗೆ ಮಾತೆರೆಲ್ಲ ಅವಕಾಶ ತಿಕ್ಕೊಂಡು ಅಂಚಾದು ನಿಗಲು ಕಡೆಗೆ ಅನ್ಕೊರ್ಪೆ ರಮೇಶ್ ಅಣ್ಣನ ಒಂಜಿ ನಂಬರ್ ನಿಗಲು ಮಾತೆರೆಲ್ಲ ನೋಟ್ ಮಲ್ತದಿಯನ್ಲೆ ದಿನ ನಿಗಲು ಅರ್ನ ಫೋನ್ದ ಬಾಕಿಲ್ ಬೊಟ್ಟೊಂದೇ ಉಪ್ಪೋಡು ನಿಗಲೆ ಅವಕಾಶ ತಿಕ್ಕೋಡು ನನ್ನ ಅಂಡ ನಿಗಲು ಐಲೇಸ ದೊಟ್ಟುಡು ಉಪ್ಪೋಡು ಖಂಡಿತ ಅದು ಉಪ್ಪು ವರತ ದುಂಬುಗು ಪೋಂದುಲ್ಲ ಎಂಕಲು ಮಧು ಸಪ್ರೆ ಎಂಕಲಿಗೋಸ್ಕರ ಒಂಜಿ ಪದ ಪಣಂದುಲ್ಲೇರು ತಂಪಾಯಿ ಗಾಲಿ ಶಶಿರಾಜ್ ಕಾವೂರು ಮೇರು ಅಡ್ವೊಕೇಟ್ ಶಶಿರಾಜ್ ಕಾವೂರು ತುಳುತ ಒಂಜಿ ಬಾರಿ ಮಲ್ಲ ಸಾಹಿತಿ ಅರನ ಪದ ತಂಪಾಯಿ ಗಾಲಿ ಬೀಜಿಂಡು ಅನ್ಪಿನೇನು ಪ್ರಮೋದ್ ಸಪ್ರೆ ಎಂಕಲಿಗೋಸ್ಕರ ಪಣಂದುಲ್ಲೇರು ಪ್ರಮೋದ್ ಸಪ್ರೆ ಮಾತೆರೆಲ್ಲ ಗೊತ್ತಿನ ಒಂಜಿ ಎಡ್ಡೆ ಸಂಗೀತ ನಿರ್ದೇಶಕ್ಕೆ ಕಮ್ ಒಂಜಿ ಎಡ್ಡೆ ಗಾಯಕೇಲ ಮಂದಾರ ಕೇಶವ ಭಟ್ರನ ಪುದಾರ್ಕೆ ಎಂದುಪ್ಪರು ಅರ್ನ ಪುಲ್ಲಿ ಅತಿಡ ಮೆರ್ನ ಅಜ್ಜೆರು ಮಂದಾರ ಕೇಶವ ಭಟ್ರು ಎನ್ಪಿನ ಎಂಕಲೆಗಳ ಪೆರ್ಮೆ ಐಲೆಸದೊಟ್ಟುಡು ಮಧು ಪ್ರಮೋದ್ ಸಪ್ರೆ ಅರ್ನ ಪದ್ಯೊಲಿ ನಿಗುಲ್ನ ದುಂಬುಗು ಬೋಡನಾಥ ಕೇಂದ್ರ ಎಲ್ಲರು ಎಂಕಲೊಟ್ಟಿಗೂ ಪ್ರಮೋದ್ ಸಪ್ರೆ ಯಾಪಲ ಉಪ್ಪೋಡುನೊಂದು ಎರಡಕ್ಕೆ ಏನಂದಿಲ್ಲ ಮೂಡಾಯಿ ಬೊಲ್ಪು ತಲ್ಪುನ ಪಗ ಮೂಡಾಯಿ ಬೊಲ್ಪು ತಲ್ಪುನ ಪಗ ಮೆನ್ಪಾಯಿ ಕನೊಟ್ಟು ಇಯೇ ಮೆನ್ಪಾಯಿ ಕನೊಟ್ಟು ಇಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಕೊಣ್ಣೊಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಕೊಣ್ಣೊಯ್ಯೇ ಮೂಡಾಯಿ ಬುಲ್ಪು ತಲ್ಪುನ ಪಗ ಮೂಡಾಯಿ ಬುಲ್ಪು ತಲ್ಪುನ ಪಗ ಮೆನ್ಪಾಯಿ ಕನೊಟ್ಟು ಇಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಕೊಣ್ಣೊಯ್ಯೇ
ಉರ್ಕರ್ದು ಮಲ್ತಿನ ಮೊರೆ ಪುಡು ಕೇಂಡೆಂಕ್ ನಿನ್ನ ದುನಿಪು ಸೆರೆನುರೆ ಉರ್ಕರ್ದು ಮಲ್ತಿನ ಮೊರೆ ಪುಡು ಕೇಂಡೆಂಕ್ ನಿನ್ನ ದುನಿಪು ಕರೆ ಬರಿಯೇ ಪೋಯಿನ ಮರ್ಲ ಮುಗಲ್ದ ನಡುಟು ಕರೆ ಬರಿಯೇ ಪೋಯಿನ ಮರ್ಲ ಮುಗಲ್ದ ನಡುಟು ನಿನ್ನ ಪುದರ್ ತೂದೆಂಕ್ ಅಜಪು ನಿನ್ನ ಪುದರ್ ತೂದೆಂಕ್ ಅಜಪು ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ நின பட்டலு கண்ணு எண்ணி நகத்திகளெடு நின பட்டலு கண்ணு ಎಣ್ಣಿ ನಗತಿಗಲೆಡು ಮಗುರುಂಡು ಬಗೆ ಬಗೆತ ಬಯಕೆ ಮಗುರುಂಡು ಬಗೆ ಬಗೆತ ಬಯಕೆ ರಂಗ್ ರಂಗದ ಕನೊಟ್ಟು ನಿನ ಚಿತ್ರ ಬಗೆ ತರೊಟು ರಂಗ್ ರಂಗದ ಕನೊಟ್ಟು ನಿನ ಚಿತ್ರ ಬಗೆ ತರೊಟು ತೆಗುಲುಂಡು ಉಡಲಿಡು ಮೋಕೆ ತೆಗುಲುಂಡು ಉಡಲಿಡು ಮೋಕೆ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ಇಲ್ಲದ ತುಡರು ಭಾಗ್ಯದ ಸಿರಿಯೇ ಎನ ಇಲ್ಲದ ತುಡರು ಭಾಗ್ಯದ ಸಿರಿಯೇ ಬದುಕದ ಭಕ್ತಲೆ ಬೊಟ್ಟುಯ್ಯೇ ಬದುಕದ ಭಕ್ತಲೆ ಬೊಟ್ಟುಯ್ಯೇ ಸ್ವರ್ಗದ ಸಾದಿಡು ಕೋಡಿ ಎತ್ತೋಡಾಂಡ ಸ್ವರ್ಗದ ಸಾದಿಡು ಕೋಡಿ ಎತ್ತೋಡಾಂಡ ಉಡಲದುಲೈ ಬೋಡು ಈಯೇ ಉಡಲದುಲೈ ಬೋಡು ಈಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ಮೂಡಾಯಿ ಬೊಲ್ಪು ತಲ್ಪು ನ ಪಗ ಮೂಡಾಯಿ ಬೊಲ್ಪು ತಲ್ಪು ನ ಪಗ ಮೆನ್ಪಾಯಿ ಕನೊಟ್ಟು ಈಯೇ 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 ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣು ಈಯೇ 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 ಸಲ್ಮೇಲು ಪ್ರಮೋದ್ ಸಪ್ರೆ ಎಂಕುಲು ಈ ಕಾರ್ಯಕ್ರಮದ ನಡುಟ್ಟು ಇಂಚಪ್ಪ ತೀರ್ಪೋಯಿನಂಚಿನ ಶಿವಾನಂದ್ ಕರ್ಕೆರೆ ಅರನ್ ನೆನಪಲ್ಪಡು ಅನ್ಪಿನ ಅಂಜಿ ಮನಸಾತನು ಶಿವಾನಂದ ಕರ್ಕೆರ ರಂಗ ಕರ್ಮಿಯಾದ ಮಾಜಿ ಅಕಾಡೆಮಿ ಸದಸ್ಯರಾದ ತುಳುಕು ಬೋಡಾನಾಥ ಬೇಲೆ ಮಲ್ತೇರು ಅರ್ನ ಆತ್ಮಗೂ ಒಂಜಿ ಸದ್ಗತಿ ತಿಕ್ಕಡು ಅನ್ಪಿನ ಕಾರಣಕ್ಕೋಸ್ಕರ ನಮ್ಮ ಮಾತ ಪ್ರಾರ್ಥನೆ ಮಲ್ತದ್ದು ಒಂಜಿ ನಿಮಿಷ ಲಕದುಂತುಗ ನಾನೊಂದು ನಿಗಲ ಮಾತ ಕೇಳೊಂದಿಲ್ಲ ಊರುಡು ಪರ ಊರುಡು ಮಾತೆರ್ಲ ಅರೆಗೋಸ್ಕರ ನೆನಪುನಗಲು ಬೋಡನಾಥ ಅಭಿಮಾನಿಲು ಅರೆಗುಲ್ಲೆರು
ನಮ್ಮ ಪರವಾದ ನಮ್ಮ ಮಾತಾ ಅಕಾಡೆಮಿ ಐಲೇಸ ಬಕ ತುಳು ಒಳ್ಳೆದ ಪರವಾದ ಆ ದಿವ್ಯ ಆತ್ಮಗೂ ಶಾಂತಿ ತಿಕ್ಕಡು ನಂದು 1 ನಿಮಿಷದ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಸುಲ್ಮೆಲು ಬಂದುಲೆ ಶಿವಾನಂದ ಕರ್ಕರ್ನ ನನ್ನೊಂಜಿ ಜನ್ಮ ಈ ತುಳುನಾಡುಡೆ ಆವಡುನಂದು ಆ ದೇವರುಡೆ ಪ್ರಾರ್ಥನೆ ಮಲ್ತೊಂದು ರಾಮಕೃಷ್ಣ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಬರೆತಿನಂಚಿನ ಪಕ್ಕಿಲ ಬೊಲಿತ್ತುಂಡು ಕೋರಿಲ ಕೆಲಿತ್ತುಂಡು ಎನ್ಪಿನ ಪದನು ಎಂಕಲಿಗೋಸ್ಕರ ಸಂಗೀತ ಬಾಲಚಂದ್ರ ಪನೊಡುನ ಕೇಳೊಂದುಲ್ಲೆ. ಎಂಕಲು ಸಂಗೀತ ಬಾಲಚಂದ್ರ ವಿಷಯ ಪಾತೆರನ್ನು ಬಂದಾಗ ಕಾರ್ಡ್ ರಮೇಶ್ ಚಂದ್ರ ಏರ್ಪಂಡೇರು ಯಾನು ಮೆಚ್ಚುನ ಬಾರಿ ಒಂಜಿ ವಿಶೇಷ ಗಾಯಕಿ ಪಂಡ ಸಂಗೀತ ಬಾಲಚಂದ್ರ ಪಂದ್. ಬಹುಶಃ ರಮೇಶ್ ಚಂದ್ರ ಕೊರ್ಪಿನ ಬಾರಿ ಮಲ್ಲ ಗೌರವ ಸಂಗೀತ ಹಿರೇಗನಂದೇನುವ ಅಂಚನೆ ಎಂಕಲು ಸುಬ್ರಾಯ ಚೊಕ್ಕಾಡಿ ಅರ್ನ ಇಲ್ಲಾಗ ಪೋಯ ಆ ಪೊರ್ತುಡು ಸುಬ್ರಾಯ ಚೊಕ್ಕಾಡಿ ಯಾರೆಲ್ಲ ಹಾಡು ಆಡ್ತಾರೆ ಅಂತ ಕೇಳಿರಿ. ಅದಕ್ಕೆ ಸಂಗೀತ ಬಾಲಚಂದ್ರ ಹೌದು ಮಾರ್ಯ ಅವ್ರು ಬರ್ತಾರ ನಾನು. ಸೊ ಇದು ಕೂಡ ಸುಬ್ರಾಯ ಚೊಕ್ಕಾಡಿ ಅವರು ನಿಮಗೆ ಕೊಟ್ಟ ಗೌರವ ಅಂತ ತಿಳ್ಕೊಳ್ತೇವೆ. ಪಕ್ಕಿಲ ಬುಲಿತಿಂಡು ಕೋರಿಲ ಕಿಲಿತಿಂಡು ರಾಮಕೃಷ್ಣ ಆಚಾರ್ಯನ ಪದ. ಆ
ಸೊಲ್ಮೇಲು ಸಂಗೀತ ವಾಲಿಚಂದ್ರ ಎಂಕಲ ಇಲೇಸರ್ ಅಥವಾ ಇಪ್ಪೇರಿಗೆ ನಂದು ಎಂಕಲ 22 ಜನನು ಒಂದು ಕೋರ್ ಕಮಿಟಿನ ಮಲ್ತ ಆ ಕೋರ್ ಕಮಿಟಿದ ಎಂಕಲ ಒಂಜಿ 4 ಮುಟ್ಟದ ಜನಕುಲು ಬೈದೇರು ಶಿವು ಸಾಲಿಯನ್ ರಮೇಶ್ ಶೆಟ್ಟಿ ಗಾರು ಬೊಕ್ಕ ಪ್ರಸಾದ್ ಶೆಟ್ಟಿ ಪಂಡ್ದು ಮೊಗಲ ಬೇಲೆ ಎಂಚೆತ್ತನ ಪಂಡಾಗ ಎಂಕಲ ಪುಸ್ತಕ 20ನೇ ತಾರೀಕಿಗೆ ಐತ ಪದ್ಯಲೇನು ಗೆತಮಿನ ದಿನ ಆ ದಿನ ಮುಗಿದು 22ನೇ ತಾರೀಕಿಗೆ ಎಂಕಲ ಪುಸ್ತಕ ಪ್ರಿಂಟ್ ಆತನು 7ಮ ದಿನೊಟ್ಟು ಎಂಕಲ ಪುಸ್ತಕವನ್ನು ಪ್ರಿಂಟ್ ಮಲ್ತ ಎಂಕಲೆ ಅಕ್ಟೋಬರ್ 5ನೇ ತಾರೀಕಿಗೆ ಎಂಕಲ ಆ ಪುಸ್ತಕನು ರೆಡಿ ದೀದು ಕಾತೊಂದಿತ್ತಾಯ್ತು ಬಿಡುಗಡೆಗೋಸ್ಕರ ಆತ ಫಾಸ್ಟ್ ಬೇಲೆ ಮಲ್ದಿನಗಲು ಎಂಕಲ 40 ದಿನದ ಪ್ರೋಗ್ರಾಮ್ ರಾತ್ರಿ ಪಗೆಲು ಎಂಕುಲು ಪನೋಡು ದುಂಬು ಬೇಲೆ ಮಲ್ತಿದ್ದು ತೋಜದು ಕೊಡ್ತೀನಗಲು ಮಾತೆರ್ಲ ಆಶ್ಚರ್ಯ ಪಣದಿತ್ತೇರು ಐಲೇಸ ಈತು ಬೇಗ ಈತು ಪುದರ 21 ಕಂಟ್ರಿಡ್ ಎಂಕುಲು ಸೌತ್ ಆಫ್ರಿಕನ್ಲ ಬಿಡ್ತಿಜ ನೈಜೀರಿಯಾ ಇಟೇಲಿಡ್ ಕೌಡೂರು ನಾರಾಯಣ್ ಶೆಟ್ರು ನೈಜೀರಿಯಾಡ್ ಶರತ್ ಪಡುಬೆಳ್ಳಿ ಕತಾರ್ಡ್ ಸರ್ವೋತ್ತಮಣ್ಣೆ ರವಿಯಣ್ಣೆ ಕತಾರ್ಡ್ ಅಬುದಾಬಿಡ್ ಸರ್ವೋತ್ತಮಣ್ಣೆ ಒಂದು ಓಮನಡ್ ಶಶಿಧರಣ್ಣೆ ರಮಾನಂದಣ್ಣೆ ಅಂಚನೆ USA ಭಾಸ್ಕರ್ ಶೇರಿ ಗಾರು ಅವಿಲ್ ಡಿಸೋಜರು ಉಮೇಶ್ ಎಸ್ಐ ಗೋಳಿ ಇಂಚ ಪುದರ್ ಪಣನ್ ಪೋಂಡ ದುಬೈಡಂತೂ ಲೆಕ್ಕದಾಂತಿನಾತ್ ಜನ ಐಲೇಸದ ಬೆತ್ತಡ್ಡು ಅಂತಿದ್ದೇರು ಶಿವ ಸಾಲಿಯನ್ ಎಂಕಲ ಐಲೇಸದ ರೂವಾರಿ ರಮೇಶ್ ಚಂದ್ರ ರೆಡ್ಡಿ ಗೌರವ ಪ್ರತಿಗತೆ ನೋಡು ಅಂಚನೆ ರಮೇಶ್ ಶೆಟ್ಟಿ ಗಾರು ಅರೆಗಲ ಒಂಜಿ ಗೌರವ ಪ್ರತಿಭಕ್ಕೆ ಶಾಲು ಪಡೋಡು ಪ್ರಸಾದ್ ಇರ್ಲ ಹಂಚಿಪೋದು ರಮೇಶ್ ಅಣ್ಣಡ ಹಂಚಿಪೋಲೆ ರಾಜೇಶ್ ಆಳೂರು ಪಾಡ್ಲೆ ರಾಜೇಶ್ ಆಳೂರು ನಿಗೆಲ್ಲ ಬೆರಿಸಾಯ ಯಾಪಲ ಇಲ್ಲಸಗು ಪೋಡೋನೊಂದು ಕೇಳೊಂದಿಲ್ಲ ದುಂಬುಗು ಎಂಕಲು ಕಾರಂತೇರ್ನ ಕುಡೊಂಜಿ ಪದೇನು ಕೇಂದ್ರಕ್ಕೆ ತಯಾರಾವಕ ಯಾನೊಂಜಿ ಕಣ ನೀರ ಬಿಂದು ಅನ್ಪಿನ ಕೈಯಾರ ಕಿಂಜನ ರೈಕಲ್ ಬಂಡ್ಬೇರು ನಮ್ಮ ಕವಿ ಇನ್ನೊಂದು ವರಿಯಲ್ಲೇ ಪೋಡೋಣ ಆಗ ಮೂಜಿ ಭಾಷೆಲ್ ಬೋರ್ಡ್ಗೆ ಐತ ಪ್ರಭುತ್ವ ಬೋರ್ಡ್ಗೆ ಒಂಜಿ ಆಯನ ಅಪ್ಪೆ ಭಾಷೆ ರಡ್ನೆದ ಆಯನ ಕಲ್ಪು ಭಾಷೆ ಮೂಜಿನೆದ ಸಂಸ್ಕೃತ ಸೊ ಈ ಮೂಜಿ ಭಾಷೆನಿ ಏರು ತೆರೆಯಂಬೆನ ಆಯೆ ಕವಿ ಅವರೇ ಅರ್ಹ ಆನಂದ್ ನಮ್ಮ ಬೇರೆ ತಟ್ಟು ತೂವ ನೋಡು ಸಂಸ್ಕೃತ ಏತು ಜನಕ್ಕೂ ಬಾರ್ಪುಂಡು ನಮ್ಮ ಬಾರಿ ದೂರ ಒಂದಿಲ್ಲ ಸಂಸ್ಕೃತಡು ತೇಗ ಬಂಡೆ ಬಂಡ ವೆಂಕಟರಾಜ ಪುಣಚಿತ್ತಾಯರಿಗೆ ಸಂಸ್ಕೃತ ಸೇರ್ದು 7ಮ ಭಾಷೆ ಬರಂದುತ್ತು ಅಂಚಾದು ಆರು ಕವಿ ಇನ್ನೊಂದರೇನು ನಮ್ಮ ಒತ್ತೊಂಡ್ರೆ ಸಾಧ್ಯ ಪುಂಡು ಯಾನಂಜಿ ಕಣ ನೀರ ಬಿಂದು ಅನ್ಪಿನ ಪದ್ಯಡು ಕಾರಂತೇರು ನಂಗೋಸ್ಕರ ಈ ಪದ್ಯನ ಪಣಪೇರು ಕಾರಂತೇರೆ ಯಾನೊಂಜಿ ಕಣ ನೀರ ಬಿಂದು ಅನ್ಪಿನ ಭಾವ ಪದ ಏತು ಪೊರ್ಲುಂಡು ಅನ್ಪಿನ ನಿಗಲ ಕೇಣ ಗೊತ್ತಾಪುಂಡು ನಂಗೆ ಬೇನೆ ಅವನಾಗ ಕಣ್ಣಿಡು ಕಣ ನೀರು ಬರ್ಪುಂಡು ಅವು ಮನಸ್ಸುಗಾವು ಜೀವಗಾವು ಅಡ ಪುಣಿಚಿತ್ತಾಯರು ಅವೆಲ್ಲ ಒಂಜಿ ಏಜೆ ದುಂಪೋದು ಕಣ ನೀರಿಗೆಲ್ಲ ಒಂಜಿ ಬೇನೆ ಉಂಡು ಅನ್ಪಿನೇನು ಈ ಪದೇಡು ತೋಜದು ಕೊರ್ಪೇರು ನಿಗಲೇನು ಸರಿಯಾದ ಕೇಳಲೆ ಈ ಪದ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಎನ್ಪಿನ ರೀತಿಡೇ ಪೋಪುಂಡು ಅವೇ ಅರ್ಥ ಕೊರೊಂದು ಪೋಪುಂಡು ಕಡೆಕ್ ಆ ಕಣ ನೀರು ಬಂದ್ಪುಂಡು ಯಾನು ಬಾರಿ ಬಂಗೋಡು ಪುಟಿಯೆ ಏನನ್ನು ಒಂಜಿ ಸ್ವಂತ ಅಸ್ತಿತ್ವಡು ಸಮುದ್ರಗೂ ಸೇರಲ್ಲ ದೇವರೇ ಹಾಲಾದ ಪೋರೆ ಬಿಡೋಡ್ಚಿಯ ನಾನು ಯಾನೊಂಜಿ ಕಣ ನೀರ ಬಿಂದು ಎಂಕಲೆಗೋಸ್ಕರ ಯಾನೊಂಜಿ ಕಣ ನೀರ್ದ ಬಿಂದು ಯಾನೊಂಜಿ ಕಣ ನೀರ್ದ ಬಿಂದು ಈ ಅಮೃತದ ಮಲ್ಲ ಸಿಂಧು ಕಾತೊನುಲ ಓ ಭಕ್ತ ಬಂದು ನಿಕ್ಕಾತ್ರ ಎನ ಕಾವ್ಯ ಕಾಣಿಕೆ ಒಂದು ಯಾನೊಂಜಿ ಕಣ ನೀರ್ದ ಬಿಂದು
നീലപാനോടു കാപ്പു ഓടതിഞ്ചിണ്ട് ಮೆಂಚಿ ಮೆಂಚಿದವ ಸುತ್ತನೆಗತುಂಡು ನೀಲಬಾನೋಡು ಕಪ್ಪು ಮೋಡದಿಂಜಿಳ್ಳು ಮೆಂಚಿ ಮೆಂಚಿದವ ಸುತ್ತನೆಗತುಂಡು ಬರ್ಸೋದ ಪನಿಯಾದ ಯಾನಿತ್ತೆ ತೀರ್ಥ பூரந்திலே கோயனனு இதேத்து பார்த்து யானொல்ஜி கணு நீர்த பிந்து ಮರಿಯಲ ಪೋದು ಅರೆಗಾಲ ಬೈದುಂಡು ಮಾರಿದೊಂಬುತರಾವು ಸುತ್ತದಿಂಜಿಳ್ಳು ಮರಿಯಲ ಪೋದು ಅರೆಗಾಲ ಬೈದುಂಡು ಮಾರಿದೊಂಬುತರಾವು ಸುತ್ತದಿಂಜಿಳ್ಳು ತೋಡು ಕೆರೆ ಉಗ್ಗೆಲದ ನೀರು ಆಜಿನಗ ಆವಿಯ ವಂದಿಲೆಕೋ ಎನನ ಕಾತೊಲ್ಲೋಲ ಯಾನೊಲ್ಜಿ ಕಣ ನೀರ್ದ ಬಿಲ್ದು ಲಕ್ಷ ಲಕ್ಷದ ಕಷ್ಟ ಸರಮಾಲಿಡೇನು ಬಂಗಾರು ಬಂಗುಲಿನ ಅನುಭವಿತ ಬತ್ತೆ ಲಕ್ಷ ಲಕ್ಷದ ಕಷ್ಟ ಸರಮಾಲಿಡೇನು ಬಂಗಾರು ಬಂಗುಲಿನ ಅನುಭವಿತ ಬತ್ತೆ ನೆನೆತು ನೆನೆತು ಕಣ್ಣ ಕೊಡಿಯಳಲ್ ಚುಳ್ಳು ಪರಿದು ಪೋಪೆ ನಿತ್ತೆ ಕಡಲ ನೀರಾದು ಯಾನೊಲ್ಜಿ ಕಣ ನೀರ್ದ ಬಿಂದು ಈ ಅಮೃತದ ಮಲ್ಲ ಸಿಲ್ದು ಕಾತೊನುಲ ಓ ಭಕ್ತ ಬಂದು ನಿಕ್ಕಾತ್ರ ಎನ ಕಾವ್ಯ ಕಾಣಿಕೆ ಉಂಡು ಯಾನೊಲ್ಜಿ ಕಣ ನೀರ್ದ ಬಿಲ್ದು ವಾ ಕಾರಂತರ ವಿಷಯ ನಿಗಲಿಗೆ ನನೊಂಜಿ ಪನೋಡ್ಯಾನು ಕಾರಂತರಿಗೆ ಈತ 72 ವರ್ಷ ತುವೇರೆಗೆ ಮಾತ್ರ ಅವ್ರ ಜೋಕುಲ್ಲಕ್ಕ ತೋಜುವೆರು 1948 ಮಂಚಿ ಬಂಟ್ವಾಳದಲ್ಪ ಪುಟಿನ ಕಾರಂತರು ಇನಿಕ್ 72 ವರ್ಷಡ್ಲ ನಿಗಲು 1988 ಆ ಕ್ಯಾಸೆಟ್ ಬಿಡುಗಡೆ ಆಯ್ನತೆ ಆನಿಕೇನಿನ ಪದಕುಲ ಈನಿಕೇನಿನ ಪದಕುಲ ನಿಗಲಿಗೆ ವ್ಯತ್ಯಾಸ ನಾಡ್ರಿಗೆ ಸಾಧ್ಯನೇ ಹತ್ತು ಪೊರ್ಲುದ ಸ್ವರ ಸಾಧನೆ ಸೊಲ್ಮೇಲು ಮುಲ್ಕಿ ಚೇಲಾರು ಗೊತ್ತದ ವಿಷಯ ಪಾತ್ರೊಂದಿತ್ತೆ ಅನ್ಕಾಂಡ ಗೊತ್ತಿನ ಬಗ್ಗಣ್ಣಾಡ್ಯ ಅಂತ ಎರೆಗೆ ದುಗ್ಗೆ ಪನ್ಪಿನ ಒಂಜಿ ತಂಗಡಿ 14 ವರ್ಷಗೂ ಕಟ್ಲೆ ಬರಿತ ನಾರಾಯಣ್ ಶೆಟ್ರಿಗೆ ಬಾರಿಕೆ ಗೊತ್ತದರೆಗೆ ಮದ್ಮೆ ಮಲ್ತು ಕೊರ್ಪೇರು ದುಗ್ಗೆಗೆ 20 ವರ್ಷ ಪ್ರಾಯ ಕರಿಂಡಲ ಬಾಲೆ ಆಪುಜಿ ಪರಕೆ ಪನೋಡೆ ಆಪುಂಡದಾಗ ಮುಲ್ಕಿದ ಬಪ್ಪನಾಡು ಗೊತ್ತಿಗೂ ಬಂಗಾರದ ಬಾಲೆನು ಬೊಳ್ಳಿದ ತೊಟ್ಟಿಲ್ಡು ಒಪ್ಪವೆ ಅನ್ನೋದು ದುಗ್ಗೆ ಪರಕೆ ಬಣ್ಣಗ ಒಂಜಿ ಪೊರ್ಲು ಕಂಟದ ಜವಣೆ ಮಗೆ ಪುಟ್ಟುವೆ ಅಗುಳಿ ಮಂಜಣೆ ಪಂಪಿನ ಯಾನ ಈ ವಿಷಯದ ಆದ ಎತ್ತೆ ಬಣ್ಣಗ ಯಾನಕ್ಕೆ ನಿಪ್ಪನಗ
ಈ ಪದವನ್ನು ಆಕಾಶವಾಣಿ ಮಂಗಳೂರದಾಗಲು ಪಾಡೊಂದಿರ್ತೇವೆ. ಎಗ್ಲು ರಮೇಶ್ ಅಣ್ಣಡ ಈ ಪದನ್ನು ನಮ್ಮ ಬುಡ್ದುಕೊರ್ರೆ ಬಲ್ಲಿ ಎಗ್ಲು ನೇನು ಒರ್ಪೋ ನೋಡು ಎಂಚಾಳ ಮಲ್ತದ ದುಂಬುದ ಜನಾಂಗಗು ಅಗುಳಿ ಮಂಜನೆ ಪಂಡ ಏರು ಇತೇಂಚಾತನ ಪಂಡ ಮಲ್ಲ ಜೀವ ಅಂಡ ಅಗುಳಿ ಮಂಜನೆ ತಿಗಲೆ ಮರೆತಡೆ ಅಗುಳಿ ಮಂಜನೆ ನೆನಪಿಲ್ಲಕೊಂಡು ಅವು ಹತ್ತು ಅಗುಳಿ ಮಂಜನನ ಕತೆ ಅಗುಳಿ ಮಂಜನನ ಆ ಒಂಜಿ ವಿನಯ ಸೌಹಾರ್ದತೆ ಎಂಚೆತ್ತು ನೆನಪಿನ ಧೂಮಪ್ಪ ಮಾಸ್ಟ್ರು ಒಂಜಿ ಪ್ರಾರ್ಥನದ ರೂಪಡು ಬರೆದು ತೋಜೇರು ಅವೇನು ಐಲೇಸದ ದುಂಬುದ ಒಂಜಿ ಕಾರ್ಯಕ್ರಮ ಅದು ಎಂಕಲಿಗೆ ದೆತ್ತೊಂದಿಲ್ಲ ಆಯ್ತು ಒಂಜಿ ಎಲ್ಲೇ ಜಲಕ್ಕನ ಎಂಕಲ್ ರಮೇಶ್ ಚಂದ್ರ ಎರಡ ಪಂಡದು ತೋಜೋಡು ನಂಗೆ ಕೇಳೋದಿಲ್ಲ ಬಹುಶಃ ಉಂದೇ ಅದು ಪಂದು ಬೇತೆ ನಮ್ಮನ್ಲು ಬರ್ರಯ್ಯೋ ದ್ಯಾಗ ಪಂಡ ಈ ವೀಣಾಕ ಬತ್ತೇರು ಚೇಲಾರು ಗೊತ್ತು ನಂದು ಏಕ ಪಣ್ಣಗ ಅಯ್ಯೋ ಎಂಚಿನ ಒಂಜಿ ಸಂದರ್ಭ ತಿಕ್ಕಡೆ ಎಂಕಲಿಗೆ ಅಲ್ಪ ಜ್ಯೋತಿ ಅಕ್ಕ ಬೈದೇರು ಆರ್ಲ ಬಂಡೇರು ಎಂಕಲ್ ಚೇಲಾರು ಗೊತ್ತದಾಗಲು ಅಂಚ ಅದು ಚೇಲಾರು ಗೊತ್ತು ಗೊಂಜಿ ಎಂಕಲ ಮರ್ಯಾದೆ ಐಲೇಸದ ಮರ್ಯಾದೆ ನಂದು ಅಗೊಳಿ ಮಂಜಣ್ಣನ ಒಂಜಿ 4 ಸಾಲನ್ನು ಪನ್ಪ ಒಂದೇನು ದುಂಬುಗೆ ಎಂಕಲ್ ಕೊನಪ್ಪ ಒಂಜಿ ವಿಶೇಷ ಆಲ್ಬಮ್ ಅದು ಅಗೊಳಿ ಮಂಜಣ್ಣನ ಪುದರ್ಡು ಎಂಕಲು ನೇನು ತುಳುನಾಡುಗೆ ಕಾಣಿಕೆ ಅದು ಕೊರಡೋನೊಂದಿಲ್ಲ ರಮೇಶ್ ಚಂದ್ರಣ್ಣ ಒಂಜಿ 4 ಸಾಲು ಪಂಡರಡ ಅದೇನು ಒಂದು ವೀಣಕ್ಕಗೋಸ್ಕರ ಜ್ಯೋತಿ ಅಕ್ಕಗೋಸ್ಕರ ಕಡಲ ಕರೆಟು ಪುನಮ್ಮ ಈ ತುಳುನಾಡ ಗತ್ತನು ತೂವೊಡು ಗುತ್ತು ಬರ್ಕೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಕಡಲ ಕರೆಟು ಪುನಮ್ಮ ಈ ತುಳುನಾಡ ಗತ್ತನು ತೂವೊಡು ಗುತ್ತು ಬರ್ಕೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಮುಲ್ಕಿ ಸೀಮೆಗೆ ಮುಟ್ಟೊಡು ಪುನ ಹಳ್ಳಿ ಊರವು ತೇಲಾರು ಊರುದ ಗುತ್ತುಡು ಇತ್ತೇರು ಬಗ್ಗಣ್ಣ ಅಡ್ಯಂ ತಾಯಿರು ಒಪ್ಪ ಪುಟ್ಟಿನ ತಂಗಡ್ಯಾಲು ಒರ್ತೆ ಪೊಣ್ಣುಗೆ ದುಗ್ಗಮ ಅಪ್ಪೆ ಸೈತಿನ ಎಲ್ಯ ಪೊಣ್ಣನು ತಾನೆ ಸಾಂಕ್ವೆರು ಬಗ್ಗಣ್ಣೇ ಲೆತ್ತಿನಂದುಡ ಗಾವುದಕ್ಕೆ ನುಂಡು ತೆಲ್ತಿನಂದುಡ ತೆಡಿಲು ಮೊರೆಸುಂಡು ಬೋಲೆ ಕಣ್ಣೊರ ಮರತಿನಂದುಡ ಭೂತ ಪತ್ತದಿನ ಪಿರಿಯುಂಡು ಮುಡುಟು ಕುಟುದೆ ಮುನ್ನುದು ತಾರೈ ತಲ್ತು ಪಾಡ್ದೆಗೆ ಮಂಜಣ್ಣೆ ಕೈಟೆ ಗುದ್ದುದು ಕಲೆತಿ ತಾರೈ ಬಿರಲಿ ಶೆಟ್ಟಿದು ದರ್ಪೆಗೆ ಕೊದದಿದ್ದಾತೇನೆ ಕೈಟೆ ಬೂಟುದು ಅರಿತ ಮುಡಿ ಆಯೇ ಕಟ್ಟಿಗೆ ಬಲಿಪ ತಟ್ಟಡು ಪಾದೆ ನಾಂಡಲ ಗುದ್ದುದೆ ಪೋಡಿ ಮಲ್ಪೆಗೆ ಕಲ್ಲು ಡಾಕದು ಕಡಿಮೆ ಕರ್ತೆಗೆ ಪಿಲಿಟ ಉರ್ಡುದು ಗುದ್ದುದು ನುರ್ತೆಗೆ ಕಾಡು ಎರ್ಲಿನ ಕೊಂಬುಡೆ ಪೊತುದುಂತ ದೀಪಗೆ ಮಂಜಣ್ಣೆ ಕಡಲ ಕರೆಟು ಪುನಮ್ಮೈ ತುಳುನಾಡ ಗತ್ತನು ತೂವೊಡು ಗುತ್ತು ಬರ್ಕೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಗುತ್ತು ಬರ್ಕೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಗುತ್ತು ಬರ್ಕೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು. ರಮೇಶಣ್ಣನ ಸೊರಟು ಅಗೊಳಿ ಮಂಜನನ್ನ ಒಂಜಿ ಗತ್ತು ಬೀರ್ತಿನ ನನರಕೇನು ಲೆಕ್ಕ ಆವಡು ಉಂಪಿನಕಲ ಆಸೆ ಬಹುಶಃ ಐಲೇಸ ಕೊಂಜಿ ಒಂದೊಂಜಿ ಮಲ್ಲ ಒಂಜಿ ತರೆತ್ರ ಆಪಣನೊಂದು ಎನ್ನೊಂದುಲ್ಲೆ ರಮೇಶಣ್ಣ ಈ ಪ್ರಾಜೆಕ್ಟ್ ಆಯ್ನತ್ ಬೇಗ ಎಂಕಲೆ ಮಲ್ತು ಕೊರುಡು. ವಿಜಯ್ ಕುಮಾರ್ ಹೆಬ್ಬಾರ್ ಬೈಲು ಪೂವಾರಿ ಪತ್ರಿಕೆ ತರಬೈತೀರು ಅರೆ ಕೊಂಜಿ ಗೌರವ ಪ್ರತಿ ಕೊರುಡು ರಮೇಶಣ್ಣ ಅಡ್ಕೇಣೆ ಅಂಚನೆ ಸತೀಶ್ ಅಕ್ಪಾಲೇರು ಅರ್ಲ ಲಿಪಿತ ಟೀಚರ್ ಎಂಕಲು ಐನಾತ್ ಬೇಗಡು ಮುಗಿಪೋ ಬಹುಶಃ ಎಂಕಲು ಅಂತೆ ಪೊರ್ತುನು ಸುರುತ ಕಾರ್ಯಕ್ರಮಡು ಅಗುಲ್ದೆ ತೊಂಡೇರು ಅಂಚ ಅದು ಎಂಕಲ್ ಕೆಲವು ಪದ್ಯದಲ್ಲಿ ಎಂಕಲ್ ಕೈ ಬಿಡೋಡು ಅದು ಬರು ಅಡೆಲ್ಲ ನೆಕ್ಸ್ಟ್
ಏತು ಜನ್ಮ ಪಡೆದು ಬರುಡು ಉನ್ಪಿನ ಒಂಜಿ ಪದ್ಯನು ಸಂಗೀತ ಬಾಲಚಂದ್ರ ನಮಕ್ ಮೇರೆಡ ಸೊರಟಿಕೆ ನೋಡಿದೆ ಆಯ್ಪಣ್ಣ ಈ ತುಳು ಭವನುಡು ನಮ್ಮ ಇನಿ ಕುಲ್ಲು ದಡ ಐಕೊಂಜಿ ಕಾರಣ ಆಯ್ನ ವ್ಯಕ್ತಿ ಸೀತಾರಾಮ್ ಕುಲಾಲ್ ಅರೆನ ಒಂಜಿ ಪದ ಏತು ಜನ್ಮ ಕರೆದು ಬರುಡು ನಿನ್ನ ಸಾನ ತೂವೆರೆಗು ಅನ್ಪಿನ ಸಂಗೀತ ಬಾಲಚಂದ್ರ ಪದಾರ್ಡು ಸೀತಾರಾಮ್ ಕುಲಾಲ್ನ ವಿಷಯ ಬಂದಾಗಲ ಮೃತ ಸೋಮೇಶ್ವರ ಲೆಕ್ಕನೆ ಸಿನಿಮೋಡ್ದು ದೆತ್ತಂಡ ಭಾವಗೀತೆ ಹಾಕೊಂಡು ಆ ನಮನಿದ ಪದಕುಲಿನ ಬರೆದು ಕೊಡ್ತಿನಾರು ಅಂಚನೆ 26 ಪದಕುಲಿನ 16 ಸಿನಿಮಾಗೂ ಬರೆ ಕೊರ್ದು ಒಂಜಿ ಪೈಸೆ ಸಂಭಾವನೆಗೆ ತನ್ನಂದೆ ತುಳುಕೋಸ್ಕರ ಎನ್ನ ಕಿರುಕಾಣಿಕೆ ಅನ್ನೊಂದು ಈತು ಪೊರುಲ್ದ ಪದಕುಲಿನ ನಂಗೆ ಕೊಡ್ತಿನಾರು ಏತು ಜನ್ಮ ಕರಿದು ಬರುಡು ನಿನ್ನ ಸಾನ ತೂಯರೆ ಏತು ಜನ್ಮ ಪಡೆದು ಬರೋಡು ನಿನ್ನ ಸಾನ ತೂಯಿರೆ ಏತು ಪಾಪ ಕರಡು ಬರೋಡು ನಿನ್ನ ಪಾದು ಸೇರಿರೆ
ಸೊಲ್ಮೇಲೆ ಸಂಗೀತಕ್ಕ ಈ ಕಾರ್ಯಕ್ರಮನ ಲೈವ್ ತೋಂದಿತ್ತಿನ ರಾಮಚಂದ್ರ ಚೆಟ್ಟಿಯಾರ್ ಪಂಡ್ದು ಬದಿಯಾಡ್ ಕಡ್ದು ಎಂಕಲೆ ಒಂಜಿ ಮೆಸೇಜ್ ಮಲ್ದೇರು ಎಂಕ್ ನೂದು ಪುಸ್ತಕ ಕಡಪುಡು ಕೊರ್ಲೆ ಪಂಡ್ದು ಭಾರಿ ಒಂಜಿ ಖುಷಿತ ಸಂಗತಿ ನಿಗುಲ್ಲ ಅಂಚೆನೆ ಮಲ್ಪೋಡು ಖಾಲಿ ತಾಟಿ ಬಟ್ಟು ನತ್ತು ಐನಾತ್ ಪುಸ್ತಕನು ಕುವೆಂಪು ಈ ಪುಸ್ತಕನು ಐನಾತ್ ಜನಕುಲಿ ಮುಟ್ಟಲಕ್ಕ ಎಂಕಲೆ ಸಹಕಾರ ಕೊರಡು ರಾಮಚಂದ್ರ ಚೆಟ್ಟಿಯಾರ್ ರಮೇಶ್ ಚಂದ್ರರ್ನ ಕಾಶ ಪಲೈ ಆರು ಈ ಪುಸ್ತಕ ನೆಂಕಲ್ ನೋದು ಕಡಪುಡು ಕೊರ್ಲೆ ಯಾನ್ ಆಯ್ನಾತ್ ಜನಕುಲಿಗೆ నేను ಮುಟ್ಟ ಬಂತೀರು ಅಂಚೆನೆ ಪ್ರತಿವರಿಲ್ಲ ಮುಟ್ಟೋಡು ಬೊಕ್ಕ ಬರ್ಪಿ 17ನೇ ತಾರೀಕಿಗೆ ಐಲಿ ನನೊಂಜಿ ರೀತಿಯ ಕಾರ್ಯಕ್ರಮ ಮಲ್ತೊಂದುಂಡು ನಮ್ಮ ದುಂಬು ಇಲ್ಲಡ ಭಜನೆ ಮಲ್ತೊಂದಿತ್ತ ಅಂಚಿನ ಭಜನೆಯನ್ನು ನನ್ನದ ಜೋಕಲಿಗೆ ನೆನಪು ಪುಟ್ಟೋಡು ಉಂಪಿನ ಕಾರಣಕ್ಕೋಸ್ಕರ 17ನೇ ತಾರೀಕಿಗೆ ಎಂಕಲೊಂಜಿ ಲೈವ್ ಭಜನೆ ಮಲ್ತೊಂದಿಲ್ಲ ಅವೆಲ್ಲ ನಿಗಲ್ ಮಾತೆರ್ಲ ತೂದು ನಿಗಲ ಜೋಕಲಿಗೆ ಭಜನೆ ಮಲ್ಪನೆ ಇಂಚ ನಂದು ಪಂಡುಕೊರುಡು ನನ್ನ ಭಜನೆ ಅಲ್ಪನೆಗೆ ಮದತು ಪೊಪ್ಪಿನ ಅಂಜಿ ಕಾಲಗಟ್ಟಡು ಇಲ್ಲ ನಮ್ಮ ನನ್ನ ಎಂಕಲೆ ಪೊರ್ತು ಮುಗಿಯಂಬತ್ತುಂಡು ಅಂಚ ಅದು ಅವೇ ಬೊಕೊಂಜಿ ವಿಶೇಷ ಪಂಡ ಇನ್ನಿತ ಕಾರ್ಯಕ್ರಮನು ದೇಶ ವಿದೇಶಡು 14,000 ಜನ ತಗೊಂದುಲ್ಲೇರು ಐಲೇಸ ಪಂಡ ಎಂಕಲ್ ಇಂಟರ್ನ್ಯಾಷನಲ್ ಲೇಸ್ ನಂದು ಮಲ್ದೀನಿ ಐ ಲೇಸ್ ಎಂಕಲ್ ಇಂಟರ್ನ್ಯಾಷನಲ್ ತುಳು ಲೇಸ್ ಲೇನ್ ಮಲ್ಪೊಡು ನಂದು ಬೊಕ್ಕ ಅವಿನ ಇಂಡಿಪೆಂಡೆಂಟ್ ದಿನ ತಾನಿ ಉದಯ ಮಲ್ತಿನ ಇಟ್ಟಸ್ರ ಅವಿನ ಐ ಪಂಡ ಇಂಡಿಪೆಂಡೆಂಟ್ ನಂದಲ ಎಂಕಲ್ ಆ ದಿನ 15 ಆಗಸ್ಟ್ ದಾನಿ ಅಂಚೆನೆ ಅವೇನು ಕೆಲವರು ಐ ಲೇಸ್ ಎನ್ನ ಲೇಸ್ ಅನ್ನೊಂದು ಅಂಚೆ ನಿಗಳ ಮಾತಾಡಕ್ಕೆ ಹೇಳು ಐಲೇಸ ಬಂಡ ವೈಕ್ ವಾ ಭೇದಲಜ್ಜಿ ಐಲೇಸದ ಉದ್ದೇಶ ಭಾರಿ ಕ್ಲಿಯರ್ ಉಂಡು ನಿಗಲೆಗ್ ಐನಾತ್ ಎಡ್ಡೆ ಬದುಕುಲೇನು ಕೊರ್ಪಿನ್ ನಿಗಲು ಅವೇನು ಭಾರಿ ಸುಲಭಡು ಓಲೆ ಯೂಟ್ಯೂಬ್ಡು ನಿಗಲೆಗ್ ಮೈನಸ್ ಟ್ರ್ಯಾಕ್ ಸಮೇತ ಕೊರ್ಪ ಓಲಾಂಡ್ಲ ಅವೇನಪ್ಪ ನೋಡು ಐಲೇಸದ ಒಂದೆಡ್ದು ಪುದಾರ್ಡು ಈತ್ ಪದ್ಯಲೆ ನೆಂಕಲೆಗ್ ಪಂಡ್ರೆಗ್ ಆಂಡು ಅನ್ಪಿನ ನೆಗಲು ಎಂಕಲೆಗ್ ಒಂಜಿ ಕ್ರೆಡಿಟ್ ಕೊರಿ ಎರಡ ಅವೇ ಐಲೇಸಗ ತಿಕ್ಕನ ಮಲ್ಲ ಮರ್ಯಾದೆ ಎಂಕುಲ್ ನನ್ನ ರಡ್ಡು ಪದ ಪಂಡದು ಮುಗಿಪುವ ಒಂಜಿ ಕಾರಂತೇರ್ನ ಕಡಲ್ ತುಯರ ಅನ್ಪಿನ ಒಂಜಿ ಪದ ಬೊಕೊಂಜಿ ಎಂಕಲ ಐಲೇಸದ ರೂವಾರಿ ಸುಧಾಕರ್ ಸೂರ್ಯಕಾಂತನಗ ಅನ್ಪಿನ ಒಂಜಿ ಪದನ ಪಂಡದು ಎಂಕಲ್ ಬಹುಶಃ ಎಂಕಲ ಟೈಮದ ಪ್ರಕಾರ ಮುಗಿಪೇರು ತೂಪ ಒಂದೆಡ್ದು ನಡುಟು ಒಂಜಿ 2-3 ವಿಷಯ ಪನಡು ಎಂಕಲು ಐಲೇಸ ಬಾಲ್ಯಾದ ಪುಟ್ಟನಾಗ ಐಕ್ ಬೆರಿಸಾಯ ಕೊರ್ನೆಗ್ಲು ಅವೇನ ಒಂಜಿ 40 ದಿನಟೊಂಜಿ ಜಕ್ಕ ಜವನ ಲೆಕ್ಕ ಬುಲೆಪೇರು ಐಕ್ ಕಾರಣ ಬೊಂಬಾಯಿದಾಗುಲ್ಲ ಬೊಂಬಾಯಿದ ಯೂನಿವರ್ಸಿಟಿದಾಗಲು ಎಂಕಲೊಟ್ಟು ಬತ್ತೇರು ಬೊಂಬಾಯಿದ ತುಳುವೇರು ಎಂಕಲೊಟ್ಟು ಬತ್ತೇರು ಬೊಂಬಾಯಿದ ಸಾಹಿತಿಲಿ ಎಂಕಲೊಟ್ಟು ಬತ್ತೇರು ಅಂಚೆನೆ ಬೆಂಗಳೂರದ ಸಂಘ ಸಂಸ್ಥೆಯಲ್ಲಿ ಬತ್ತೇರು ಬೆಂಗಳೂರದ ಸಾಹಿತಿಲಿ ಬತ್ತೇರು ಅಂಚನೆ ಕಡಲಾರದಾಗಲೇನು ಏತು ಪುಗಂಡಲ ಕಮ್ಮಿ ಆಗಲು ಇನಿಕಲ ಎಂಕಲ್ ಎಲ್ಲ ಜೂಮ್ ಮೀಟಿಂಗ್ ಮಲ್ಪೋ ಅನ್ನೊಂದು ಪಂಡ ಐಕ್ ಎಂಕಲೆಡ್ ದುಂಬು ಬತ್ತದು ಕುಲ್ಲುದು ಐಕ್ ಬೋಡ್ತಿನ ಸಲಹೆ ಸಹಕಾರ ಕೊರೊಂದುಲ್ಲೇರು ಅಂಚನೆ ಬೋಡೈನಾತ್ ದುಡ್ಡುದ ಸಹಕಾರಲ ಕೊರಿಯರು ಸರ್ವೋತ್ತಮ ಶೆಟ್ರು ಡಾಕ್ಟರ್ ರವಿ ಶೆಟ್ರು ಅಂಚನೆ USA ಟ್ರ್ಯಾಂಗಲ್ ತುಳುವ ಸಂಘ ಅನ್ನೊಂದೊಂಜಿ ಬೊಕೊಂಜಿ ಭಾಸ್ಕರ್ ಶೇರಿಗಾರ್ ಅಗಲ NETK ನ್ಯೂ ಇಂಗ್ಲೆಂಡ್ ತುಳುವ ಕೂಟ ಅನ್ಪಿನ ಬೊಕ್ಕ ಎಂಕಲ ಕುಡೋರಿ ಕೋರ್ ಮೆಂಬರ್ ಟೀಮ್ ವಿವೇಕಾನಂದ ಏನದು ಇಂಗ್ಲೆಂಡ್ ಡುಲ್ಲೇರು ಆರು ಎಂಕಲ ಈ ಒಂಜಿ ಪ್ರೋಮೋ ತೂದು ನಾರಾಯಣ್ ಕಿಲ್ಲೆರ್ನ ಪುಲ್ಲಿ ವಿಪುಲ್ ರೈ ಪಂಡ್ದು ಆರೈ ಮೆಸೇಜ್ ಮಲ್ತು ಕೊರಿಯರು ಎಂಕಲ ಅಜ್ಜನ್ಲ ನಿಗಲ ಪ್ರೋಮೋಟ್ ಪಾಡೊಂದವರು ಭಾರಿ ಖುಷಿ ಆಂಡು ನಾನು ಅಂಚಾದ ಎಂಕಲ್ ನನ್ನ ದುಂಬುಗು ನಾರಾಯಣ್ ಕೆಲ್ಲೇರೇನಾವಡು ಮೋಹನ್ ತಿಂಗಳೇರೇನಾವಡು SU ಪಣಿಯಾಡಿಯವರು ಮಗಲೇ ಮಾತಿರನ್ನ ನೆನಪು ಮಲ್ತೊಂದು ಐನಾತ್ ಜಾಸ್ತಿ ಪುಸ್ತಕಗಳು ನಿಗಲಿ ಕೊರ್ಪ ಸೂರ್ಯಕಾಂತನಗ ಅನ್ಪಿನ ಒಂಜಿ ಪದತ್ತ ಹಿಡ್ದು ಬಕ್ಕ ಕೃಷ್ಣ ಕಾರಂತೇರ್ನ ಪದ ಹಿಡ್ದು ಎಂಕಲು ಉಂತವ ಬಹುಶಃ ಒಣಸದ ಪುರ್ತಾಂಡು ನನ್ನ ಜಾಸ್ತಿ ಕಾಪವನ ಸರಿಯತ್ತು ಸುಧಾಕರಣ ಸೂರ್ಯಕಾಂತನಗ ಕಡಲ್ದ ಉಡಲ್ದ ಕುಡೊಂಜಿ ಪದ ಸೂರ್ಯಕಾಂತನಗ ಬಯ್ಯನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ
ಸೂರ್ಯಕಾಂತ ನಗ ಬಯ್ಯಾನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ ಸೂರ್ಯಕಾಂತ ನಗ ಬಯ್ಯಾನಗ ಸೂರ್ಯಕಾಂತ ನಗ ಬಯ್ಯಾನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ ಸೂರ್ಯಕಾಂತ ನಗ ಜಾಂದೆ ಪಕ್ಕಿ ಬಾನೊಡು ರಾವುಂಡ ತಂಕ ದಾಂತಿನ ಜೀವ ಬಿರ್ಮೆ ಪಡೆ ಉಂಡ ಮೋಗೆ ತೋ ಜಾಯ್ ನೈ ಪಿರ ತೋ ಒಂದೆ ಪೋಯನ ಮೋಗೆ ತೋ ಜಾಯ್ ನೈ ಪಿರ ತೋ ಒಂದೆ ಪೋಯನ ಸೂರ್ಯಕಾಂತ ನಗ ಬಯ್ಯಾನಗ ಸೂರ್ಯಕಾಂತ ನಗ ಬಯ್ಯಾನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ ಸೂರ್ಯಕಾಂತ ನಗ ಥ್ಯಾಂಕ್ ಯು. ಸೊಲ್ಮೆಲು ಸುಧಾಕರಣ್ಣ ಕಡಲ್ದ ಉಡಲು ಸುಧಾಕರಣ್ಣ ಬಾರಿ ಸೋಕದ ಪದ್ಯ ಇತ್ತೆ ನಮ್ಮ ಐಲೇಸ ತಂಡಗು 23 ಜನ ಸಾರಥಿಲು. ಈ 23 ಜನ ಸಾರಥಿಲಿನ ನೇತೃತ್ವ ಡುಪ್ಪಣೆ ರಮೇಶ್ ಚಂದ್ರಣ್ಣ ಬುಕ ಶಾಂತರಾಮಣ್ಣ. ಈ ಒಂಜಿ ಕಾರ್ಯಕ್ರಮ ಈತ್ ಪೊರ್ಲಾದ ಬರಿಯರೆ ಈತ್ ಒಂಜಿ ವ್ಯವಸ್ಥಿತವಾದ ಬರಿಯರೆ ಇದಕ್ಕೆ ಮೂಲ ಕಾರಣ ಆಯ್ನ ರಮೇಶ್ ಚಂದ್ರಣ್ಣ ಅಂಚನೆ ಶಾಂತರಾಮಣ್ಣ ಬೆಕ್ಲೆಗ್ ರೇಡಿಯೋ ವರ್ಲ್ಡ್ದ ರಾಜೇಶ್ ಆಳ್ವೇರ್ನ ಒಂಜಿ ನೆತ್ತ ಪ್ರಕಾರ ನಮ್ಮ ಮಾತ ಸೇರಿದ ಅಕ್ಲೆಗ್ ಒಂಜಿ ಮಾನಾದಿಗೆ ಮಲ್ಪಣವು ನಮ್ಮ ಮಾತಾರ್ನ ಕರ್ತವ್ಯ ಆತಂಡು ಶಾಂತರಾಮಣ್ಣೆ ಅಂಚನೆ ರಮೇಶ್ ಚಂದ್ರಣ್ಣೆ ಸ್ಟೇಜಿಗೆ ಬರಡು ಆಸನಡು ಕುಲ್ಲಡು ಪಂಡದೆಂಗ್ಲ ಮಾತೆರ್ನ ಪರವಾದೆಂಗ್ಲಕ್ಕೆ ಏನೊಂದಿಲ್ಲ. ಐಲೇಸ ತಂಡದ ಪರವಾದ ತುಳು ವರ್ಲ್ಡ್ದ ಪರವಾದ ಎಂಕ್ಲ ರಮೇಶ್ ಚಂದ್ರಣ್ಣ ಬೊಕ ಶಾಂತರಾಮಣ್ಣ ಬೇಕ್ಲೆಗೆ ಒಂಜಿ ಇಲ್ಲಿ ಮಾನಾದಿಗೆ ಮಲ್ಪಡು ಪಣದಕ್ಕೆ ಏನೊಂದಿಲ್ಲ. ರಾಜೇಶ್ ಆಳ್ವೇರೆಂದೆತ್ತ ರೂಪಕಲಾಕ ಬತ್ತದೊಂಜಿ ಸನ್ಮಾನ ಮಲ್ಪದು ಕೊರಡು ಪಣದಕ್ಕೆ ಒಂದಿಲ್ಲ. ಐಲೇಸ ಪನ್ಪಣ ಪುದರ್ ಐಲೇಸ ಪನ್ಪಣ ಒಂಜಿ ಸಂಸ್ಥೆನ ಹುಟ್ಟು ಹಾಕ್ಯರೆ ಮೂಲ ಕಾರಣ ಆಯ್ನ ರಮೇಶ್ ಚಂದ್ರಣ್ಣೆ ಅಂಜನೆ ಶಾಂತರಾಮಣ್ಣೆ ಬೇಕ್ಲೆಗ್ ನಿಖಲ್ ಮಾತ ನಿಖಲ್ನ ಉಡಲ್ ದುಂಜಿನ ಒಂಜಿ ಚಪ್ಪಾಳದ ಮೂಲಕ ಅಕ್ಲೆ ಪ್ರೋತ್ಸಾಹ ಮಲ್ಪಡು ಪಂಡದು ಎಂಕ್ಲ ಏನೊಂದಿಲ್ಲ.
ಶಾಂತರಾಮಣ್ಣೆ ಮಣ್ಣ ಭಾಜನ ಬೊಕ ಸುಳ್ಳು ಹೇಳಿದ ಸತ್ಯ ಪನ್ಮಣ ಭಾರಿ ವೈನ ಅದ್ಭುತವಾಯಿನ ರಡ್ಡ ಪುಸ್ತಕ ಕವನ ಸಂಕಲನ ಬಿಡುಗಡೆ ಮಲ್ಸಿದೇರಿ. ಮಣ್ಣ ಭಾಜನದ ಶಾಂತರಾಮಣ್ಣೆಂದು ಯಾರಿಗೆ ಬುಧರುಂಡು ಅಂಚನೆ ಭಾರಿ ಶೋಕದ ಗಾಯಕರೈನಂಚಿನ ರಡ್ಡು ಸರ್ತಿ ರಾಜ್ಯ ಪ್ರಶಸ್ತಿ ಪಡೆಯನಂಚಿನ ರಮೇಶ್ ಚಂದ್ರಣ್ಣ ಬೇಕ್ಲ ರಡ್ಡು ಜನತ ಒಟ್ಟಿಗೆ ಎಂಕ್ಲ ಬಾಕಿ 21 ಜನ ಅಂಚ 23 ಜನತ ಐಲೇಸದ ಸಾರಥಿಲು ಐಟ ಮುಖ್ಯ ಸಾರಥಿಲು ರಮೇಶ್ ಚಂದ್ರಣ್ಣ ಬುಕ ಶಾಂತರಾಮಣ್ಣೆ ಪುಸ್ತಕ ಸನ್ಮಾನದೆತನ್ನ ರಮೇಶ್ ಅಣ್ಣನ ಬಾಯಿಡ್ ಓಮಲ್ಲಿಗೆದ ಒಂಜಿ ರಡ್ ಸಾಲನ ಕೇನೋಡದ ಕೇನೋಡು ಒಂದು ಎಂಕ್ಲ ಮಾತಿರ್ನ ಒಂಜಿ ಭಿನ್ನ ರಮೇಶ್ ಚಂದ್ರಣ್ಣಗೆ ಓಮಲ್ಲಿಗೆ ಖ್ಯಾತಿ ರಮೇಶ್ ಚಂದ್ರಣ್ಣ ಅಂದೇ ಬದರ್ ರಮೇಶ್ ಚಂದ್ರ ಪಂಡದ ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ ಸದಾ ಸದಾ. ಈ ಕಂಗಳು ಮಂಜಾದರೆ ನಾ ತಾಳೆನೋ ಭಯ ಬಿಡು ಸದಾ. ನಿನ್ನ ನೋವು ನನಗಿರಲಿ ನೆಮ್ಮದಿ ಸವಿ ನಿನಗಿರಲಿ ಸದಾ ಕಾಯುವೆ. ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ ಸದಾ ಸದಾ. ಥ್ಯಾಂಕ್ ಯು. ಸೊಲ್ಮೇಲು ರಮೇಶಣ್ಣ ಎಗ್ಲು ಈ ಕಾರ್ಯಕ್ರಮದ ಒಂಜಿ ಪ್ರೋಮೋ ಮಲ್ತ ಐಟ್ ಸುರೂಕು ಕಡಲು ತುಯ್ಯರ ಅನ್ನೋದೊಂಜಿ ರಾಗ ಬರ್ಪುಂಡು ಅವು ಕಾರಂತೇರ್ನ ಅವಡು ಬೊಕ್ಕ ಅವೇನು ಎಂಡು ಮಲ್ಪನು ರಮೇಶ್ ಚಂದ್ರರು ಆ ರೀತಿದ ಒಂಜಿ ಕಾಂಬಿನೇಷನ್ ಇಡಂಕಲ ಅವನ್ನೇ ಮಲ್ತ. ಸತೀಶ್ ಅಕ್ಪಾಲರು ಬೈದೇರು ಬ್ಯಾಂಗ್ಳೂರ್ದು ಲಿಪಿ ಟೀಚರ್ ತುಳುತ ಅರ್ಲ ಬತ್ತದೊಂಜಿ ಗೌರವ ಪ್ರತಿನಿಗೆ ನೋಡು ಬಲ್ಲೆ ತಯ್ಯು ಎಂಕಲ ಒಂಜಿ 23 ಟೀಮುಡು ಎಂಕಲ ವಿಡಿಯೋಲಿ ಏನು ಮಾತಾಡಿಗಲು ತೂಪಾರು ಐಕೊಂಜಿ ನಮ್ಮ ಮಾರ್ನಾಡ್ದ ಸುರೇಂದ್ರ ಶೆಟ್ಟಿ ಪನ್ಪಿನಾರು ಸೂರಿ ಮಾರ್ನಾಡು ಅನ್ಪಿನಾರು ಸೊರ ಕೊರ್ಪೇರು ಎಂಕಲ ಒಂಜಿ ಮಲ್ಲ ಆಸ್ತಿ ಯಾರು ಬೊಂಬಾಯಿಡು ಬಾರಿ ಮಲ್ಲ ಅಡ್ವರ್ಟೈಸ್ಮೆಂಟ್ ನಿಖಿಲ್ ಕನ್ನಡದ ಅಡ್ವರ್ಟೈಸ್ಮೆಂಟ್ ಓವೇನು ಟಿ ವಿಡ್ ತೂಪರ ಅವು ಮಾತಾ ಸ್ವರ ಹೆಚ್ಚಿನ ಸ್ವರಕ್ಕಲ್ ಮಾತಾ ಸೂರಿ ಮಾರ್ನಾಡ್ಬೇಕ ಮೋಹನ್ ಮಾರ್ನಾಡು ಪನ್ಪಿನಾಗಲ್ಲ ಆ ಸೂರಿ ಎಂಕಲೊಟ್ಟುಡುಲ್ಲೇರು ಐಲೇಸದ ರತನ್ ಒಯ್ಪೇರಿ ಯಾರನ್ನ ಕಾಣಿಕೆ ಈ ಪೊರ್ತುಡು ಎಂಕಲ್ ನೆನೆತ ನಡೆ ಆಪುಂಡು ಬೊಕ್ಕೊಂಜಿ ಎಂಕಲ ಮೂಲ ಎಂಕಲ್ 3 ಜನ ಯಾನು ಸುಧಾಕರ್ ರಮೇಶ್ ಚಂದ್ರ ಏನೊಂದು ಮಗುಳು ಪಣ್ಪೇರು ನಾನೊಂಜಿ ಜನ ಉಲ್ಲೇರು ವಿದ್ಯಾರಣ್ಯ ಪಂಡಿದೆ ಆರ್ಲ ಈ ಸಂದರ್ಭಡು ಎಂಕಲಾರೆ ನೆನೆತ ನಡೆ ಆಪುಂಡು ಬೊಕ್ಕ ಬೇತಗಲೆಲ್ಲ ಕಮ್ಮಿನಂದೇನ್ರಿ ದಾಲಜಿ ಮಾತಿರ್ಲ ಗಲಗಲ ಕಾಣಿಕೆ ಕೊಡ್ತೇರು ಪುರುಷೋತ್ತಮ ಚೆಂಡ್ಲೇರು ಆಶಾ ನಂದೇರು ಪಳ್ಳಿ ವಿಶ್ವನಾಥ್ ಶೆಟ್ಟರು ಕೆ ಎನ್ ಅಡಿಗೇರು ನಂದುಲ್ಲೇರು ವಿವೇಕಾನಂದ ನಂದು UK ಉಲ್ಲೇರು ಎಂಚ ಮಗುಲು ಮಾತಾ ಎಂಕಲಿ ಬಾರಿ ಬೊಡ ಸಾಕಾರ ಕೊಡ್ತೇರು ಎಂಕಲ ಈ ಕಡಲು ತುಯ್ಯರ ಅನ್ಪಿನ ಪದ ತೊಟ್ಟುಗು ಎಂಕಲ ಕಾರ್ಯಕ್ರಮ ಬಹುಶಃ ಎಂಕಲು ಮುಗಿಪುವ ಗಾಯಕ್ ಈ ಕಾರ್ಯಕ್ರಮ ಒಂದು ಕಾರ್ಯಕ್ರಮ ಬತ್ತದ ಪದಪಣ್ಯ ಸಂಗೀತ ಬಾಲಚಂದ್ರ ಸುಧಾಕರ್ ಶೆಟ್ಟಿ ಬೊಕ ಪ್ರಮೋದ್ ಸಪ್ರೆ ಬತ್ತದ
ರಮೇಶ್ ಅಣ್ಣಡ ಒಂಜಿ ಗೌರವ ದೇತ ನೋಡು ಕರಂತಾರೆ ಇರ್ಫಾನ್ ಅಲಿ. ಪ್ರಮೋದ್ ಸಪ್ರೆ, ಸುಧಾಕರ್ ಶೆಟ್ಟಿ, ಸಂಗೀತಾ ಬಾಲಚಂದ್ರ. ನನ್ನೆಲ್ಲ ಅಂತೆ ಟೈಮ್ ಕೊರ್ತು ಅರ್ಡ ನಾಲೇನು ಪದ ಪಂತು ಅಂಕಲ್ ಬಹುಶಃ ಬಡ ಪುಣ್ತು ಜುನ್ ಮಾತಿರಲ್ಲ. ಕಡಲು ತೂಯರ ಕುಡಲ ತೂಯರ ತುಳುವ ನಾಡುಗು ಪೋಯರ ಕಡಲು ತೂಯರ ಕುಡಲ ತೂಯರ ತುಳುವ ನಾಡುಗು ಪೋಯರ ಕುಡರಿ ರಾಮನ ಬಯಲು ಸೀಮೆದ ಪಚ್ಚೆ ರಂಗನ ತೂಯರ ಕಡಲು ತೂಯರ ಸಾರೆ ಭಾರತ ಕಂಬ ತೋರಣು ಬುಳ್ದು ಪಿಂಗರು ತೂಯರ ಸಾರೆ ಭಾರತ ಕಂಬ ತೋರಣು ಬುಳ್ದು ಪಿಂಗರು ತೂಯರ ತುಳುವ ದೇವಿನ ಕೈತ ಕೇದಗೆ ಕತ್ತಿ ಸಾಲನು ತೂಯರ ಕಡಲು ತೂಯರ ಕೋಟಿ ಚೆನ್ನಯೇ ಭೂತ ಪಾರ್ದನೋ ನಾಗಮಂಡಲ ನರ್ತನೋ ಕೋಟಿ ಚೆನ್ನಯೇ ಭೂತ ಪಾರ್ದನೋ ನಾಗಮಂಡಲ ನರ್ತನೋ ಗುಂಡು ಆಲಡೆ ಮಾಡೋ ಬದಿಕುಳೆ ಮಣ್ಣ ಸತ್ಯನು ತೂಯರ ಕಡಲು ತೂಯರ ನುಡಿತನಾದೊಗು ನಲಿಪಿ ನಲಿಕೆನು ತೆಲಿಪಿ ತೆಲಿಕೆನು ತೋಯರ ದುಡಿತನಾದೊಗು ನಲಿಪಿ ನಲಿಕೆಗು ತೆಲಿಪಿ ತೆಲಿಕೆನು ತೋಯರ ದುಡಿಮೆ ಒಂಜೆ ನಮ್ಮ ಕಾಯಕೋ ಪಂಕ್ತಿ ಮುಕುಲೆನು ತೂಯರ ಕಡಲು ತೂಯರ ಕುಡಲ ತೂಯರ ತುಳುವ ನಾಡುಗು ಪೋಯರ ಕುಡರಿ ರಾಮನ ಬಯಲು
ಸೀಮೆದ ಪಚ್ಚೆ ರಂಗುನು ತೂಯರ ಕಡಲು ತೂಯರ ಆ ಓ ಕಾರಂತಾರೆ ಇನ್ನಿತ ಇಡೀ ದಿನನು ಬಾರಿ ಪೊರ್ಲುಡು ಎಂಕಲಿಗೆ ನಡಪು ಕೊರಿಯರು ಐಕು ಓಡಿದ ಒಂಜಿ ರಮೇಶ್ ಚಂದ್ರ ರೆಡ್ಡಿ ಒಂಜಿ ಗೌರವ ದೇತು ನೋಡು ಕಾರಂತೇರು 2000 ಜಾಸ್ತಿ ಕಾರ್ಯಕ್ರಮಗಳನ್ನು ಕೊಡ್ತೇರು 150 ಕ್ಯಾಸೆಟ್ ಪದ ಬಂತೇರು ಎ ಗ್ರೇಡ್ ಆಕಾಶವಾಣಿದ ಕಲಾವಿದರು ಅದು ಗುರುತಿಸಿದೆ ನಾರು ಸಿನಿಮೋಡು ಮೇರು ಉಪೇಂದ್ರ ಕುಮಾರ್ನ ಬಾರಿ ಮೋಕೆದ ಸಿಂಗರ್ ಅಂಚ ಅದು ಉಪೇಂದ್ರ ಕುಮಾರ್ ಮೇರೆಗೆ ಬೋಡನಾಥ ಅವಕಾಶ ಸಿನಿಮಾಡ್ಲಿ ಕೊಡ್ತಾರೆ ಗೋಲ್ಮಾಲ್ ರಾಧಾಕೃಷ್ಣ ಅನ್ಪಿನ ಶಾಂತಿ ಸಾಗರ್ ಅನ್ಪಿನ ಸಿನಿಮಾಡು ನಕ್ಕಳ ರಾಜಕುಮಾರಿ ಬೊಕ್ಕ ವಿ ಮನೋಹರ್ನ ಕೋಟಿ ಚೆನ್ನೈ ಸಿನಿಮಾಡ್ಲ ಮೇರು ಪದ ಬಂತೇರು ಕಾರಂತೇರು ಎಂಕಲ್ ಎತ್ತಿನದಾಗ ನನ್ನಲ್ಲ ಇರು ಬರೋಂದೇ ಉಪ್ಪೋಡಪ್ಪನ್ ಮೋಕೆಡ್ಲೆಪ್ಪ ಬತ್ತದ ಇತೇ ಪರ್ಲುಡು ಪದ ಪಂಡದು ಎಂಕಲೇನು ಖುಷಿ ಮಲ್ಪುಡ್ನ ಕೇಳೋದಿಲ್ಲ ಎಂಕಲ್ ಇಡೀಗ ಈ ಕಾರ್ಯಕ್ರಮ ಮುಗಿಪ್ಪೋಡು ದುಂಬು ಈ ಕಾರ್ಯಕ್ರಮವನ್ನು ಲೈವ್ ಉಡು ತೂಪಿನ ಎಂಕಲ ಮಾತ ಅಭಿಮಾನಿಲೆಗ್ ಐಲೇಸ ಪಂಡ ಎಂಕಲ ಅನ್ಪಿನ ತಿಗಲೆ ದಿನಗಳು ತುಂಬ ಜನಲಿರಗಲಿ ಮಾತ ಸೊಲ್ಮೆ ಸಂದ ಒಂದು ಎಂಕಲ ಐಲೇಸ ಟೀಮ್ದ ಸುಖೇಶ್ ಶೆಟ್ಟಿ ಒಂಜಿ ಎಂಕಲ ಟೆಕ್ನಿಕಲ್ ಮ್ಯಾನ್ ಆದ ಕೆಲಸ ಮಲ್ತಂದಲ್ಲಿ ಗೀತಾ ರಾಘವೇಂದ್ರ ನರೇಂದ್ರ ಕಬ್ಬಿನಾಲೆ ಬಾರಿ ಎಡ್ಡೆ ಸಿನಿಮಾ ಸಂಗೀತ ಬರೆಪೇರು ವಿಶ್ವನಾಥ್ ಶೆಟ್ಟಿಗಾರು ಎಂಕಲ ಮಾತ ಪೋಸ್ಟರ್ ಡಿಸೈನ್ ಮಲ್ಪನಾರು ಅಂಚನೆ ಯಾದವ ಕಲ್ಲಾಪು ಗೋಪಾಲ್ ಪಟ್ಟೆ ಇಂಚಿನ ಮಾತ ಎಂಕಲ ಸದಸ್ಯರಿಗೆ ಸೊಲ್ಮೆ ಸಂದ ಒಂದು ಲೈವ್ ಪೋಯಿನ ಮಾತೆರೆಗ್ಲ ಕುಡಾರ ಸೊಲ್ಮೆ ಸಂದ ಒಂದು ಕಡೆತ ಒಂಜಿ ಪಾತ್ರ ಅನ್ಪೆ ದೊಡ್ಡರಂಗಿ ಗೌಡರು ಪದ ಎಂಚ ಬರೆ ಉಡು ಅನ್ಪಿನ ಒಂಜಿ ಭಾರಿ ಸೂಕ್ಷ್ಮವಾದ ಬಂತೇರು ಪದ ಬರೆಯವನಾಗ ಕೆಣಕಿ ಬರಿಬಾರ್ದು ತಿಣುಕಿ ಬರಿಬಾರ್ದು ಇಣುಕಿ ಬರಿಬಾರ್ದು ಅಣಕಿ ಬರಿಬಾರ್ದು ಅನ್ನೋದು ಬಹುಶಃ ಈ ಮಾತ ಗುಣನು ನಿಗಲ ಪದೊಟ್ಟು ನಿಗಲ ತೂದು ಬರ ಎರಡ ಅವು ಒಂಜಿ ಬಾರಿ ಪೊರ್ಲದ ಪದ್ಯ ಆಪುಂಡು ಪದ ಆಪುಂಡು ಬೆತಗಲೇನೇ ದೂರ್ನು ಬೆತಗಲ ತೂದು ಬರೆಪಿನಿ ಇಣುಕಿ ಬರೆಯುವುದು ಕೆಣಕಿ ಬರೆಯುವುದು ಇಂಚಿನ ಮಾತ ಮಲ್ಪೆರೆ ಬಲ್ಲಿ ಇನ್ಪಿನ ಅಂಜಿ ಬೊಕ್ಕೊಂಜಿ ನಾನು ಕೊಡೊಂಜಿ ವಿಷಯ ಪಂಡದು ಪದ ಬರೆಯಿನ ಓದಿನ ಈಗ ಸರಿಯಾದ ಅರ್ಥ ಅವಡು ಆಯವೇನು ಬೇತೆ ಅರ್ಥ ಮಲ್ತಂಡ್ರೆ ಬಲ್ಲಿ ಯಾಕೊಂಜಿ ಕಿನ್ನೆ ಉದಾಹರಣೆ ಎನ್ನ ಬಾರಿ ಕುಶಿತ ಕವಿ ಬೊಂಬಾಯಿದ ಕೋಡು ಬೋಜಿ ಶೆಟ್ರು ನಾನು ಅರ್ರ ಒಂಜಿ ಪದ್ಯವನ್ನು ಓದುದು ಎಂಕಲ ಈ ಕಾರ್ಯಕ್ರಮನ ಮುಗಿಪ ಬರೆಪಿನ ಒಂಜಿ ತೆರಿಯಮಿನ ಒಂಜಿ ಆವರೆ ಬಲ್ಲಿ ಕೇಣಿನ ಒಂಜಿ ಪಂಪಿನ ಒಂಜಿ ಆವರೆ ಬಲ್ಲಿ ಇನ್ಪಿನ ಇಕೊಂಜಿ ನಮ್ಮ ಬರೆಯಿನೇನು ಅಗಲು ದೆತಮಿನಕ್ಕ ಸ್ವೀಕಾರ ಮಾಡ್ಲಕ್ಕ ಅವಡು ನಂದು ಕೋಡು ಬೋಜಿ ಶೆಟ್ರು ಒಂಜಿ ಕಿನ್ನೆ ಪದ ಓದುವೆ ಪೂಜೆದ ಭಟ್ರು ಕೇಂಡರು ನಿಕ್ಕು ವೇದ ಗೊತ್ತುಂಡ ಭೋಜ ಪೂಜೆದ ಭಟ್ರು ಕೇಳುವೇರು ನಿಕ್ಕು ವೇದ ಗೊತ್ತುಂಡ ಭೋಜ ಗೊತ್ತುಪ್ಪಂದ ದಾನಿ ಭಟ್ರೆ ಮಿತ್ತೆಲ್ಲದ ಜಲಜಕ್ಕನ ಮಗಲತ್ತ ಅನ್ನೊಂದು ಭೋಜನ್ಯ ಕೇಳುವರಿಗೆ ಅಂಚ ಭಟ್ರು ಕೇಣ್ಯ ಅಲ್ಲ ಭೋಜನ್ಯ ಪಣ್ಯ ಅಲ್ಲ ಬೆತೆ ಬೆತೆ ಅವರೇ ಬಲ್ಲಿ ಭಟ್ರು ಪಣ್ಯವೇನು ಭೋಜನ್ಯ ಕೇಳಲಕ್ಕ ಅವಡು ಭೋಜನ್ಯ ಪಣ್ಯ ಉತ್ತರ ಭಟ್ರು ಕೇಣ್ಯ ಪ್ರಶ್ನೆಗೆ ಉತ್ತರ ಅವಡು ಅಂಚಾಂಡ ಮಾತ್ರ ಸಾಹಿತ್ಯ ಮಾತೆರನ್ನ ಪೊರ್ಲುಡು ಮುಟ್ಟುಂಡು ಬರೇನ ರೀತಿಡೆ ಮುಟ್ಟುಂಡು ನೊಂದು ಈಗಲ ಮಾತಾಡ ಬರೆಪಿನಗಳ್ಳ ಒಂಜಿ ಭಿನ್ನ ಮಲ್ತಂದು ಈ ಕಾರ್ಯಕ್ರಮನು ಇಡೀಗ ಮುಕ್ತಾಯ ಮಲ್ತಂದಿಲ್ಲ ಅವಿಡ್ದುಂಬು ಎಂಕಲಿಗೆ ಒಂಜಿ ಅವಕಾಶ ಕೊರ್ನೆಂಚಿನ ರಾಜೇಶ್ ಆಳ್ವೆರೆ ತುಳು ಒಳ್ಳೆದ ರಾಜೇಶ್ ಆಳ್ವೆರೆ ಐಲೇಸ ಪರವಾದ ಒಂಜಿ ಗೌರವ ಕೊರೊಂದಿಲ್ಲ ಐಲೇಸದ ಗೌರವ ಪ್ರತಿನಿಧಿ ಸ್ವೀಕಾರ ಮಲ್ಪಡು ನನದ ಪ್ರೋಗ್ರಾಮ್ ಆವಿರುಂಡು ಅಗಲಿಗೆಲ್ಲ ಎಂಕಲ ಅವಕಾಶ ಮಲ್ತು ಕೊರಡು ಅಗಲ ಪ್ರೋಗ್ರಾಮ್ಲ ಬಾರಿ ಸೋಕುಡು ಆವಡು ಬತ್ತಿನಿಕ್ ಮಾತೆರೆಲ್ಲ ನಿಗಲೆ ಗೌರ ಕುಡೋರ ಸೊಲ್ಮೆ ಸಂದಾಯ ಮಲ್ತೊಂದು ಯಾನು ಶಾಂತಾರಾಮ್ ಶೆಟ್ಟಿ ಪಾತೇರ್ ನೈಟ್ ಹೆಚ್ಚು ಕಮ್ಮಿಲು ಪೆರೆಯೋ ತತ್ತುಬೋದು ಪೆರೆಯೋ ಕ್ಷಮೆ ಒಪ್ಪಾಡು ನಮ್ಮ ಪಂಡಿದ ರಮೇಶ್ ಅಣ್ಣ. ಥ್ಯಾಂಕ್ ಯು ಶಾಂತರಮಣ. ಲಾಸ್ಟ್ ಅಕೇರಿದ ಸಾಂಗ್ ಉಂಡು ಐಡ್ದುಂಬು ಈ ಸಾಂಗ್ಸ್ನ ಪೂರ ನಿಕ್ಲೆಗ್ ಈತೊಂಜಿಕ್ಕೆ ಏನೋಡು ದಾಂಡ ಎಂಕಲ್ನ ಮಾತ್ರ ತಪ್ಪಿರವು ಈ ಈತ್ ಜನ ಇನ್ಸ್ಟ್ರೂಮೆಂಟ್ ಪ್ಲೇ
ಪ್ಲೇಯರ್ಸ್ ನಕ್ಲು ಆಸಮ್ ಪ್ಲೇಯರ್ಸ್ ಅಂಚನೆ ಎಂಕಲ್ನ ಸೌಂಡ್ ನಿಕ್ಲಿಗೆ ದಾಲ ಎಡ್ಡೆ ತೋಜುನ ದಾಂಡ ಆಯ್ತ ಪೂರ್ತಿ ಜವಾಬ್ದಾರಿ ಜಯೇಶ್ ವೇದಿಕೆಗೆ ಬಲೆ. ಅಂಚನೆ ಇನಿ ಆರು ಪಂಡೇರು 14 ಲಕ್ಷ ಅಂದು ಕೂಡ ಏತ್ 14,000 ಅಂದ್ ಪಂಡೇರು ಕೂಡ ಏತ್ ಸಾರ ಆದುಪು ಗೊತ್ತಿಜ್ಜಿ ಅವಿನ ಪೂರ ಮುಟ್ಟಾಯಿನ ಕೊಡಂಜಿ ರೂವಾರ್ನಕ್ಲು ನಿತಿನ್ ಬಕ್ಕ ಅಜಯ್ ದೇವಡಿಗ ದಯದಿದಾಕಲ್ಲ ಒಂಜಿಗಳಿಗೆ ವೇದಿಕೆಗೆ ಬಲೆ. ನೆಕ್ಸ್ಟ್ ಗಿಟಾರ್ ವಾದನೋಡು ಇಂಕ್ಲಿನ್ ನಿಕ್ಲೆ ಚಪ್ಪಾಳೆ ಪಾಡ್ಯಾರು ಆತೊಂಜಿ ಎಕ್ಸ್ಪೀರಿಯನ್ಸ್ಡ್ ಗಿಟಾರಿಸ್ಟ್ ಶರತ್ ಹಳೆಂಗಡಿ ಎಂಕಲ್ನ ಪ್ರೋಗ್ರಾಮ್ಗೆ ಯಾಪಂಡ ಲೆಪ್ಪನಾಗ ರಮೇಶಣ್ಣ ಕಾಂಡೆ ಒಂಜುಂಡು ಮಧ್ಯಾಹ್ನ ಒಂಜುಂಡು ಬಯ್ಯಾಗೊಂಜುಂಡು. ಸೊ ಕೆಲವು ಸರಿ ಮೂಜಿ ಪ್ರೋಗ್ರಾಮ್ ಅಲ್ತಿದಾಕಲು ಬ್ಯುಸಿ ಉಪ್ಪೇರು ಆಂಡಲ ಇನಿ ಈ ಸಂದರ್ಭ ಇಂಕ್ಲೆಗೆ ಬತ್ತ ಮಸ್ತ್ ಸಹಕಾರ ಕೊಡ್ರಿ ಶರತ್ ಆರ ವೇದಿಕೆಗೆ ಬರೋದಕ್ಕೆ ಏನೊಂದಲೆ. ಕೀಬೋರ್ಡ್ ವಾದನೋಡು ವಸಂತ್ ಕುಮಾರ್ ಕುಂಬಳೆ ಪಂಡ ಎಂಕಲ್ನ ಬೆಂಗಳೂರು ಪುನಾರು ಎನ್ನನ್ನು ವೇದಿಕೆಗೆ ಸೆಲೆಕ್ಟ್ ಮಲ್ತಿನ ಫಸ್ಟ್ ಎನ್ನ ಗುರುಂದು ಪನಲಿ ಆರ್ನ ಮಿಗ್ಗೆ ಪ್ರಕಾಶ್ ಕುಂಬಳೆ ಕೀಬೋರ್ಡು ಅರೆಗಳ ಎಂಕಲ್ನ ಧನ್ಯವಾದ. ಕೊಡಂಜಿ ಪುಲಿಯಿಂದ ಪನಲಿ ಎಂಕಲ್ನ ಭಾಸ್ಕರ್ ಯಾನಂಜಿ 30 ವರ್ಷ ದುಂಬೆ ಇಂಚತ್ತು ತನ್ನ ಇತ್ತೆಲ್ಲ ಅಂಚನಲ್ಲೇರು ಕೈ ತೆಲ್ದು ಪೋಂಡ ಮಾತ್ರ ಒಂಚೂರು ಪ್ರಾಯ ಎಲ್ಕೊಂಡು ಇತ್ತೆಲ್ಲ ಅಂಚನಲ್ಲೇರು ಭಾಸ್ಕರ್ ಕುಂಬಳೆ. ನನ್ನ ಒರೇ ಆರ್ಟಿಸ್ಟ್ ಸಚಿನ್ ಪುತ್ತೂರು ಆರಿನಿ ಪ್ರಕಾಶ್ಲ ಸಚಿನ್ಲ ಪುತ್ತೂರದು ಈ ಪ್ರೋಗ್ರಾಮ್ಗೆ ಬೈದೇರು. ಸಚಿನ್ ವೆರಿ ಗುಡ್ ರಿದಮ್ ಪ್ಲೇಯರ್ ನಿಕ್ಲು ಕೇಂದು ಪರ ಇತ್ತು ಪರ್ತೂಟ ಅರಿಗೆ ದೇವರ ಎಡ್ಡೆ ಮಲ್ಪಾಡು ಎಂಕಲ್ನ ಈ ಕಿರು ಕಾಣಿಕೆ ಬಲೆ. ಸಚಿನ್ ಥ್ಯಾಂಕ್ ಯು. ಸೊ ನಿಕ್ಲಿಗೆ ಮಾತೆರಗಲ ಕುಡರ ಸೊಲ್ಮೇಲೆ ಸಂದಾದ ಈ ಅಕೇರಿದ ಪದಕ್ಕೂ ಪೊಯ್. பீஜுண்டு அலா பட்டாயி கடலிடு பொறுத்து கந்துண்டு மூடாயி காடி பீஜுண்டு அலா பட்டாயி கடலிடு பொறுத்து கந்துண்டு பொன்னாமೆ ತಿಂಗೊಲ್ದ ಪೊಲ್ಲು பொன்னாಮೆ ತಿಂಗೊಲ್ದ ಪೊಲ್ಲು ತೂಪಿ ಕಣ್ಣಿಗೆ ಬೀಜುಂಡು ಮಾಯದ ಹುಲ್ಲು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಹೊತ್ತು ಕಂತುಂಡು
ಲಕಲಕ ಮಿಂಚುನ ಸೆರೆಟ್ ಆಹಾ ತಕಪಕರಟ್ಟುನ ಬುಳ್ಳೆನುರೆಟ್ ಲಕಲಕ ಮಿಂಚುನ ಸೆರೆಟ್ ಆಹಾ ತಕಪಕರಟ್ಟುನ ಬುಳ್ಳೆನುರೆಟ್ ಎರ್ಕೊಂಡು ಮೋಕೆಡು ಕಡಲು ಎರ್ಕೊಂಡು ಮೋಕೆಡು ಕಡಲು ಏತೋ ಬಯಕೇಲು ಗುದ್ದೊಂದು ಒರೆಸೊಂಡು ಉಡಲು ಮೋಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲೇಡು ಕೊರ್ತು ಕಂತುಂಡು ರುದ್ರಪಾದೇದ ಗದ್ದಿಗೇಡು ಇಂಚ ಪುಣ್ಯಮೇ ಕಳೆಯರೆ ಪುಣ್ಯೋನೆ ಬೋಡು ರುದ್ರಪಾದೇದ ಗದ್ದಿಗೇಡು ಇಂಚ ಪುಣ್ಯಮೇ ಕಳೆಯರೆ ಪುಣ್ಯೋನೆ ಬೋಡು ಎಡ್ಡೆಗಳಿಗೆ ಮುಟ್ಟಬಲ್ಲ ಎಡ್ಡೆಗಳಿಗೆ ಮುಟ್ಟಬಲ್ಲ ದೂರ ಕೊಳ್ಳೆರ ಇಂಚಿತ್ತಿ ಮೇಲೊಡು ಏಲ ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲೇಡು ಕೊರ್ತು ಕಂತುಂಡು சுடு சுடு பொய்யே நல்து தெல்து பரந்தி கடல் செறிதாயே திகலேடு சுடு சுடு பொய்யே நல்து தெல்து பரந்தி கடல் செறிதாயே ஆகாசதும்போனே மித்து ಆಕಾಶದುಂಪೋನೆ ಮಿತ್ತು ಮೋಕೆ ಕವಿತೆ ದನಿ ಕೊರ್ಪಿ ಕಡಲವು ತಿರ್ತು ಮೋಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಸುಗೆ ಮೇಲೋಕದ ಬರ್ಸೋಗು ಮೈ ಕೊರ್ಪಿ ಬಯಕೆ ಭೂಮಿಗೆ ಬಾನೋದ ಸುರ್ಕೆ ಮೇಲೋಕದ ಬರ್ಸೋಗು ಮೈ ಕೊರ್ಪಿ ಬಯಕೆ ಈ ಪುಣ್ಯ ಮೂರ್ತುಡು ಇತ್ತೆ ಈ ಪುಣ್ಯ ಮೂರ್ತುಡು ಇತ್ತೆ ನಮ್ಮ ಮೈ ಮನ ಸಂಜಾದು ಎರ್ಕಂಡು ಎತ್ತೆ ಮೋಡಾಯಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಮೋಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಪೊಣ್ಣಾಮೆ ತಿಂಗೊಲ್ದ ಪೊಲ್ಲು ಪೊಣ್ಣಾಮೆ ತಿಂಗೊಲ್ದ ಪೊಲ್ಲು ತೂಪಿ ಕಣ್ಣಿಗೆ ಬೀಜುಂಡು ಮಾಯದ ಒಲ್ಲು ಮೋಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಮೋಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸೊಲ್ಮೆಲು ರಮೇಶ್ ಚಂದ್ರಣ್ಣ ಎಡ್ವರ್ಡ್ ದೆತ್ತ ಸಾರಂಗ್ ರೇಡಿಯೋದ ಎಡ್ವರ್ಡ್ ಆರ್ ವೇದಿಕೆಗೆ ಬತ್ತು ಒಂಜಿ ಪುಸ್ತಕ ದೆತ್ತ ನೋಡೊಂದು ಕೇನೊಂದಿಲ್ಲ
ಅಂಚನೆ ಇನಿತ ಈ ಐಲೇಸ ಕಾರ್ಯಕ್ರಮಗಳು ಕಡೇ ಮುಟ್ಟಲ ಇತ್ತದು ಕಾರ್ಯಕ್ರಮನ ಬಾರಿ ಸೊಗಡು ತೂದು ಎಂಕ್ಲೆಗೆ ಆಶೀರ್ವಾದ ಮಲ್ತಿನ ವಿದ್ವಾನ್ ಪಾದೇಕಲ್ ವಿಷ್ಣು ಭಟ್ ಇರೆಗೆ ಎಂಕ್ಲ ಐಲೇಸ ಬರುವಾದ ಎದೆ ತುಂಬನ ಸೊಲ್ಮೇಲು ಅಣ್ಣರೆ ಈರ್ ಮಲ್ತನ ಮಹಾಜನಪದ ಸಂಪಾದನೆ ಆ ಪುಸ್ತಕ ಉಂಡತೆ ಅವು ಖಂಡಿತವಾದ ಕುವೆಂಪು ಅರೆ ಕೊರ್ಪುಣ ಜನ ಮಾಮಲ್ಲ ಒಂಜಿ ಪುರ್ಪ ಐತೊಟ್ಟಿಗೆ ಎಂಕ್ಲ ಒಂಜಿ ನೂತೊಂಜಿ ಕುವೆಂಪು ನೆಂಪು ಒಂಜಿ ಪುಸ್ತಕ ಕೊರ್ತ ಸೊಲ್ಮೇಲು ಅಣ್ಣರೆಗೆ ಅಂಚನೆ ಎಡ್ವರ್ಡ್ ಅರೆಗೆ ಸಾರಂಗ್ ರೇಡಿಯೋ ಅರೆಗೆ ರಮೇಶ್ ಅಣ್ಣೆ ಒಂಜಿ ಪುಸ್ತಕ ಕೊರಡು ಪಂಡದಕ್ಕೆ ಏನೊಂದಿಲ್ಲ ಐಲೇಸ ಬುಕ ರೇಡಿಯೋ ವರ್ಲ್ಡ್ ಅಂಜನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜಿ ಮಾಮಲ್ಲ ಲೇಸಗ್ ಬತ್ತದು ಕುವೆಂಪು ನೂತೊಂಜಿ ಪುಸ್ತಕ ಬಿಡುಗಡೆ ಅಂಜನೆ ಕಾರಂತರಿಗೆ ಕುವೆಂಪು ಸಮ್ಮಾನ ಅಂಜನೆ ತುಳು ಲಿಪಿ ದಿನ ತಲೆಪು ಈ ಮೂಜಿ ಕಾರ್ಯಕ್ರಮಗಳ ಇತ್ತದು ಎಂಕ್ಲೊಟ್ಟಿಗೆ ಪಾಲ್ಪಡಿನ ಮಾತಾ ನಮ್ಮ ತುಳುನಾಡದ ಅಭಿಮಾನದ ಜನಗಳಿಗೆ ಮಾತೆರೆಗ್ಲ ಐಲೇಸ ಬರವಾದ ನನೋರ ಬುಕ್ಕೋರ ಕುಡೋರ ಸೊಲ್ಮೆಲು ನೂತೊಂಜಿ ಕುವೆಂಪು ನೆಂಪು ಪುಸ್ತಕ ಎಂಗ್ಲಡ ಉಂಡು ಈ ಪುಸ್ತಕ ಲೋಕೋರ್ಮೆ ಪ್ರಸಾರ ಆವಡು ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡಿ ಪುಸ್ತಕನ ದೆತೊಂದು ಕುವೆಂಪು ಬೇರೆಗೆ ಕೊರ್ಪುನಂಜಿನ ಒಂಜಿ ಮಾಮಲ್ಲ ಒಂಜಿ